ಹಾಯ್ ಕವಿತಾ, ಕವಿತಾ ಓದುನಾ? ಹಲೋ, ಎಕ್ಸ್ಕ್ಯೂಸ್ ಮೀ, ಹಲೋ ಹಲೋ ನಿಂಡನೆ ಅತ್ತ ನಿಕ್ಲ ಇಲ್ಲದ ದನಿನ ಮಗೆ ಪಾತ್ರ ನಲ್ಲಿ ಕ್ಯಾರೇಜ್ ಅತ್ ಕವಿತೆ ಈ ಬಾಕಿದಾಗ ಮತ್ತೆ ಪಾತ್ರ ಜನ ಅಂಚಿನ ಎಂಡೊಂಚೂರು ಪಾತ್ರ ಜ್ಞಾನ ನಾ ಎತ್ತು ಪಡ್ನೆ ಮರ ಇಂಚಿನ ಮರ ದಾಯಿಂಚ ಪೋಡಿಯ ಮರದ ಪಾತ್ರ ಮರ ಇಲ್ಲದ ದನಿನ ಮಗೆ ಮರದ ಅಂಕನಕ್ಕೇನ್ ಮರ ಈ IAS ಮನ್ಪು IPS ಮನ್ಪು ಆಯ್ತಾ ಮಿತ್ರ ಕಲ್ಪನೆ ಕಲ್ಪು ಒಂದು ಅಟ್ಲೀಸ್ಟ್ ಮೋನಿತದ ಪಾತ್ರ ಪ್ಲೀಸ್ ಕವಿತಾ ಪ್ಲೀಸ್ ಕೊಂಚ ಕ್ಯಾರೇಜ್ ಮರ ಅದು ಮೋನಿತದ ಪಾತ್ರ ದಾದ ಬಂದ್ ಮರ ಪ್ಲೀಸ್ ನನ್ನ $2 ಪಾತ್ರೆ ಕೊಡ್ಚಿ ಇಲ್ಲ ಗೇನ ವೈಟ್ ಖಾಲಿ ಓದು ನೆಟ್ಟು ಮಾತ್ರ ಬೇತೆ ಓಲ ಮಂಡೆ ಬರದಲ್ಲಿ ಅವೇ ಓದ್ಲೆ ಮಗ ಬಾಬಾ ಒಡೆ ರಾತ್ರಿ ಎಲ್ಲ ಮಸ್ತ್ ಕೊಡ್ತಾತ ಮಗ ಚೆಪ್ಪುನಾಗ ನಿಕ್ಕೆ ಪರೀಕ್ಷೆ ಬರೆಯಲು ಶಕ್ತಿ ಕೊಡ್ಚ ಯಾನಂಜಿನಟ್ಟು ನೀರ್ ದೋಸೆ ಮಸ್ತ್ ಕಾಣುತ್ತೆ ಒಪ್ಪ ಇಂಕ ಎಕ್ಸಾಮ್ ಒಪ್ಪ ಓದೋಡ್ ಮಗ ಈರಿ ಎಲ್ಲೇನ ಕಲ್ಪೊಡು ಮಗ ಎನ್ನ ಒಂಜಿ ಆಸೆ ಮಗ ಈ ಒಂಜಿ ರಿಕ್ಷಾ ಡ್ರೈವರ್ನ ಬದುಕದ ಒಂಜಿ ಮಲ್ಲ ಕಣ ಮಲ್ಲಕುಲಕಲ ಜೋಕ್ಲಿಗೆ IAS ಕಲ್ಪವಿರು, ಡಾಕ್ಟರ್ ಕಲ್ಪವಿರು, ಇಂಜಿನಿಯರ್ ಕಲ್ಪವಿರು ಅಣ್ಣ ಒಂಜಿ ರಿಕ್ಷಾ ಡ್ರೈವರ್ನ ಮಗಳು IAS ಕಲ್ಪದ ಒಂಜಿ ಮಲ್ಲ ಅಧಿಕಾರಿ ಅವರು ಎನ್ನ ಮಗಳು ಗವರ್ಮೆಂಟ್ ಕಾರ್ಡ್ ಇಲ್ಲ ಬಾಕಿಲಿ ಬಂದಾಗ ಕಾರ್ದ ಡ್ರೈವರ್ ಕೀರ್ತಿ ಜತದಿ ಎನ್ನ ಮಗಳಿಗೆ ಕಾರ್ದ ಬಾಕಿಲಿ ಬೆತ್ತದ ಕೊರಡು ಎನ್ನ ಮಗಳ ಕೀರ್ತಿ ಜಪ್ಪನಾಗ ಒಂಜಿ 4 ಜನ ಸೆಲ್ಯೂಟ್ ಹಾಕೋಡು ಓದ್ಲೆ ಮಗ ಯಾವನು ಜಿಲ್ಲೆಗೆ ಡಿಸ್ಟರ್ಬ್ ಅಂತ ಓದ್ಲಿ ಮಗ ನಾನು $2 ಪಾತ್ರೆ ಕೊಡ್ತೀರಿ ಉದಾಹರಣತೆ ಓದ್ಲಿ ನಲ್ಪಗುಡರದ ದನಿದೇನು ಬಾಳೆ ಹೊನ್ನೂರುಡು ಎಸ್ಟೇಟ್ ಉಂಡು ಮಲ್ಲ ಮಿಲ್ಲುಂಡು ತೋಟದ ನಡು ಟಿಲ್ಲುಂಡು ಬಿತ್ತಲ್ದ ದನಿಯಾನು ದನಿ ಈರು ದನಿ ಎಂಕ ಗೊತ್ತುಂಡು ಅಂಡ ಪರೀಕ್ಷೆಗೂ ಗೊತ್ತುಂಡೆ ಅಲ್ಲ ಕಾಮಿಡಿ ಇತ್ತಲ್ಲನೆ ಎಂಕ ಗೊತ್ತುಂಡು ಪರೀಕ್ಷೆಗೂ ಗೊತ್ತುತ್ತೆ ಇನ್ನೊಮ್ಮೆ ಮುದ್ದೆ 4 ತಿಂಗಳದ ಬಾಡಿಗೆ ಬಾಕಿ ನಾವು ಕೊರಡು ಬಂದಿನ ನಿಕ್ಕ ಗೊತ್ತು ಜದೆ ಅವನ್ನು ನಿನ್ನಮ್ಮೆ ಎಂಜಿನ ಕಾಪಾಡೊಂದುಲ್ಲೆ IAS ಅವೇ ನಿನ್ನ ಅಯ್ಯೇ ನಿಕ್ಕ ದಾದ ಕಾಪಾಡೊಂದುಲ್ಲೆ ಅಂದ ಅವೇ IAS ಅವೇ ನಿನ್ನ ಅಯ್ಯೇ ದಾದ ಕಾಪಾಡ ಅಯ್ಯಪ್ಪ ದಾದವೇ IAS IAS ಅಮ್ಮೇರೆಗೆ ಹಾಕೋಲ್ಯಮೆ ಪಪ್ಪ ಆಕಿನತ್ತು ಪಪ್ಪ ಕುಸಾಲಿಗಿ ನಿಜ ಕುಸಾಲು ಪಪ್ಪ ಯಾ ನೀತದ ಕೆವೇರ ಅಮ್ಮೇರನ್ ಕೆರ್ಪೆ ಬಕೇರೆನ್ ಕೆ ಕಾಪು ಬಲ ಕೇರ್ ಬಲ ಭಯ ಬಲ ಕಜಾದೆ ಪಿಯ ನಜೆ ನಿನ್ನ ಅಮ್ಮೇರೆಗೆ ರಿಕ್ಷಾ ಬಿಡ್ತು IAS ಕಲ್ಪೇರ ಆವ ಅರ್ನಂಜ ಆಸೆ ದನಿ ಆಸೆ ಇನ್ನೊಮ್ಮೆ 4 ತಿಂಗಳದ ಬಾಡಿಗೆ ಬಾಕಿ ನಾವು ಕೊರಡು ಬಂದು ಆಸೆ ಇದ್ದದೆ ನಿಜನೇ ಅವಂದು ಈ IAS ಕಲ್ತು ದಾದ ಆಡೊಂದಲ್ಲ DC ಪೊಲೀಸ್ ಪಡೆ ಪೊಲೀಸ್ ಅವಲಿ ಪೊಲೀಸ್ ಆಯ್ಬೇಕನ್ನ ಅರೆಸ್ಟ್ ಮಂತ್ ಜೈಲು ಗುಲ್ಲವಲೆತ್ತ ಒಕ್ಕ ಬಾಡಿಗೆ ಕೇನೆ ಇನ್ನೊಮ್ಮೆ ಮುದ್ದಡ 4 ತಿಂಗಳದ ಬಾಡಿಗೆ ಕೇಳಿ ಸತ್ತಿಗೆ ಒಂದೇ ಇಲ್ಲಕ್ಕಿಯ ಎನ್ನ ಮಗಳನ್ನ IAS ಕೊಟ್ಟದನೆ ದೀಪೆತ್ತೆ ದಾದೆ ಅತ್ಯ ನಿನ್ನ ಮಗಳಿಗೆ IAS ಕಲ್ಪಾರ ಬಿದಾರ್ದತ್ತ ಅಂದದನೆ ನಿಕ್ಕ IAS ಬಣ್ಣದಾದ ಅನ್ ಗೊತ್ತುಂಡೆ ಅವು ಎನ್ನ ಬಾಲೆ ಕಲ್ತದ ಆಯ್ ಬೊಕ್ಕ ಅಲ್ಟ ಕೇಳದ ನೀರಿನ ಪಂಪದ ಅಮ್ಮಿರಿಗೆ IAS ಗೊತ್ತು ಮಗಳಿಗೆ IAS ಕಲ್ಪಾರ ಬಿದಾರ್ದೆ ದನಿ ಗೊತ್ತು IAS ಬಣ್ಣ ದಾದೆ ದನಿ ಇಂಕ ಗೊತ್ತಿತ್ತು ನಿನ್ನ IAS ಬಣ್ಣದಾದ ಇಂಡಿಯನ್ ಅಡ್ಮಿನಿಸ್ಟ್ರೇಟಿವ್ ಸರ್ವಿಸ್ ಇಂಡಿಯನ್ ಸರ್ವಿಸ್ ಸ್ಟೇಷನ್ ಇಂಡಿಯನ್ ಅಡ್ಮಿನಿಸ್ಟ್ರೇಟಿವ್ ಸರ್ವಿಸ್ ನಿರ್ದಿಂಚಿ ಬತ್ತಡ ಕೆರುವಣಿ ನನಿಯಾನು ಒಬ್ಬ ನಿಂಚಿದೆ ಪಪ್ಪ ಆನಿ ಲಕ್ಷ್ಮಣ ರೇಖೆತ್ತ ಒಂದು ಲೋಕಯ್ಯ ರೇಖೆ ಹೋಗಲೇ ಬಾಡಿಗೆ ಕೊರಿಯ ಬೊಕ್ಕ ಬೋರ್ ಮಂಡಿನ ಕಿರ್ಮು ಮಾರೆ ದನಿ ಬಾಡಿಗೆ ಕನ್ನಡ ದನಿ ಹೊರ ಯಾನಿರಿಗೆ ಪೋಯಿ ವರ್ಷದ 4 ತಿಂಗಳದ ಬಾಡಿಗೆ ಬಾಕಿ ಉಂಟು ದನಿ ಅವು ಅಲ್ಪ ಪಡು ಹೂ ಅಲ್ಪ ಪಡು ಯಾನಿರಿಗೆ ಈ ವರ್ಷದ 3 ತಿಂಗಳದ ಬಾಡಿಗೆ ಬಾಕಿ ಅವು ಮುಲ್ಪಪ್ಪಡು ಅನ್ನ ಅವು ಅಲ್ಪ
ಮುಲ್ಪ ಅನನ್ ಒಂದು ಈ ತಿಂಗಳ ಬಾಡಿಗೆ ದನಿ ಈ ತಿಂಗಳ ಬಾಡಿಗೆ ನೆಟ್ಟಿ 200 ರೂಪಾಯಿ ಉಂಟು ನನ್ನ ನೀರಿಗೆ ಈ ತಿಂಗಳು 1,000 ಹೆಚ್ಚ ಅವು ಅಲ್ಪಪ್ಪ ಅನನ್ ಇಂದು ಮುಲ್ಪಪ್ಪ ನೆಟ್ಟೆ ತುಂಡು ಐಟಿ 200 ಉಂಟು ಇಂದು ನೆಟ್ಟೆಪ್ಪ ಹೇರಾಂಡಲ ಒಂಜಿ ಸಾರ ಕೊಡ್ತು 200 ಬಾಕಿ ಮಲ್ಪುನುಂಡು ಮಾರೆಯ ಕರೆಕ್ಟ್ 200 ಕೊಡ್ತು ಒಂಜಿ ಸಾರ ಹಾಕಿಂದು ಯಾಕಂದ್ರೆ ಮಂಗೇನೆ ಆಂಡದನಿ ಈ ಏನ್ ಪಾತೇರ್ ಪಾತೇರ್ ಆಲಿ ಬಚ್ಚಿಡು ಯಾನಿರೆಗೆ ಒಂಜಿ ಕಣ್ಣ ಚಾಮಂತೆ ಕನಪ ಗುಲಾಬ್ ಬ್ರೆಡ್ ಇತ್ತನ ಮುರುಕಾದ ತಿನ್ರೆ ಕಣ್ಣ ಚಾಪಯ್ಯ ಎಂಕದಾನೆ ಬಂಜಿ ಸಮಾಜ ಮಾರಯ ನಿಕುಲೊಂಜಿ ಬುಡಾರ ದಕುಲೊಂಜಿ ಅಂದು ಮಾರೆ ಐಕ್ ತಕ್ಕ ನಂಜಿ ಕುಡೊಂಜಿ ಬುಡಾರ ದಕುಲು ಮಾರೆ ತಮ್ಮಲರು ಒತ್ತನಕುಲು ಉದ್ಭವ ಮೂರ್ತಿಲು ಒರಿ ತಮ್ಮಲೇರೆ ಗೋರಿಸುಂದರ ಹೈನರ್ವತ್ತಿ ಚಂದ್ರಬಾಬು ಓ ರಾಮದೇವರಾಯ ಒಂಜಿ ಮಂಗೆ ಮಲ್ಪುನಿಟ್ಟು ಒಂಜಾಣ್ ನಂಬರ್ ಮಾರೆ ದಾದ ವಿಷಯ ಅವರಿಗೆ ಕೀಣಿ ಸತ್ತಿಗೆ ಮಂಗೆ ಮಲ್ಪುನು ಮಾರೆ ದಾದ ಈ ತುದ್ದದ ನಾಲೈ ದಾದ ದುಂಬು ಓಲಿತೆರಿಯ ಮುದ್ದ ಒಂದು ಓಲಿತೇರಿ ಆಯ್ ಬೋರಿಸುಂದರ ಇದ್ದೇನ ಅಂದು ಬೋರಿಸುಂದರ ಆಯೆ ಐನಮ್ರ ಬಸ್ತ ಡ್ರೈವರ್ ಆದಿತ್ತು ಹೈನರ್ವತ್ತಿ ಚಂದ್ರಬಾಬು ಅಂದು ನಾಲಮ್ರ ಬಸ್ತ ಕಂಡಕ್ಟರ್ ಆದಿತ್ತು ಆ ತೆಟ್ಟೆ ಬೇಲೆ ಬುಡಿಯೇರು ಐದು ಪಕ್ಕ ಬೋರಿಸುಂದರೆ ಅಂದು ತಮ್ಮಲೆ ಗಾಡಿ ದೇರು ನಿತ್ತೆ ಹೈನರ್ವತ್ತಿ ಚಂದ್ರಬಾಬು ಮೀಂದ ಟೆಂಪ ಬುಡೋ ನಿತ್ತೆ ಅವೆಲ್ಲ ಬುಡಿಯೇರು ಚೊಪ್ಪು ಒನಸದ ಹೋಟೆಲ್ಗೆ ಯಾನು ಉನಿಯರೆಂದು ಗೋಪೆಯ ಅವೇ ಬೋರಿಸುಂದರೆ ಅವೇ ಹೋಟೆಲ್ ಅಂಜಾಲ್ ಬುಡೋ ಮುಲ್ಲೆ ಹೈನರ್ವತ್ತಿ ಚಂದ್ರಬಾಬು ಅವೇ ಹೋಟೆಲ್ ಕಡೆ ಒಂದುಲ್ಲೆ ಎಂಚ ಇಂಚ ಬಾಬು ಯಾ ಅಂದಾಜ ಎಂಕಿಲ್ಲ ಅಂದಾಜ ಕರೆಕ್ಟ್ ಪಪ್ಪ ಈ ರೆಂಚಿನವಂತನಲ್ಲ ಪೊರ್ಲಿ ಬಾಡಿಗೆ ಕೊತ್ತು ಜರಂಗ ಮಂಡೆ ಬೆಚ್ಚೊಡುಲ್ಲೆ ಮಾರಾಯ ಮುಂಜಿ ತಿಂಗೋಲಾನ್ ಮಾರಾಯ ಓಡೆ ಪೋತೆರಂದು ಗೊತ್ತಿದ್ಯ ಇಂಚೊಪ್ಪಗು ಬಾಡಿಗೆ ಕೇನು ಗಾಂಧಿ ಅನ್ಬೋದು ಕಂಡಿಡಿಯಬಹುದು ನಿಲ್ಕುವೆ ಚವಡ್ಡ ಪುಚ್ಚೆ ಏನಂತುದು ಬಿಳಿಪುಣಿಯ ಎಂಚ ದನಿ ಅವು ಪುಚ್ಚೆ ಹಿರೇನು ತೂದು ಪುಲಿಪುನ ಹತ್ತದನಿ ಅವು ಹಿರೇನು ತೂದು ಪಂಪಿನಿ ಎಂಕಿ ಎಲು ಬೊಚ್ಚಿ ಮಾಸಪಾಡು ಎಳುಬಚ್ಚಿ ಮಾಸ ಬಚ್ಚಿ ಏನ್ ಬಂದು ನೀನಿಕ್ಕೆ ಬಾಡಿಗೆ ಕೊರ್ತು ಜರಂದು ಮಂಡೆ ಬೆಚ್ಚೊಡುಲ್ಲ ಮಾರೆ ಒಂಜಿ ತಿಂಗೋಲಾನ್ ಮಾರೆ ಓಡೆ ಪೋತೆರಂದು ಗೊತ್ತಾಗು ಓದನಿ ಹಿರೇ ಸಂಗತಿ ಗೊತ್ತು ಚೇದನಿ ಅದು ಬದು ಒಂಜರವರ ಆಯ್ಚೇದನಿ ಇತ್ತಕುಲು ಬೈದೇರ ಕೇರಳ ಪೋದು ಸಿದ್ಧಿ ಮಲ್ತೊಂದು ಬೈದಿನ ಸಿದ್ಧಿ ಅಕ್ಲಿಗಿತ್ತ ಇರುವೆರೆಗ್ಲ ಸಿದ್ಧಿ ಆತದೆ ಇತ್ತಕುಲು ಇರುವೆರ್ಲ ನಾಳೆದ ಕುಡಿ ಹೆಂಚಿನ ಪಂಪೇರು ಅವನು ನಡಪಡತ್ತ ಇದ ಭಾರಿ ಶಕ್ತಿ ಅದೇ ವಿಷಯ ಗೊತ್ತು ಸಿಗಪ್ಪ ಅಪ್ಪಲಿಂದ ದುಮ್ಮುದಲ್ಲ ಕತ್ತೆ ಅಪ್ಪಲು ರಜ್ಜನ ಬಾರಿ ಫೇಮಸ್ ರಜ್ಜಂತ ಟಿವಿ ಮತ್ತೆ ಆಡ್ ಬರ್ಕೊಂಡು ಬೆತ್ತ ಬೆತ್ತ ಚಾನಲ್ ಬೆತ್ತ ಬೆತ್ತ ರೀತಿ ಬೆತ್ತ ಬೆತ್ತ ಲ್ಯಾಂಗ್ವೇಜ್ ಆಡ್ ಮಾತ ಬರ್ಕೊಂಡು ಜನಕ್ಕೂ ಮಾತ ಕೇಳನ್ ಬರ್ಕೊಂಡು ಫೇಮಸ್ ಇವೆ ಸಂಗತಿ ಗೊತ್ತುಂಡ ಅಕ್ಲಿಂದ ಪುದರ್ ಚೇಂಜ್ ಆತದೆ ಆಯ್ತು ತಮ್ಮಲ್ಲೇ ಜನ ಬೋರಿಸುಂದರೆ ఆయన పుదరితే బోరిసిందరే ఆయన పుదరే శ్రీ మామూజీ ఒక ఆయన పురుమిల్కు జల్దాయి చంద్రబాబు ఆయన పుదరితే చంద్రబాబు వచ్చి ఆయన పుదరితే శ్రీ బాబూజీ మామూజీ బాబూజీ ఎంక బాడికి మల్లెజ్జి ಕಾಂಡೆ ಬೇಗ ಬೈತೆ ರಿಕ್ಷಾ ಪಾರ್ಕ್ ಅಂತ ಒಂದು ಲಾಂಗ್ ಬಾರಿಗೆ ರಿಕ್ಷಾ 4 ಜನ ಕುಲ್ಲದ ಇಡ ಬರ್ತೀನಿ ಅಟ್ಲನ್ ಕುಲ್ಲದ ಇಡೆ ಬಾಬೂಜಿ ಆಡೊಂಚೂರು ಪಾತೇರು ಪಾತೇರು ಬೇಕು ಹಾಕ್ಲಿ ಮನಗು ಬಾಬೂಜಿ ಮಾತ ಹುಷಾರಲ್ಲ ಬಾಬೂಜಿ ಆಣ್ ಮಾಮೂಜಿಗೆ ಸಿದ್ಧಿ ಆಣತ್ತ ಸುದ್ದಿ ಉಂಡು ಬಾರಿ ಜೋರದ ಸಿದ್ಧಿ ರಡೇ ಜನಕಾಯಿ ನಾವು ಏರೇ ಮತ ಒಂಜಿ ಆ ರಾಜಸ್ಥಾನ ಬಂಗಾರ ರೊಕ್ಕ ಅಂದಂದು ಒಂಜಿ ಆ ಜನಕ್ಕೂ ಒಂಜಿ ಮೇರೆಗೆ ಆ ಜನ ರಾಜಸ್ಥಾನ ಬಂಗಾರ ರೊಕ್ಕ ಒಂದುಂಡು ಮೇರು ವಾಮಂಜೂರುಡು ಒಕ್ಕ ಒಂದು ಸಾಲ ತಿಕ್ಕಡ ಗಾಲ ತೆಗೆದಿಜಿ ವಾಮಂಜೂರುಡು ಅರ್ನ ಅಮ್ಮೇರ್ನ ಕೊರಕ ಪಣ್ಣನ್ನು ರಡ್ಡಿ ಚಡ್ಡಿ ತೆಗೆದು ಸಾಂಗತಿ ಹೆಚ್ಚಿವೆ ಬಾರಿ ಜೋರದ ಸಿದ್ಧಿ ಮುದ್ದಣ್ಣ ಲೋಕಣ್ಣ ನಮಸ್ಕಾರ ತಾನೆ ಆತ ಎತ್ತರ ಹೋಯ್ಲಿ ಜಬ್ಲಿ ಓ ಲೋಕಣ್ಣ ಅವೇರು ಸಪರ ದಿನ ಮತ್ತೆ ಕೈತಲ್ ಅಂತಾರೆ ಅಲ್ಲಿ ಅವು ಏರ್ ಲೋಕಣ್ಣ ಅದೇ ಲೋಕಣ್ಣ ಜಬಡ ಇಲ್ಲ ಆವಡ ನಮ್ಮ ದನಿ ಅತ್ತ ಬಾರಿ ಜೋರದ ಸಿದ್ಧಿ ಲೋಕಣ್ಣ ಮುದ್ದಣ್ಣ ಲೋಕ ಕಲ್ಯಾಣ ಗಾಯನ ಸಿದ್ಧಿಯನ್ನ ಮಾಮೂಂದಿ ಅನ್ ಪುಗಾರ್ನ ಯಾಪ್ಪಲ ಪುಗರ ಹಂಚಿನ ದುಷ್ಟ ಬುದ್ಧಿ ಅಂಡ ಯಾಪಲ ಎಂಚ ಬಾರಿ ಜೋರ್ ರಡ್ಡರ ತಿಂಗಳು ಮಾಟದವಲ್ಲ ಅತ್ತ ಬಂಜಿಗೆ ಬಚ್ಚಕಾಯ್ದ ನೀರು ಮಾತ್ರ ಒಕ್ಕ ತಿನಿಯರೆ ಖೇಬೇಜಿದ ಚೋಲಿ ಅವಲ ಪಚ್ಚದ ದಾಕ್ಕುನ ಅಯ್ಯೋ ಬೇತೆದಾಲಜಿ ರಡ್ಡರ ತಿಂಗಳು ಮಾಟದಲ್ಲ ಅದು ಕಠಿಣ ಅವಲ ಇಂಚಿನಿ ಇಲ್ಲೇ ಮಾಟೆ ಇಂಚಿನ ಇಂಚದಾನೆ ಈಮೆ ಇಂಚು ಹೌದಾನೆ ದೇವ ಪಿದಾಯ ಪುನಃ ಐಸ್ ಐಸ್ ದೆತ್ತಿನ ಇಂಚಬೇಕು ಕಲ್ಲಡಾಕ ಧರ್ತೀನಿ ಬಕ್ಕ ಮಾಮೂಜಿ ಅಯ್ಯೋ ರಾಮ ಏತು ಜೋರದ ಸಿದ್ಧಿ ಬಂಡ ಎನ್ನ ಮಾಮೂಜಿಂದ ಬನ್ನಿರ ಇಂಕೊಂಜಿ ಬಾರಿ ಒಂಜಿ ಹೆಮ್ಮೆ ಎಂಚ ಬಾಬುಜಿ
ಇನ್ನು ಮಗಲ್ನ IAS ಆಣೆ ಬಾಲೆ ಪರೀಕ್ಷೆಗೆ ಓದೊಂದಿಲ್ಲ ಹೆಚ್ಚು ಓದೋಚಿಗೆ ಮಲ್ಲೆ ಬಾಲೆಡ ಬೊಕ ಓದಂದೆ ಯಾರು ಬನ್ಪೆ ಇತ್ತೇನೆ ಬನ್ಪೆ ಘಂಟಾ ಘೋಷವಾದ ಬನ್ಪೆ ಅಂದ್ ಬೊಕ ಓದಂದೆ ಪರೀಕ್ಷೆ ಹೆಚ್ಚು ಓದೋಚಿ ಮಾಮೂಜಿನ ಪ್ರಸಾದಕ್ಕೆ ತಂದು ಪರೀಕ್ಷೆಗೆ ಬೋರ್ಡ್ ಹೋದು ಗೋಡೆಡೆ ಬೂರು ಗೋಡೆಲ್ ಗೂರುಡ ಒಪ್ಪೆ ಪಾಡಚಿ ಓ ಬೋರ್ಮಂಡೆ ಒಪ್ಪೆ ಪಾಡಚಿ ನಮ್ಮ ಎಡ್ಡೆ ಅಕ್ಕ ಬಾಕಿ ದಕ್ಲೆ ಬರೋ ಬಕ್ಕವನ್ಕ ನಮ್ಮ ಎಡ್ಡೆ ಅವನಿಗೆ ಮಾಮೂಜಿನ ಸುರು ನಮ್ಮ ಯೂಸ್ ಮಲ್ಕ ಆಂಡ್ ಆತ್ತು ಜೋರದ ಸಿದ್ಧಿ ನಿನ್ನಾಣ ಬೇರೆ MBA ಫೈನಲ್ ಇಯರ್ ಎಂಚಿನ ಮಾರ ಈ ನಮ್ನೆ ಬಂಜಿ ಬೈದನ ಮಾರ MBA ನನ್ನದೇ ಮಲ್ಪೆರುಂಡ ಆವಡಮ್ಮ ದಾನ ಈತಿ ಲೇಟ್ ಮೇ ಲೇಟ್ ಬಡ ಮೇ ರೆಡ್ ಹಾರ್ಸ್ ಹಾಸ್ಪಿಟಲ್ ಜೆತ್ತಿನ ಕರೆಕ್ಟ್ ಕರೆಕ್ಟ್ ಅದನ್ನ ನೆತ್ತಿಗಂಡೆಡು ಮಾರ ನಾನ್ ಸ್ಟಾಪ್ ರೆಡ್ ಗೆತ್ತ ಅತ್ತೆ ಆವಡಮ್ಮ ಅಂಚ ಈ MBA ಪರೀಕ್ಷೆ ಆಂಡ ಈ ಜಲ್ಲ ಬರ್ತೀನಿ ಪರೀಕ್ಷೆಗೆ ಹೋದಾಗ ಮಾಮೂಜಿನ ರಡ್ಡು ಗಟ್ಟ ಪ್ರಸಾದಕ್ಕೆ ತಂದು ರಡ್ಡಿಗೆ ಸೇಡ್ದಿಲ್ಲ ಆ ಗೋಡೆ ತೋಜುಂಡೆ ಡೆಸ್ಕ್ ಡೇ ಬುರು ಡೆಸ್ಕ್ ಇಲ್ಲ ಒಬ್ಬೆ ಪಾಡಚಿ ಓ ಬೋರ್ಮಂಡೆ ಆ ಬಚ್ಚಂಗ ఆయన ದರ್ಪತ್ತೆ ಒಬ್ಬೆ ಪಾಡಚಿ ನಮ್ಮ ಎಡ್ಡೆ ಅಕ್ಕ ಬಾಕಿ ದಕ್ಲಿ ಮತ ಬಕ್ಕ ಬಂಕ ನಮ್ಮ ಓಡೆ ಮುಟ್ಟ ಒಂಜಿ ಪ್ರಸಿದ್ಧಿಗೆ ಬೈದು ಮಣ್ಣ ಮಾಮೂಜಿನ ಯಾನ್ಲ ಕೇರಳದ ಬರ್ಪುಡಿ ಮರಣ ಸಿದ್ಧಿ ಆದ ಬಂದಾಗ ರೈಲ್ವೆ ಸ್ಟೇಷನ್ ಬಸ್ ಸ್ಟ್ಯಾಂಡ್ ಇಂಚ ಕುಲೊಂದ ರೈಲ್ವೆ ಸ್ಟೇಷನ್ ಬಸ್ ಸ್ಟ್ಯಾಂಡ್ ಓಲ್ಡ್ ಸಿದ್ಧಿ ಆಯ್ಬೇಕು ಇಂಗ್ಲಿಗೆ ಎಂಚಿನಲ್ಲ ಬಾತಾರೆ ಎದುರು ಬಾತಾರೆ ನಾನು ಉಲಾಯ ಕಡಪುಡೆ ಆರು ನಾನು ಪಗ್ ನಾಯಿ ಅಂತ ಕಡಪುಡೆ ಮೂಮ್ ಕುಲಾಯಿ ಪಗ್ ನಾಯಿ ಅಂಚಾವ ಸುಲಭ ನಾನು ಮಲ್ಪೆರೆ ಮುಸುಂಟ ಅಂಚಿನಂಡು ಪಗ್ಗದಲ್ಲ ಕಣಿ ಐಕ್ವಣ್ಯ ಅಂಚ ಭಾರತ ಜೋರದ ಸಿದ್ಧಿ ಮಾಮೂಜಿ ರೈಲ್ವೆ ಸ್ಟೇಷನ್ ಕುಲ್ದ ರೈಲ್ ಬೈಚ್ ಮಾಮೂಜಿ ಕೇಂದ್ರ రెండు ರೈಲ್ ಬರ್ಪವಾಡ ಅಂತ ಬೇಗ ಅವಿಜಿನಲ್ಲ ಬರ್ಪು ನೀರು ಬರ್ಪವ ಚಂಡೆ ಅಂಚ ಅಂಚ ರೈಲ್ವೆ ಸ್ಟೇಷನ್ ಕುಲ್ದೇರು ಮುದ್ದಣ್ಣ ಲೋಕಣ್ಣ ಒಂಜಿ ತೂನಗರಿ ಬಂದಿದ್ದೀನಿ ನಾನು 6 ರೂಪಾಯಿ ಹೊಡಿಂಚ ಅಂತಂದೆ ಒರಿ ಕೇರಳದ ಬಸ್ ಸ್ಟ್ಯಾಂಡ್ ರೈಲ್ವೆ ಸ್ಟೇಷನ್ ಬಸ್ ಸ್ಟ್ಯಾಂಡ್ ಅಂದಾಜು ಒರಿ ಪಣ್ಣಗ ಮಕ್ಕರ್ ಮತ್ತೊಂದಲ್ಲಿ ಮಾಮೂಜಿಗೆ ಬೆಚ್ಚಾಡ ದಾಯಬಣ್ಣಗ ತುಳುನಾಡದ ಒಂಜಿ ನಮ್ಮ ಭಾರತ ದೇಶದ ಒಂಜಿ ಪಣ್ಣು ಬಾಲೆಗೆ ಏರ್ ಮಕ್ಕರ್ ಮಲ್ತನ ನಮ್ಮ ನೆತ್ತೇರ್ ಕೊದ್ಯೋಡು ದಾಯಬಣ್ಣಗ ನಂಕಲ್ ಅಪ್ಪೆ ತಂಗಡಿಯಲ್ಲೂ ಮಾತ ಉಲ್ಲೆ ಮನ್ಬರ್ ಮುದ್ದಣ್ಣ ಓ ಲೋಕಯ್ಯ ಅಣ್ಣ ಅಲಕ್ಷಣ ಮಲ್ಪಲೆ ಆಯ ಪಣ್ಣಗ ಮಕ್ಕರ್ ಮಲ್ತೊಂದಲ್ಲೇ ಮಾಮೂಜಿಂಚ ಕುಲೊಂದು ಬರಂದಲ್ಲೇರು ಬೇಂಡ ಮೋಣೆ വേണ്ട മക്കർ വേണ്ട നിന്ന വീട്ടിൽ പെണ്ണുകുട്ടിയില്ലേ എന്തിനാ മക്കർ അടബേ നീ അന്നല വീട്ടിൽ വന്നത് മക്കർ പെണ്ണുകുട്ടിക്ക് മക്കർ അപ്പുറമാ വേണ്ടല്ല ഇതല്ല നിനക്ക് ഭാഷ ഇല്ലല്ല ഞാൻ കാതികേക്കില്ലേ പന്നി എന്തിനല്ല ಸಿದ್ಧಿಯಾಯ ಬಕ್ಕ ಪೂರ ಮಿಕ್ಸ್ ಆತನಲ್ಲ ಅಂಚ ಮಾಮೂಜಿಗೆ ಬೆಚ್ಚಾದ ಬಂಡರು ಬೇಡ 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 ನಾಯಕ ಬೆಚ್ಚಾಣ ದೇವಣ್ಣ ಕೇರಳದೇ ಆಯನ ಊರು ಎಂಡೆ ಊರು ಎಂಡೆ ಪೆಣ್ಣು ಕುಟ್ಟಿ ನಾನು ಮಕ್ಕರ ಹಾಕುವೆ ನೀನು ಯಾರಡ ನೀ ಪೋಡ ಸನ್ಯಾಸಿ ನೀ ಯಾರಡ ಪೋಡ ಪಟ್ಟಿ ಪಟ್ಟಿ ವೈತೆ ಪಟ್ಟಿ ಪಟ್ಟಿ ರೈತ ಪಟ್ಟಿ ಕೊಂಚ ಮಲೆಯಲ್ಲಿ ಎಡಗೆ ಎಂಡೆ ಪಟ್ಟಿ ಮಂಡೆ ಎಂದ್ರ ದೆತ್ತಿ ಬಾಯಿ ಮಂಡೆ ನಾಯಿ ಮಾಮೂಜಿಗೆ ನಾಯಿಂದ ಪಂತಿನಾತ್ರೆ ಲೋಕಣ್ಣ ಮುದ್ದಣ್ಣ ಎಂಚಿನ ಯಾನ ಮಾಮೂಜಿನ ಕೋಪನ ಯಾನ ಫಸ್ಟ್ ಟೈಮ್ ತೂಯಿ ಯಾನ ಲೈಫ್ ನನ್ನ ತೂಪುಜಿ ಎಂಚ ಅವು ಸಿದ್ಧಿಯಾದ ಬೈದಿನ ಬೆಚ್ಚವೆಚ್ಚತಿ ಬೆಚ್ಚವೆಚ್ಚಡುಂಚ ಕುಲೊಂದು 6 ಕೋಡಿ ವರ್ಣಿಗಳು ಬಂಡ ಅರ್ನೊಂಜಿ ಜುಟ್ಟುಂಡ ಅವು ತನ್ನಾದಿಗೆ ರಕರಕ ಗೆದಿರ್ದಿಂಚ ಟಾಟ ಇಂಜಿನ ಕಣ್ಣು ಇಡೆಮುಟ್ಟ ಒತ್ತದ ಕೂಡ ಉಲಾಯ ಬೋಯ್ದು ಕೆಬಿ ಐತಾತಿಗೆ ತಿರುಗೇರಿಸು ಕೆಕ್ಕಲಿ ಈ ಮಂಡೆ ಬೋದು ಪಿರೋದು ಮೇ ಅಂಚಿದಾಗಲ್ಲ ತೋಜುಲೆಕ್ಕ ತೂಡೈ ಕಣ್ಣು ಮಂಡೆ ಗರಗರ ತಿರುಗಿ ಪಿರೋಡೆ ಪುಗೆ ಎಂಚಿನ ಮಿಷನ್ ಸ್ಟಾರ್ಟ್ ಆಯ್ಲಕ್ಕ ಮಾಮೂಜಿ ಕೋಪಡಿಂಚ ತಿರ್ಗದ ಕರ್ಕಂತುಡು ಮಂಡೆ ಉಂತುದು ಆನ್ ಈತೆ ತೂದು ಬಣ್ಣಿ ಜಿಂತಾಕ ಚಿತ ಚಿತ ಜಿಂತಾಕ ತಕ ಅಯ್ಯ ಒಂಜಿ ಟಾಯ್ಲೆಟ್ಗೆ ಬಲ್ತದೆ ಬಾಲ್ತದ 5 ನಿಮಿಷ ಪಾರ್ ಬರ್ತದ ಮಾಮೂಜಿ ಎಂಡೆ ತಪ್ಪಾಯಿ ಪೋಯಿ ಮಾಮೂಜಿ ಎಂಡೆ ಐಟಮ್ ವಾಪಸ್ ಕೊಡು ವಾಸುದೇವ ಮಾಮೂಜಿನ ಶಾಪಡು ఆయన ಒಂಜಿ ಅಂಗ ಇಚ್ಚಿ ಒಂದು ಖೇನೊಚ್ಚಿ ಒಟ್ಟಾರೆ ಒಂಜಿ ಅಂಗ ಕೆಬಿಯ ಮೂಕ ಕಣ್ಣು ಓವಾ ಇಚ್ಚಿ ಮಾಮೂಜಿ ಎಂಡೆ ಐಟಮ್ ವಾಪಸ್ ಕೊಡಿ ಎಂಡ வீட்டுல 5 சின்ன சின்ன குட்டிகள் எண்டு குட்டிக்கு நான் பெண்ணு குட்டிக்கு மக்கள் ஆகல விட யாரு பத்தட ಕುರಿಕೊತ್ತು ಏ ಹಬ್ರಮ್ಮ ತಕೃಷಿ ಲಂಬರ್ ಕುಸ್ಸುರು ಮಾಲ ಅಂತ ಬೋರ್ ಮಟ್ಟ ಚಟ್ಟ ಬಡ ಕಪ್ಪು ನಕ್ಕಲು ಮಟ್ಟ ಸಾಕು ಅಮ್ಮ ಹಲ್ಕಟ್ ಏನ್ ಹಲ್ಕಟ್ ಏನು ಮಾಮೂಜಿ ಹೋಲ್ಲ ಅಂದಕ್ಕೆ ಏನ್ ಪೂಜೆ ಅಲ್ತದ ಐಕೈ ಹಲ್ಕಟ್ ಬಂಡ ಭಕ್ತರ್ ನಕಲಿ ಹಲ್ಕಟ್ ಬಂಡ ಭಕ್ತರ್ ನಕಲಿ ಬಂಡ ಹಲ್ಕಟ್ ಅವ್ ನಿಕ್ಲೆ ಮಾತು ಅಂಚ ಮಾಮೂಜಿಡ ತಪ್ಪು ನಟ್ಟಿ ಮಾಮೂಜಿ ಬಂಡಿರಿ ಯಾನ್ ಮಾಮೂಜಿನ ಬಂಡೆ ಮಾಮೂಜಿ ಬತ್ತಿಲಕ ನೀವು ಹೊರಾನೆ ಯೂಸ್ ಮಾಡಿ ಬರಬಲ್ಲಿ ಹೊರ ಬಿಡ್ಲಿ ಹೊರ ಏನು ಫ್ರೀ ಕೊಡ್ಲಿ ಯಾರು ಪಿಟ ಕೊಡ್ಲಿ ಗಿವ್ ಬ್ಯಾಕ್ ಮಾಮೂಜಿ ಬ್ಯಾಕ್ ತಕೊಟಕು ತಕ ತಕ ದುಂಪಂಡು ಟಾಯ್ಲೆಟ್ போய் போது கண்டிடு 2 நிமிஷம் பக்க கண்டிடு நில்க்குது ಬೈದನೆ ಬೈದನೆ ಎಂಚಿನ ಇದು
ಸರಿಯಾನ ಸರಿಯಾದ ಅಂಚಿನ ಒಂಜಿ ಪವರ್ಫುಲ್ ಸಿದ್ಧಿ ಆವಡ ಬಾಬುಜಿ ಅಂಚಾದ ಪುನಗ ಮಾಮುಜಿನ ನಂಬಲೇನಿ ಆ. ಕೋಡವರಿ ಪ್ರಸಾದ ಕೊನೆ ದಯಗೆ. ಕ್ಯಾಮರಾಮನ್ ದಯಗೆ. ಪ್ರಸಾದ ಕೊನೋದು ರಾಜೇಂದ್ರ ಆ, ಪ್ರಸಾದ ಕೊನೋದು ನಂಬಿಕೆ ಜಾಯ ಬೊಕ್ಕ ಕೊಂಚ ಎಲ್ಲಿ ಲವ್ ಲವ್ ಬೆರಿ ಬತ್ತುವೆ ರಾಜೇಂದ್ರ ಲವ್ ಆಬುಜಿ ಬೊಕ್ಕ ಐಕೆ ಅವು ಲವ್ ಆವಡುದು ಪ್ರಸಾದ ಮಾಮುಜಿನ ಏಳ್ದಿಂದ ಪ್ರಸಾದವನ್ನು ಅಲ್ಲಿ ಪೋಪಿನ ಸಾದಿಗೆ ಪಾಡ್ರೆ ರಾಜೇಂದ್ರ ಕ್ಯಾಮರಾ ಆ ಪಾಡ್ನಿ 2 ದಿನ ಪಾಡಿ 3 ದಿನ ಪಾಡಿ 4 ದಿನ ಪಾಡಿ ಪ್ರಸಾದ ಆಲ್ ಪಿರ ತೂಯಿನೆ ರಾಜೇಂದ್ರ ಕ್ಯಾಮರಾ ಮತ್ತೊಂದು పోయిన బొక్కదాక ಆಲ್ ತೂಯಿನೆಜ್ಜಿ ಪ್ರಸಾದ ರಾಜೇಂದ್ರ ಒಯ್ತದಕ್ಕೆ ದಕ್ಕದ ಐನಿ ಎಲಿ ತಿಂದು ಎಲ್ಲಿ ತಿಂದಿದ್ದಾದ ಬೈಯಾಡ್ ಸ್ಟುಡಿಯೋಡ್ದು ಕ್ಯಾಮರಾ ಇಂಚದಿ ಒಂದು ಬಣ್ಣಗ ಎಲಿ ಬೀಲೋಡು ಅಂತದೊಂದು ಹೆಂಚಿನ ಅಲಕ್ಷಣ ಮಲ್ಪೆಂಚಿನ ಒಂಜಿ ಪವರ್ಫುಲ್ ಪ್ರಸಾದ ಅಂಚಾದ ಪುನಗ ಜಾಗ್ರತೆ ಒಂಜಿ ಶಕ್ತಿ ನಮ್ಮ ಬಿತ್ತಲ್ಗ ಬೈದಿನ ಅಲಕ್ಷಣ ಮಲ್ಪಲೆ ಪ್ರಜೆಕುಲೆ ಅಲಕ್ಷಣ ಮಲ್ಪಲೆ ಮಾಮುಜಿನ ಪಾತೆರ್ನಾಗ ಜಾಗ್ರತೆ ಪಾತೆರ್ಲೆ ಬಾಡಿಗೆ ಕೇರ್ನಾಕಲು ಜಾಗ್ರತೆ ಕೇಂಡ ಓಡೆ ಮುಟ್ಟ ಪ್ರಚಾರ ಉಂಟು ಬಂಡೆ ಯಾನು ಪ್ರಸಾದ ಕೊನದ ಅಂಚಂಬೆ ಮುರಾಣಿ ಮುದ್ದಣ್ಣ ಲೋಕಣ್ಣ ಅಂಬೆ ಬತ್ತು ಬಂಡೆ ಎನ್ನ ಬೊಡೆದಿ ಬೆರಿ ಬತ್ತು ಅಲ್ಲ ಹಾಕುಜ ಆಚೆರ ಬತ್ತಲೆಗೆ ಬರ್ಪುಣಿ ಮಾತ್ರ ಹಾಕುಜ ಹಾಕುಜ ದಾನ ಹಾಕು ಜನ ಬೆತಿಕ್ಕುಜಿ ದಾನ ತಿಕ್ಕಂದೆ ಬಾಬು ಎಕ್ಕಂದ ಮೇಲೆ ಬಡದಿನ ತೂತಾರ ಬಾರಿ ಪುರ್ಲಿ ಮಸ್ತದ ಬಡದಿನ ತುಲೆ ನಿಗಿ ರಡ್ಡು ಒಂಜೆ ಫಸ್ಟ್ ದ ಒಂಜೆ ಸಸ್ಪೆನ್ಸ್ ಲೀಕ್ ಮಾಡ್ಕೊಂಡು ಬಿಡ್ತೀನಿ ಹಾ ಒಂಜೆ ಬಡದಿ ತೂತಾರ ಯಾನ್ ತೂತಿ ಬಾರಿ ಪುರ್ಲಿ ಮೋನೆ ಬಾರಿ ಬಡದು ಬಾಕಿದ ಯಾನ್ ತೂತಿ ಒಪ್ಪ ಆತ ಆಕೆರ ಚಾನ್ಸ್ ಜಾ ಪೊಂಜೋ ಇಂಚ ತಿರ್ಗನಗ ಮೆ ಬಲ್ತದ ಒಕ್ಕ ಓಡೆ ಹಾಕು ಓಡೆ ಅಂಚ ಪ್ರಸಾದ ಗೊತ್ತದ ನಾನು ಪ್ರಸಾದ ಕೊನೆ ಬೊಕ್ಕ ಬೆರಿ ಬತ್ತನ ಕಂಪ್ಲೀಟ್ ಬಂದ್ ವಾ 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 ಏಪ ಮುಲ್ತು ಪ್ರಸಾದ ಕೊನೆ ಬೆರಿ ಬತ್ತನ ಕಂಪ್ಲೀಟ್ ಬಂದ್ ಬೊಕ ಇತ್ತೆ ಜುಟ್ಟುಡು ಬತ್ತ ಹಾಕುನ್ನಿ ಐಕಾ ಪ್ರಸಾದ ಪಿರಗೊರ್ದು ಹೋಗಿ ಬರ್ತೀನಿ ಬಾಬುಜಿ ಅವು ದಾನ ಅಂಚ ಹೆಚ್ಚಿನ ಅಂಶ ಓಲ್ಡ್ ಸ್ಟಾಕ್ ಪ್ರಸಾದ ಡೇಟ್ ಬರ ಅಪ್ಪಣಿ ಹೆಂಗ ಚೇಂಜ್ ಮಾಡ್ತು ಹೋಗ್ಲಿ ಚೇಂಜ್ ಮಾಡ್ಬೇಕ ಒಂಜರ ಗೊಂಡು ಇಂಡುಲೈ ಅಂದ ನಿಶ್ಚಯ ಜನ ಬಿಡುದಾರ ಪ್ಯಾನ್ ಉಡ್ದವಲ್ಲ ಮತ್ತೆ ಆರಾಮ್ ಉಡ್ಬಲ್ಲ ಮತ್ತೆ ಇತ್ತಿನ ಕಡೆ ಮತ್ತೆ ಕಣ ಅವ ನಿಂದ ಕಣ್ಣ ಬಟ್ಟೆ ಉಂಟದ ಜನಕ್ಕೂ ಮತ್ತಮ್ಮ ಪುರ ಅಂದ 1 ಲಕ್ಷದ ಹಂಚ ನಮ್ಮ ಬಿತ್ತಳ್ಳ ರೆಡ್ ಶಕ್ತಿ ಓ ಮತ್ತೆ ಬಾಬುಜಿ ಆ ಶಕ್ತಿ ಒಂಜಿ ನಿಶಕ್ತಿ ಎಂಚ ಬಾಬು ದನಿಕುಲ್ ನಕ್ಲೆ ಮಸ್ತ್ ಜನ ಜೊತೆ ಅಮ್ಮಾನಿನ ಇಂಕು ಗುರ್ತೊಂಡು రెండు ಸಿದ್ಧಿ ಅನ್ನಗಾರಲ ವೈದ್ಯ ಅಂದ ಅಮ್ಮಾನಿನ ಗುರ್ತೊಂಡು ಮಿತ್ತಲ್ನ ಗುರ್ತೊಂಡು ಟಾಟನ ಗುರ್ತೊಂಡು ಬಿರ್ಲನ ಗುರ್ತೊಂಡು ಆಣ ಇಂಚಿನ ದನಿ ಪ್ರಪಂಚಡು ಒಲ್ಲ ತಿಕ್ಕಾಯ ಹೆಚ್ಚಿನ ಮನಸ್ಸು ದಾನ ಸಂಗತಿ ಚಟ್ಟೆರುದೆ ಆಡಲ ಮನಸ್ಸು ಎಂಚಿನ ಅಮ್ಮನು ಪಡೆಯವೆ ಬಾಬುಜಿ ಪುಣ್ಯವಂತೆ ಭಾಗ್ಯವಂತೆ ಎಂಚಿನ ಎನ್ಮ ತಿಂಗಳದ ಬಾಡಿಗೆ ಬಾಕಿಂಡು ಅಂಚಿನ ದನಿ ಕೇನು ಜೇರ ಬಾಡಿಗೆ ಕೇನು ದಾದ ಬಂದ್ಬಿಡಿ ದಾದ ಬಂದ್ಬೇಡಿ ಯಾನ್ ದಾನೆ ಆತ ಬೇಗ ಸೈಪೇನೆ ನಿಕ್ಲೆ ದಾನೆ ಅಮಸರಾಯ ಬಾಡಿಗೆ ಹೋಗ್ರೆ ಇಂಚಿನ ಒಂಜಿ ಪನ್ಪುಣ ದನಿ ಒಲ್ಲ ಪ್ರಪಂಚ ನಿಖಲು ನಮ್ಮನ ಬಿಡ್ಪುಣ ಬಿಡ್ಲಿ ಯಾನ್ ಇಡೆ ಅನ್ನ ಮಾಮುಜಿಯನ ಇಡೆ ಕರುಣಗ ಯಾನ್ ಈತೆಲ್ಯ ಬಾಲೆ ಇರ್ ಪುರ್ಕಟ್ ಬಾಲೆ ಬಾರಿ ಕೊಂಡಟದ ಬಾಲೆ ಎಂಚ ಕೊಂಡಾಟ ಬಾರಿ ಪೊರ್ಲುಲ ಬಾರಿ ಅಗೆಲ ಮೋನೆ ಏತು ಪುರ್ಲಿ ಬಾರಿ ಪೊರ್ಲು ಬಂಡ ಕಾರ್ಡು ಮತ್ತ ಚಡಿ ಪೆಟ್ಟದ ಪೆಟ್ಟಿಗೆ ನಮ್ಮೇಡ ಅನ್ಕೊಂಡು ಬೊಕ ಎಲ್ಲಿ ಪುನಗ ತೋರಾನಗ ಜೋಕ್ಲೆಗೆ ಚಡಿ ಪುಡ್ಕೆನ ಅವೇನು ಬನ್ಪುಣಿಯಾನು ಬಾರಿ ಪೊರ್ಲುದ ಗುಂಡು ಗುಂಡು ಬಾಲೆ ಮೋನೆ ಈತಾಗೆಲ್ಲ ಒಪ್ಪ ಪೂರ ಆತ ಪರ್ಲು ಹೌಸ್ಫುಲ್ ಇಡೀ ಜೀವನೇ ಹೌಸ್ಫುಲ್ ಅತ್ತೆ ಏನಂತ ಥಟ್ಟನ್ನ ಕ್ಲಿಯರ್ಲ ಜಂಪರ್ ಮಾತೆಲ್ಲ ತಟ್ಟಿದೆ ಮಾತ ಒಂದೊಂದು ದಿನ ನವೀನೆ ಒಂಜಿ ದಿನ ಕೊಡ್ತೀನಿ ಜನ ಬೊಕ್ಕ ಕೊರಿಯನ ನಮ್ಮ ನೆತ್ತ ಶೂಟಿಂಗ್ ಕೊರಿಯನ ಬೊಕ್ಕ ಬೊಕ್ಕ ಕೊರಿಯ ಬಯ್ಯಾನಗ ಕೊರ್ನಾಗ ಚಂಡಿ ಮುದ್ದೆ ಹೌದಾನೆ ಚಂಡಿ ಕಿಸ್ ಕೊಡ್ತೀನಿ ಆತ ಕೊಂಡಾಟ ಆತ ಕೊಂಡಟದ ಬಾಲೆಯಾನ ಅಂಚಿನ ಬಾಲೆನು ಮೇರು ನಿನ್ನಮ್ಮನ ನಿನ್ನನ್ಸಾನ್ ತಟ್ಟದಪ್ಪ ಯಾರು ನಿನ್ನ ಅಮ್ಮೆರ್ನ ಈ ಚಟ್ಟೆ ಸೊಂಟೋಡು ಯಾನು ತುಲು ಅಂತೇಮೆ ಅಂದೆ ಬಾಬುಜಿ ಈ ಸೊಂಟಡಿ ಎಂಚ ಬಾಬುಜಿ ಕುಲ್ಲು 2 ನಿಮಿಷ ಕುಲ್ದೆ ಬೊಕ್ಕ 5 ಬೊಕ್ಕ ಆಯ್ತು ಹೌದಾನೆ ಪಿರೋಡು ಗ್ರಿಪ್ಪಿ ಅಂಚಿನೊಂಜಿದ ನೀ ನಮ್ಮನ್ನು ನಮ್ಮ ಬುಡ್ಪುಣ ಬುಡು ಬಾಲೆ ಬಾಬುಜಿ ನಿನ್ನ ಅಮ್ಮೆರು ಎಂಕ್ ಪೇರು ಕೊಡ್ತೇನೆ ಅಂದೆ ಬೇರೆ ಕೊಡ್ತಾರೆ ಬಾಟ್ಲಿದ ಮಾರ ಬಾಟ್ಲಿದ ಪೇರು ಕೊಡ್ತು ಜನಡ ಎಂಚ ಪಾತೆರಂಡು ಎಲ್ಲಿ ಎಂಚ ಬಾಬುಜಿ ಬಾಬು ಈ ದಾಣಿ ಮಗ ಈತ ಪೊರ್ಲಾತೀನಿ ಪಾತೆರಂಡು ಅವಾಗ ಮೇರೆಗಲ ಬಾಯಿ ಬರೋದು ಜನ ಸರ್ ಬರ್ಕೊಂಡು ಅಂತ ಜೋಕ್ಲೆಂತ ಬಾಯಿ ಕಾಣ್ತೇವೆ ಯಾರ ಕಿಟಿ ಕಿಟಿ తెలిపని వెళ్ళే టైం 5 బొక్క ఇంక పేరు కొర్రండు 5 బొక్క లాలి ఉండు ఎంచ బాబా ఎండ పాతరండు బాబు ಇನ್ನು ನಿಕ್ಲೇ ಇಲ್ಲವಾ ಇನ್ನು ನಿಕ್ಲೇಗವಾ ಬಾಡಿಗೆ ಬೊಚ್ಚಾವಾ ಅಪ್ಪಗನೆ ಪಕ್ಕನೆ 1976 ಇರೇ ಗೊತ್ತಾ ಅಂತಳು ಚಕ್ ಎಂಕ ಪೂರ ಗೊತ್ತಾ ಉಂಟು ಅಂದಪ್ಪ ಐಕತ್ತೆ ಇಂಗು ಸರಿ ಕಟ್ಟುಕೊರ್ಬು ಜೈತಲ್ಲ ಆಡೆ ಬಾಲೆನ್ ಗೊತ್ತೊಂದು ಕೂಡ ಪಾತೆರ್ದಾದು ಕೂಡ ಲಾಲಿ ಪಡ್ರಂಡು ಎಂಚ ಲಾಲಿ ಹೋ ಲಾಲಿ ಮನಸೇ ಲಾಲಿ ನಿನಗೆ ಜಾಲಿ
ಬಾಲೆಗೆ ಜಾಲಿ ಪಂಡ ಪೇರು ಬರ್ತದೆ ಅಂತ ಪೇರು ಬರ್ಪಾದ ಬೊಕ್ಕ ಇಂಚ ಪಾಡು ಹಾ. ಪಾಡ್ನಾಗ ಮುಲ್ತ ಏಲು ಕಂತೊಂದು ಇರೇ ಗೊತ್ತಾಂತುಡ ಕಂತನ ಇಂಚ ಕುಟ್ಟೊಂದು ಐಡು ಬೊಕ್ಕ ಪೇರು ಬರ್ಪಾದ ಇಂಚ ಬೆರಿಕ್ ಬೊಟ್ಟೆರಡು ಹೌದಾ ಬಟ್ಟು ಆಡಿಗೆ ದೆಪ್ಪುನು ಆಡಿಗೆ ಮಾತ್ರ ಎಂಕ್ ಬಾಡಿಗೆಜ್ಜಿ ಬಾಡಿಗೆದ ಮಂಡ ವೆಚ್ಚ ಮನ ಬರಬಲ್ಲಿ ಲೋಕಾಯಣ ಲೋಕ ಕಲ್ಯಾಣ ಗಾತಿನ ಸಿದ್ಧಿ ಅಂಕಲ ಮಾಮೂಜಿನ ಎಂಚ ಬಾಬುಜಿ ಕಾಸುದ ಬರ ಇದ್ದಾರೆ ಗಾರಿ ಇಂಚ ತೂನಗ ಡಬ್ಬ ಕಾಸು ವಾ ಎಂಕುಲ್ ಪೆಚ್ಚು ಇಂಚ ತೂನಗ ಚಿಲ್ಲರೆ ಪೆಚ್ಚು ಎಂಕು ಪೆಜ್ಜರೆಚ್ಚಿ ಅಲ್ಲ ಬೊಕ್ಕ? ಅವರೆಗೆ ಮಾತ್ರ ತೋಜು ನಿಕ್ಲೆ ತೋಜು ಅಂಚಿನ ಮಹಾನ್ ಸಿದ್ಧಿ ಆವಡ್. ಅಂಚಿನ ಮಾಮನ ಪಡೆಯನ ನಮ್ಮ ಧನ್ಯ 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 ಬಾಬುಜಿ. ಮಾಮುಜಿ ಲೆಪ್ಪಗತ್ತ ಲೆಪ್ಪಗ ಅಕ್ಕಿಂಚಿನೆ ಇರು ಓಂ ಪಂಡ ಓಂ ಪಣ್ಯತ್ಯಾನು ಬೊಕ್ಕ? ಮಸಾಲ ದಸ ತರ್ಪದೆ ವಾಸು ಅಂದು ಐತ ಆಡಿಗೆ ಹೋಯ್ನ ಅಂದ ಒಟ್ಟಾರೆ ನಮ್ಮ ಮಾತ ಫಾಲೋ ಮಾಡ್ಕೋಚು ಲೆಪ್ಪಗ ಮಾಮುಜಿ ಲೆಪ್ಪಗ ಜಂಬ ಜಂಬ. ಓಮಂಜೆ ಓಮಂಜೆ. ಓಮ ಓಂ ಏ ಬಲೆ ಇದು ವಾನಮ್ನೆದ ಡ್ರೆಸ್ ಮಾರೆ ನಿಕಲ್ ಎನ್ನಾರು ಆರ ಅಗ್ಗಿ ಬಾಯಿನ ನೈಟಿ ವಾಡೊಂದು ವೈದ್ಯ ಸೇಮ್ ಅಂಚೆನೆಂಡು ಅರ್ನ ಪುರುಕುಲ್ ಕೊಡ್ತಿನ ಪ್ರಸಾದ ಸಿದ್ಧಿ ಆತಿನ ನಡೆ ಜನಕ್ಕೂ ಆಂಡಲ ಮೆರ್ನ ಮಿತ್ತು ಮೂಕೆನ ಅರ್ನ ಮಹಾಗುರು ಅರ್ನ ಅಂಗಿನ ಮಾತಿಗೆ ಮೆರೆಗಳು ಆರು ಬಲ್ತೀನಿ ಅದ ಬಲ್ತೀನಿ ಬಲ್ತಿಗಿನ ಮರೆಯದಿಲ್ಲ ಅರ್ನ ಪರಿಸ್ಥಿತಿ ಅಂಚಾಯ್ತು ಒಬ್ಬೊಬ್ಬರಾಗಿ ಬಂದು ರಶ್ ಮಾಡಬೇಡಲ್ಲಿ ಒಬ್ಬೊಬ್ಬರಾಗಿ ಬಂದು ಪ್ರಸಾದ ತಗೊಂಡು ಹೋಗಿ ಎಲ್ಲ ಲೋಕ ಕಲ್ಯಾಣ ಆಗಲಿ ಒಂಜಿ ಎಲ್ಲ ಯಾರು ಹುಷಾರಿಲ್ಲದವರೆಲ್ಲ ಬನ್ನಿ ಏರೆಗೆ ಹುಷಾರಿ ಒಂಜಿ ನರಮಾನಿ ದೇವರ ಪೂಜೆ ಮಾರೆ ಮಾಮೂಜಿ ನಮ್ಮ ಬಿತ್ತಲ್ದ ಬಾಲೆ ಬಿತ್ತಲ್ದ ಬಾಲೆ ಎಮ್ಮಿಯ ಮಲ್ಪನ ಬಾಲೆ ಇನಿ ಸಮಾಜದ ದಾದಾನ ಮಲ್ಪಡ್ಕೊಂಡ ಉದ್ದೇಶಗಳು ಬೆದರ್ದಿನ ಬಾಲೆ ಇನಿ ಕಲ್ತೊಂದುಲ್ಲೆ ಎಂಬಿಎ ಮಲ್ಪಡ ಪದವಿನ ಕಲ್ತೊಂದುಲ್ಲೆ ಆ ಎಂಬಿಎ ಕಲ್ತೊಂದು ದಾದಾನ ಮಲ್ತದ ಒಂಜಿ ದಾದಾನ ಒಂಜಿ ಬಡವರಿಗೆ ದಾದಾನ ಉತ್ತಾರ ಮಲ್ಪಡ ಉದ್ದೇಶಗಳು ಅಮ್ಮೇರು ಕೋಟಿಗಟ್ಟಲದ ಅಮ್ಮೇರ್ನ ಆಸ್ತಿನ ಪೂರ ಕಟ್ ಅಂತ ಬಡವರಿಗೆ ಕೊಟ್ಟಿಟ್ರು ಅಂಚಿನ ಒಂಜಿ ಮಹಾನ್ ಹೃದಯದ ಬಾಲೆನೆ ಆ ಅಮ್ಮೆ ಪಡೆತನು ಓಡೆ ಮುಟ್ಟ ಬಣ್ಣದ ಬಾಳೆಹೊನ್ನೋಡು ಎಸ್ಟೇಟ್ ಉಂಡು ಕೊಪ್ಪಡುಂಡು 5 ಬೊಕ್ಕ ಶೃಂಗೇರಿಡುಂಡು 5 ಬೊಕ್ಕ ಜಯನಗರಡುಂಡು ಈ ಎಸ್ಟೇಟ್ ಅನ್ನು ಮಾತ ಬಡವರಿಗೆ ಪಾಲು ಮತ್ತು ಕೊಂಡು ಮಲ್ಪನ ಉದ್ದೇಶ ಬಿದ್ದಾಡ್ತಿನ ಬಾಲೆ ಎಂಕ್ಲೆಗೆ ಬರ್ಚಿ ಅಮ್ಮೆರೆಗ್ಲ ಬರ್ಚಿ ಎಂಕ್ಲ ಬರ್ಚಿ ಯಾನ್ ಎಂಚಾಂಗ್ಲ ಬದುಕ್ಲೆ ಯಾನ್ ಹೋಟೆಲ್ ಕ್ಲೀನ್ ಮಲ್ಪೆ ಅಂಚಿನ ಹೃದಯ ಬಡವರಿ ಅಡ್ಡೆ ಅವರು ಎನ್ನ ಅಮ್ಮೆರನ್ನು ನಾನು ಓಲಾನ್ಲ ನೆಟ್ಟು ಬಾಡುವೆ ವೈಟ್ ಆಶ್ರಮ ಕೊಡು ಬಾಡುವೆ ಆಂಡಲ ಇಂಕದಾಲ ಬಡ್ಚಿ ಎನ್ನ ಅಮ್ಮೆರೆಗ್ಲ ಬಡ್ಚಿ ಬಡವರಿಗೆ ಮಾಡಾದ ತ್ಯಾಗ ಮಾಡ್ಕೊಂಡ ಮಹಾನ್ ವ್ಯಕ್ತಿ ಇನ್ನು ಎಮ್ಮೆ ಮತ್ತು ಸಮಾಜದ ಉದ್ದೇಶ ವ್ಯಕ್ತಿ ಬೂರ್ಣ ಬೂರ್ಡು ಕರೆಕ್ಟ್ ಆಪ MBA ಕಂಪ್ಲೀಟ್ ಆಪನು ಆಪ್ನೆ ಬಾಬುಜಿ ಲಾಸ್ಟ್ ಒಂದು ಸಬ್ಜೆಕ್ಟ್ ಒಂಚೂರು ಬಂಗವರು ಹೌದಾನಿ ಬಾಬುಜಿ ಚೂರು ಪೌಡರ್ ಕಮ್ಮಿ ಬಿಡ್ದು ಅವ ಲಾಸ್ಟ್ ದ ಸ್ಟಾರ್ಟ್ ಅತ್ತ ಅಂದು ಬಾಬುಜಿ ಐನಂತ ಜಾಸ್ತಿ ಓದು ಅವ ಖಾಲಿ ಪೌಡರ್ ನಮ್ಮದು ಕುಲ್ರು ಅರ್ಥ ಮಾಡ ಅದನ್ನು ಹೋಯ್ನ ಬೊಕ್ಕಂದಿಯೇರು ಮಾರೆ ಅವಳು ರಿಕ್ಷಾ ಡ್ರೈವರ್ ರಿಕ್ಷಾ ಡ್ರೈವರ್ ನಕಲ್ ನಮ್ಮ ನರನಾಡಿ ತಿಲಕ ಲೋಕಣ್ಣ ನಮ್ಮ ನರನಾಡಿ ನಮ್ಮ ಎತ್ತು 3 ಗಂಟೆ 2 ಗಂಟೆ ರಾತ್ರಿಗೆ ಅವಳು ನಮ್ಮ ಓಲ್ಲ ಸಾದಿನ ಬೂರ್ನ ನಮ್ಮನ್ನು ಪತ್ತೊಂದು ಹೋದ ಇಲ್ಲ ಎತ್ತಾದ ಎಂಚ ಹುಲ್ಲರ ಬಂದು ಮನದಾನಿ ಬತ್ತ ಕೇಳಿನಂಚಿನ ಮಹಾನ್ ಹೃದಯ ರಿಕ್ಷಾ ಡ್ರೈವರ್ ಹಂಚಿನ ಮಹಾನ್ ಹೃದಯ ಗಟ್ಟಿದ್ದಾಳೆ ಅವು ಮಂಡ್ಯ ಹಂಚಿನ ಮಹಾನ್ ಹೃದಯ ಓಲ್ಲವಿನ ನಮ್ಮ ರಿಕ್ಷೋಡು ಬನ್ನಗ ದಾದಾನ್ಲ ತತ್ತೆ ಅಳದ ತಪ್ಪಡು ತಪ್ಪು ಮೋಸೋಡು ದಾದಾನ್ಲ ಕಾಸು ಕಮ್ಮಿ ಆಡ ಕಾಸಿಜ್ಜಿ ಪಣ್ಣಂಡ ಮಲ್ಲೆಜ್ಜಿ ಅಣ್ಣ ಮಲ್ಲೆಜ್ಜಿ ಅಕ್ಕ ಎಲ್ಲೆ ಕೊರ್ಲೆ ಪಂಪಿನ ಒಂಜಿ ಹೃದಯ ಇತ್ತಂದಾಡ ಅವು ರಿಕ್ಷಾ ದಾರಿ ಮಾಡ್ತಾರೆ ಸರಿ ಸರಿ ಪಂಚಿನ ಮಹಾನ್ ಹೃದಯ ಓಲ ರಿಕ್ಷೋಡು ನಮ್ಮ ದಾದಾನ್ಲ ಕಾಸ ಪರ್ಸ ಬೋರ್ದಿತ್ತಂದಾಡ ಐತ ಹೆಡ್ರಾಸ್ ನಾಡ್ದು ಇಲ್ಲಡೆ ಕೊಡುದು ಎತ್ತವನ ಹೃದಯ ಎತ್ತಂದಾಡ ಅವು ರಿಕ್ಷಾ ಡ್ರೈವರ್ ಅಂಚಿನ ಮಹಾನ್ ಹೃದಯ ಇನಿ ಮಗಳಿಗೆ IAS ಕಲ್ಪದು ಆ IAS ಒಂಜಿ ಅಧಿಕಾರಿ ಮಂತದು ಒಂಜಿ ಆನು ಬೆಂದದಿ ಅನ್ನ ಮಗಳಿಗೆ ಕಲ್ಪದು ಬಿದ್ದಾಡ್ರೆ ಓಡೆ ಪಾಡ್ನು ಮಾರೆ ಬಾಬುಜಿ ರಾಮ ಪ್ರಸಾದ ಮುಂಡೋಗತ್ತ ಮುಂಡೋಡಿಜ್ಜಿ ಓಡ್ ಮಾತಲ ಮುಂಡಾಂಡ ಓಡೆ ಮುಂಡೆಚ್ಚ ಮುಂಡ ಅನ್ನೊಂತೆ ಜಾಗೆ ಬುಡಿಯರೆಜ್ಜ ಇಜ್ಜ ಮುಂಡ ಐನ್ಸೆನ್ಸ್ ಜಾಗದೆತ್ತನ ಐನ್ಸೆನ್ಸ್ ಇಡ್ಲ ಇಲ್ಲೇನ ಇಲ್ಲೇ ಕಟ್ಟು ತುಳಸಿ ಕಟ್ಟೆ ಓಲ್ದೀಪ ಒಂಚೂರು ಪ್ಲಾಸ್ಟರ್ ಮಾಡ್ಲಿ ಅವಳು ಬಡಪ್ಪತ್ತು ಬನ್ಪುನ ಒಂಜಿ ಬರಪೀಡಿತವಾಯಿನ ಪ್ರದೇಶ ಇನಿ ಬರ್ಸ ಬತ್ತದು ಬರ್ಸಜ್ಜಂದೆ ನುಂಗುದಿನ ಪ್ರದೇಶಗಳಲ್ಲಿ ಬಡವೆರಲೇರು ಅಂಚಾದ ಪುನಗ ಪ್ರತಿಯೊಂದು ಬಡವರಿಗೆಲ್ಲ ಪಿರವಡೊಂಜಿ ಒಂಜಿ ಶಕ್ತಿ ನಮ್ಮನ್ನು ಕಾತನು ಅವೇ ಆ ಶಿವನ ಶಕ್ತಿ
ರವಿವದನವೇ ಶಿವ ಸದನವೋ ಬರಿ ಕಣ್ಣದು ಮಣ್ಣೋ ರವಿವದನವೇ ಶಿವ ಸದನವೋ ಬರಿ ಕಣ್ಣದು ಮಣ್ಣೋ ಶಿವನಿಲ್ಲದೆ ಸೌಂದರ್ಯವೇ ಶವಮುಖದ ಕಣ್ಣು ಆನಂದಮಯ ಅವೇನ್ ಕೂಡ ಅಡಿಪೇರ್ಲುಂಡು അടുത്ത ചില ഗട്ടിയാണെല്ലാം കോൽച്ചിപ്പിട്ട് കയറി ബൈക്ക് പണിയാണ് അവിടെ ದೇವರು ಮಾತವಿದೊಟ್ಲ ನಮ್ಮನ್ನು ಪರೀಕ್ಷೆ ಮಲ್ಪೇರಿಗೆ ಅಂಚಾದಪ್ಪನಾಗ ಧರ್ಮವನ್ನು ಕಾತೊಂಗ ಧರ್ಮವನ್ನು ರಕ್ಷಣೆ ಮಲ್ಪೊನ್ಗರಮ ನಮ್ಮ ಧರ್ಮ ನಮ್ಮ ಬಾಳಗ ಪಂಡದು ಒಂಜೇ ಸೌಂಡ್ ಲಾಯಕವಾಯ್ತು ಅಂಚಾದು ಬಾಲ್ಯದ IAS ಗಡಿಬಿಡಿ ಮಲ್ಪರವಲ್ಲ ಬಾಲ್ಯನ ಕೂಡ ಮಲ್ಪರ ಅಂದಾಜುಂಡ ಬೊಕ್ಕಲ ಕಲ್ಪಾಯ ಆಸೆ ಉಂಡು ಎಕ್ಸ್ಕ್ಯೂಸ್ ಮೀ ಒನ್ ಮೋರ್ ಪೆಟ್ ಸೇವ ಜಾತಿಗೆ ಆರ್ದಾನೆ ಮೋನಿ ಕೈ ಬತ್ತಿದೀನಿ ಅಧಿಕ ಬಸಣ್ಣದ ಪರಮೆ ಮಾತ್ರ ದನೆ ಮೊನೆಗೆ ಕೈದಾನೆ ಬತ್ತಿದೀನಿ ಅವು ಕೋಡೆ ಪರ್ತಿನ ವಾಸನೆ ಬರೋದಿಲ್ಲ ಓ ಕೋಡೆ ರಾತ್ರಿ ಸಮ ಬಾರ್ದೆ ನೋಡು ಮೂಜಿನ ಕಣ್ಣು ಓಪನ್ ಅಮ್ಮೆರ್ನ ಒಂಜ ಅಂಗ ಪೋದ ಓಡ್ ಮಾಡುವ ಮರೆ ಮನುಷ್ಯಗ ಅಪಹಾಸ್ಯ ಅಂತ ತಿಳಿಪವನ ಅವು ನಿಶುದ್ಧವಾದ ಹಾಸ್ಯ ಮನುಷ್ಯನ ಪ್ರತಿಯೊಂದು ಮನುಷ್ಯಗಳ ఆయననే ಒಂಜಿ ಮ್ಯಾಗಝಮ್ ಮಾತ ವಾ ಚಿತ್ರ ನಟೆ ಆವಡು ವಾ ಕ್ಯಾಸೆಟ್ ಮಲ್ಪನೆ ಆವಡು ಕ್ಯಾಸೆಟ್ ದನಿ ಆವಡು ఆయననే ಒಂಜಿ ಸ್ಟೈಲ್ ತಮಾಷೆ ಮಾಡ್ತಿ ಒಂಜಿ ಸ್ಟೈಲ್ ಎಂತ ಸ್ಟೈಲ್ ತಮಾಷೆ ಮಾಡ್ತಿ ಬರ ಆಯ್ತು ತಮಾಷೆ ಮಾಡ್ಕೊಂಡು ನಾವು ಯೋಗ ಮೂರು ವರ್ಷ ಮಾಡ್ತಾ ಬೈತಿ ನಾವು ತಮಾಷೆ ಮಾಡ್ತಾರೆ ಬಲ್ಲ ಬರ ಒಂಜಿ ಸ್ಟೈಲ್ ಉಂದಿ ಏರಿ ಸ್ಟೈಲ್ ಕಿಂಗ್ ರಜನಿಕಾಂತ್ ಡನಿಕಲ್ ಕೇಂದ್ರ ಹೋಪರ ಈರ್ದಾನಿಂಚ ತಿರ್ಗಾವನು ವರ್ಣ ಸ್ಟೈಲ್ ಆ ತಿರ್ಗಾ ಏನಿಟ್ಟು ಆರ್ ಇನ್ ವರ್ಲ್ಡ್ ದ ಹೈಯೆಸ್ಟ್ ಪೇಯ್ಡ್ ಆರ್ಟಿಸ್ಟ್ ಆದ್ರೆ ನಂಗೆ ಭಾರತೀಯರಿಗೆ ಹೆಮ್ಮೆ ಒಂಜಿ ಸ್ಟೈಲ್ ಐಗ ಅಪಾಸ್ಯ ಮಾಡ್ಬರಲ್ಲಿ ಉಂದಿ ಏರಿ ಏರೊಂದು ಹೇಳು ಕರೆಕ್ಟ್ ಏರಿ ಭೋಜರಾಜ್ ಡಾಕ್ಟರ್ ರಾಜ್ಕುಮಾರ್ ರಾಜಕೀಯ ಬರ್ತದೆ ಯಾನೇನು ಒಂಜಿ ಸ್ಟೈಲ್ ತಮಾಷೆ ಮಾಡ್ಬರ್ತಿ ಬಲ್ಲ ಯಪ್ಪಲ ತಮಾಷೆ ಗುಣ ಬಾರಿ ಬೇಜಾರ ಉಂದಿ ಏರಿ ತೂಲೆ ತೂಲೆ ಹೇಳು ಅಂದಾಜು ಮಾತು ಏರಿ ಕಾಪಿಕಾ ಸ್ಟೈಲ್ ತಮಾಷೆ ಮಾಡ್ಬರ್ತಿ ಬಾರಿ ಬೇಜಾರ ಯಪ್ಪಲ ಅಂಚಿನ ವಿಷಯ ಭೋಜನ ಬಾಬಾ ಬಾಬು ಮಾಮೂಜಿ ಅಪಾಸ್ಯ ಬರ್ತೀರಿ ಹಾಸ್ಯ ಮಲ್ತೆ ಹಾಸ್ಯ ಬರ್ತೀರಿ ಆವಡು ನಿಮ್ಗೆ ಕೋಗಿ ಕಟ್ಟೀರಿ ಆವಡು ಮುಕ್ಕಳಿಗೆ ಪೋರು ಗೊತ್ತಜ್ಜಿ ಮುಕ್ಕಳಿಗೆ ಕಾರ್ಮಿಕ ಗೊತ್ತಜ್ಜಿ ಪವರ್ ತುಷ್ಪ ನಕಳ ತುಷ್ಪ ಹೆಚ್ಚಿ ಯಪ್ಪಲ ಮುಂಜಿ ನಟ್ಟು ನಕಳ ಪವರ್ ತುಷ್ಪಣ ವೇಸ್ಟ್ ಸುಳ್ಳಕ ವಿಷಯ ಆವಡ ಕ್ಷುಲ್ಲಕ ವಿಷಯ ಆಣಲೆ ಯಾನ ಪನ್ಪೆ ಆವಡ ಸಮಾಧಾನ ಮಂತ್ರ ಉದಯಪಣ ನಮ್ಮ ಬಿತ್ತಲ್ದ ಜೋಕುಲು ಇಂದು ಊರ್ಯಾಕ್ಲತ್ತ ನಮ್ಮ ಹೆಂಚಿನಲೆ ಆವಡು ಇರ್ನ ಒಂಜಿ ಆ ಶಕ್ತಿಡು ಇರ್ನ ಒಂಜಿ ಆ ಯುಕ್ತಿಡು ಇರ್ನ ಒಂಜಿ ಆ ಕುಸೆಲ್ಡು ಈರೇ ಪೆದ್ದಿನ ಜೋಕು ಪೆದ್ದಿನ ಜೋಕುಲು ಈತ ಪ್ರಾಯದ ಓಡಿ ಪೆದ್ದು ಮಾರ ಸಾಧ್ಯಲೆ ಇರ್ನ ಜಾಲಡ ವೃದ್ಧಿ ಆಯ್ನ ಜೋಕು ಸಾಧ್ಯರಜ್ಜಿ ಒಂಜಿ ಬಿಟ್ಟು ಪ್ರಕೃತಿ ವಿಕೋಪ ಆಗ್ಬಿಡುತ್ತೆ ಇದ್ದ ಕತ್ತಲೆ ಆಗ್ಬಿಡು ಇದ್ದ ಕತ್ತಲೆ ಮಲ್ಪೆ ಯಪ್ಪಲ ಸಿದ್ಧಿದಗಳ ಕುಶಲತ್ತು ಮಾರ ಮಕ್ಕಳಿಗೆ ಬುದ್ಧಿ ಕಮ್ಮಿ ಪುನಃ ಮರ್ಲೆಲ್ಲ ಕಮಲ್ಪೆ ಪಂಚಾಯತ್ ಪುನಃ ನಿಕ್ಲೆ ಜಾಗ್ರತೆ ಬಣ್ಣ ನಿಕ್ಲೆ ಅರ್ಥ ಇತ್ತ ಕತ್ತಲ ಮುಂತನೆ ಮುಂತಲೆ ಸರ್ ಯಪ್ಪ ಬಚ್ಚಿನ ಕರ ಬಂದ್ಮೇರ ಆನಿ ಕತ್ತಲೆ ಕಕ್ಕೆ ಯಾರದನು ಕುದಕ್ಕೆ ಬಲಿಪುಣ ನಾಯಿ ತೆಲಿಪುಣ ಪವರ್ ತೂಪರ ಎನ್ನ ಕಾರಣಿಕ ತೂಪರ ಕತ್ತಲೆ ಮಲ್ಪಡ ಚಿಂತಾ ಕಾಚಿತಾ ಚಿತಾ ಚಿಂತಾ ಕಾರಣಿಕ ತುಯರತ್ತ ಚಿಂತಾ ಕಾಚಿತಾ ಚಿತಾ ಚಿಂತಾ ಕತ್ತ ಏನಂತೂ ನಗದಿಕ್ಲೆ ವ್ಯಂಗ್ಯ ತೋಜಿ ನಟ ಯಪ್ಪಲ ಅಂಚಿನ ತಮಾಷೆ ಕೊಡೋಕಲ್ಲ ಮೀನಿಕೆ ಬಿಡೋಡಿ ದಯಪನಗ ಸಿದ್ಧಿ ಮಂತ ನಿಕ್ಲೆ ಬುದ್ಧಿ ಕಮ್ಮಿ ನಿಕ್ಲೆ ಗೊತ್ತಿಲ್ಲ ಭಾರಿ ಬೇಜಾರ ನನಗೆ ಬಾಬು ಸ್ವಾಮಿ ತಾನೇ ಕೂಡ ಕತ್ತಲೆ ಮಲ್ಪಡ ಕೂಡ ಕತ್ತಲೆ ಮಲ್ಪೆ ಓಡಿ ಕತ್ತಲೆ ಮೆಣಸು ಚೇರ್ದೆ ಪುಳು
ನಂಬಿಕೆ ಎತ್ತರೊಡಿ ಸ್ವಿಚ್ ఎక్కువ ಬಿಡು ಯಾಪ್ಪಲ ಅಂಚನೆಗೆ ಮಾತ್ರ ಮಲ್ಪರೆ ಪೋಚು ನಂಬಿಕೆ ಪುಟ್ಟ ನಂಬಿಕೆ ಪುಟ್ಟ ನಂಬಲೆ ಎಡ್ಡೆ ಜೀವನ ಉದ್ಧಾರ ಆಪಲು ತೋರಾವಡ ಜೋಡು ಒಂಜಿ ಪಚ್ಚದ ಪ್ರಸಾದ ಉಂಡು ಐನ್ ತಿನ್ಲಿ ಗುಡಗತ್ತಲೆ ಮಲ್ಪೆ ಸರಿ ಸರಿ ಕೇಂದ್ರ ಇತ್ತನ ಕೇಂದ್ರ ಪನ್ನೊಲಿ ಯಾವ ಸುದ್ದಿ ಅದಿನ ಎಂಚಿನ ಕೇಳಲಿ ಪಿರಾದಕ್ಲೆ ಮತ್ತೆ ಟ್ರೈ ಉಂಟು ಅಪಾಯಿಂಟ್ಮೆಂಟ್ಗೆ 500 ರೂಪಾಯಿ ಉಂಟು ಕಾಸು ಧರ್ಮ ಕೇರಿಗೆ ಎಡ್ಡೆ ಅದು ಸೈಲೆಂಟ್ ಎತ್ತ ನಂಬಿಕೆ ಪತ್ರಕ್ಕೆ ನಂಬಿಕೆ ಬಿಟ್ಟು ನಂಬಿಕೆ ಒಂದು ಮೇರೆ ಮಾಡೋಲಿಯಾ ಎಂಚಿನ ಬರಲಿ ಆತ್ಮಲದಲ್ಲ ಮೇರೆ ಅಮ್ಮೇರೆ ಅನ್ಕೊಂಡ್ರೆ ಬಾಸ್ ಜಗನಿ ಸೊ ಮಾಮುಜರೆ ಇಂಕಿ ಇಲ್ಲದಕ್ಕೂ ಬಾಡಿಗೆ ಬಾಕಿ ಅವೆಂದ ಪದಕೊರಡಿ ರಾಜಂತ ಕೆಲವಂಗೊಂಡು ಕಲೆ ಉಂಟು ಕಲ್ವಡ ನೀಗದೆ ಕೊರ್ಪನ ಇಚ್ಚಪ್ಪ ಬಾಸ್ ಜಗನಿ ಬರಲೇ ಏನಿನ ಎನ್ಮ ಸಾವಿರ ರೂಪಾಯಿ ಕೊಡ ಎನ್ಮ ಗಂಟೆ ರಾತ್ರಿಗೆ ಒರಿಗೆ ಕುಲೊಂದು ಲೈಟ್ ಮಾಡ್ದು ಬರೆಪೇರು ಯಾರ ಮೇಲೆ ದಾದ ಕತೆ ಬರೆಪೇರು ಅಂತ ಉಣಗ ಅದು ಚೆಕ್ ಬರೆಪೇರು ಎನ್ಮ ಸಾವಿರದ ಚೆಕ್ ಮಾಡಿದ್ರೆ ದೇವರ ಪ್ರಸಾದ ಮಾಡಿ ಇರ್ತಾರೆ ಕೋಡ ಏನ್ ಮಾಡಿ ಆಲೋಚನೆ ಮಾಡ್ಕೊಂಡಿಗಳು ಈಗ ಎನ್ಮ ಗಂಟೆಗೆ ಕೊರ್ರೆ ಹಣ್ಣು ನರೆಗೆಂಚೆ ಗೊತ್ತು ಅವು ಸಿದ್ದಿ ಕೊಡುಮೆ ಕೊಡುದಾ ಕೊಡುವ ಯಾಕೆ ಅದಾದ್ರಷ್ಟಕ್ಕೆ ಹಿಂದೆ ಬರ್ತದೆ ಬ್ಯಾಂಕ್ ಕಾಸಿನ ಸೈಪಿನ ಮಾರಿ ಅಂಚನೆ ಒಂದು ಅರಡನಿ ಕುಡೋನಿಗೆ ನೆರಡು ಒಟ್ಟಾರೆ ಧರ್ಮೋದಿಗದಲ್ಲಿ ಕೇನು ಎರಡನೇ ವಿಷಯ ವಿಚಾರ ಚಂಡ ಕೆಲವು ಸರ್ತಿ ಪೂರ ದೆತ್ತು ಬಾಲಿಪುನಿ ಅವು ಮಲ್ಲೆ ಒಂದು ಮಾಮೂಜಿ ಇಂಕ ಬೋರ್ತಿನಾತ ಆಸ್ತಿ ಬದುಕು ಅಂತಸ್ತು ಬಂಗಾರ ಪದ್ದೆ ಮಾತುಂಡು ಬಾಡಿಗೆ ಹೋಗಿ ಮಗ ಏರೆಗೆ ಹೋಗಿ ಆಂಡಲ ಕೈಗೆ 5 ಪೈಸೆ ಕಾಸು ಬಾಲೆ ಓ ಬಾಲೆ ಓ ನಿನ್ನ ನಕ್ಷತ್ರ ಮಗ ಉತ್ತರ ಭಾದ್ರೆ ಉತ್ತರಾಭಾದ ನಕ್ಷತ್ರ ಓ ದೇವರೇ ಮಗ ಭಾರಿ ಕಠಿಣ ಮಗ ನಿನ್ನ ಜನ್ಮರಾಶಿ ಭಾರಿ ಕಠಿಣ ಮಗ ಉತ್ತರಾಷಾಢ ನಕ್ಷತ್ರ ಭಾರಿ ಕಠಿಣ ಜಾಗ್ರತೆ ಮಲ್ಪಡು ಮಗ 2 ತಿಂಗಳ ಮಟ್ಟಿಗೆ ಜಾಗ್ರತೆ ಮಲ್ಪು ನಿನ್ನ ದನಬೋಬಿನಂಚಿನ ಅವಕಾಶ ಉಂಟು ಮಗ ದನಬೋಬು ದಯ ಮಲ್ತದೆ ಬಾಲೆ ಕಿರಿಗುರು ದಯ ಮಲ್ತದೆ ಏಡಲೈ ಕಾಸನ್ನು 2 ತಿಂಗಳ ಮಟ್ಟಿಗೆ ದೆತ್ತೋನೇರ ಬಲ್ಲಿ ಕಾಸು ನೀರಿಗೆಲ್ಲ ಕುರುಲಿ ನಿನ್ನ ದನಬೋಬಿನಂಚಿನ ಅವಕಾಶ ಉಂಟು ಮಗ ಬರೆದಿಲ್ಲ ಕಾಸು ದೆತೋನ್ ರಜ್ಜ ಉತ್ತರ ಭಾರತ ನಕ್ಷತ್ರ ಬಜಿ ದರಿದ್ರು ಅವು ತೂ ನೀರ್ದಲ್ಲಿ ಗೊಬ್ಬರ ಮೇರೆ ಅನ್ಕೊಂಡು ಹೋಗಿ ತೂವೆ ಹೋಯ್ಕೊಂಡು ಮೇಲೆ ಆತ ಡೇಂಜರ್ ಮರಣೆ ರೇಪ ಅಂತ ಹೋದಾತು ಅಂಚ ಇತ್ತೆ ನಿಕಲ್ ಒಂಜಿ ಕೆಲಸ ಅನ್ಬೇಕು ಒಂದು ಉತ್ತರ ಭಾರತ ನಕ್ಷತ್ರ ದನ ಭವಂದಿ ಲೆಕ್ಕ ಐಕ್ ದಾದನ ಪರಿಹಾರಕ್ಕೆ ಇತ್ತ 2 ಕಾಸು ದೆತ್ತೊಂದರ ಅಂದು ಇತ್ತೆರಡು ಚಕ್ಕದೆ ತೊನ್ನಿ ಹೌದಾ ತೊನ್ನಿ ಬೊಕ್ಕ ಇರ್ನ ಇತ್ತಿನಲ್ಲ ಪೋಡುಂದ ದನೆ ಐಕ್ಕಿನ ಕೊಡ್ಲಿ ಯಥಾಸ್ಥಿತಿ ಯಥಾಸ್ಥಿತಿ ಸ್ವಲ್ಪ ಚಕ್ಕ ಕೂರ್ಪಿ ನಾನು ಏತು ಪಕ್ಕ ವೀರ ಬರ್ತದೆ ಕೇರಳ ಊರು ಬೈದಿದ್ದೇನೆ ಇದು ಐಕ್ಯದಾದ ಪರಿಹಾರದ ಆಲೋಚಿ ಜಾಗ್ರತೆ ಇಡುತ್ತಂತೆ ಬಲೆ ಪರಿಹಾರ ಬಂದಾಗ ಮಂಡೆ ಬೆಚ್ಚ ಬಲ್ಪಚ್ಚ ಮಗ ದನೆ ದಾನ ಬಲ್ಲ ದಾನ ಶ್ರೇಷ್ಠ ದಾನ ಅನ್ನದಾನ ವಿದ್ಯಾದಾನ ಐದು ಅನ್ನದಾನ ಮಲ್ಪ ಮಗ ಮಂಡೆ ಬೆಚ್ಚ ಮಲ್ಪಚ್ಚಿ 4 ಜನ ಮುಕ್ಕಾಡ್ಲಿ 4 ಜನಗತ್ತೆ ಅನ್ನದಾನ ನನ್ನ ತಿಕ್ಕಿನಾಗ್ಲಿ ಮುಕ್ಕಾಡು ಶ್ರೇಷ್ಠ ದಾನ ಒಬ್ಬ ಅಡಿಗೆ ಆರ್ಡರ್ ಕೊಡ್ಲಿ ನಿಮಗೆ ಮೂಜಿ ಬರ್ತು ಹೊರ ಸಾವಡು ಅನ್ನದಾನ ನನ್ನ ತಿಕ್ಕಿನಾಗ್ಲಿ ತುಂಬ ಪಾಡ್ನ ಬೊಕೇರೆಗೆ ಮಾಮೂಜಿ ಇರೋರು ಇಲ್ಲಾರೆ ಒಣಸ ಮಾಡು ಬಂದು ಒರಿಯನೆ ಬಗ್ಗೆ ಹಾನ್ ಸಾಯ್ಪುಣ್ಯ ನನಗೆ ನುಪ್ಪಿಲ್ವಾ ಎಂತ ಮಂಡೆ ಮಾರ್ರೆ ಬೋರ್ ಮಂಡೆ ರೆಡ್ಡಿ ಕೊಡಿರೆ ಬಣ್ಣಾಡೆ ಭೂತೋಗ ಮಾಮೂಜಿ ಹೀರೋ ಎಂಗ್ಲಿಗಾಡೆ ಒನಸು ಬರೋದು ಹೊರ ಮನಸ್ಸು ಬರ ನಟನೇನೆ ನಂದೆ ಬುಡಂದೆ ಮೂಜಿ ಬರ್ತು ಹೊನಸು 2 ತಿಂಗಳು ನಾನ್ ಸ್ಟಾಪ್ ಒಣಸು ನೆನಪುದಿಲ್ಲ ಬಲೆ ಬಾರಿ ಶುದ್ಧೋಡ ಅವಡಮ್ಮ ಶುದ್ಧೋಡ ದಯಬನ್ನಗಾರು ಶುದ್ಧ ಮನುಷ್ಯ ಶುದ್ಧೋಡ ಅವಡು ನಿಕಲು ಇರುವೆಲ್ಲ ಸುದೆ ಬರಿಕೆ ಬೋದು ದೂರ ಉಂಡ ಅವು ಮುಟ್ಟ ಫಸ್ಟ್ ಕುಲ್ದು ಬೋದು ಮೀದು ಬರಲಿ ಅವಳೋಡು ಕಾರ್ಡ್ ಬೋದು ಮೀದು ಹಿರ ಬನ್ನಗ ಒಂಜೇ ಬೈರಸ್ ತೊಂದು ನಡ್ತೊಂದು ಬರೋಡ ಏರ್ ಡ್ರೈವಿಂಗ್ ಮಾಡ್ಕೊಂಡು ಗೋಯದಲ್ ಪರಿ ಮೀದು ಒಂಜೇ ಬೈರಸ್ ಆಮೇಲೆ ಮಗೆಲ್ಲ ತುತ್ತೋಡು ಒಂಜೇ ಬೈರಸ್ ಅವಲ ಎಲ್ಲಿ ಅವಳು ಒಯ್ತು ತುತ್ತಲಿ ನಿಕಲೇ ಬಲ ಸೋಡಾರಿ ಅವ ಬಗ್ಗೊಚ್ಚಿ ಬಲ ಉಂತುದೆ ಬರಸ್ ಬೈರಸ್ ಎಲ್ಲಿ ಅಂಚ ಬಲಸದ ಬೊಕ್ಕ ಮಾಮೂಜಿ ಪೋಯ್ ಬೊಕ್ಕ ನಿಕಲ್ ನೋಡು ಅವ ಶುದ್ಧೊಳಪಡೆ ಕೊಟ್ಟಾರೆ ದೇವರಿ ತಲ್ಪಡು ಅಮ್ಮಿನಿ ತಲ್ಪಡು ಶುದ್ಧೊಳಪಡು ಮನಸ್ಸು ಮಾತ್ರ ನಾನ್ ವೆಜ್ ಅವರು ಅತ್ತಿ ಎಂಕುಲು ಈ ನಮ್ನೆ ಶುದ್ಧೊಳಕುಲು ಒಂದು ನಿಕಲು ನಾನ್ ವೆಜ್ ತಿಂಪಿನ ಮಾರೆ ದನ ಬೋಡ
ಮಾಸ್ ಪಾಸ್ 100 ತಿಂಗಳದ ನಾನು ನೆಕ್ಸ್ಟ್ ಇಂಜಿನ ಓ ದೇವರ ಬಾಬು ಮರ್ಯಾದಿ போடுமே அரே பத்திர கலெக்ஷன் ராஜி என்னவே லகாடி போய் மரியாதை ಗಂಡ என்னோட ಕಂಡಕ್ಟರ್ ಆಗಿತ್ತು ಮ್ಯಾಮ್ ಸದ್ಯಮೇ ನಾನು ಇಡೀ ಊರು ನಾದವೇ ನಾನು ಪೂರ್ತ ಜನ ನರಮಣಿಗೆ ಮಾರೆ ಈ ನಾದವೇ ಮಾರೆ ನಾನು ನಮಸ್ಕಾರ ಮ್ಯಾಮ್ ಯಾನ ಜನ ಬಿಡ್ದು ಆತ್ತೆ ಮಾತಾಡಲ್ಲ ಮಾರೆ ಮೂಲೆ ಅಲ್ಲ ಇಜ್ಜೆ ಯಾನ ಜನಕ್ಕೆ ಬಿಡ್ದು ಆತ್ತೆ ಮೂಜಿ ನಾ ಜನ ಇರ್ತಾರೆ ರಿಕ್ಷಾ ಬಿಡ್ದು ಆತ್ತೆ ಈಗ ಪ್ರಸವ ಚೇಂಜ್ ಅಂತ ಕೊರ್ಲೆ ಚೇಂಜ್ ಅವು ಕೂಡ ಕಲರ್ ಬರುತ್ತೆ ಏನ ಪಿರಂಜಿ ಸಮಸ್ಯೆ ಉಂಡಿ ಗಡಿ ಗಡಿಗನ వచ్చి ಬಕ ನಿಕ ಸಮಸ್ಯೆ ರಾಜಿ ಅಂತ ಕುದರ ಇಜ್ಜಿ ಜಿಂದು ಬಾರಿ ಮಲ್ಲ ಸಮಸ್ಯೆ ಆಗೋಷ್ಟು ಸಮಸ್ಯೆ ರಾಜಿ ಇಂಜಿನವೇ ಸಮಸ್ಯೆ ಬೇಡ ನಾಯಿ ಬೇರೆ ಬತ್ತು ಚೆಕ್ ಮಲವಲ್ಲ ಕಣಬೆ ಎಲ್ಲಿ ಪಿಲಿ ಬರ ಬೇರೆ ಬತ್ತು ನಾಯಿ ಬೇರೆ ಬತ್ತು ನಿನ್ ಕಣ ನರಕ ಇಲ್ಲಿ ಬೇರೆ ಬತ್ತನ ಬೋಡಿ ಜಾನ ನಾಯಿ ಬೇರೆ ಬತ್ತು ನಾಯಿ ಹೋಗ್ ನಾಯಿ ಪೊಣ್ಣು ನಾಯಿ ಬೊಗ್ಗಿ ದಾದೆ ಬೇರೆ ಬತ್ತು ಬೊಗ್ಗಿಯ ಪೊಣ್ಣು ನಾಯಿ ಬೊಗ್ಗಿ ದಾದೆ ಅಲ್ವಾ ದಾದೆ ಬೊಗ್ಗಿ ಬೇರೆ ಬತ್ತೋಡ್ದಾಂಡ ಪೊಯ್ಜನ್ ಮೂಡ್ರ ರಾಸ್ತ ಬೊಗ್ಗಿ ಬೇರೆ ಬತ್ತು ಹೆಚ್ಚದಲ್ಲ ಖರ್ಚು ಮಾಡ್ಕೊಚ್ಚಿ ಎದುರ್ದೆಲ್ಲ ಬೊಗ್ಗಿ ಉಂಡ ಲಡ್ಡು ಉಂಡು ಐಕೆ ಬಿರಿಯಾನಿ ಮಾಡ್ಕೋ ಹೋಗಿ ಐ ಕಾಸ್ಕೊಂಡು ఏంచిన ముక్కలేకల ప్యాంట్ దిక్కున్నా ఏంచిన సుదీప్కు జ్వరం వేయలేక ಬಾಬುಜಿ ಮೇರ್ ಪಾಂಡಣ್ಣ ಇದೆ ಬಾಬುಜಿ ಶಂಕರಣ್ಣ ಜನ ಗೊತ್ತುಂಡಿ ಶಂಕರಣ್ಣ ಕಪಾಲಿ ಶಂಕರಣ್ಣ ನಮ್ಮ ಡ್ರೈವರ್ ಅಂತ ಅಂದ ಅಂದ ಐದು ಮೇನ ಅಮ್ಮಿ ಡ್ರೈವರ್ ಅಂದ ಐ ಮಂಡೆ ಜನ ಕುಂಬೈ ಆದಿತ್ಯ ನಮ್ಮಿ ಆದಿತ್ಯ ಆ ಜನ ನಮ್ಮೇರ್ ಶಂಕರಣ್ಣ ನಮ್ಮೇರ್ನ ಡ್ರೈವರ್ ಆರು ಈ ನೀಟ್ ರೋಡ್ ಗಾಡಿ ಇದೆ ಅವಳೆ ಮಲ್ಲ ಗಾಡಿ ಆಗ ಮೇರೆ ಎದುರು ವಿಡಿಯೋ ಬೊಕ್ಕ ಕಾರ್ ಹೋಗ್ತೀನಿ ಮೇಲ್ಡಿ ಒಂದೇ ಶಬ್ದಕ್ಕೆ ಅಯ್ಯೋ ದಾನೆ ಮುಟ್ಟಲ್ಲ ದಾಲೆಚ್ಚಿ ಪಾಂಡ ದಾಲಜ್ಜಿ ದಾಲೆಚ್ಚಿ ఈరన్న దాని శంకరన్న రిక్షద బల పని 39 రూపాయలు అవడం అవడు ఒక తాళచ్చి పని పడమారా దాని బయట శంకరన్ని ಓ ದೇವರ ಬಾಬು ಮರ್ಯಾದಿ ಪೋಣುಮೆ ಅದೇ ಸುಂದರಣ್ಣ ಯಾ ನೀ ಜನಕ 10 ಸಾರ ಆವಡು ಮಾರಾಯ ನಮ್ಮ ದುಮ್ಮದ ಬಸ್ತ ದನಿ ಮೇಲೆ ಗುರ್ತದಿ ಕುಡ್ದಾನ ಸಾ ಗಡ್ಡ ಬಡ ಗಡ್ಡಲ್ಲ ಬರ್ಬೋದು ಈತೆ ಬರ್ಬೋದು ಮಾರಿ ದಾನು ಮೆ ಚೇಂಜ್ ಮಾಡಿ ಮುಸುಟ್ ದಾನು ಮೆ ನಮಸ್ಕಾರ ದನಿ ನಮಸ್ತೆ ಯಾರು ನಮಸ್ತೆ ಬಾಬು ಒಂದು ಡ್ರೈವರ್ ಬಾಬು ಗೊತ್ತಾನೆ ಗೊತ್ತಾನೆ ಜಯಣ್ಣನ ಬಸ್ ಕಂಡಕ್ಟರ್ ಅಂತೆ ಅನ್ನ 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 ಇನ್ನ ಬಸ್ಲ ಎನ್ನ ಮೊದಲು ಎಲ್ಲಿದ್ರು ಅಂತ ಅನ್ನ ಗೊತ್ತಾನೆ ಇಂಗ್ಲೇ ಕಲೆಕ್ಷನ್ ಇಂಗ್ಲೇ ಕಲೆಕ್ಷನ್ ಜಸ್ಟ್ ಮಿನಿಟ್ ಬೊಕ್ಕ ಬಾತೆ ಮೇನೆ ಪನ್ಮೆ ಕಪಾಲಿ ಶಂಕರಣ್ಣ ಕಡಪುಡಿಂದು ಬನ್ನಿ ಎಂಚ ಇತ ಎನ್ನ ಪುದರ ಬಣ್ಣನ ಎನ್ನ ಬೆದಮ್ಮ ತೊರ್ಪೊಡಿತ್ರ ಮೂಜಿಗಾಸ್ತಾಯಿನ ಸೊಂಟು ಗಂಜಿ ರಾಜನ ಈರೇ ಬಂದಿನ ಮಾರ ದೇವರ ಪರಮಾತ್ಮ ಅಕ್ಲೆ ಓಲೋರು ಏರಿಯನ್ನು ಮಂಗೆ ಮಂತಾಗ ಬದುಕಂದು ಸಾಧಿ ಮಾಡ ನಾನು ಓ ದೇವರ ಈರೆಗೆಯವು ದೇವರ ಕಾಸ ಹೊಡೆದ ನಾನು ನಮ್ಮನೆ ಏಸ ಕಟ್ಟುವೆ ಮೂಜಿಗಾಸ್ತಾಗ ಅವು ಈರೇ ಬಂದ್ಬಿಡಿ ಅವ್ನು ನಂಗೆ ವೇಷ ನಮ್ಮನೆ ತಗೋ ಮಾಡಬೇಕು ದೇವರೇ ವೈಕೋ ಯಾನೆ ಬರ್ಪೆ ಈ ಫೋನ್ ದಿಲೆ ಫೋನ್ ದಿಲ ಬಣ್ಣ ದಾದ ಸಾಕಿ ಮಾರ ಶೇ ನಮಸ್ಕಾರ ಜಯಣ್ಣ ನಮಸ್ತೆ ನಮಸ್ತೆ ಶಂಕರಣ್ಣ ಹೌದಲ್ಲ ಅಂಚಿನ ಪಡ ಗೊತ್ತಾ ಚೇಂಜ್ ಇಲ್ಲಡಲ್ಲ ಅಂಚಿನ ಪೌಡ್ ಹುಡ್ದಾಗ್ಯಾರ ಅಲ್ಲಿ ಏನು ಅಂಚಿನ ಪಡ 10,000 ಆವಚ ಏನು ಅವೇಂಗ್ಲಿಗೆ ಆಗುಂಬೆ ಎಡ್ತಿದ್ದೀನಿ ಆಗುಂಬೆ ಆಗುಂಬೆ ತಿರುಗೇರ పోయిన ನಮಗೆ ಡಬ್ಬ ಊರು ಆ ನೀರ್ದೋಸದ ಅಂಗಡಿದಾರ ಬಂದ್ರೆ ಇನ್ಕೊಂಡಲ್ಲ ಯಾಕಂದ್ರೆ ಅದರ ಶಕ್ತಿ ಉಂಟು ಇಬ್ಬರು ಬಂಡಿ ಅಂಚ ಮತ್ತೆ ಸಾಂಗು ಈಗ ಕೊಟ್ಟದಲ್ಲ ಊಟ ಎಂತ ಮಣ್ಣದಿಂಗ್ ಹೋಗು ಎಂಜಿನ ಮಂಗೇನು ನರಮಣಿ ಹೊರವರ ಅಪರೂಪ ಪಾತೇವೆ ಮಂಗಡ ಬೊಕ್ಕ ಬಾತಿರ್ವೇನೆ ವೀರಾಡಿ ಮಾಡಿ ತುಳಿದೀವಿ ನಮಸ್ಕಾರ ದನಿ ನಮಸ್ಕಾರ ಒಪ್ಪಡೆ ದಾನೆ ಮುದ್ದಣ ಎನ್ನ ಗ್ಯಾರೇಜಿನಿಗೆ ತೊಂದರೆ ಯಾನು ಓಡಿದನಿದ್ದೆ ಬೊಕ್ಕ ಈ ಇರ್ನ ರಿಕ್ಷಾ ರಿಪೇರಿ ಮತ್ತು 32,000 ರೂಪಾಯಿ ಪೆಂಡಿಂಗ್ ಇದೆ ಶಂಕರನೋಡ ಪಾತ್ರ ತಿಕ್ಕೊಂಡ್ಬಂದು ಕೋತರಿಗೆ ದನಿಕ್ಲು ಬಡ ಜೀವಿ ನಿನ್ನ ಮಗನ IAS ಕಲ್ಪಾರ ಬಿಗಾಡ್ತೀನಿ ಅವಾಗ ನಮ್ಮ ಅಂಚಿನ ದಾನಿಲು ಯಾನ್ ಪಾತ್ರೋಡ ಎಂಕ್ಲು ಡೈಲಾಗ್ ಬೊಕ್ಕ ಬಿಡೋಡೆ ಬೊಕ್ಕ ಬಾತಿರ ನಾನು ಎನ್ನ ಒಂಜಿ ಆಸೆ ದನಿ ಮಗಳಿನೊಂಜಿ IAS ಕಲ್ಪ ಹೊಡುದು ಒಂಜಿ ಎನ್ನ ಆಸೆ ಜೋಕ್ಲೆ ಕಲ್ಪಲೆ ಜೋಕ್ಲೆಗೆ ನಾನು ಕಲ್ಪ ಹೊಡ್ತೀನಿ ಅಂತ ಪಂಪಿನ ಯಪ್ಪ ಮನೆಯ ಜೋಕ್ಲೆ ಕಲ್ಪಲೆ ಹಾ. ಜೋಕ್ಲೆ ಕಲ್ಪವನು ಅಪ್ಪೆ ಮನಕಲ ಕರ್ತವ್ಯ ಡ್ಯೂಟಿ ಆಡ ಈರಿ ಎಂಕ ಕಾಸ ಅವಡು ಎನ್ನ ಕೈತರ ಬರಡು ಎಂಕ ತಿಕ್ಕೊಂಡು ಎನ್ನ ಪಾತ್ರೆದು ಬೋಡಿ ಎಂತ ಜಾಣ ಇರಕ್ಕೆ ಮುದ್ದಣ್ಣ ಇಜ್ಜಿ ಬಾಬು ಯಪ್ಪಲ ಕಾಸು ಆವಡ್ತೀನಿ ತೆಗೆದುಕೊಳ್ಳಿರ ಬಲ್ಲಿ ತೆಗೆದುಕೊಳ್ಳೋದ ಕಲ್ವೆ ಯಪ್ಪಲ ಕಾಸು ಆವಡ್ತೀನಿ ಎದುರು ಬತ್ತು ಬಲ್ಲಿ ಸ್ವಾಮಿ ಯಾರಿಗೆ 32,000 ಆವಡು ಎಂಡೈತೆ ಕಾಸಿಚ್ಚಿ ದಾದಾಲ್ ಪೇರು ಕೆಪ್ಪೇರ ಇಚ್ಚಿ ಓಕೆ ಇಚ್ಚಿನ ಮಲ್ಲ ಇಚ್ಚಿ ಅದ ಕೊಲಿ ಅಂಚೆ ಪಂಪಿನ ಒಳ್ಳೆ 5 ಬಕ್ಕ ಪಾಯಿಂಟ್ ನಂಬರ್ 2 ದನಿ ಇರಗೆ 32,000 ಆವಡು ಎರಡೈತೆ ಕಾಸಿಚ್ಚಿ ಯಾನು ಆನಗ ಕೊರ್ಪೆ ಆನಗ ಯಪ್ಪ ಕೊರಡು ಅಂಚೆ ಒಂದು ಪಾಯಿಂಟ್ ನಂಬರ್ 2 ಪಾಯಿಂಟ್ ನಂಬರ್ 3 ದನಿ ಓ ಮಿಸ್ಟರ್ ಶಂಕರ್ ಯಾನಿಗೆ 32,000 ರೂಪಾಯಿ ಎಂಡೈತೆ ಕಾಸಿಜ್ಜಿ
ತೀರ್ನ ವಸೂಲು ಮಲ್ಪಿಯ ಎಂಚ? ಈ ಡೈಲಾಗ್ ಎಪ್ಪಲ ಬಲ್ಲಿ ದಯಬಣ್ಣ ಕಾಸು ಕೊಡ್ತೀರ ತಾರು ಸುರುತ್ತೇನು ಬಲ್ಲಿ ನಾನು ಆನಗ ಕೊಟ್ಟೆ ಹಾ. ಆಮೇಲೆ ಕೊಡ್ನ ಮೆಲ್ಲನೆ ಕೊಂಡ ಆಂಡ್ ಎಂಚ ದಾನೆ ಎನ್ನ ಬಾಲೆ ಕೋಚಿಂಗ್ ಕ್ಲಾಸಿಗೆ ಸೇರಿಡು ಪಂಡ ಜೋಕ್ಲೆ ಕಲ್ಪನೆ ಜೋಕ್ಲೆನ ಕೋಚಿಂಗ್ ಕ್ಲಾಸ್ ಸೇರ್ಸಲೆ ಯಾರು ಕುರ್ಚಿ ಬನ್ನಿ ಅಂತೇನು ಅಧ್ಯಕ್ಷ ನಿಜಾರ್ನ ಆದ್ರೆ ಎನ್ನ ಕೈತರ ಬರೋಡು ಹಿಂಗ ಪಾತ್ರೋಡು ಹಿಂಗ ತಿಕ್ಕದು ಬೋಡ ಕೈ ಕಾಸು ಹೊಡ್ತಾನೆ ನಾನು ಮತ್ತೆ ತಿಕ್ಕದು ಬರ ಸಿದ ಬಂದ ಎಂಕೆ ಇನ್ನ ಎದುರುಡು ಪರಿಯರೆ ಪೋಡಿಗೆ ಅಯ್ಯೇ ಪಿರೋಡು ಬಲೆ ಓಡಿಗೆ ಓಡಿಗೆ ಅಂಚನೆ ಪೋಡಿ ಪೋಡಿದು ಎನ್ನವರ ಡ್ರೈವರ್ ಎಂಗ 10,000 ಪತ್ತದು ಊರು ಬಿಡ್ದು ಬರ್ತದೆ ದೇವರ ಮಗ ಜನಕ್ಕೆ ನಿಧಿ ಪುಂಡಿಯ ತಿಕ್ಕೋಡು ಮೂಜಿಗಾಸ್ತಾಯಿ ಕಾಡು ಬರ್ತಾರೆ ಕಾಡು ಬದ ನಾಲ್ಕು ಹಾಕ್ಯಾರ ಯಾಜನ ನೈಟಿ ಮಾಡ್ಬೇಕು ಹಾ ಕಾಸು ಕರೆಕ್ಟ್ ಅದೇ ಇರ್ತಾರೆ ತಾನೆ ಹಾ ನೀರು ಮಗಳ ಮಗ ಬಾರಿ ಮಲ್ಲ ಜನ ಮಗ ಬಾರಿ ಮಲ್ಲ ಕೊಡುಗ ಇದಾನಿ ರೈಟ್ ಹ್ಯಾಂಡ್ ಕೊಡ್ನ ಲೆಫ್ಟ್ ಹ್ಯಾಂಡ್ ಗೊತ್ತು ಅಂಚಿನ ದಾನಿ ಮಗ ಅಂದೆ ಕೊಡ್ಪಿನೇ ಲೆಫ್ಟ್ ಹ್ಯಾಂಡ್ ಯಪ್ಪ ಒಂಜಿ ಬಾರಿ ಒಂಜಿ ಹೃದಯವಂತ ಮನುಷ್ಯ ಮಗ ಈ ನಮ್ಮನ ಇದು ಕೊಡೆಚಿ ಬಾರಿ ಮಲ್ಲ ಪೆಟ್ಟಿಷ್ಟಮ್ಮ ಅಂದೆ ಒನ್ಸ್ ಅಪಾನ್ ಎ ಟೈಮ್ ಇನಿ ಬಿಸಿ ರೋಡ್ ಗಡಗಡ ನಡ್ಗದಿನ ಜನ ಯಪ್ಪ ಒಂಜಿ ಈತು ತೋರೈತನ ಮಗ ಇತ್ತೆ ಬಚ್ಚಿನಿ ಹುಷಾರ್ ಜನ ಅಪ್ಪಗರ ಹುಷಾರ್ ಜನ ಬಚ್ಚಿನಿ ಏಂಚಿನ ಮಗ ಒಂಜಿ ಬುಲೆಟ್ ಮಗ ಆ ಬುಲೆಟ್ ನಿಲ್ಕೆ ಅವಸ್ತು ಮತ್ತೆ ಜನ ಕಮ್ಮಿ ಒರಿ ಆಯ್ತ ಪುಗೆ ಬಾಬಿನ ಚಿನ್ನಣ್ಣೆ ಮಾಡಿನ ಬುಲೆಟ್ ಆ ಟೈಮ್ ಆ ದುಡ್ಡುಕ್ಕ ಆ ಪುಗೆಟ್ ಒಂಜಿ ಪೋಪಿನ ಪೆಟ್ಟದು ಓಡು ಬಡದ ಜೋಗ್ಲಿ ಬುಲೆಟ್ ತಲ್ವಾರ್ ಮಾತ ತಲ್ವಾರ್ ಇದ್ ಮಲ್ಲ ಜಾಯಿಂಟ್ ಉಂಡೆ ಮಾತ ದಾದಾ ಎನ್ನ ತಾಲೀಮ್ ಸೆಟ್ ಬಿದಾಡು ದನಿ ಅಪ್ಪಗಿರೇನು 10 ಜನ ನಾಡುವಂತ ಪೆಟ್ಟದ ಅಂಚಿನ ಒಂಜಿ ಪೆಟ್ಟಿಷ್ಟು ಹತಮಲ್ಲ ಇಡೀ ಏನು ಗಡಗಡ ಬಿಸಿಲೋಡು ಗಡಗಡ ನಡಗದಿನ ಜನ ಅಬ್ಬ ದೇವ ಮೇರು ಬಿಸಿಲೋಡು ಕೊರ್ತಿನ ಪೆಟ್ಟಿ ತಾವ ಮಗ ಅದೇ ತಿಂತೇರ್ಲ ಈರು ಕೊರ್ತಿನ ಎದುರು ಅಂಚು ರಟ್ಟಲ ಎನ್ನನೆ ಆವಡು ಎಷ್ಟರ್ತಿ ಮಗ ರಡ್ಸರ್ತಿ ವ್ಯಾಪಾರ ಬಲಿ ದಾದಂದು ಎಂಚಿನ ಪಾದ ಸೇವೆ ಬಾರಿ ಮಲ್ಲ ಜನ ಮಗ ಬಾರಿ ಒಂಜಿ ಹೃದಯವಂತ ಮನುಷ್ಯ ಮಗ ಓಡಮುಟ್ಟ ಹೃದಯ ಬಂಡ ಮೇರ್ನ ಒಂಜಿ ಕಹಾನಿ ಒಂಜಿ ಮುನ್ನುಡಿ ಒಂಜಿ ಬೂಕುಡು ಬೈದನು ನಾನು ಓದುದೆ ಏರ ಒಂಜಿ ಕಣ್ಣು ಬುಡನೆ ಬರಿತೀನಿ ಕಣ್ಣು ಬುಡ ಅಂದ್ರೆ ಏರ ಕುರುಡೆ ಬರಿತೀನಿ ಎಂಚಿನ ಬರೆತೆ ಬಂಡ ಮೇರ್ನ ಒಂಜಿ ಎಲ್ಲಿಯ ಉಪಕಥೆ ಉಂಡು ಮಗ ಇಟ್ಟು ಬ್ಲ್ಯಾಕ್ ಬರೆತೆ ಉಪಕಥೆ ಬಂಡ ಮೇರುವರ ನಡ್ತೊಂದು ಪೋನಾಗ ಕಾರದ ಅಡಿಗೆ ಒಂಜಿ ಪಿಜಿನ್ ಬುರ್ನಿಗೆ ಓ ಆಂಟ್ ಪಿಜಿನ್ ಮೇರು ಕೊನೋದು ಮಗ ಇಲ್ಲಡೆ ಕೊನೋದು ಆ ಇಲ್ಲಿಯ ಪಿಜಿನ್ ಕರಗಂಗನೆ ಮಾಡುದು ಐತವಿತ್ತು ತಿಪ್ಪಿಡು ಗರ ಅಂತದ್ದು ಪಿಜಿನ್ ನಿಂಚ ಲಕ್ಕದು ಕುಲ್ಲದು ಆ ಪಿಜಿನ್ ಬಸ್ ಇಟ್ಟು ಕುಲ್ಲ ಒಂದು ಪತ್ತೊಂದು ಹೋದು ಕಾರಿಂಜೋಡು ಕುಡ್ದು ಬೈತೀನಿ ತೂಲ ಒಂಜ ಆ ಪಿಜಿನ್ ಮಿತ್ತದ ಒಂಜ ದಯಾ ಧರ್ಮ ದಾನ ಮೂಲ ಅಂದಜಾನ ಮಗ ಹಂಚಿನ ಹೃದಯವಂತ ಮನುಷ್ಯ ಮಗ ಏರಂದು ಕುರುಡೆ ಬರೆತೀನಿ ಆ ಕುರುಡಲ್ಲಿ ತೊಂದು ಬರ ಸನ್ಮಾನ ಬರತ್ತೆ ಅಂದಾಜಿನ ಬರತ್ತೆ ಹಂಚಿನ ಮಹಾನ್ ವ್ಯಕ್ತಿ ಮಗ ಹೆಸರೇನು ಬವ ಪಂಚಮಂಕಾರ ಸಿದ್ಧಿ 5 ಸರ್ತಿ ಬತ್ತು ದಾದನ್ನು ಗಡಿಗಡಿ ಎಂಚಿನಂದು ಓಡಿಬಿಟ್ಟ ಮಹಾನ್ ಪುದರುಂಡು ಬಂಡ ಕಪಾಲಿ ಥಿಯೇಟರ್ ಗೊತ್ತು ಬೆಂಗಳೂರು ಕಪಾಲಿ ಥಿಯೇಟರ್ ಎದುರು ಒಂದು ಮರ್ಡರ್ ಅನ್ನ ಮಗ ಆ ಮರ್ಡರ್ ಏನ್ ಮಾಡ್ತೀನಿ ಗೊತ್ತುಂಡ ಶಂಕರಳ್ಳಿ ಅಂಚಿನ ಕೊಲೆಗಾರೆ ಅಡಬ್ಬೆ ಜಾತಿ ಮಗ ಸೈತಿನ ಕಪಾಲಿ ಥಿಯೇಟರ್ ಎದುರು ಅಂಚಿನ ಮಹಾನ್ ವ್ಯಕ್ತಿ ಹೆಸರು ಕಾಡ್ಬತ್ತಿನ ಯಾವ ಮಗ ನನ್ನ ಕಾರ್ಬತ್ ಮರ್ಯಾದೆ ತಾಯಿ ಬಾಬು ಅಂಚಿನ ಒಂದು ಮಹಾನ್ ವ್ಯಕ್ತಿ ಇನಿ ಯಾನು ಆಜರಣ ದಾಯಿಂಚ 5 ಸರ್ತಿ ಕಾರ್ಬತ್ತಾಯ ಅನ್ನಜಾಣ ದಾಯಿ ಬಾಬು ನಿನ್ನ ಅಮ್ಮೇಲೆ ಏತ್ ಕಾಸು ಆಡು ಬಾಬಾ 39,000 ಆವಡು ಆಂಡಲ ಮಹಾನ್ ವ್ಯಕ್ತಿ ಆ ಕಾಸು ಬುಡ್ಚಿ ಬಂಡ ನಮ್ಮಲ್ಲ ಪಾಸ ಎನ್ನ 10,000 ಮುಟ್ಬೇಡ ಆಜಂತ ಕಾರ್ಡ್ ಮಾಡಂದೇ ಒಂಜಿ 10,000 ಬಿಟ್ರೆ ಬಂದ್ ಮಾರ ಆವಡಿಂದ ಬಿಡ್ರೆ 10,000 ಅಂಚ ಕಾರ್ ಬತ್ತನಾದ ಮಲ್ಲ ಗಣ್ಯ ವ್ಯಕ್ತಿದಲ್ಲ ತೇಕೆಲ್ಲ ಬಡ್ಸಂದ್ರ ಮತ್ತೆ ವಿಷಯ ಮತ ಮಲ್ದೆ ಜಾಗ್ರತೆ ಕಾಸು ಮಾತ್ರ ಕರೆಕ್ಟ್ ಎತ್ತಲೆ ಮರ್ಯಾದೆ ಪೋತು ಮಾರ ಪೋಪೆರತ್ತ ಒಂಜಿ ಮಲ್ಲ ಸಂಗ ಕಲ್ಪ ಮಗ ಅಪ್ಪೆಮ್ಮೆ ಬಾರಿ ಬಂಗುಡು ನರಕ್ಕ ಬತ್ತದು ಬೆಂದದು ಕಲ್ಪ ದಾಯಗಮ್ಮ ಬಾಲದ ಮಿತ್ತೊಂಜಿ ಮೋಕೆ ಎನ್ನ ಬಾಲೆ ಅಂಚಾವಡು ಇಂಚಾವಡು ಬಂದ್ಬಿಡ ಸಾರತ್ತೊಂಜಿ ಕರಗಟ್ಟೊಂದು ಹೋಗ್ಬೇರ ಅಪ್ಪೆಮ್ಮೆ ಅಪಗನಿಕ್ಲ ಬೇರೆ ಮಗ ಖಾಲಿ ಓದನ ಮಾತ್ರ ಅಮ್ಮೆರಿಗೆ ಒಂಜಿ ಆಸೆ ಉಂಡು ಬಾಲೆ IAS ಕಲ್ಪಡು ಅಂಡರ್ಸ್ಟ್ಯಾಂಡ್ ಒಂದು ಏನಮ್ಮ ಪೊಪ್ಪಲ ಅಮ್ಮನ ರಡ್ಡು ಎಲ್ಲಿದೆ ನಿನ್ನನ್ನು ಸಾಂಕದು ನಿನ್ನನ್ನು ಸಾಂಕದಿನ ಅಪ್ಪೆಲ ಅಮ್ಮೆಲ ಆಲೋಚನೆ ಮಾಡ್ಕೊ IAS ಕಲ್ಪು ಜನರಲ್ ನಾಲೆಜ್ ಓದು ಎತ್ತು ಬೂಕುಂಡ ಐನು ಓದು
ಓವೆನ ಬುಡಚ್ಚಿ ತಿಕ್ಕಿನ ಓದು ಚಂದಮಾಮಲ ಓದು IAS ಜನರಲ್ ನಾಲೆಜ್ ಅಂದ್ ಅಂಡರ್ಸ್ಟ್ಯಾಂಡ್ ಬರೋಣ ಇತ್ತು ಬೂಕು ಪತ್ತು ಮುಂದೆ ಬರೋದಿಲ್ಲ ಜನರಲ್ ನಾಲೆಜ್ ಇದೆ ಒಂಜೆಲ್ಲ ಬುಡಚ್ಚಿ ಆಮೇಲೆ ಗೋಳಿ ಬಜೆ ಕನಪೇರ ಅಂದ್ ಕನಪೆ ಗೋಳಿ ಬಜೆ ತಿನ್ನಮ್ಮ ಕಾಗಜಿಂಡತ್ತ ಐನಿಂಜ ಅಲ್ಪ ದಕ್ಕೊಚ್ಚಿ ಓದು ದೈ ಐಟ್ಲ ಉಂಡು IAS ದ ಪಾಯಿಂಟ್ ಒಯ್ಲ ಬುಡಚ್ಚಿ ತಿಕ್ಕಿನೇನು ಓದು ಮಾರ್ಗಡ್ಕುಲೊಂದು ಓದು ಕೊಕ್ಕರ ಒಂದು ಓದು ಅವ ಬುಡಚ್ಚಿ IAS ಕಲ್ಪ ಮಲ್ಲೊಂದು ಅಧಿಕಾರಿ ಆದ ಅಂಪಲ್ಲೆ ಜಪ್ ಅಲ್ಲಿ ಕೊಡುದು IAS ಅಧಿಕಾರಿ ಬಾಬುಜಿ ಮಾಮಜಿನ ಪ್ರಸಾದ ಕಾರ್ ಪಾತಾಡ್ ಬಾಲ ಇಲ್ಲೇ ಬೇಲೆ ಜೇವೆ ಅದು ಮಾಮಜಿನ ಆಶೀರ್ವಾದ ಪಡೆ ಮಗ ಹತ್ತಲೆ ಆಯ್ ಶ್ರೀ ಪರಮಾದೇಶ್ ಏರಿ ಸಿದ್ದಿ ಹೊರ್ನಿ ದಾದಾ ಬಾರ್ ಬತ್ತೀನಿ ಬಾಲೆ ಒಂಜಿ IAS ಅಧಿಕಾರಿ ಅರಬಿ ಹೇಳ್ತೀನಿ ಪಂಚಾಯತ್ನ ಕಾರ್ ಬತ್ತದು ಮಾಮಜಿ ಎನ್ನ ಬಾಲೆ ಒಂಜಿ ಎಡ್ಡೆ ಸಾದಿಗೆ ಪೋಡು ದಾದಮ್ಮ ಬಾಲೆ ಒಂಜಿ ಎಡ್ಡೆ ಸಾದಿಗೆ ಪೋಡು ಇತ್ತ ಯಾನ್ ಸಾದಿರು ಬುರ್ವೆ ನಾನು ಹುಡುಗಾತ್ರ ಹೋಗಿ ಆಲ್ ಸಾದಿರು போய் ನಲ್ಕಿರ ಬರವಲೆ ಯಾನ್ ಸಾದಿರು ಬುರ್ವೆ ನಾನು ದಾದಗೆ ಪ್ರಸಾದ ಬಾಲೆಗೆ ಪ್ರಸಾದ ಎಂಕೊಂಚ ಎಡ್ಡೆ ಪೋಸ್ಟ್ ತಿಕ್ಕೊಡು ವಾಪೆ ಎಂಕೊಂಚ ಎಡ್ಡೆ ಪೋಸ್ಟ್ ತಿಕ್ಕೊಡು ಹಾ ಮಗ ತೊಂದರೆ ಪೋಸ್ಟ್ ಲವ್ ಪೋಸ್ಟ್ ಆಫೀಸ್ ಲವ್ ವೈಟ್ ಲವ್ ನಿಕ್ ಬೇಲಂಜಿ ನಿಗಾಟಿ ತಿಕ್ಕು ಮಗ ತಿಕ್ಕಿನ ಬೇಲೆಗೆ ಸುರೂತ ಸಂಬಳಡು ಮಗ ಹಿಂಗ್ ಒಂಜಿ 10 ಸಾವಿರ ಕಂತು ಕೊರಪೆ ಅದಂತ ಕಾಸು ಕೊಟ್ಟಿರೋ ಮಾರಾಯ ಆಜರ ಮರ್ಯಾದೆ ತೆಪ್ಪು ಮಾರ ಪೋಯಿ ನಾವು ಬತ್ತಿರೋ ಕರ್ಮ ಯಾನ್ ದಯಾಗೆ ತೊಂಡೆ ಮಾರ ಅದಂತ 10 ಸಾವಿರ ಪಿಕ್ರಿ ದಾಖಲಾಗಿ ಮಾರ 100 ರೂಪಾಯಿ ಕಟ್ಟಿನ ವಾರ ಚಕ್ಕಿ ವಂಚ ಸಿದ್ಧಿ ಅಣ್ಣಂಚಿನ ಬುದ್ಧಿ ಕಮ್ಮಿ ಅಂಚ ಆಪುಡ ಆಪುಂದೆ ಧ್ಯಾನ ಭಯಂಕರ ಓಡೆ 10 ಗಂಟೆಗೆ ಕಕ್ಕುಸು ಕೂತೇರು ಬಾಬಾ ಧ್ಯಾನ 1.5 ಗಂಟೆಗೆ ಬಿದ್ದೇವೆ ಧ್ಯಾನ ಧ್ಯಾನ ಕಠಿಣ ತಪಸ್ಸ ಕಠಿಣ ತಪಸ್ಸು 10 ಗಂಟೆ ಕಕ್ಕುಸುಡು 1.5 ಗಂಟೆ ಕೋಡೆ ಧ್ಯಾನ ಮಲ್ತೀನಿ ಕಕ್ಕುಸುದು ಸಾವಿನ ಕಕ್ಕುಸುದು ಜ್ಞಾನ ಮರಲೆಂಗ್ ಕಕ್ಕುಸುದು ಜ್ಞಾನ ಅಂತಾರೆ ಧ್ಯಾನ ಅವು ನೀರು ಬಂದಿನ ಕರ್ಮ ಗುಳೋನಿ ಅಂತ ಭಾಷೆ ನಲ್ಲಿ ನೀರು ಬೈಕೆ ಗುಳೋನಿ ಕಕ್ಕುಸ್ತಲ್ಲ ಸೈಕಲ್ ಅನ್ಬೇಕ ಇದೇ ಬರ್ರ ಅಪ್ಪನಿಗೆ ಶಬ್ದ ಏನು ಅಂತ ಶಬ್ದ ಇಂಜ ಕರ್ಮದ ಶಬ್ದ ಮರಲೆ ಸಿದ್ಧಿ ಮಗ ನೋಡು ಆ ವಾಸನೆ ಸಿದ್ಧಿ ಬೇರೆ ಮರಲೆಂಗ್ ಭಾಷೆಗೆ ಆವಡಮ್ಮ ಮೂಲೊಂಜಿ ಶಕ್ತಿ ಉಂಡು ಒಂದು ನಂಬಲಮ್ಮ ಉಂಡು ನಂಬುವ ಅಂದ್ ಇತ್ತು ನಮ್ಮ ಚಾನ್ಸ್ ನಂಬು ಅದೇ ನಮ್ಮ ನಂಬುಗ ಗಿರಕಿಲೇಟಪ್ಪ ಪ್ರಚಾರ ಮಾಡ್ತಾರೆ ನಂಬಲೆ ಮೂಲೊಂಜಿ ಶಕ್ತಿ ಉಂಡೊಂದು ಎನ್ನಲೆ ಉಂಡು ಇಚ್ಚಿನ ದಾದ ಅಂತಾರ ಉಂಡು ಉಂಡು ಹಾ ನಂಬಲೆ ಮಗ ಹೌದು ನಂಬಲೆ ಐದು ಬೊಕ್ಕ ಬಾಬಾ ಮಾತ ನೇನೇ ನಮ್ಮೊಂದು ಪೋಚ್ ದೇವರೇ ನಂಬಲಿ ಮೇನ್ ಎಂಚಿನ ಪಾಕವಲ್ಲ ಅಲ್ಪ ಅಲ್ಪ ಶಕ್ತಿ ಮತ ಶಕ್ತಿ ಹಾ ಪ್ರಸಾದಕ್ಕೆ ಏನು ಸಬುತ್ತಾ ಅದಂತ ಸರ್ ಬಿಟ್ಟ ಬಾಯರ್ ಓಸುನು ಓಸು ಜಾಗ್ರತೆ ಬಾಲೆ ಬೈಯಡ್ ಬಂದಾಗ ಪೂಗ ನಾನು ಹೂಗದ ಬನ್ನಿ ಸಂಕರನ್ನ ಗೊತ್ತೇ ಆ ಜನ ಬದವರ ಡ್ರೈವ್ ನಿಜವಾದ್ಲ ಅಂತ ಯಾರು ಡ್ರೈವರ್ ಯಾರು ಏಸ ಮಾಡ್ತಾ ಬಂದಿನಿ ಆ ಜನ ಗೊತ್ತೇಜು ಮಾರ ನಿಜವಾದ್ಲ ಆ ಜನಕ್ಕೆ 10 ಸಾವಿರ ಆ ಮುಂದೆ ಗೊತ್ತೇಜು ಬಂದಾಗ ಕಾಲದು ತಕ್ಕೊಂಜಿ ಕೋಲ ಕೈಟ ಕಾರಣ ಸಾಲ ಬದುಕುನ ಸಾಲಿನ ತೂಲ ಎಪ್ಪಲ ದೇವರಾರು ಮೆತ್ತು ಕುಲ್ದೇರು ನಮನ ಮಾತ ಕಾತೊಂದುಲ್ಲೇರು ಒಂದು ಮಲ್ತಿನಾರು ದೇವರಾರು ಮೆತ್ತು ಕುಲ್ದೇರು ನಮನ ಮಾತ ಕಾತೊಂದುಲ್ಲೇರು ಸಾರ ಸಾರ ಜನಕುಲು ಕೈನು ಮುಗಿಪೆರು ಕೋಟಿ ಕೋಟಿ ಜನಕುಲು ಪರಕೆ ಪಂಪೆರು ಅಡದಾದ ನಂಜಿ ಮೊಕೆ ಅರೆಗು ನಮಡ ಅಂಚ ಪಂಡೊಂದು ಈ ಕೈನು ಕಟ್ಟದು ಕುಲ್ಲಡ ಅಡದಾದ ನಂಜಿ ಮೊಕೆ ಅರೆಗು ನಮಡ
ಅಂಚ ಪಡುದು ಈ ಕೈಲಿ ಕಟ್ಟದು ಕುಲ್ಲಡ సృష్టి మల్తెరు దృష్టి దీయరు కష్ట సుఖను పట్టదు కొరియరు గాలి కొరియరు నీరు కొరియరు ಬೆನ್ನದು ತಿಂದ ಶಕ್ತಿ ಕೊರಿಯರು ಅಡದಾದ ಮಂಜಿ ಮೊಕೆ ಅರೆಗು ನಮಡ ಅಂಚ ಪಂಡೊಂದು ಈ ಕೈನು ಕಟ್ಟದು ಕುಲ್ಲಡ ಅಡದಾದ ಮಂಜಿ ಮೊಕೆ ಅರೆಗು ನಮಡ ಅಂಚ ಪಡುದು ಈ ಕೈನು ಕಟ್ಟದು ಕುಲ್ಲಡ ಸೂಪರ್ ಸೂಪರ್ ಫ್ಯಾಂಟಾಸ್ಟಿಕ್ ಅಂಡ್ ಮೈಂಡ್ ಬ್ಲೋಯಿಂಗ್. ಬಾಬುಜಿ ಬಾರಿ ಒಂಜಿ ಸಂತೋಷದ ದಿನ ಬಾಬುಜಿನಿ. ಸಂತೋಷ ದಯವಾದನ ಗೊತ್ತಿಲ್ಲ ಗೋರ್ಮಂಡೆ ದಾಯ್ ಶಕ್ತಿ ಬೈದ ನಿಮಗೆ ದೋಷರಜ್ಜ. ಹೌದು ಬಾಬುಜಿ. ಬಾಬುಜಿ ಬೈದ ನಮಸ್ಕಾರಮ್ಮ. ನಮಸ್ಕಾರ. ಎಂಚೋಲ್ಲ ಬಿಟ್ಟಲ್ಲ ಸೌಖ್ಯ. ಬಾರಿ ಮಲ್ಲ ಪತ್ರಕರ್ತೆ ಬಾರಿ ಮಲ್ಲ ರೈಟರ್ ಕೆಲವು ಸ್ಟೋರಿ ಬರುತ್ತೆ. ನಾನು ಎರಡು ಮೂರು ಸ್ಟೋರಿ ನಾನು ಓದುದು ಒಯ್ತಿದ್ದಾಕಿ ಅರ್ಥ ಏನು ಲೇಟ್ ಐದು ಬಕ್ಕ ಬೆಜ್ಜಿದಕ್ಕಂತ ಅಂಚಿನ ಒಂದು ಮಹಾನ್ ಪ್ರತಿಭೆ ಪತ್ರಕರ್ತೆ ಒಂದು 30,000 ಸಂಬಳ ಏರ ಬಂಡರಿಗೆ ದುಬೈ ಹೋಯ್ದು ಅಂಚ 80,000 ಕೊಟ್ಟು ದುಬೈ ಹೋಯ್ದು ಓಡೆ ಮತ್ತಿನಿಯ ಏರ ಮಂಗೆ ಮಲ್ತದ ನಾನು ದುಬೈ ಇಂದು ಗೋವಾ ಆಡ್ಬಿಟ್ಟು ಗೋವಾಡ ಮಲ್ಲ ಬಂಜಿ ಹೊತ್ತೊಂದು ಓಲೈ ಅಂದಿ ಬಗರ್ 2 ದಿನ ಬಿಕಿರಿ ಮಾಡ್ತಿರ್ಗೆ ಆಂಡಲ ದಾಲ ಬಿಗಿರಿ ಮಾಡ್ದತ್ತಿ ಬನಿಯನ್ ಚಟ್ಟಿ ಮಾಡು ಬನ್ನಿ ಅಂಚಿ ಆಂಡೆ ಐದು ಬೊಕ್ಕ ಓಲ ಬೇಲೆಗೆ ಎಣ್ಣೆಕ್ಕೆ ಈ ಕಾರಂಜಿಜ್ಜ ನೀರ್ ನಟ್ಟು ಆ ಕಾರಂಜಿದ ನಟ್ಟು ಒಂಜಿ ಸ್ತಬ್ಧ ಚಿತ್ರ ಅದು ತೊಲಿಯ ಬಾಲೆ ಕೇಂಡೆ ಐಕಂಬೆ ಬಡವದ ಕರ್ಮಗು ಆ ಬಂಡೆಗೆ ದಿನಕ್ಕೆ 500 ರೂಪಾಯಿ ಒಂಜಿ ಫಿಶ್ ಕರ್ ರೈಸ್ ಬೊಕ್ಕ ಒಂಜಿ ಕೇವಜಿ ಮೀನು ಅವನು ಮೀನು ಅವೇ ಕೇವಜಿ ಆ ಕೇವಜಿ ತಿಂದದ್ದು ಮೆಂಚ ಉಂಟು ವಾಸ್ಕೋಡಿ ಗಾಮೆ ಲಾರ್ಡ್ ವೆಲ್ಲೆಸ್ಲಿ ಅಮೆರಿಕನ್ ವೆಸ್ಪುಸಿ ಕೊಲಂಬಸ್ ಲಾರ್ಡ್ ಮೌಂಟ್ ಬ್ಯಾಟನ್ ಐದು ಬೊಕ್ಕ ರಾಬರ್ಟ್ ಕ್ಲೈವ್ ರಿಚರ್ಡ್ ಪಿಂಟೋ ಒಂದು ಪೂರ ಆದ ಅವ್ಲು ಉಂತಾರೆ ಅವ್ 10 ಗಂಟೆ ಇಡ್ತು 1 ಗಂಟೆ ಮುಟ್ಟ 1 ಗಂಟೆಗೆ ಅವಲೆನ್ನು ಪೂರ್ ಬನ್ನಿ ಶಬ್ದ ಚಿತ್ರಗನ್ ಪೂರ್ ಬನ್ನಿ ಅವಲೆ ಉಂಟಿನಿ ಬಂಗ ಬೈ ಕೆಲವು ಜೋಕುಲು ಮತ್ತೆ ಕಿನ್ಕುನಿಗೆ ಗಾರ್ಡನ್ ಬತ್ತಿನ ಮೆಂಚ ಉಂಟು ದತ್ತಾವು ಅಂದಿ ಪಾಪ ಬಂಗ ಬತ್ತದ ಲಾಸ್ಟ್ಗೆ ಪ್ರಾಣಿಲೆನ ಮಾತಾಗೆ ಅದು ಪ್ರಾಣಿ ಜಿಂಕೆ ಜಿರಾಫೆ ಕರಡಿ ಈ ತೊಂದೆ ಬಂದಿನ ಜಿಂಕೆ ಎಂಚ ಮಲ್ಲ ಜಾತಿದ ಉಂಟತೆ ಕಡವೆ ಜಿಂಕೆ ಲಾಸ್ಟ್ಗೆ ಬೋರಿಗೆ ಬೋರಿ ಮಾತ್ರ ಬಾರಿ ಶೋಕ್ ತೋಜುನಾಗ ఆయన ಮೊಬೈಲ್ ಒಂದು ಫೋಟೋ ಉಂಡು ಒರಿಜಿನಲ್ ಬೋರಿ ಛೇ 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 ಯಾನ್ ಬೋರಿಂದ ನಿಂದು ಅಂತ ಮೈಚೋಗದ ಬೋರಿ ತುನಗವ ಯಾನೆ ಉಂಟು ಅಂಚ ಬೋರಿ ಲಾಸ್ಟ್ 5 ಬಕ ಉಂತಿಜೆಗೆ ಅವ ಗೋವಾದ ಬಜ್ ದೆತ್ತವಾಡ್ನ ಪೆತ್ತತಿ ಒಂದು ಶೋಕದ ಬೋರಿ ಇಂಚ ಉಂತೊಂದನತ್ತ ಆ ಪೆತ್ತ ಬೆಚ್ಚೋಡು ಕಾತನ ಅವಲ ಕಾತದ ಒಂಜೇ ಪೆಟ್ಟು ಡಿಬ್ಬದಿತಿ ಪೆತ್ತ ಕಾತ ಬೆಚ್ಚಾಡು ಇದು ಶೋಕದ ಬೋರಿ ಏತ ಕಾಪು ಬೆಚ್ಚ ಅದು ಒಂಜೇ ಪೆಟ್ಟು ಈತ ಶೋಕದ ಬೋರಿ ದಾನೆ ಮನಿ ಪೂಜಾ ಅಂಚ ಬಂಜಿ ಹೊಟ್ಟೆ ಒರಿಜಿನಲ್ ಒಟ್ಟು ಕರೆಕ್ಟ್ ಹೋಜೋ ಪ್ಯಾಂಟ್ ಹಂಚ ಬೇಲಜ್ಜಿ ಅಂದ್ರೆ ಮಾಮೂಜಿ ಯೋಗಡು ಸರಿ ಆ ರೀತಿ ಗೋಡೆಣಿ ನಡ್ತೊಂದು ಗೋಡೆಣಿ ನಡ್ತಿದ್ದ ಜಪ್ಪ ಅಪಗ ನಿಕ್ಕೆ ಅಪ್ಪನ್ ಉದ್ಯೋಗದ ಒಂದು ದಾನೆ ನಮ್ಮವರ ತರಬೇರ್ಲ ಒಂದು ಬಾಬುಜಿ ನಮಗೆ ಬಾರಿ ಖುಷಿ ನಮಗೆ ನಮ್ಮ ಮುದ್ದನ ಮಗಳ ಕವಿತೆಯಲ್ಲಿ ಅಲ್ಲಿಗೆ ಕಾಲೇಜ್ ಇಡು ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರಬಂಧ ಸ್ಪರ್ಧೆ ಫಸ್ಟ್ ಪ್ರೈಸ್ ಬಂದ ಬಂಗಾರ ಪದಕ ಗೋಲ್ಡ್ ಮೆಡಲ್ ಒಂದು ಬಡತನದ ಬಾಲೆ ಬಡಪತ್ತದ ಇಲ್ಲದ ಬಾಲೆ ಇನಿ ಅಂತಾರಾಷ್ಟ್ರೀಯ ಜನಕುಲಿತ್ತಿನ ಲಾಕ್ಲೇನು ಮೀರ್ಸದ ಒಂಜಿ ಬಂಗಾರದ ಪದಕ ಪಡೆತಂದು ನಮ್ಮ ಬಿತ್ತಲಿಗೆ ಹೆಮ್ಮೆ ನಮ್ಮ ಲೋಕಯ್ಯನ ಬಿತ್ತಲಿಗೆ ಹೆಮ್ಮೆ ಯಾನ್ ಇತ್ತೇನೆ ಯಾಕ್ಲೆ ಡಿಕ್ಲೇರ್ ಮಲ್ಪೆ ಆ ಮುದ್ದಣ್ಣೆಲಾರ್ನ ಮಗಲ್ಲ ಬಾಡಿಗೆ ಹೊರಪಿನ ಕೊಡ್ಸಿ ನಾನು ದಯಬಂಡ ಪದಕ ಬೈದಿನಿ ಬಿತ್ತಲಿಗೆ ಒಂಜಿ ಪವನ್ಗೆ ಬಂಗಾರದ ಪದಕ ಒಂಜಿ ಪವನ್ ಬಾಡಿಗೆ ಕೋಲ್ ಮಾರೆ ರೇಪಟ್ಟು ಬೈ ಇಲ್ಲ ಬಂಗಾರ ಜಂಬೆ ಬಾಬುಜಿ ಬಂಗಾರ ಉಂಟು ದಾನೆ ಆಜನ ನರಕಾರ ಬಾಬುಜಿ ನಿಕುಲ್ ರಜ್ಜನ ಮರನ್ ವನಸ್ಸು ಗುಲ್ಜರ ಅಂದ್. ಅಲ್ಪ ಖಂಡಿತ ಅಲ್ಪ ತೀರ್ತು ಅಂದ್. ವನಸ್ಪುರ ಆಯ್ಪ ಕೊಂಚ ಗೋಣಿನ ಒಯ್ತು ತರಕಾರಿಗೆ ಜೆತ್ತು ಜರ ಅಂದ್. ಆ ಗೋಣಿಗೆ ಬಂಗಾರತ್ತೆ ನಿಕ ಮುರಾಣಿ ಬನಿರ್ದಾನೆ ಬೆಡಿಯ ದಾನಿ ಬಾಬುಜಿ ಯಾನ್ ಇಲ್ಲ ಒಂದು ಜೈದು ಓನ್ ಖಂಡಿತ ಅಲ್ಪ ಬಂಗಾರಿಗೆ ಕಂಡಿದಲೇ ಕೈ ಇಟ್ಕೋ ಅವೇನು ಮಲ್ಪ ಕೂಡ ಐತೆ ಕೈ ಹಾಕೋದು ಅವಿನ ಮತ್ತೆ ಅಕ್ಕಲ್ದ ತಾಯಿ ಬಗ್ಲು ಮಾರಾಯ
ಒಂಜೊಂಜತ್ತ ಮುಸುಂಟು ತೂಲಂಬೆ ದೇವಸ್ಥಾನದ ವಿಗ್ರಹಲಕ್ಕವನೇ ಮುಸುಂಟು ಅಲವು ತೋರದ ಗ್ಯಾಸ್ ಕಟ್ಟರ್ ಇಂದು ಕೀಲ್ ಇಂದು ಪೊಗ್ಗುನ ಅವೇನ್ ಮಾತ ಅಕಲ ಪನ್ಪತ ಅಂಚಿನ ಏರ್ಲಜ್ಜೆ ಒಟ್ಟಾರೆ ಒಟ್ಟಾರೆ ಮಾತಾಡಿ ಒಟ್ಟಾರೆ ಅವಡು ಇತ್ತೆ ಶಾಲೆಡ್ ಸುದ್ದಿ ಬತ್ತನ ಅಮ್ಮೇಲ ಮಗಳ ಬರಡು ಒಂದು ಶಾಲೆಗೆ ಪಂಡ ಕಡಪಡಿ ಬಾಬುಜಿ ಈರ್ಲ ಇರ್ನ ಮಗಲ್ಲ ಪೋಯ್ ಬಾಬು ಪೋನಾಗ ಬಾರಿ ಸಭೆ ಸೇರ್ತನೆ ವೇದಿಕೆ ಮಾತ ಮಲಮಲ್ಲ ಗಣ್ಯ ವ್ಯಕ್ತಿಗಳು ಸಚಿವರ ನಕಲು ಮಾತ ಕುಲೊಂದಿ ಅಂದ್ ಬಾಬುಜಿ ಅಂಚೆ ಅನೌನ್ಸ್ಮೆಂಟ್ ನಮ್ಮ ಊರಿನ ಹೆಸರನ್ನು ಉತ್ತುಂಗ ಶಿಖರಕ್ಕೆ ಏರಿಸಿದಂತ ಕುಮಾರಿ ಕವಿತಾ ವೇದಿಕೆಗೆ ಬರಬೇಕು. ಇವಳು ಶ್ರೀಯುತ ಮುದ್ದಣ್ಣನವರ ಮಗಳು ವೇದಿಕೆಗೆ ಬರ್ತಾರೆ. ಬತ್ತಲ್ ಬಾಬುಜಿ 5 ಪಕ್ಕದ ಇರ್ಬನು 5 ಪಕ್ಕ ಎನ್ನ ಮಗಳು ಎರಡು ಪಾತೆರ ಪಂಡೇರು ಬಾಬುಜಿ ಜೀತೆಲ್ಲ ಬಾಲೆ ಪಾತೆರಿ ಅಲ್ಲ ಮಗಳ ಪಾತೆರಿ ದಾದ ಬಂಡಲ ಬಾಲೆ ಮಗಳ ಪಂಡಲ್ ಬಾಬುಜಿ ಇನಿ ನಿಕ್ಲ ಮಾತೆರ್ನೆಲ್ಲ ಎದುರುಡಿ ಬಂಗಾರದ ಪದಕ ಪಡೆದು ತೊಡು ಅಂಡ ಐಕ್ ಕಾರಣ ಎನ್ನ ಪೊಪ್ಪ ಪಂಡ ಸೇಂಕಿದು ಬುಲಿಪುನು ಬುಲಿಪೇರಿ ಬುಲಿಪುನೇ ಲಂಕ ಆಪುಜಿ ಮಾರ ಅಂಚಿನ ಮಾತ ಡೈಲಾಗ್ ಹಿಂಗ್ ದಾದನ ಒಂಜಿ ಇರ್ಮನೆ ಆಪಿನಿ ಮಾರ ಬಾಲೆ ಅಂಚ ಪಂಡ ಅಂದ್ ಬಾಬುಜಿ ಈ ಹೊಡಿಯ ಬಾಬುಜಿ 5 ಪಕ್ಕ ಎನ್ನ ಮಗಳ ಪಂಡಲ್ ಬಾಬುಜಿ ಎನ್ನ ಪೊಪ್ಪ ಒಂಜಿ ರಿಕ್ಷಾ ಡ್ರೈವರ್ ಬಾರಿ ಬಂಗ ಬತ್ತದ ಕಲ್ಪವೇ ಓಹೋ ರಾತ್ರಿ ಪಗೆಲು ಬೆಲ್ಪೇರು ಒಂಜಿ ಪುಲ್ಲೆಕಾಡ ಪೋಯಿನಾರ ನಡುರಾತ್ರಿ 1 ಗಂಟೆಗೆ ಬರ್ತಾರೆ ಕೂಡ ಪುಲ್ಲೆಕಾಡು 3 ಗಂಟೆ ಲಕ್ಕೊಂದು ಹೋದು ರೈಲ್ವೆ ಸ್ಟೇಷನ್ ಕ್ಯೂಟ್ ಬೇರೆ ಇಂಚಿನ ಪಪ್ಪನ ಪಡೆಯಿನ ಯಾರ ಮಸ್ತ್ ಪುಣ್ಯ ಮಲ್ತದೆ ಐಕ್ಲ ಬಂದು ಬುಲಿಪ ದಾತ ಮರ ಎಂಟೆ ವಿಷಯ ಐಕ್ ಬುಲಿಪರ ಮಾಡಬಲ್ಲ ಇಂಕ ಆಪುಜಿ ಮಾರ ಅಂಚಿನ ಡೈಲಾಗ್ ಮಾತ ಕೇಳ ನಿಕ್ಲೆಗ್ ಮಾತ ಆಪುನ್ ಮಾರ ಇಂಕ ಆಪುಜಿ ಎನ್ನ ಹೃದಯ ಅಂಚ ಮಾರ ಇಂಜ ಹೃದಯ ಇತ್ತು ಸಮಯ ಎನ್ನೊಟ್ಟು ಗುಲ್ಲಾರ ಚೊಲ್ಲೆಲೆ ಅಡಬೆಲೆ ಬೊಟ್ಟನಕ್ಲೆ ಮಾತ ಒಂಜಿ ದಿನ ಹೃದಯದಲ್ಲ ಹೋದು ಟಕ್ ಟಕ್ ಬೊಟ್ಟದು ಹಲೋ ಮಸ್ರ ಇದು ಎಂಚೊಲ್ಲಾರ ಮುಂಜಿ ಕೇಂದ್ರ ಹೃದಯದಲ್ಲೇ ಹೋದು ಟಕ್ ಟಕ್ ಅಂತ ಬೊಟ್ಟದು ಹಲೋ ಮಾಸ್ಟರ್ ಇಂಚೊಲ್ಲರ್ ಕೇಂದ್ರ ಎಂಕುಲೆಂಜಿನ ಮಧು ಕೈತ ಬೇರೆ ಮಾರಾಯ ಈ ಫಣಿಯ ಬಾಬುಜಿ 5 ಪಕ್ಕ ಏನೆಲ್ಲ ವೇದಿಕೆಯಲ್ಲಿ ಎತ್ತಿರ್ ಬಾಬು ಇರೇಂಚಿನಕಿ ಇರಲಿ ಏನೆಲ್ಲ ವೇದಿಕೆಯಲ್ಲಿ ಎತ್ತಿರ್ ಯಾರು ಪೋಯ ವೇದಿಕೆ ರಿಕ್ಷಾಡೆ ಬಾಯ್ರ ನಡತೊಂದು ಮಾರ ಪಿಕ್ಚರ್ ನೋಡಿ ಮಾರ್ಕೆಟ್ 5 ಪಕ್ಕ ಏನೆಲ್ಲ ಎರಡು ಪಾತೆರ ಪಂಡೇರು ಬಾಬುಜಿ ಅಲ್ಲ ಯೋಗ ಅಪ್ಪೆಮ್ಮನ ವೇದಿಕೆಗೆ ಬರ್ಪವನ ಬಾಲೆ ಧನ್ಯತ್ತೋ ಧನ್ಯ ಅಂದ್ ಬಾಬುಜಿ 5 ಪಕ್ಕ ಯಾಲ ಎರಡು ಪಾತೆರ ಪಂಡೆ ಅಪ್ಪೆಮ್ಮಿ ಜೋಕ್ಲಿಗೆ ಮಾತಿರ್ಲ ಕಲ್ಪವೇ ಅಂಡ ಇಂಚಿನ ಬಾಲೆನ ಪಡೆಯಿನ ಯಾನು ಮಸ್ತ್ ಪುಣ್ಯ ಮಲ್ತದೆ ಸೇಂಕದು ಬುಲಿಪುನು ಅಲ್ಲೇ ತಿಳಿಪುನು ఒక మాతికల బుల్తుల మర్యాద ఉందా అడబే నువ్వు తెలిపిన విషయ దయపన్నగా బాల కల్తది ఇని అప్పెమ్మ నుంచి వేదిಕೆಗೆ ಬರ್ಪಾದ ಅಪ್ಪೆಮ್ಮನ ಕನ್ನಡ ನೀರು ಬರ್ಪಾಡತ್ತ ಇನ್ನೇನು ಮಾತ ಮಾಡ್ಕೊಡೋ ಜೋಕ್ಲೆ ಕೆಂಡ ಪ್ರತಿ ಇಲ್ಲ ತೂಪಿನ ಜೋಕುಲು ಪೂರ ಗೆಲ್ಲು ಅಂಡರ್ಸ್ಟ್ಯಾಂಡ್ ಐದು ಪಕ್ಕದಾನೇಡಿ ಕನ್ನ ನೀರು ಬರ್ಪಾವ ಜೋಕುಲು ಅಪ್ಪೆಮ್ಮನ ಪುದರ್ ನೈಸವಳು ಅವಳು ಕಾಲೇಜಿಗೆ ಅಪ್ಪೆಮ್ಮಿ ಸರತ್ತೊಂಜಿ ಆಸದಿದ್ದು ಕಡಪುಡುವರು ಗೊತ್ತು ನಾ ಜೋಕ್ಲೆ ನಿಕ್ಲೆಗಿ ನಿಕ್ಲಾಡೆ ಪೋಪಿನಿ ಅವಳು ಒರಿಯ నుంచ ಮಸೆಪ್ಪು ಅನೆ ಬಾರಿ ತೂಪ ನಮೇ ಅಳ್ಳ ಪಾತೆರ್ನ ಜಾಗ್ರತೆ ಓ ಓ ಬರ್ಚಿ ನಿನ್ನ ಹೆದುರು ದಯ ಬರ್ಬಿನಿ ದಾನವೇ ನಿನ್ನ ನಾವು ನಿನ್ನ ನನ್ನವೇ ಅವಳು ಗಲಾಟೆ ಎಕ್ಕಡಿಂಚ ತೋಂದುಲೆ ಅಂಚಿ ಪೋಪಿನ ಬರ್ಪಿನಿ ಹುಗೇಲ ಕೈ ತಿಪ್ಪಿನಿ ಸಾವಾಯನ ಶಾಂತಿ ಹೆಚ್ಚಿನ ಶಾಂತಿ ಶಾಂತಿಯನ್ನು ಕಾಪಾಡಿ ದಯಬಣ್ಣಗ ಭಾರತ ದೇಶ ಅವು ಶಾಂತಿ ಪ್ರಿಯರ್ನ ದೇಶ ಇಲ್ಲಿ ಜಗಳ ಸಲ್ಲದು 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 ದಯಬಣ್ಣಗ ನಮ್ಮ ಸಂಸ್ಕಾರ ತುಳುವೆರ್ನ ಸಂಸ್ಕಾರ ಸಂಸ್ಕೃತಿ ದಾದ ಓಲ್ಲ ಗಲಾಟೆ ಹಾಪಣ ಆ ಗಲಾಟೆ ಉಂಟವನು ನಮ್ಮ ಸಂಸ್ಕಾರ ಆ ಗಲಾಟೆ ಮಲ್ಪುನವು ನಮ್ಮ ತುಳುವೆರ್ನ ಸಂಸ್ಕಾರ ಅಂಡರ್ಸ್ಟ್ಯಾಂಡ್ ಗಾಟ್ ಇಟ್ ಬೊಡ್ಡ ಅಂಡ್ ಚೊಲ್ಲೆ ಅಂಡರ್ಸ್ಟ್ಯಾಂಡ್ ಯಾನ್ ದಾದ ಪನ್ಪೇನ ಅಂಡರ್ಸ್ಟ್ಯಾಂಡ್ ಮನ್ಪ್ಲೆ ಒಬ್ಬರನ್ನೊಬ್ಬರನ್ನು ಪ್ರೀತಿಸಲು ಕಲಿಯಿರಿ. ರಾಷ್ಟ್ರ ಕವಿ ಕುವೆಂಪು ಪಂತೆರು ಇಡೀ ವಿಶ್ವವೇ ಒಂದು ಮನೆಯಾಗಬೇಕು, ಇಡೀ ವಿಶ್ವವೇ ಒಂದು ಮನೆಯಾಗಬೇಕು, ನಾವೆಲ್ಲರೂ ವಿಶ್ವ ಮಾನವರಾಗಬೇಕು. ಎಂಥ ಮುದ್ದಾದ ನಾಡಿನಲ್ಲಿ ಇಂಥ ಮಹಾನ್ ಕವಿಗಳ ಹುಟ್ಟಿದ ನಾಡಿನಲ್ಲಿ ಜಗಳ ಮಾಡ್ತಿರ ಕಸಗಳೇ ತೆಮ್ಮಲಪ್ಪನಿಯ ಸಾವು ಒಂದು ಟುವಾಲಾಂಡ್ ಅಡ್ಡ ಬರ್ತೇನೆ ತೆಮ್ಮ ಪಗರ್ತಿ ಯಾನ್ ಏರನ್ನು ಗೊತ್ತಾನೆ ಈತ ಬಾತರ ಜಾವ ಈ ಏರಣ್ಣ ಎಂಕದಾನ ಬೇ ಶಂಕರನ್ನ ಬಲಗೈ ಮ್ಯಾನ್ ಈ ಬಲಕೈ ಆಡ ಯಾನ್ ಎಡಕೈ ಬೇ ಈ ಎಡಗೈ ಈ ಬೆಳಗೈ ಓ ಅಪ್ಪಚ್ಚಿ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ಹೋಗ್ತಲ್ಲ ಬೇ 200 ಬಿಡದ ಬೂಕೊಡು ಎಂಚೆಂಚಿನ ಮಾತ ಕೇಸ್ ಉಳಿದಿ ವಾ ಲಕ್ಕ ಬ್ಯಾಂಕ್ ಎನ್ನ ಕೇಸು ಕಣೆ ಅಲ್ಲ ಬಾ 200 ಬಿಡದ ಬುಕ್ ಮುಗಿದು 400 ಬಿಡದ ಬುಕ್ ತೆಗೆದು ಕೊಡ್ಬೇಕು ಕೇಸ್ ಬರೆಯಲ್ಲ ಅಪ್ಪಚ್ಚಿ ದೇ ಬಾಬುಜಿ ಬ್ಯಾನಿಯಾನ್ ಪುಂಟು ಆನ್ ಕುರ್ಚಿ ಮಗ ಕೊಜಂಟಿ ನೀರ್ಲ ಪುಂಟು ಹೌದು ಸರ್ ಈ ಪುಂಟುನ ರಡ್ಡು ತೆಮ್ಮ ಬರು ಅದೇ
ಸಮಾಧಾನ ಮಾಡ್ಲಿಕ್ಕೆ ಬಂದಾಗ ಏನು ಬೇರೆ ಎಂಕಲ್ ಬಂದಾಗ ಏನು ಜೀವ ಯಾನು ಸಮಾಧಾನ ಮಲ್ಪರ ಹೋಗ್ಬಿಚ್ಚಿ ದಾಯ ಮಲ್ಪುಜರು ದಾಯ ಪಣ್ಣಗೆ ಇಂಕ ರಡ್ಡೆಟ್ ಒಂಜಿ ಒರಿಡೆ ಒಂಜಿ ಬಾಡಂಚಿ ಏತ್ತು ಸಟ್ಟಿ ಪಂಡ ಲಡಾಯಿ ಮಲ್ಪರ ಬಲ್ಲಿ ನಮ್ಮ ಲಡಾಯಿ ಮಲ್ಪನ ದಾನ ಹಾಕೊಂಡು ಕೊಡೋರಿಯಾಗ ಒಂಜಿ ಅವಕಾಶ ಅವಕಾಶ ನಮ್ಮನ್ನು ಪ್ರೀತಿ ಹೃದಯ ಪ್ರೀತಿ ಹರಿದು ಬರ ಹೃದಯ ಕೊಂಚ ಪ್ರೀತಿ ಜಾತಿ ಮತ ಭೇದ ಬೇಡ ಇಲ್ಲಿ ಬೇಡ. ನಾವೆಲ್ಲರೂ ಒಂದೇ ತಾಯಿಯ ಮಕ್ಕಳಾಗಿ ಬದುಕುವ ಭಾರತ ಒಂದು ಭವ್ಯ ಪರಂಪರೆಯ ದೇಶ ಅದು ಒಂದು ಭವ್ಯವಾದ ಪರಂಪರೆ ಇದೆ, ಒಂದು ಸಂಸ್ಕಾರ ಇದೆ, ಒಂದು ಧರ್ಮ ಇದೆ, ಒಂದು ಸಂಸ್ಕೃತಿ ಇರುವಂತಹ ಭಾರತ ದೇಶ. ಅದರಲ್ಲಿ ನಾವೆಲ್ಲರೂ ಒಂದೇ ಜಾತಿ ಮತ ಭೇದ ಇಲ್ಲದೆ ಒಂದೇ ತಾಯಿಯ ಮಕ್ಕಳಾಗಿ ಬದುಕುವ. ಏನ್ ಹೇಳ್ತೀರಿ? ಹೃದಯಕ್ಕೆ ಪ್ರೀತಿ ಹರಿಯಲಿ. ಮೊದಲು ಹೃದಯಕ್ಕೆ ಪ್ರೀತಿ ಹರಿಯಲಿ. ನೀರು ಮತ್ತೆ ಬರ್ಲಿ, ಪೈಪ್ ನಲ್ಲಿ ಬೇಡ, ಮತ್ತೆ ಬರ್ಲಿ. ಕರೆಂಟ್ ತೆಕ್ಕಿಸಿ, ಅದು ಬೇಡ, ಅದು ಮತ್ತೆ ಬರಲಿ. ಅದಕ್ಕಿಂತ ಮೊದಲು ಹೃದಯಕ್ಕೆ ಪ್ರೀತಿ ಹರಿದು ಬರಲಿ. ಯಾರು ಹೇಳಿದ್ದು? ಮಾತಾ ಅಮೃತಾನಂದಮಯಿ. ಅಂತ ನಾಡಿನಲ್ಲಿ ಜಗಳ ಮಾಡ್ತೀರ ಅಡಬೆಗಳೇ, ಒಬ್ಬರನ್ನೊಬ್ಬರು ಅಪ್ಪಿಕೊಳ್ಳಿ. ಬಾಬೂಜಿ ಇದು ಏನೇನು ಪುಡ್ತು ನೋಕಿನಿ ರಾಕೆಟ್ ನಿಂಚಿಯರ್ ಕಡಪದು ಯಾನ ಬೊಟ್ಟನ್ನು ಸಮಾಧಾನ ಮಾಡ್ತಾರೆ ಹೋಯ್ನಿ ಮಾರ ಇರೇಗೆ ಪುಡ್ತು ನೋಕ್ ನಾ ಗೊತ್ತಾಯ್ತು ಗೊತ್ತಾಯ್ತು ಮಾರಾಯ. ಪ್ಲೇಸ್ಮೆಂಟ್ ಒಂಜೇ ಲೆಕ್ಕ ಇಂಜಿನ ಪ್ಲೇಸ್ ತೂಯರ ಬಂಡ ಎಂಕ್ ಶಾಂತಿಯ ಸಂದೇಶ ಕೊರ್ನಗ ಯಾನ್ ಕಣ್ಣು ಮುಚ್ಚಿದೆ ಕೊಡ್ತೀನಿ ಎಂಕ ತೂಯರ ಆಬುಜಿ ಕೆಲವು ಯಾನ ಕಣ್ಣು ಮುಚ್ಚಿದ್ದು ಮಿತ್ತು ಹೋತುಂಡ ಎಂಕ ಸೈಜ್ ಒಂಜೇ ಲೆಕ್ಕ ತಿಕ್ಕ ಯಾನ್ ಬೇನೆಂದು ತೂನಗ ಬಾಬೂಜಿ ಉಂಟುಲ್ಲ ಒಂಜೇ ಲೆಕ್ಕ ಎಂಕ ಡೌಟ್ ದಾದೆ ಒಂದು ಅರ್ಣನೆ ಮಗೇನು ಮಗೆ ಬಂದ್ರೆ ಮರಲ ಮಾರಾರೆ ಮೋನೆ ಒಂಜೆಲೆ ಕೊಂದಿ ಈ ಮೋನೆ ಒಂಜೆಲೆಕ್ಕೆತ್ತಿನ ಅಂಚನ ఆయన ಪುರುಂಗು ಮುಸುಂಟು ಮಗೆ ಬಂಡೆ ಎಲ್ಲ ತೆಲ್ಪೇರ್ ಮಾರಾರೆ ಜವಣೆ ಪುನಃ ಪ್ರಣಯ ರಾಜ ಎಂದು ಸುದ್ದಿ ಪ್ರಣಯ ರಾಜ ಎಂಕತ್ತಾವು ಅವು ಶ್ರೀನಾಥ್ ಗಿತ್ತೀನಿ ಎಂಕೆಂಚಿನಿ ಕರ್ಮನ ఆయన ಮೀಸೆ ತುಲಯ ಓನಿಗೆ ಡಾಮರ ಎಲ್ಲ ಕತ್ತನ ಮುಸುಂಟು ದಾದನ ಇರು ಬಾಳೆ ಉಣ್ಣುದಂಚಿ ಬ್ರೆಡ್ ಲ ಪೇರ್ಲ ಕೊಡುವಂತವ್ರಿಗೆ ಅವು ಎಂಕ ನಿಂಗೆರೆ ಕೊನುಪುನಿ ಮಾರೆ ಬಸ್ ಇಟ್ಟು ದಾದನ ಒಂಜಿ ಪುಂಜು ನುಂಗೆಲ್ ತಿನ್ನ ಪನಂತನ್ಗೆ ನುಂಗೆ ತಿನ್ನಗೆ ನಾನು ಪನ್ಪುನಿ ಕರ್ಮನ ఆయన ನನ್ನ ಸ್ವಾಮಿ ಕೊಟ್ಟದ್ದು ಸ್ವಾಮಿ ಕೊಟ್ಟದ ಅವು ಮಾತ ಅತ್ತಿಯ ಬೇತಾకులు ಮಾರಾರೆ ఆయన ಮುಸುಂಟು ತುಲಯ ಕಾಡಕಾಲಿಂಗಲ ಕೊಂಡ ఆయన ಪಪ್ಪ ದಾದಮೆ ಯಾರು ಮೇಂದಿನ ಅಂತಿರಿ ಮಾರಾರೆ ಯಾರು ಮೇಂದಿನ ಅಂತಿರಿ ಮಾರಾರೆ ఆయన ಓಡೆ ಕಣಪರ ಮಾರಾರೆ ಬಾಬೂಜಿ ಓಡೆ ಇಲ್ಲೋಕೆಲ್ಗೆ ಪೆತ್ತವನ ಪುಣ್ಣ ಇದು ಅಲ್ಲ ಬರ್ಪೆತುಲ ಮಾದಿಂಗಲಕ ಒಂಜತ್ತೊಂಜಿ ದಿನ ನಾನು ನಿನ್ನ ತಾಯಿಯ ಮಡಿಲಿಗೆ ಹಾಕುತ್ತೇನೆ. ತಾಯಿಯ ಮಡಿಲಿಗೆ ಬಾಡ್ರೆ ಯಾನಿಂಜಿನ ಗರ್ಭಿಣಿಯ ಮಾರ ಅದಪ್ಪಲೆ ಆನ್ ಮಡಿಲು ಬಾಡಲು ಸಾಧಿ ಬಾಡಿ ಎನ್ನ ಟೆನ್ಷನ್ ದೊಂಚು ಪಲ್ಲೆ ಬಾಬಾ ಅಂದು ಬಾರಿ ಟೆನ್ಷನ್ ಉಳ್ಳೆ ಅವು ಬನ್ನಾಗ ಮುರಣಿ ಅಮ್ಮೆರಿನ ಕಿರ್ನಿ ಓ ಮುಕ್ಕದಿಂದೇನಾ ಓ ಮುಕ್ಕದಿಂದನ ಹಿಂದೆ ಎರ್ಲಕ್ಕೆ ತೀರ್ಬೋಯ್ನಿ ಮಗ ಏನ ಮಂಡೇರಿ ರಾತ್ರಿ ನಿದ್ರೆ ಗಜ್ಜೆ ಲಕ್ಕನಾಗ ಒಂದು ಮಾಲ್ದಾರನ ಮೇಲ್ದು ಊರ್ನಿ ಒಂದೇ ಶಬ್ದ ವೈದ್ಯನಿಗೆ ಏಕೋ ಅಂದ್ರೆ ಏ ದೇವ ಅವು ಏನತ್ತು ಅವು ಏನ ಐವನ್ ರೋಬಟ ಏರ ಸೈಡ್ ಹಂಚಿ ಆವಡು ಐತೆ ರೇಟ್ ಅಮ್ಮೇರ ಒಂಜಿ ಮೇಟ್ ತೀರ್ಪೋಯಿನ ದುಕ್ಕೊಂಡೆ ಮತ್ತೆ ಅಮ್ಮೇರ ಜಾಗಡ್ ಐ ಜೆತ್ತದು ಆ ದುಃಖ ಎಂಚಿನೇ ಅಮ್ಮೇರ್ನ ಜೆಪ್ಪದ ಯಾಲ್ಲ ತೀರ್ಬೋಡು ಅಂಚದಲ್ಲ ಬೇತನೆ ಜಪ್ಪುನಿ ಬೇತನ ಏನ್ ನೀನು ಐತೆ ರೇಟ್ ಮದ್ಮೇಲೆ ಹತ್ತಿ ಅಮ್ಮೇರಿಗೆ ಒಂಜಿ ಆಸೆ ಇತ್ತು ಮೇನೊಂಜಿ ನುವೇ ಸೈಜ್ ಒಂಜಿ ಪೊಂಜು ಇಲ್ಲಡೆ ಬರ್ಕೊಂಡು ಪೊಂಜು ಹತ್ತು ಮಾರ ಪುಣ್ಣು ಮಾರ್ರೆ ಆಸೆ ಇತ್ತು ನವುಲ ಐಚಿ ಕೈ ಮದುವೆ ಜನಲ್ಲ ಆತಿಜಿ ಮತ್ತೆ ಆತುಜಿ ಸ್ವಾಮಿ ಆಯ್ತು ಏರೇರು ಆದು ಗೋಪೆರತ್ತೆ ಕಣ್ಣ ಅಕ್ಲೇನ್ ತೂದು ಬಂದಿದ್ದೀನಿ ಅವನು ಪಾಪ ದಾನ ಆತಿಜಿ ಪಾಪಯ ಪಂಡಗ ದಾದನ ಒಂಜಿ ಗ್ರಹಣ ಬತ್ತಿಲ ಪೊಣ್ಣು ಮಾತ ಎಂಚಿನ ಮೆನ್ ತೂನಗ ಒಂಜಿ ಬಲಿಪುನಿಯ ಬರ ಸ್ಟ್ರೈಕ್ ನೀನು ತೂನಗ ಮೆನ್ ತೂದು ಬಲಿಪುನಿ ಎಂಚಿನೇ ಗ್ರಹಣ ಬತ್ತಿಲ್ಲ ಕೆಂಚಿನೇ ಗ್ರಹಣದ ಯೋಗ ಜಾಂದಾದನ ಅಂಚ ಕರ್ಮ ಬಂಡ ಛಲ ಬಿಡದ ತ್ರಿವಿಕ್ರಮಣಂತೆ ಯಾನೊಂಜಿ ಪಂಡನ್ ತೋಷ್ಪೇರ ಮೇಗಲೆ ತುಂಬ ಕಾರಡಿ ಎನ್ನ ಕಾರಡಿ ಕೊನೆ ಜಪ್ಪೋಚಿ ಪಂಡೆ ಪುಲ್ಲೆ ಆ ಪೊಣ್ಣಲ್ಲೆತ್ತೆ ಸಿಂತಿಯ ಪೂಜಾ ಅತ ಸಿಂತ್ಯ ಸಿಂತಿಯಾಡಪುರ ಪಾತೆರಿಯ ತುಲ ಬಾಲೆ ಎಡ್ಡೆ ಗುಣತ ಬಾಲೆ ನಿಕ್ಕು ವಾ ಪೊರ್ತುಗುಲ ಐ ಒಂಜಿ ನುಪ್ಪುಗು ಕಮ್ಮಿ ಮಲ್ತ ಅಂಚಿನ ಎಡ್ಡೆ ಮನಸ್ಸು ಅವು ಗ್ಯಾರಂಟಿ ಇತ್ತೆಲ್ಲ ಬಂಡ ಅಂಚಿನ ಮನಸ್ಸನ ಅಲ್ಲಿ ಆಣಂತೂ ಓಡ್ಬಂಡಲ್ಲ ಕಾಲಿ ಕನ್ನಡಿ ಈತೇ ತೋಚ್ಬಾಯಿ ಪಂಡೆ ಛೇ ಇತ್ಲೆ ಭರೋಸತು ಛೇ ಮಗ ಜಾಯ್ ಅವ ಅತ್ತ ಹೊರ್ತ ಗೈ ಹೊರ್ತ ಅವನ್ ದಿತ ಬಂಡೆ ಅಂಚ ದಿತ ಓ ಪೊಳೆತ ಆಡ್ ಯಾನಂಡ ಪಾತೆರಂದಿಲ್ಲ ಡೀಲಿಂಗ್ ಖರ್ಚಿಯ ತೂಪಿನ ಪಾತೆರ್ನ
ಕಣ್ಣಗ ಮಲ್ಲಗತ್ತಟ್ಟು ಫಿನಿಶ್ ಆಂಡತ್ತ ಅಂದು ಕಾರ್ ಜತ್ ಬಾಗಿಲು ಎತ್ತದು ಮಿಂಚ ಬೈದು ಹಾಲು ಇಂಚದು ದೇವ ಈ ಕಾಲೆ ಪೇಟಿಯ ಮಕನಕ ತೋದುಣ್ಣಾಸ ಅಂದು ತುರ್ತು ಪೋಯ್ ನೀವು ಅವಲ್ಲ ಫೇಲಿಯರ್ 5 ಪಕ್ಕ ಮೇಲೆ ಇಲ್ಲದ ಗೇಟ್ ಬಂದು ಬೋರ್ಡ್ ಮಾಡಿ ನಾಯಿಗಳಿವೆ ನಾಯಿಗಳಿವೆ ಅತ್ತ ಇಲ್ಲೊಬ್ಬ ಯುವಕ ಇದ್ದಾನೆ ಬೇಕಾದ್ರೆ ಕೊಂಡು ಅಂಚೆ ಬಯ್ಯ ಆಜರ ಗಂಟೆ ಕತ್ತಲತ್ತಲ ಕೊಂಚ ಕೊಂಚ ಬೈದಿನಿ ಕಪ್ಪದ ಗೌಡಿಯದ ಕುರ್ಲಲ್ಲಿ ಮಾರೋದು ಬೈದಿನಿ ಅವಳ ಕೇಂಟಿಗೆ ಕೊರ್ಪಣ್ಣ ಕೊಡು ಎಂಚಿನ ಕೊರ್ಪಣ ಒಟ್ಟಾರೆ ನರಮನೆ ಎತ್ತ ಆನ ಸ್ಟೋರಿ ಮಣ್ಣು ಮಾಡ್ಲಿ ನಿನ್ನುಂಡ ಯಾನ್ ಬೈದಿನ ವಿಷಯನೇ ಬೇತೇನು ಯಾನ್ ಮುದ್ದಣ್ಣ ಬಾತರ ಬೈದಿನ ದಾನೆ ಪಣ್ಣ ದೇ ಮುದ್ದಣ್ಣ ಎತ್ತೇನಾ ಜೈ ದಿನ ಆಗ ಮೀಸೆ ದುನ್ನ ಯಾನ್ ದಾದ ಪಂತೇನ ಆಲೋಚನೆ ಬಂದಿನಿ ದೇ ಮುದ್ದಣ್ಣ ದಾನೆ ಈರಣ್ಣ ದಾನಿ ಶಂಕರಣ್ಣ ಕಾಸಾವಡ್ದ 38 ಸಾರ ಅಂದ ಆವಡು ಅವು ಗೊರ್ಚಿಗೆ ರೌಡಿ ಅಂತ ಬಾಬುಜಿ ಭಾರಿ ಎಂತೆ ಸಂತೋಷದ ವಿಷಯ ಸಂತೋಷ ಬಂದು ಆಮೇಲೆ ಓಂ ಬರೆದಿಲ್ಲ ಆವಡ ಅಂಚಿ ಕೈ ಮುಗಿಲೆ ಮಾತಾ ಅಪ್ಪು ಎಟ್ಟಲ್ಲ ಕರ್ಮ ಬರಿಗೊಂದು ಮಾಮ ಬರ್ಕೊಂಡಾನೆ ಮಾಮೂಲಿ ಬರ್ಕೊಂಡು ಸತ್ತೋಯ್ತು ಯಾರೆಲ್ಲ ಮಾಮೂಜಿ ಅಂಗಳಕ್ಕೆ ಪ್ರವೇಶ ಮಾಡುವಾಗ ಯಾರೆಲ್ಲ ಅಂಗಳದಲ್ಲಿ ಇದ್ದೀರಿ ಎಲ್ಲರೂ ಅವರ ಹಾಗೆ ಕುಣಿಯತಕ್ಕದ್ದು. ಒಂದು ವೇಳೆ ಕುಣಿಯದಿದ್ದಲ್ಲಿ ಅವರ ಒಂದು ಅಂಗ ಹೋಗ್ತದೆ. ಮಂಜೂರು ಸರ್ಕಸ್ ಎಂಕ್ಲೇನು ನಲಿಪದಿ ಬರಲು ಗೊತ್ತಿನ ಉಂತಾಲೆ ಉಂತಾಲೆ ಇರಾನ್ ಅವರಿಗೆ ಬರ್ತದೆ ಅರ್ನ ಕಚ್ಚಾಗಿದ್ದು ಕೊಡುಗೆ ಮಂಟ ಸಂಬಂಧ ನಡೆಯುತ್ತೆ ಮರೆ ಸಂತ ಮರೆಯದೆ ಪರನ ಹೊರಗೆ ಪರ ನನ್ನ ಪಿರವಣೆ ಮಲೆ ಪಿರವಣೆ ಮನುಷ್ಯ ಮಾರ್ಲು ಕೊಡಿ ಈ ನಮ್ಮನೆ ಮಾರ್ಲತ್ತಾರ. ಈ ಪ್ರಾಯಡ್ ಗೋಡನ್ನು ಬೇರೊಂದು ಕರ್ಬದ ಆಯ್ತಾನೆ ತಗೋದು ಮಾರ್ಲಿ ಬರತತ್ತ ತಿರ್ಗವು ನಾನು ಬರೆದಾಗ ಸುಲಭ ಆಗ್ತದೆ. ಎಲ್ಲರೂ ಸೊಂಟ ತಿರುಗಿಸಬೇಕು ನಿಕ್ಕನಾಗ ಭಂಗ ಆಗ್ಬಿಡತ್ತ ನಿಕ್ರಣ ಮಂತ್ರ ನಾಯಿ ಬರಿ ಬರ್ತನ ತಾಯ್ತು ಬೋಕಮ್ಮೆ ನಾಯಿ ಬೆರಿ ಬರ್ತಂದೆ ಗುಲ್ವ ಸಮಾಧಾನ ಒಬ್ಬೊಬ್ಬರಾಗಿ ರಶ್ ಮಾಡ್ಬಿಡಲಿ ಒಬ್ಬೊಬ್ಬರು ರಶ್ ಈ ಪುಲ್ಲೆಗಾಡೆ ಕೋರಿಲು ಮನೆಗೆ ನಿರ್ಪನ ಮಗಳ ಸಾವುದ ಅನ್ನದಾನ ತಿರ ಸಾದಿ ಬಾಳ ಸಂತ್ಯಲು ಮಾತಾಡ್ದೆ ಅವು ಯಾರು ಕೋರಿಗೆ ಮಾಡ್ಕೊಂಡಾಗ ನಿರ್ತೀನಿ ದಾನೆಮ್ಮ ಗಟ್ಟಿ ಹೆಂಗೆ ಜ್ಞಾನ ಇಷ್ಟು ಗೊತ್ತಾವ ನಿರ್ನಾಗ ಆ ಜನ ನಿರ್ತರ ನಿನಗೆಂಜ ಗೊತ್ತು ಯಾನೆ ನಿರ್ನಾಗ ಖಂಡಿತಲ್ಪ ನಿತ್ತೆ ಜಾಗ್ರತ ಮಾಡಿದರಿಯಲ್ಲ ಈ ನಿರ್ಣಯ ಬೆರಿಕೆ ನಿನ್ನ ಇಲ್ಲದ ಗ್ಯಾಸ್ ಖಾಲಿ ಅಂದ ಎನ್ನ ಶಾಪ ಮಗನಿಗೆ ಹೆಂಗ್ ಗೊತ್ತಾದ ಜಾನ ಸಿಡವು ಗ್ಯಾಸ್ ಖಾಲಿ ಆತ ನಿನ್ನ ಅವೆಂಜ ಗೊತ್ತು ಅವು ಖಾಲಿ ಅಂಡೆ ಮಾತವನ್ನ ತೂತೆ ನಮ್ಮಡ ತೂಂದೆ ಓಜ್ ಅಮ್ಮರಲ್ಲ ಒನಚಿ ಒನಚಿ ಮಾಮಜಿ ಬಾರಿ ಬಂಗಾರ ಉಂಟು ಬರಬೇಡ ಎಂಕಲ ತುಜಿ ಮೇಡ ಚೊಲ್ಲೆಡ ಅಂತಿರೆ ಜನ ಉಂಡೆ ಮಗೆ ಬನ್ನಿ ಗೋಣಿಡಿ ಹೋಗಿ ಅಂದ ಆಮೇಲೆ ರೊಕ್ಕ ನೋಡಿದೆಂಚುಂಡಿಗೆ ಕೇಳಲಿಕ್ಕೆ ವ್ಯಾಪಾರತಿ ಕುಜಿತ್ತೆ ಫ್ರೆಶ್ ಇಲ್ಲ ನನಗೆ ನೀರ್ದಲ್ಲ ಹಾಕೊಂಡು ಬಯ್ಯ ಬರ್ತದೆ ಇಂಕಿನ ಭೂತ ಫ್ರೆಶ್ ಪೇರೆ ಮಾಮೂಜಿ ಇಂಕೊಂಚ ಆಸೆ
ಅದೇ. ಎನ್ನ ಬಗ್ಗೆ ಕಲ್ತದಾಯ ಬಕ್ಕ ಎನ್ನೆಲ್ಲ ಕೊಂಚ ಬಂಗಾರದ ಅಂಚು ಮರ್ಮಲ ಬರಡು ಅನ್ಕೊಂಡು ಒಂಜಿ ಆಸೆ ಬಂಗಾರ ಲೆಕ್ಕದಿ ಪರಮಾಲ್ ಬಂಗಾರ ಲೆಕ್ಕದಿನ ಬಾಲೆ ಅಂದಪ್ಪ ಬಾಲೆ ಹ. ಕನಕಾಭಿಷೇಕ ಮುಪ್ಪ ಮಗ ಮಲ್ಪಗ ಈಗಿನ ಕನಕದ ಪೂಜೆ ಅತ್ತ ಅವು ಲಾಸ್ಟ್ ಕನಕಾಭಿಷೇಕ ಕನಕ ಪಿತಾಂಬರ ಕೈಯಲಿ ಕೊಳಲು ಕನಕಾಭಿಷೇಕ ಮನಗ ಬಂಗಾರ. ಬಂಗಾರದ ಅಭಿಷೇಕ ಬಂಗಾರದ ಅಭಿಷೇಕ ಮಲ್ಪವನ ಬರ್ಚಿ ಒಂಜಿ ಬಂಗಾರದ ಒಂಜಿ ಪಾಪೆ ಮಲ್ಪ ಮಗ ನಿನ್ನ ಮಗನ ರೂಪದ ಅಂಗಾಯ್ತಾತವಲ್ಲ ಬಂಗಾರದ ಒಂಜಿ ದಪ್ಪದೊಂಜಿ ಪಾಪೆ ಬಂಗಾರದ ಪಾಪೆ ಹ. ಬಂಗಾರದ ಒಂಜಿ ಪಾಪೆ ಮಲ್ಪಲೆ ಪಾಪೆ ತೆಲ್ಪುದ ಬಂಗಾರದ ಅಂಚಿನ ಒಂಜಿ ಮರ್ಮಲ್ ಬೋಡ ತೆಲ್ಪುದ. ಬಂಗಾರದ ಅಂಚಿನ ಒಂಜಿ ಪಾಪೆ ಮಲ್ಪಲೆ ಅವೇ ತೆಲ್ಪುದ ಮಲ್ತನ್ ತೆಲ್ಪುದ ಮಲ್ಪಲೆ ಬರ್ಪಿನ ಮರ್ಮಲ್ ಅಂಚಿನ ಬರ್ಪಲೆ ತತೆ ಮಾಮು ದಾದಾಲ್ ಬೋಡ ಯಾನ್ ದಾದಾಲ್ ಬೋಡ ಮಾಮು ಅಂಚಿನ ಮತ ರೇಟ್ ಇದೆ ಬರ್ಚು ಅಂಚಾದ ಪುನಗ ಬಂಗಾರದ ಒಂಜಿ ಪಾಪೆನ್ ಮಲ್ತದೆ ಆ ಬಂಗಾರದ ಪಾಪೆನ್ ಶೂ ಸಾಕ್ಸ್ ಮಾಡ್ಕೊಡಕ್ಕೆ ಮೆರಡಕ್ಕಂತು ಕೊರ್ಲಿ ಹರಡ ಆ ಬಂಗಾರದ ಪಾಪೆನ ದಪ್ಪ ಮಲ್ತಲೆ ಆ ಬಂಗಾರದ ಪಾಪೆಗೆ ಅಂಗಿ ಬಾಡ್ಲಿ ಪ್ಯಾಂಟ್ ಬಾಡ್ಲಿ ದಪ್ಪದ ಬೆಲ್ಟ್ ಬಾಡ್ಲಿ ಈತ ದಪ್ಪದ ಶೂ ಪೂರ ಬಂಗಾರ ಬಂಗಾರಡಿ ಆ ಬಂಗಾರದ ಪಾಪೆನ್ ಕಂತದು ಹಾ. ಮೆರಡ ಕೊರ್ಲಿ ಹರಡ ಕೊರ್ದು ಬಾರಿ ಮಲ್ಲ ಒಂಜಿ ಪೂಜೆ ಉಂಟು ಹರಡ ಕೊರ್ದು ಆ ಬಂಗಾರದ ಪಾಪೆನ್ ಪತ್ತೊಂದು ಯಾನ್ ಪಾಪೆ ಆರೋಡೆ ಒಬ್ಬಿನಿ ಸುದೇವರಿಕ್ ಹೌದೇ ಬಾರಿ ಮಲ್ಲ ಒಂಜಿ ಪೂಜೆ ಉಂಟು ಹೂ ಪೂಜೆ ಆ ಪೂಜೆ ಆನಗ ಇರ ನಿಡೆಮುಟ್ಟ ಪೊಯ್ಯಡು ಕೌಂಪೆರು ಹೌದೇ ಕೂಂಪುಡಿ ದಾಯ ಬಂಡ ಪೂಜೆ ಸರಿಯಾಗಿ ಜನ ಇಂಕ್ಲೇನಿ ಬೆರಿ ಬತ್ತೊಂದು ಬತ್ತಾರಡ ಹಾ ಪೂಜೆ ಪೂಜೆ ಆಯ್ದು ಬಕ್ಕ ಪೂಜೆ ಆಯ್ ಬಕ್ಕ ಆ ಪಾಪೆನ್ ಬಾರದೆರಟ್ಟು ದೀದು ಸುದೆ ನೀರಿಡು ಬುಡಿಯಾರು ಸುದೆ ನೀರಿಡ ಬುರ್ದು ಆಮೇಟ್ ಯಾನು ಸೋಜರ ಬಲ್ಲಿದ್ದು ಕಣ್ಣಿಗೆ ಬಾಡಿ ಶಾಂತೆ ಅವು ತೂತೆ ಮೂಲ್ ತೂತೆ ಅನ್ನು ಇಲ್ಲಿ ಊಡ್ಕೊಡೋದಕ್ಕೆ ಮಾಡಿ ಮಾಮುಜಿ ಬಾರಿ ಒಂಜಿ ಹೃದಯ ಸ್ಪರ್ಶಿ ಬಾಲೆ ಒಂದಿನ ಕಲಾತ್ಮಕ ಹೃದಯ ದಾದಾತನ ಆರು ಉದ್ಯೋಗ ಇಜ್ಜಿಂದು ಹಾ. ಇರೇನು ಹರಸೊಂದು ಬೈದಿನಿ ಎಂಚಿನ ಅಲಸನ ಸುಟ ಬಂಜಿ ಒರೆಸು ಮಾರ ಈತ ಮಲ್ಲ ಬಂಜಿ ಮತ್ತ ನಿಂಚಿನ ನಿಂಚಿನ ಬಾ ಉದ್ಯೋಗ ಬೆಲ್ಲ ಆಗುದು ಮಾರ ಮದ್ಮೆಗ ಅವಳು ಹೀಗೆ ಬರ್ತದ. ಅಲ್ಲೇ ನೆಟ್ ಗುಬ್ಬುಲಿ ಈತ್ ಮಲ್ಲ ಬಂಜಿ ಬತ್ತೊಂದು ಅದ? ಆವಮ್ಮ ಅಯ್ಯೋ ದೇವರೇ ಸುರೂಕು ಮದ್ಮ್ಯಾಡ ಬತ್ತಿನ ಸುರೂ ತಗೊಂಡು ಮ್ಯಾಂತುದು ಬಂದ್ಬಲೆ ಓ ದೇವರೇ ಈ ಆಣಿಂಗ ಬಂದೆ ಬಲೆ ಯೋಗ ಮಲ್ಪು ಯೋಗ ಯೋಗ ಗೊಬ್ಬು ಸರಿ ಸರಿಯಾಪ ಹಾವ್. ಅವ ಈಗ ಬೇಲೆ ಕೊಡತ್ತ ಬೆಲೆ ಬೋಡು ಈತ ಕಲ್ದ SSLC ಕಮ್ಮಿ ಆಡತ್ತವು ಎಂಚಿನ ಏಕಾದಶಿ ಏಕಾದಶ ಪಂಚಮಂಡಿ ತವು SSLC ಪಂಡ ಜನ ಕರ್ತಾಭಿಷ ಬಗದಾದ ಬರೋಡು ಪತ್ತನೆ ಬನ್ ಹೌದೇ ಅವು ಮೂಜನೆ ಬಲೆ ಇನ್ನ ಬೇಳೆ ಕೊಡುದು ನನಗೆ ಇನ್ನ ಎಸ್ ಬಂಡತ್ತವು SSLC. ಕಮ್ಮಿ ಆಡ್ ಮಗವು ಅಂದೆ? ಕಮ್ಮಿ ಆಡ್ ನಿಕ್ಕೊಂದು ಎಡ್ಡೆ ಬೇಳೆ ಕೊಡುದಂಡ ಕಮ್ಮಿ ಪಂಡಲ ಒಂಜಿ ಮೂಜಿನ ಕ್ಲಾಸ್ ಎಲ್ಲ ಕಲ್ಪುದು ಅದು ಕಲ್ತಾಳ ಎಡ್ಡೆ ಬೇಳೆ ಸರಿ ಗೊತ್ತಾ ಬಲ ಇಂಚಿ ಬಲ ಹೊರಡೆ ಬೇತೆ ಇಂಚಿನ ಕಲ್ದ ಬೇತೆ ಕಂಪ್ಯೂಟರ್ ಐನ್ ಕಲ್ಪನೆ ಪಂಡ ನಿನ್ನ ನೇನು ಮತ್ತೆ ನಿಕ್ಕ ಬೋಡ ಇವು ಸಾವನ್ನ ಮತ್ತೆ ದಾಯಕ ದಿಗಲೆಗ ನಿನ್ನ ಹೌದರಿ ಅವು ಆಯ್ತು ಲೈನ್ ಹೋತು ಹಾ ಅವ ಅಮ್ಮದ ಬರ್ತಿದಲ್ಲ ಮೊದಲು ಎತ್ತಲು ಮೊದಲು ಅದು ನೋಡಿ ಅಮ್ಮ ಪಾಡು ಗಾಳಿ ಮಾಡು ಎಂಕ ಗಾಳಿ ಮಾಡು ಹೀಗೆ ಮೂಜಿ ಕೊಟ್ಟು ಬಂಜಾರ ವಲಸೆ ಸರಿ ಕಾಸ್ಕೇನ್ ರೆಜ್ಜಿ ಮೂಜಿ ಕೊಟ್ಟು ವಲಸೆ ಬಂಜಾರ ಸಂಬಳ ಅಜ್ಜಿ ನಾನ್ ವೆಜ್ ನಾನ್ ವೆಜ್ ಇಂಜಿಬಲ ಓ ಪಾತಾಳ ಬ್ರಹ್ಮ ನೇ ಓ ತಲಕ್ಕೆ ಇಂಜಿಬಲ ಏಪಲ ಏತು ರುಕ್ಕು ಗರಿ ಮಾಡುವ ನಡ್ಸೇರು ಎಲ್ಲರದಕ್ಕೆ ಮೂಜಿ ಹರ್ಸರ ಬಾಡೆ ಪೂಜೆ ತೋಜಮುಲ್ ಪೀಠ ಆ ತೋರದಲ್ಲ ಎಂತೆಲ್ಲ ಓಲೆ ಸ್ಟಾರ್ಟ್ ಆಗಿರ್ಬೇಕ ಬಂಗಾರದ ಪದಕ ಬಾಪುಜಿ ಬಾಲಿಗೆ ಅವಳು ಒಂಜಿ ಮಗಳು ಬೀತ್ ಬಂಗ ಬತ್ತದ ಒಂಜಿ ಬಂಗಾರದ ಪದಕ ಕನಕ ಒಂಜಿ ಅಪ್ಪೆಮ್ಮಗೆ ಎಷ್ಟು ಖುಷಿ ಆಗ್ತದೆ ಅಂದು ಬಾಪುಜಿ ಬಲೆ ಕಲ್ಯಾಣಮ್ಮ ಮಲಮಲ್ಲ ಬಟ್ಟಲ್ ಕನ ಮಗ ಮಲಮಲ್ಲ ಬಟ್ಟಾಲ್ ಕಣ್ಣೆ ರಾಲಿಂಜೆ ಕಬಡ್ಡಿ ಹೋಗುನ ಅವಳು ಇಚ್ಚಿಚ್ಚಿ ನನ್ನ ಪತ್ತೋಡು ಯಾವ ಮಗ ಯಾವ ಆ ಮಕ್ಕನದು ಇಲ್ಲದ ಲೈಫನದು ಆಣಿ ಹಾಕದು ನೇಲ ಓಡಿ ಮಂಡಿಗತ್ತು ಮಗ ಓಡಿ ಬಾಬುಜಿ ಮಾಮುಜಿಗೆ ತೋಜ ಬೇಲೆ ಮಾಮುಜಿನ ಒಂದು ಆಶೀರ್ವಾದ ಕೊಡುತ್ತೆ ತೋಜನಗ ಮಗ ಬಾಬುಜಿ ಬಲ್ಲುಡು ಗಟ್ಟಿ ಬತ್ತೋನು ಮಗ ಮಾಮಗ ತೋಜೋ ನೇನ್ ಮಾತ್ರ ಗಟ್ಟಿ ಪತ್ತು ನಾ ಮೂಜನೆ ಕ್ಲಾಸ್ ಅವಿವಿದ್ಯ ಅಲ್ಲ ಅವಳು ಅವಳು ಮಾಮುಜಿ ಎಲ್ಲ ಬಾಲ ಓ ದಾರನ ಕ್ರಾಂತಿಗೆ ಸೈಕಲ್ ಮಾಡಿ ಏಪತ್ತಲ್ಲ ಇದ್ದೆಲ್ಲ ಬಾಲ ಕಾರ್ ಬರ್ತೀನಿ ಕಾರ್ ಬರ್ತೀನಿ ಮಾಮುಜಿ ಎನ್ನ ಬಾಲ
ಬಾರಿಗೆ ಅಂತಾರಾಷ್ಟ್ರೀಯ ಪ್ರಬಂಧ ಸ್ಪರ್ಧೆಡು ಬಂಗಾರದ ಪದಕ ತೆಗೆದಡು ಓಲು ಜಾಲ್ಡ ಅತ್ತತ್ತತ್ತು, ಅಂತಾರಾಷ್ಟ್ರೀಯ ಒಂದು ನಿಮಿಷ. ಹಲೋ ಹಲೋ, ಕಂಟ್ರೋಲ್ ರೂಮ್. ಅಂತಾರಾಷ್ಟ್ರೀಯ ಪ್ರಬಂಧ ಸ್ಪರ್ಧೆಯಲ್ಲಿ ಬಂಗಾರದ ಪದಕ. ಓವರ್. ಅಂದಜಾನ್ ಅಂಚ ಸ್ಪರ್ಧೆಡೆಂಕ್ ಮೆಡಲ್ ತಿಕ್ಕಿನಿ ಅಂಚ ಪರದೇರ್ ದಿಕ್ಕಿನ ಹಲೋ ಕಂಟ್ರೋಲ್ ರೂಮ್. ಅಂತಾರಾಷ್ಟ್ರೀಯ ಪ್ರಬಂಧ ಸ್ಪರ್ಧೆಯಲ್ಲಿ ಬಂಗಾರ ಪದಕ. ಕಂಟ್ರೋಲ್ ರೂಮ್, ಕಂಟ್ರೋಲ್ ರೂಮ್. ಓವರ್ ಓವರ್ ಗೊತ್ತಿಲ್ಲ ನಿನ್ನ ಓವರ ಮಾರ ಇತ್ತ ಮತ್ತೆ ಪೊಂಜಿನ ಹತ್ರ ಓವರ್ ಸ್ಟಾರ್ಟ್ ನಿನ್ನ ಅಂಚ ಇರಗಿ ನಾನು ತೋಜಾರೆ ಪೂಜಾರಿಗೆ ತೋಜೆ ತೋಜೆ. ಅವಳೆ ಆಸೆ ಬಿಟ್ಟವು ಅಂದ್ಯಾ ಬಾಬಣ್ಣ ಯಾರ್ ಮಗ? ಎನ್ನ ಫ್ರೆಂಡ್ ಚಿಂಕಿ ಬಾಯ್ದಾಳ್ ಒಲ್ಲದೆ ಅಮ್ಮ. ಚಿಂಕಿ ಕಾರ್ಪೊರೇಟರ್ ಶಾಮನ ಮಗಲ ಎನ್ನ ಭಾವನ ಮಗಲ ಚುಕ್ಕಿ ಜೀನ್ಸ್ಗೆ ಬೇಜಾರಾದ ಕಾರ್ಪೊರೇಟ್ ಶಾಮನ ಮಗಲತ್ತದೆ. ಹೆಚ್ಚಿನ ಅಂಚಿನ ಎಲ್ಲಿ ಪುನಃ ಹೆಂಚಿನ ಸ್ವರ ಅವೇ ಸ್ವರ ಅಮ್ಮ. ಕಾರ್ಪೊರೇಟ್ ಶಾಮ ಬಂಡ ಏನು ಎನ್ನ ದೋಸ್ತಿ ಮಗ. ನಿನ್ನ ಅಮ್ಮೆ ಕಾರ್ಪೊರೇಟರ್ ಆಯ್ರ ಕಾರಣ ಯಾನು ನೆನಪುಣ್ಣ ನಿಕ್ಕೆ ನಿನ್ನ ಅಮ್ಮೆರೆಗೆ ಗುರಿದೆ ಇದೀನಿ ಯಾನು ಬ್ಯಾನರ್ ಮಾತನಾಡಿ ಇನಿ ఆయన సక్సెస్ ద బిర వన్ని అంజో ఉండవు యాన్ అండర్స్టాండ్ యాన్ ఇర్ గొతా నికే ಇಲ್ಲಡ ಬೇಜದ ಯಾನ್ ಲೆಫ್ಟ್ ಸತ್ತಿ ಒಣಸಿಗೆ ಮಾತ ಅಯ್ಯೋ ಮಸ್ತ್ ಸಮಯ ಒಣಸಿಗೆ ಮುಕ್ಕಲ್ ನಡೆಗೆ ಹೋಗಿ ಮುಕ್ಕಲ್ನ ಇಲ್ಲದ ಒಂಜಿ ಕೋರಿ ಸೂಪರ್ ನಾಯ್ಕಿ ನನ್ನ ನಿತ್ರಾಣದ ಬರ ಸೈಯರ್ ಹೋಗಿನ ಸೇಲ ಮುಡ್ದು ಬಂದಾಗ ಕಾರ್ದಾಡಿಗೆ ಬಿಡ್ತೀನಿ ಹೆಣ್ಣು ಮಾತ ಕಚ್ಕೊಂಡು ಮಾರಿ ತಿಂತನ ಮನದಾನಿ ಪೋತಿನ ಗೊತ್ತುಂಡ ಅವನಿಗ್ಲೇ ಪಣ್ ಪೂಜೆ ಆಯ್ತು ಅವು ಸೈಯಡ್ ಎಂಚೊಲ್ಲಿರ್ಬೇಕ ಅಪ್ಪಪ್ಪ ಪಪ್ಪ ಹುಷಾರಲ್ಲೇರಿ ಅಮ್ಮ ಎಂಚೊಲ್ಲಿರ್ದೆ ಅಮ್ಮ ಅವೇ ದುಮ್ಮದಾನೆ ಹೌದಾ ಸೆಕೆಂಡ್ ಕಾರ್ಪೊರೇಟರ್ ಆಗಿಡ್ಲಿ ಸರ್ ಚೇಂಜ್ ಮಾಡ್ಕೊಡ್ಬಾರ ಇಂಚಿನ ಚೇಂಜ್ ಮಾಡಿ ನಾನು ಓಲ್ಡ್ ಆಡ್ ಎಂಚ ಪಣ ಟೇಪ ಸುಳ್ಳು ಬಂಡ ಇತ್ತಾತ್ ಮಲ್ಲ ಬೆಚ್ಚ ಜುಟ್ಟು ಬತ್ತನೆಲ್ಲ ಕಾಕ್ಬೇಕು ಅವೇಂಚ ಆಯ್ನ ಅಂಚ ಈ ನಡ್ ಮಗ ಒಂದು ಒಂದುಲ ಸೆಕೆಂಡ್ ಡೌಟಾ ಎಂಕೊಂಜಿ ನಟ್ಟಿದ ಪೊಂಜವು ಪ್ಯಾಂಟ್ ವಾಡ್ಲೆ ಅಕ್ಕಲ ಫ್ಯಾಮಿಲಿ ಅಂಚೆನೆ ಮಾರಾಯ ಪೂರ ಇಂಚೇನೆ ನೀ ಕೊಂಚೂರು ಕಾರಿಗೆ ಒಂಚೂರು ಡಾಲ್ಡಾ ಪೂಜೆ ಎಂಚಿನ ಚೆತ್ತಿಗಾಯಿ ಬರ ಮಾಡ ಮಾಮೂಜಿ ಸಿದ್ಧಿವಿನ ಸಿದ್ಧಿ ಮಲ್ತಿನ ಜನ ಪುಣ್ಯ ಲಂಚಕರ ಪುಡಿಯ ಸಂತೆ ಯಾಪಲ ಕಾಲಿ ಮೈ ಪುನಗ ಮುಟ್ಟೆರ ಬರೋ ಶುದ್ಧ ಡುಪ್ಪೆರ ಶ್ರೇಷ್ಠ ನಟಿ ಇತ್ತ ನೀದು ಬರ್ತೀನಿ ಯಾನ ಶುದ್ಧೋರ್ಲ ಡೇಂಜರ್ ಮಗ हम तेरे बिन अब रह नहीं सकते तेरे बिना क्या जुनून मेरा यहाँ तुम भी हो यहाँ हम भी हो మరలెర్ననే కుటుంబం అదే శుద్ధ భూతకు పోపు చేరు కోరి కొరుపు చేరు ఏర్ల పోయిన తిందోరు పచ్చ పచ్చ కన్నడు కచ్చ కట్టదేరు ನಮ್ಮ ಪತ್ತು ಪತ್ತು ಜನಗಳು ಮೆನ ಕಚ್ಚಗಿತ್ತೆರು ಬಾಬಾ ನನ್ನ ಮುದ್ದು ತಾರೆ ಒಂದು ತಾರನ ಒಂದು ಗೋಲ್ದ ಮರ ಪನ್ಪಿಡಿ ಬಗ್ಗೆ ಅರ್ಥ ಬಿಡ್ಚ ಕರೆಕ್ಟ್ ಬುಲಿಪೊಚ್ಚ ಮಗ ನಾಚಿಕೆ ತುಣಿಗೆ ಓಲುಲ್ಲದನೆ ಬುಲಿಪೊಚ್ಚ ಅವ ನಿನ್ನ ಬಿಟ್ಟು ಎಂದಿಗೂ ಅಂಚನೆ ಕೊನೊಂದು ಬೆಂದರ್ ದಿಕ್ಕೆಲ್ವಾ ಇಂಚಿನ ಅರೆ ಮಾಡ ಕರ್ಮರ್ಸ್ ಅಂತ ಮಾರ
ಐನ್ ತರ್ತಿ ತಿರ್ತುಕೊಂಡು ನರ್ಕಾಂಡ ಎಂಕಲಿಗೆ ಆತು ಮೋಕೆಂಡು ಆವಡು ಬಾವಗ ಬಾವನ ಬಲಗೆ ಪಕ್ಕಿ ರೆಕ್ಕೆದ ಬಲಗೆ ನಾ ಇದು ಬೊಗ್ಗಿದ ಬಲಗೆ ಪ್ಯಾಂಟ್ಗೆ ಬೆಲ್ಟದ ಬಲಗೆ ಯತೀಶ್ ಅರವತ್ತ ನೀವು ಓಲ್ ಮಾತು ನಾನೇ ಮಾತು ಒಂಚಿ ಫೋನ್ ನಂಬರ್ ತಂದ ಇದು ಬಾಲೆ ಬಾಬಾ ಬಾಬಾ ಕಣ್ಣು ಅಲೆ ಹಾಗೆ ಮಗಲಿಗೆ ಕೊಡ್ರೆ ಆಸೆ ವ್ಯಾಪಾರ ಪ್ಯಾಂಟ್ ಜೀನ್ಸ್ ವ್ಯಾಪಾರ ಬಾಬಾ ಯತೀಶ್ ಯತೀಶ್ ತನಿಕೊಂದೆತ್ತೀತೆ ಅನ್ಬೇಕಲ್ಲ ಬಾಬಾ ಯತೀಶ್ ನಿಕ್ಕೊಂದೆತ್ತೀತೆ ಅದಕ್ಕೆ ಅವ ಕಾರ್ಪೊರೇಟರ್ ಆಯ ಭಾರಿ ಖುಷಿ ಮೇ ಕಾರ್ಪೊರೇಟರ್ ಆಯ ನಿಂಚ ಗೊತ್ತುಂಡ ಖಾಲಿ ಕೊಂಜೋಲ್ ನೋಟ್ರು ಮೇ ಓಲ್ ವಿನ್ನ ಒಂದಿನ ಜಾಗಿನ ಮೇನೆ ಎದುರು ಪಾಡ್ತೀನಿ ಏರ್ಲ ಒಂತೆರೆಗೆ ಎಂಜರ ಎದುರುದಾರ ಐನ್ ಸರ್ತಿ ವಿನ್ನಾತಿ ಅಂಚ ಎಂಚಲ ಸಾಹಿಬ್ನ ತಂದ ಮೇನ್ ಪಾಡ್ತೀನಿ ಮೇನ್ ಫೋಟೋ ತುದಿ ಪೊಂಜೋಲ್ ಪಾಡ್ನ ಓಟಗಾನ ಕೊಂಚ ಫೋಟೋ ತೆಪ್ಪದೆ ಅಂದೆ ಪೊಂಜೋಲ್ ಬೇಜಾರ ಅರ್ಥೋದು ಮೂಲ ದೇವರದೆ ಕಾರ್ಪೊರೇಟರ್ ನನ್ನದಾದ ಯಾರೊಂದಿಕ್ಕೆ ಕಾಸೆಂಡು ಮೂಲ ಪ್ರಸಾದಕ್ಕೆ ತೋರು ಇದೊಂದು ವೆಂಚಿನ ನಂಗೆ ಮಾಡದೇವಿ ನರಕ್ಕೆ ಮಾಮೂಜಿ ಅప్పుడు ನಂಗೆ ಮಾಡಿರ ವಿದ್ಯಾರ್ಥಿ ವೆಂಚೆ ಇಟ್ಲ ಚಾನ್ಸ್ ಕಚ್ಚಲ ಮಾಡ್ದಿನ ವೆಂಚೆ ನನ್ನಕ್ಕೆ ದುಂಬು ಗೆಂಚಿನ ರಾಸಂಡು ಎಂಕ್ ಮೇರೆ ಮನಸ್ಸುಂಡು ಅಪಡ ಪಡ್ಪು ಬಯ ಮೇಯರ್ ಸ್ವಾಮಿ ಮೇಯರ್ ಆಯರೆ ಅವು ಕೂಲಿ ಅಡ್ಡ ಬರ್ತದ ರಾಯರೆ ಬಿಡ್ಬಿಟ್ಟು ಆಹಾ ಐದು ಮಂಡೆ ಬೆಚ್ಚ ಮಲ್ಪಕ್ಕೆ ಐದು ದಾನ ಮಲ್ಪು ದಾನ ಸಂಸ್ಥಾನ ದಾನ ಮಲ್ಪು 25 ಜಾರಿ 25 ತಾರೈ 5 ಕೆಜಿ ಬನ್ನೂರು ಮಾಸ ಈ ಮೂಜ ಐಟಮ್ ಕಂತದ ಇಡೇ ಕೊಡು ಹೌದೇ ಎಂಕಲ್ನ ಕ್ಯಾಟರಿಂಗ್ ಅವರು ಯಾನು ಕೊರ್ರೆ ರಾಣಿ ಎಂಕ್ ಮೇರೆ ಮುಖ್ಯ ಯಾನು ಕೊರ್ರೆ ಇನ್ನ ಬರ ರಾಣಿಯುಲ್ಲ ಮಾಮುಜಿನ ಬಿಟ್ಟಣ್ಣ ಕಾಂತಿ ಕೊಡ್ಚಣ್ಣ ಆಯ್ತು ಏನೇ ಮಾಮೂಜಿ ದಾನೆ ಬತ್ತಿಂದಾನೆ ಧನ್ಯವಾದ ಶಂಕರನ್ನೇ రెండు మంగనకులు ఇತ್ತ దొడే పోయ ಅವು ಕಾಡಿಗೆ ಬೋತಲು ದನಿ ಮಸ್ತ್ ಉಪಕಾರ ದನಿ ಪಾಂಡುಡ ಪಂಡಿ ಕಡಪಡಿಯಾರೆ ಉಪಕಾರ ದಾಲೆ ಜಪ್ಪ ಬಾರಿ ಭಂಗ ಬತ್ತದ ಮಗಲೇ ಕಲ್ಪವನುಲ್ಲರತ್ತ ಆ ವಿಷಯಕ್ಕೆ ನಿಂಗೆ ಮಸ್ತ್ ಖುಷಿಯಾಣೆ ದೇವೇರು ಇಂಕ್ ಬೋಡಿತನಾಥ ಕೊಡ್ತೆ ಇನಿವರೆ ಮುಟ್ಟ ದಾಲ ಕಮ್ಮಿ ಮಲ್ತಿಜೆ ಅಂಚೆ ಕೆಲವು ಮತ ಬೊಚ್ಚಾಲನ ಮತ ಮಲ್ದಾಯನು ಆಯ್ತ ಪ್ರಾಯಶ್ಚಿತ್ತಗು ಬೋಡಾದೆ 38,000 ರೂಪಾಯಿ ಬಿಡ್ದು ಬಿಡಿಯ ಉಪಕಾರ ಮರಪುಜಿಯಾನಿ ಯಪ್ಪನ ಯಾಂದಾಯ ಬತ್ತಿನಿ ಮಣಿದ ಅಂಡ ದಾಯ್ದು ಎಂಕಲ ವರ್ತಿ ಮಗಲಲ್ಲ ಅಂದೆ ಉದರ ಪವಿತ್ರ ಬಣ್ಣ ಮಸ್ತ್ ಸೆನ್ಸಿಟಿವ್ ಪುಣ್ಣ ದಲಾಳೊಂದು ಎಲ್ಲಿಯ ವಿಷಯ ತಿಕ್ಕಿ ಬೆಳಿಗ್ಗೆ ಮಸ್ತ್ ಟೆನ್ಷನ್ ಮಲ್ಪಲ್ ಕೋಣಿದ ಉಲಾಯಿ ಪೋಪಲ್ ಬಾಕಿಲ ಬಡದವ್ರು ತೀರ್ಕು ಅಂಚ ಕೋಡಿಗೆ ಅವನುಂಡು ಈರ್ನ ಮಗಲಲ್ಲ ಬಾಬಾ ಪುಟ ಬಾಬಾ ದನಿನ ಕಾಪತ್ಲೆ ಮಲಸ್ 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 ಬಾಲೆ ಬಂಗಾರ ಪದಕ ನನ್ನ ಸುದ್ದಿ ನೆಂಕೆ ನಿಗಲ ಕಾಲೇಜ್ ಪವಿತ್ರ ಪಂಪಿನ ಪುಣ್ಣನ ಗುರ್ತೊಂಡ ಹಾ ಗುರ್ತುಂಡು ಅಲ್ಲನ ಕ್ಲಾಸ್ಮೇಟ್ ಏಪಲ ಕಾಲೇಜ್ ಇಡ ಯಾನ್ ಫಸ್ಟ್ ಬರ್ಪುನು ಆಲ್ ಸೆಕೆಂಡ್ ಬರ್ಪುನು ಅಲ್ಲಿ ಏನಂದು ಗೊತ್ತಾಂಡ ಇಜ್ಜಿ ಎನ್ನ ಮಗಲ ಒತ್ತಿಯೇ ಮಗ ಮಸ್ತ್ ಕೊಂಡಡೋಡು ಸಾಂಕದೆ ಹಾಲು ಪಣಿದ ನನ್ನ ಜೀವದ ಗಂಟು ಅಲ್ಲಿಗೆ ದಾರ ಹೆಚ್ಚು ಕಮ್ಮಿ ಆಯ್ರ ಬರಲಿ ಅಲ್ಲಿಗೆ ದಾರಾಣ ಹೆಚ್ಚು ಕಮ್ಮಿ ಆಯ್ನ ನಾಂಡ ಯಾನ್ ನರಮಾನದ ಉಪಾಯ ಗೆಳೆಯರ ಕಲ್ಪುವ ಮಸ್ತ್ ಭಂಗ ಬತ್ತು ಕಲ್ಪುವ ಅಂಡ ಅಲ್ಲಿ ಏತ್ ಕಲ್ತಡಲ್ಲ ಅಲ್ಲೇನು ಫಸ್ಟ್ ಬರೆಯರ ಈ ಗುರು ಪೂಜಾ ಆಲಿ ಏಪಲ ಸೆಕೆಂಡ್ ಬರ್ತೀನಿ ಈ ಫಸ್ಟ್ ಬರ್ತೀನಿ ಮೂರ್ತಿಯೇ ಮಗಲ್ ಮಸ್ತ್ ಕೊಂಡಟೊಡು ಸಾಕದೆ ಆಲ್ಪಣಿದ ನನ್ನ ಜೀವದ ಗಂಟಾಲು ಅಲ್ಲಿಗೆ ದಾಲ ಹೆಚ್ಚು ಕಮ್ಮಿ ಆಯಿರಬಲ್ಲಿ ಅಂಚ ನಾಡದು ಹೋಗ್ತ ನನ್ನದು ಫೈನಲ್ ಎಕ್ಸಾಮ್ ಎನ್ನ ಮಗಲ್ ಫಸ್ಟ್ ಬರಡು ಈ ಜಸ್ಟ್ ಪಾಸ್ ಆಯ್ಡ ಮಸ್ತ್ ಕೊಂಡಟೊಡು ಸಾಂಕದೇನ್ ಆಲ್ ಪಣಿದ ನೆನ ಜೀವದ ಗಂಟಾಲು ಅಲೆಗೆ ದಾಲ ಹೆಚ್ಚು ಕಮ್ಮಿ ಆಯಿರಬಲ್ಲಿ ಅಲೆಗೆ ದಾಲಾಂಡ ಹೆಚ್ಚು ಕಮ್ಮಿ ಆಯ್ನಿಂದ ಅಂಡ
ಒಂಜೇನು ದೆತ್ತು ನಾಯಿ ಕುಡೊಂಜೆಂದೆ ಪ್ರೇಚ್ಚ ಬಂಗಜ್ಜಿ ಜಾಗ್ರತೆ. ಕಂಗ್ರಾಚುಲೇಷನ್. ನಾನು ಕೈತಾನೆ ಹೋಯ್ತಂದುಲ್ಲ ಅತ್ತೆ ಅಂಕೆ ಹೆಣ್ಣು ಕೈತಾನೆ ಹೋಯ್ತಂದುಲ್ಲ ಅಂದ್ ಅದೆನ್ನ ಕೈತಾನೆ ಮುಳ್ಳುಂಟ ಅತ್ತೆ ಈ ಕಾಲೇಜ್ ಮಾತಾಡಲ್ಲ ಸಾಧ್ಯ ಗೊತ್ತಾ ಎಂಡ ಮಾತಾಡ ಪೂಜ ನಾನೇ ಬೊಬ್ಬೆ ಮಾಡೋಡ ಸಭೆ ಸೇರ್ಸೋಡ. ಐ ಲವ್ ಯು, ಐ ಲವ್ ಯು, ಐ ಲವ್ ಯು. ನನಗೆ ರಡ್ಡು ದಿನ ಟೈಮ್ ಕೊಡ್ಪೆ, ಜಸ್ಟ್ 2 days. ಐತ ಉಲೈ ಕೈಲವ್ ಎಂದು ಪನ್ನಡು ಒಂಜಿ ವೇಳೆ ಪಂಡಿಜಿಡ ನಿನ್ನ ಕುದರ್ ಬರೆದಿದ್ದಿಲ್ಲದೊಲೆ ಸುಸೈಡ್ ಮಲ್ಪೆ. ಒಂಜಿ ನಮೂನೆ ಉಲ್ಲ ಒಂಜಿ ಪೋಡಿದು ಪೋಯ್ಲೆಕ ಪೋಡಿ ಹಚ್ಚಿ ಯಾನುಲ್ಲ ಪೋಡಿ ಬೈ ನನ್ನ ಅಕ್ಕೂ ಮಕ್ಕಳದಲ್ಲ ಪಂಡೇನ ನಾವೇನ್ ಕರೆಕ್ಟ್ ಇವ ನೋಡ್ಚಿ ಮಗ ನಿನ್ನ ಬೇಲೆ ಹೆಚ್ಚಿನ ಖಾಲಿ ಓದುನ ಮಾತ್ರ ಬೇತೆ ಓಲ ಬಂಡೆ ಬರಲೆ ಬರ್ಲಿಲ್ಲ ಅವೇ ಓದ ಓದ ಮಗ ಹರಿಯೋ ವಿಠಲ್ ಇದಾನೆ ವಿಠಲ್ ಜಿ ಮಾಮೂಜಿ ಬಾಬೂಜಿ ವಿಠಲ್ ಜಿ 3G ನೆಟ್ವರ್ಕ್ ಕೋಡೆದ ಕೈ ಮುದ್ದನ್ನ ವನ ಅವು ಮಾಮೂಜಿನ ಪೀಠ ಐತಿ ಕುಲ್ಲೋಡ್ಚ ದಾನ ಕುಲ್ಲಂದೆ ಮುದ್ದನ್ನ ಐತೆ ಇಂಕಲ ಸಿದ್ಧಿ ಅದನ್ನ ಅಕ್ಲಕನೆ ಎಲ್ಲ ಬಂದ್ಪೇತ್ತೆ ಹರಿಯೋ ಅಕ್ಲು ಇರುವೆಲ್ಲ ಇಜ್ಜೇರವಲ್ಲ ಒಂಜಿ ಕಾಂಡೆ ಕಳೆಯರುಂಡು ಪೋತೇರ್ ಮುದ್ದನ್ನ ಓಲ್ ಕಳೆ ಒಂದುಲ್ಲೆರ ತು ಓಲ್ ಕುಡಿಸೊಂದುಲ್ಲೆರ ಏರೆ ಗೊತ್ತಾ ಪ್ರಸಾದ ಬಡ್ಚ ಏರೆಗೆ ಎಲ್ಲ ಬರ್ತೈತೆ ಕಾರ್ ಬತ್ತನದಲ್ಲ ಅಭ್ಯಾಸ ಮಲ್ಪುಜಾರ ರಡ್ಡುಲ ಎಲ್ಲ ಹರಿಯೋ ದೇವರೇ ಇರುವುದು ಅವೇ ಒಂದು ದಾನದ ಕವಿತಾ ದದನ ಒಂಜಿ ಟೆನ್ಷನ್ ಇತ್ತಿಲಕ ತೋಜೊಂದುಲ್ಲತ್ತ ಹರಿಯೋ ಇಜ್ಜಪ್ಪ ಅಂಚದಲೆಜ್ಜಿ ದದನ ಒಂಜಿ ಗೊಂದಲಮಯವಾಯಿನ ವಾತಾವರಣ ನಿನ್ನ ಮೋನೆಡು ಸೃಷ್ಟಿ ಐಲಕ ತೋಜೊಂದುಂಡತ್ತ ಹರಿಯೋ ಇಜ್ಜಿ ಅಂಚದಲೆಜ್ಜಿ ಓ ಒಂಜಿ ವಿಷಯ ಉಡಿ ತಿಗುದು ಬೂರ್ಲೆಕ್ಕ ತೋಜೊಂದುಲ್ಲತ್ತ ಹರಿಯೋ ಇಜ್ಜಪ್ಪ ಅವು ಲೌತ ವಿಷಯ ಆದಪ್ಪು ವರವರ ಅಂದಾಜಿಗಳ ಪಾಸಾಪುಂಡು ಏನಾವರೆ ಮುಜಿಗಾಸೆ ನಿಂಡ ಬಂತೆ ಈ ಅನ್ನ ಲವ್ ಮಲ್ಪೋಡು ಇಜಿ ನಿನ್ನ ಪುದರ್ ಬರದಿಯ ಸುಸೈಡ್ ಮಲ್ಪ ಪರಬನ ಪೀಠಗು ಪವರ್ ಉಂಡು ಓಡೋಡ್ಚಿ ಯಾನುಲ್ಲ ಐಕ್ ಪರಿಹಾರಲ್ಲ ಎನಡನೆ ಉಂಡು ಆಯ ಸೈಪುಜೆ ಪನ್ಪುನಾಯ ಸೈಪುಜೆ ಸೈಪುನಾಯ ಪನ್ಪುಜೆ ಒಂದುವೇ ಪರಿಹಾರ ಆತು ಕೊಡ್ತಾನಾಗ ದೊಡ್ಡಮ್ಮ ಬತ್ತೇರತ್ತ ಏ ಕವಿತಾ ನಿಂಗೆ ಪಿಎಸ್‌ನ ಗೊತ್ತುಂಟಯಾ ಹರಿಯೋ ಅಮ್ಮಯ್ಯ ಕೆಚ್ಚಿ ಕೆಚ್ಚಿ ಮೀಸೆದಾಯೆ ಹರಿಯೋ ಲಂಡನ್ ಟಪ್ಪುನು ಹರಿಯೋ ಎನ್ನಾರೈನ ಮಗೆ ಮೊಲನಿ ಪೆದ್ದಸು ಗುರ್ತಚ್ಚನಿಕೆ ಒಂದು ನಿಮಿಷ ಪಿಎಸ್ Hello everybody, how do you do? ಈತ ಗಿಡ ತುಂಡಲ್ಲ ಬ್ರಿಟಿಷರ್ ನನಲ್ಲ ಪೋರ್ಚುಗೇರ್ ಬ್ರಿಟಿಷರ್ ಅತ್ತಿಯೇ ಅಬಡ ಪೋರ್ಚುಗೀಸೆ ಆಹಾ ಎನ್ನ ಫ್ರೆಂಡ್ ಪಿಯೂಷ್ ಪಿಯೂಷ್ ಹೊಲ್ತಾ ಎಂಬೆ ಲಂಡನ್ದೆ ಲಂಡನ್ದ ಏಲ್ಕಡ ಲಂಚ್ದೆ ಹರಿಯೋಂ ಹರಿಯೋಂ I'm from London, okay? ಹರಿಯೋಂ ಪಿಯೂಷ್ ಮೈ ಫ್ರೆಂಡ್ ಕವಿತಾ Oh, this is Kavita. Yeah. Hi, Kavita. Hi. Actually, Kavita, I heard about you. You are the gold medal winner, am I right? ಆನಂದ್ Congratulations. ಥ್ಯಾಂಕ್ ಯು By the way, Kavita, I'm so sorry, okay? I know Tulu, but I can't speak Tulu thoroughly like you people, you know. My father is an alright. We born and brought up in London.
But my mother is from this Tulnadu, Susilamma. So I know Tulu. Tulu Barpudu, Katu. ಉಷ್ಣದ ದಿಂತೆ ಮಗೆ ಕಟ್ಟಂದೆ ಕುಲ್ವಾ ಕಟ್ಟರವಲ್ಲಿ ತುಳು ಭಾಷೆ ಪವಿತ್ರವಾಯಿನ ಭಾಷೆ ಕ್ಲೀನ್ ಆದ ಮಾತೆರ ಕಲ್ಪೊಡ್ಬೆ ನಿಗ್ಲೆ ದಾದಾಪು ಅಮೆರಿಕ ಲಂಡನ್ ರಷ್ಯಾ ಬಂಡಿ ಬಿಟ್ಟಿಗೆ ನಮ್ಮ ತುಳು ಭಾಷೆ ಅಪ್ಪೆ ಭಾಷೆ ಪವಿತ್ರವಾಯಿನ ಭಾಷೆನ ನೆಕ್ಕೆ ಮಲ್ತು ಮಾಡುವ ನಿಗ್ಲು ಬೇರೆ ದೇಶ ಹೋಗಿ ಬಿಡ್ಲೆ ನಿಗ್ಲೆ ದಾದಾಪು ಕಮ್ಮಿಯ ಸಿಟ್ಟಿಯ ಗೋಯ ಓ ಮೈ ಗಾಡ್ ತುಳು ಟು ಓಯನ್ನ ದೇವರ ಬನಿಯರ ಸಂಜ್ಞಾ Okay, okay, sorry. ಕೋಲದಲ್ಪ ಪೋಯಿ ನಲ್ಪ ಪನ್ಪರ್ ನಮ್ಮ ಇಲ್ಲದ ಕೋಲ ಯಪ್ಪ ಎಂಚಿನ ಕೊಕ್ಕೋ ಕೋಲ ಅಂದಾವೆ Okay, boss, sorry. ಗಂಧ ಪ್ರಸಾದ ಕುರಿಪೆಟ್ಟಿಗೆ ಪನ್ಪಾರು ಓ ನೋ ಶಿ ಇಂದೇನ್ ದಾದಾ ಮಲ್ಪುನಿ ಇಂದೇನ್ ದಾದಾ ಮುಂಡೋ ಪಾಡ್ರೇನ ದೇವರನ ಪ್ರಸಾದನು ಮುಂಡೋಗ್ ಮಾಡಂದೆ Okay, boss, sorry. ಪುರಣಿ ಪೊಣ್ಣು ನಮ್ಮ ತುಳುನಾಡ್ದಲ್ಲು ಬೇತೆ ದೇಶ ಹೋದು ಕುಡಬೀರ ತುಳುನಾಡಿಗೆ ಬೈದಲ್ಲು ಕಂಡಬಟ್ಟೆ ಬರ್ಸ ಬರೋದು ಯಾನ್ ಎದುರು ನಡ್ತೊಂದು ಬರೋದಿಲ್ಲ ಅಲ್ಲಿ ನಾವು ಒಂಜೇ ಡೈಡು ಕಂಡಬಟ್ಟೆ ಬಾರಿಶ್ ಬಾರು ಅಂತುಂಟು ಮೊಳಾಂಪು ಮುಠ ಪಾನಿ ಬೈದನು ಬರ್ಸೋಗು ಪಾನಿ ಬರೋದ ಬಗ್ಗೆ ಕೆಸರು ಬರೋಣ ಅಂದಾಗ Okay, sorry. ತುಳು ಭಾಷೆ ಪವಿತ್ರವಾಯಿನ ಭಾಷೆ ಮಾತಾ ಭಾಷೆ ಎಲ್ಲ ಪವಿತ್ರ ಅಣ್ಣ ನಮ್ಮ ತುಳುನಾಡಿದ ತುಳು ಭಾಷೆ ಪವಿತ್ರವಾಯಿನ ಭಾಷೆ ಐನ್ ಕ್ಲೀನ್ ಆದ ಮಾತಾರೆ ಕಲ್ಪೋಡು Okay. ಹರಿಯೋಂ Sorry. ತಪ್ಪಾಂಡು ತಪ್ಪಾಂಡು Okay, Tapande. ತುಳು ಮೇ ಏತು ಪೊರ್ಲುದ ಭಾಷೆ ಮೇ ರಡ್ಡೆ ಅಕ್ಷರ ಇಲ್ಲ ಬಂಗಾರ ಪರತ ಮಾರೆ ನಿಕುಲು ತಪ್ಪು ಆಂಡ್ Tepu. ಆಂಡ್ ತಪ್ಪಾಡು ಅಂತ ಕ್ಲೀನ್ ಆದ ತಪ್ಪು ತಪ್ಪು and. ಆ ಬರ್ಪಡತ Okay. ಹರಿಯೋಂ By the way, Kavita, you may shock how I know Tulu. Actually, I used to speak Tulu with my servant, Mr. Vittal. ನೀನು ಎನ್ನ ಬುಧರು ವಿಠಲ್ ಇದೆ ಪೆರಿಯರ್ ಬನ್ನಿ ವಿಠಲ್ಜಿ ಆಯ್ನಿಲ್ಲದ ಬೇಲೆದಾಯನ ಪುದರು ವಿಠಲಿ ಓ ಬೇಲದಾರ ಬುಧರು ಏಳು ಕಡಲ ಅಂಚಿನ ವಿಠಲುಲ್ಲಿ ಸರ್ವಾಂತರಯಾಮಿ And I illada Belavaya. ಬೇಲದಾಂದ ಆತು ಒತ್ತುದು ಬಂದ್ಬಿಡ ಬಿಡ್ಚಿದಲ್ಲ Okay. ಹರಿಯೋಂ Anyhow, sorry, uncle. ಅಂಕಲ್ ನೀನು ಈತೆಲ್ಲ ಪ್ರಾಯದ ಬಾಲೆನ ಅಂಕಲ್ ಬನ್ಪತವೆ ತೂತನ ಈ ಮುಗ್ಧ ಪೋನೇನು ಓಲಾಣ ತೂತನ ತೂಡಾಣ ಅಮೂಲ್ದ ಡಬ್ಬೆಡ್ ಮಾತ್ರ ತೂಡ್ಬೆ ನಿಗ್ಲೆ ದಾದಾ ಪುಣ್ಬೆ ಒಂಚೂರು ಕಾಸು ಮಲ್ತಿ ಬೆಟ್ಟಿಗೆ ಬೇರೆ ದೇಶ ಹೋಗಿ ಬೆಟ್ಟಿಗೆ ಕುಂತ ಸಂಸ್ಕೃತಿ ಮರ್ತು ಬಿಡ್ತವೆ ನಾಸಾಯ್ತ ಬೆಟ್ಟಿಗೆ ದೂರ ಮಾಡ್ಕೊಳ್ಳ ದಾದಾ ವಿದ್ಯಾವಂತಿಗಳು Shut your body mouth, man. Shut your body mouth. What do you think? He don't know how to respect the people. He don't know how to speak with the people. See, mannerless fellow. He's laughing. Yes. I bet on you, Chinky. He's a madman. I'm a madman. What do you think? You think I don't know English? I talk better than you. You stupid idiot rascal. I talk English, walk English, eat English, meet English, sleep English. What do you think? Your father is another person. Means this people is a concept of life of the victor. It is a better man society of the Muji Kastaya. As a graduate person standing behind the Mamuji and putting garments, putting a nika sasana. Okay. ನೀನಾದ ಮಾತಾರ ಕಲ್ಪೋಡು ಮಾತಾರ ಕಲ್ತಾ ಇಜಿನ ಲಂಡನ್ ಫುಟ್ಬಾಲ್ ತೋರ್ಪಾರ ಹರಿಯೋಂ ನನ್ನ ಕಲ್ಪುವೆ Nana Kalpue. ಕಲ್ಕ್ಯಾಡ ನಾಲ್ಡು ಮತ್ತು ನಿನ್ನ ಕಲ್ಪ ಬಂದ್ಬೆ Kalpue. ಹಾ Okay. Hi, Chinky. हम तेरे बिन अब रह नहीं सकते Hey, Chinky. Why shy? क्या वजूद ದಾದ ಸಿಂಕಿ ನಾಚಿಕೆ ದಾದ ಕೋಡೆ ಬೈದ ಲಾಸ್ಟ್ ಪಾತ್ರ ದಾದ ನೀನು ತಾಲಜ್ಜಪ್ಪ ಕೊಡೆನ ಪಪ್ಪ ಬತ್ತಿತ್ತಿರಿಗೆ ತಾ ಬತ್ತಿತ್ತೀರಿ ಪಪ್ಪ ಬತ್ತದ ನಿಕ್ಲಿಡ ದಾದನ ಪಂಡೇರಿಗೆ ದಾದ ಬಂಡೇರಿ ಏನೋ ನಿಕಲ್ಗೆ ತನ್ನ ಪಂಡೇರಿಗೆ हम तेरे बिन ಎತ್ತೋಣ್ರಿ ಇಲ್ಲಿ ಬ್ಯಾನ್ ಜೆರ್ಸಿ ಪೆತ್ತನೆ ಎದುರು ಬಲ ಅತ್ತೆ ಚಿಂಕಿತ ಹಿರಿಯ ಏನೋ ಕೊಂಚ ವಿಷಯ ಪನ್ಪೇರು ಬಿಡ್ಪೇರು ನಮ್ಮ ಮೇಲೆ ಆತ ಸೀರಿಯಸ್ ಆದ ನರ್ತನಕ ನನ್ನ ಒರಿದಿನಿ ಖಾಲಿ ಒಂಜಿದಿನ ಓಕೆ ಬೇಗ ವಿಶೇಷ ಯತೀಶ್ ನನ್ನ ಫ್ರೆಂಡ್ ಪಿಯೂಷಿಯ Hi, Yeti. How do you do? Actually, Yeti, I saw you 3 days back, man. You were standing near the water pipe and talking for some. Exactly. Pipe with a tooth and Allah. ಏನ ಮರ್ಲೇ ಇರ್ಬ Mella. ಮೆಲ್ಲ ಕೈ ಬೇರೆ ಪೆಟ್ಟಿಗೆ ಮೆಲ್ಲ ಬರ್ಕೊಂಡತ Yeah, Aphe Basa. ಆಫ್ಯಾ ಭಾಷೆ ಬೆಟ್ಟುಬೂರ್ನಾಗ ಆಫ್ಯಾ ಭಾಷೆ ಸರಿನಾನ ಪಾಪುಡ Yeah. ಹರಿಯೋಂ Hey, by the way, Yeti, today is my birthday, man. ಬರ್ತಡೆಯ I'm Chanklu birthday party month. ವೆರಿ ಗುಡ್ Hey, Ila Balata, let's go. Come on, enjoy the party. Come on. ತಲೆತೆಯ ಸಾರಿ ಪಣ್ಣ ರಡ್ ದಿನ ಓಡೆಲ್ಲ ಬರ್ಪುಜಿ ರಡ್ಡು ದಿನದ್ದು ಬೊಕ್ಕ ಎನ್ನ ಲಾಂಗ್ ಜರ್ನಿ ಐಸ ಲಾಂಗ್ ಜರ್ನಿ ಪಂಡೇಗ ಮಸ್ತ್ ಇಷ್ಟಯ ಐಕೆ ಯಾಲ್ಲ ಬರ್ತೆ ಇಜ್ಜಿ ಜವ್ಯಾನ ಒರಿಯ ಪೋಪಿನಿ ಇಜ್ಜಿ ಜವೆಲ್ಲ ಡಿಸೈಡ್ ಆಪುಂಡು ಎಲ್ಲದವುಲ್ಲ ಗೊತ್ತಾಯ್ತಿಂದ ಅಂಡ ಯಾನ್ ಒರಿಯೇ ಪೋಡಾಪುಂಡು ಓಕೆ ಕ್ಯಾರಿ ಆನ್ Okay, let's go. ಥ್ಯಾಂಕ್ ಬಾಬಾ ನೀವು ಓದಲ್ಲರೆ ಮಗ ನಾನು ಇಡೇತೆ ಮೈಜಿನಿ ಬಿಲ್ಪೋಜಿ ಬಿಲ್ತು ನಾದು ಕೊಲ್ಲು ದೊಡ್ಡ ಮಗ ಬಿಲ್ಪೋಜಿ ಅವೇ ಜೊಜ ನಾ ಇಲ್ಲ ಓದತ್ತೀನಿ ನಾನು ಇಡಬೈ ಬಿಲ್ಪೋಜಿ ಅವೇ ಯತೀಶ್ ಮುಟ್ಟ ಬೆಲ
ಯುವರ್ ಲೆಗ್ ಅಪ್ ಓಡೆಗೆ ಹ್ಯಾಂಡ್ಸಪ್ ಅತ್ತೆ ಲೆಕ್ಕ ಪೋಡೆ ನಾಯ ಮಾರ. Yeah, man, hands up. ಡ್ಯಾಡಾ ಹ್ಯಾಂಡ್ ಎತ್ತೆ ಡ್ಯಾಡಾ. ಓಕೆ ಮಗ ಹ್ಯಾಂಡ್ಸ್ ಅಪ್ ಇಮೆ ಲೆಫ್ಟ್ ಡೌನ್ ಯಾಕೆ ಸೂಪರ್ ಬಾಬಾ ಬಾಬೂಜಿ ಬನ್ಲೆಕನೆ ಮರ್ಲೇರ್ನೇ ಕುಟುಂಬ ಮಾತ್ರ. ಯಾ ಯಾ ಯಾ. ಕರೆಕ್ಟ್ ಅದಂತ ಮಾತಾಡಲಿ Yeah, yeah. ಬಾಬಾ ಮುಗ್ಲೇನ್ ದೂರ ನೋಡ್ ತೂನಾಗ Yeah. ಇಚ್ಚರ್ ದ ಮೇಲ್ಡ್ ಪೋ ಅಣ್ಣ ಓ ಅಣ್ಣ What? ಇಚ್ಚರ್ ದ ಮೇಲ್ಡ್ ಪೋ ಮೇಡ್ ಫಾರ್ ಈಚ್ ಅದರ್ ಈಚರ್ ದ ಮೇಡ್ ಫಾರ್ ಓಡೆಗಿ. Yeah, man. ಮೇಡ್ ಫಾರ್ ಈಚ್ ಅದರ್. ಓಕೆ ಮೈ ಡಿಯರ್. ಡ್ಯಾಡಾ ನನ್ನ ಫ್ರೆಂಡ್ ಪೀಸಿ. ಇದು ಬಂದು ಬಾಬಾ ಸೆಲೆಕ್ಟ್ ಮಂದಿರ ನರಮ ತೂಪಂಜನ ವ್ಯಕ್ತಿ ಸೆಲೆಕ್ಟ್ ಮಾಡ್ಕೊಡು. ಕರೆಕ್ಟ್. ನಮ್ಮ ಫ್ಯಾಮಿಲಿ ಬಂತನ ಸೊಂಟೋಡು ಬಲದಿ ಲಾಚರ್ ರಿಜೆಕ್ಟ್ ಬಾಬಾ ಡ್ಯಾಡಾ ನನ್ನ ಕಾಲೇಜ್ ಫ್ರೆಂಡ್ ಪೀಸಿ. Yeah. I'm a college boy. Uncle, I'm Piyush. ಹಲೋ ಪಿಯುಸಿ ಪೈಪು Right, man. ಪಿಯೂಸ್ ಬಾಬಾ ಡ್ಯಾಡಾ ಇದ್ರ ಬೆಲ ಈ ಮಸ್ತ್ ಪೊರ್ಲುಲ್ಲ ನಿನ್ನ ಒಟ್ಟಿಗೆ ಜವನದ ಎತ್ಲ ಬರ್ಪೇರು ಕಮಾನ್ ಪ್ರಬಲ ಬಲಲ್ಲಿ ಕಾಲೇಜ್ ಹೇಳಬಿಟ್ರೆ ಇಂಕ ದಾಲ ಟೆನ್ಷನ್ ಜೊತೆ ದಯವನಿಗೆ ಕಾಲೇಜ್ ಇದೆಯಲ್ಲ ಈ ಆದ ತೂವಯ ಬೊಕ್ಕರೆ ಅಂತಾರೆ ಬುಡಾಯ ಸೂಪರ್ ಜೋಡಿ ಮಗ ಎನ್ನ ಕನ ನಿಜ ಅಲ್ಲ ವಿಠಲ್ ಜಿ 3G ನೆಟ್ವರ್ಕ್ ನೋ ಹುಲ್ಲು ಬನಾವಿಂಗ್ ನೋ ಪೆದ್ದು ಮಾಡಿ 3G ಪಲ್ಲೆ ವಾಟಲ್ರೆ ಪಲ್ಲೆ ದಾದ ವಿಷಯ ಬರ್ತಾರೆ. ಅಲ್ಲ ವಿಠಲ್ ಹಾ. ಎರಡು ಕಡೆ ಬತ್ತಿತ್ತೆ ಅಂದ. ಬಂದಾಗ ಮಾಮೂಜಿ ಯಾನು ಮೇರೆ ಕೆಲ ಪರಿಹಾರ ಬಂತ ಪೂರ ಬತ್ತಿ ಎತ್ತದ 100 ಮಾಸ ಪೂರ ಬತ್ತಿ ಎತ್ತದನ್ನು ಒಂಜಿ ಕಮ್ಮಿ ಆತನಿಗೆ 50 ಕಿಲೋ ಬಾಸುಮತಿ ರೈಸ್ ಇಲ್ಲ ಒರಿಜಿನಲ್ 50 ಕಿಲೋ ಬಾಸುಮತಿ ರೈಸ್ ಇಲ್ಲ ಬಾಸುಮತಿ ರೈಸ್ ಹಾ. ನಿಕುಲ್ ನಿಂಗನ್ ಸಾದಿ ಬಾಯ್ರೆ ಬಾಸುಮತಿ ಎಂಕುಲೆ ಮೂಲ ಕಮ್ಮಿ ಹಾಕೊಂಡು ಕುಡುದಿರು ನವಲ ಕುದುರೆ ಬಾಡ್ನ ಬಾಸುಮತಿ ಬಲೆ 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 ಬೈ ಬೈ ಬೈ. Hey, come on. Let's go. ಅಲ್ಲ ಒತ್ತಾಡಿ ಏರೆಗ್ಲ ಒಲ್ಲಲೆ ತುಂಬಾ ಬಲ್ಲಿ ಬಾಲೆ ಅವತ್ತಂದ ಕಲ್ಪನಾ ಬಾಲೆ ದೂರ ನಿಕುಲು ವಿಠಲ್ಜಿ ನಾನ? ಮತ್ತೆ ರಿಕ್ವೆಸ್ಟ್ ಇಂಯ ವಿಷಯ ಇಂಯ ಏ ಮನೆ ಕೆಂಪಂಗಿದೆ ಬರ್ತದೆ. ಬರ್ತಡೇ ಅಲ್ಲ ಪಾರ್ಟಿಗ ಮನಸ್ಸಿಗ Yeah, my birthday party. Come on, guys. Let's go. Come on. ಯಾವರ್ ಪೂಜಾ ಪಡ ಬಂತಜಿ. Hey, what, Kavita? Come on. Let's go. ಯಾವರ್ ಪೂಜೆ ಕೋದರಂಡು. Oh, Kavita. ಓದರಂಡು. ಅಲ್ಲೆಲ್ಲ ಓದೋಲಿ, ಎಲ್ಲ ಚಲೋ ಓದೋಲಿ. ಪ್ಲೀಸ್ ನೆಕ್ಸ್ಟ್ ಟೈಮ್ ಬರ್ಪ. Oh, Kavita. Today is my birthday. And gadi poochara poochi. ಗಾಡಿ ಪೂಚಾರ ಪೂಜಿ ಗಾಡಿ ಪೂಚಾರ ಇದಾನ ಉಸಂಟೆ ನಮ್ಮ That all I don't know. You guys enjoy. Nothing else. ಯದಿಶ ಪ್ರಸಾದ ಮಿನಿ ಬೋಡ ಬಲ ಇಂಚ ಪ್ರಸಾದ ಮಿನಿ ಬೋಡ ಬಲ ಪ್ರಸಾದ ಹಾ. ಅವ್ಳು ಉಳಾಯಿ ಸ್ಟ್ಯಾಂಡರ್ಡ್ ದಿಯರ ಜಾಗಿಜ್ಜಿ ಆತು ಕೊಡ್ತೇರು ಇರ್ನ ಅಮ್ಮೆ ಅಮ್ಮೆ ಬಂಡ ಜಾಗ್ರತೆ ಬೇರೆ ನಂಬೆ ಓ ಪಾಂತೆ ಇಡವಲ್ಲ ನಿನ್ನ ನಂಬೆ ಓ ಗುಳ್ಳೆನರಿ ಇಚ್ಚಿ ಬಲ ಬೇ ನಮೇ ಅಣ್ಣ ನನ್ನ ಜಮದ ಬಂಡ್ರವಲ್ಯೋ ದೈ. ಇತ್ತ ಯಾಲಿಲ್ಲ ದೋಸ್ತಿ ಹಾ. ಆಣಿದೇನ್ ಪುರ ಮಂಡಿಡಿದ್ ಬಾತೇರ್ ನತ್ತೆ ಸರಿ ಈದಾನ ಮೆ ಪೀಟೋಡು ಹೆಚ್ಚಿನ ಬೇ ಎಂಕಲ ಸಿದ್ಧಿ ಆತ ಮತ್ತ ಬ್ಯಾಕಲಕನೆ ಯಾನ್ಲ ಅನ್ಕತ್ತೈತೆ ಅಂದ ಮಗ. ಏನು ಬೇ ಹಾ. ಅಂಚಂಡ ಹಾ. ಯಾನ ಕಡಕ್ ದಾದಾಪೆ ಈ ಸೈಪ ಬೊಕ ಈ ಪರ್ಮನೆಂಟ ಏ. ಸಯ್ಯರ ಮಾತಿರ್ಲ ನಂಚತ್ ಹೌದಾ? ಶಂಕರ್ ನಡ್ದ ಬೊಕ ಯಾನ್ ಬಾಸ ಭಾವನ ಆರು ಅಲ್ಲ ಲಾಸ್ ಅಡಿ ಬಾಸ್ ಆವ ಹೌದೇ? ತೆಮ್ಮಂಬೆ ಇನ್ ಸರಿ ಮಲ್ಪಮೆ ಹ್ಮ್. ಇನ್ನ ನಿನ್ನ ನಕ್ಷತ್ರ ಒಬ್ಬನ ಸರಿ ಎನ್ನ ಉತ್ತರ ಉತ್ತರ ನಕ್ಷತ್ರ ಒಂಜಿ ಸಮಾಜ ಆ ನಕ್ಷತ್ರ ಚೇಂಜ್ ಮಾಡ್ತಾರ ಮಾತ್ರ ಬದುಕೋ ಚೇಂಜ್ ಮಾಡ್ಬೇಕ ಚೇಂಜ್ ಮಾಡ್ಬೇಕ ಎಂಕುಲ್ ನಾನೇ ಚೇಂಜ್ ಮಾಡ್ಬೇಕು ಓಡೆ ಕಾಮಕಾರ ಎಂಗ ಪೀರಿಯಡ್ ಮತ್ತೆ ಕೂತ್ಕೊಂಡು ಬರ ಅಶುದ್ಧ ಅಂದ್ರೆ ಅಡಬ್ಬೆ ಓಲ್ ಮಾರ ಟ್ಯಾರಿಸ್ ತಮಿಕು ಸಿಂಟ್ಯಾಕ್ಸ್ ಇಲ್ಲ ಮಂಡೆ ಸಮಾಧಾನ ಏರೆ ನಕಲ ಒಂಜಿ ಸ್ಥಾನ ಉಂಡು ಅಕಲ ಅಕಲೆ ಕುಲ್ಲೋಡು ಅಂಡರ್ಸ್ಟ್ಯಾಂಡ್ ನನಕಲ್ಲೋಚಿ ಅಶುದ್ಧ ಓಂ ಗುದಂಬರಾಹ ಸರಿ ದಯಬಲ್ಲಿ ಅವ್ ಕಸ್ಟಮರ್ ಬಂದಾಗ ಏರಾಳ ಬರ್ಚಾಮೂಲು ಎಂಚಿನ ಮೊಬೈಲ್ ಸರಿ ನಿಖಲ್ ದೂರ ಹೋಯ್ನಿ ಎಂಕಲ್ ಪಿಕ್ಚರ್ ಹೋಯ್ತು ನಮ್ಮ ಜಾತಿದಕ್ಕೆ ಪಿಕ್ಚರ್ ಗೋಲಿಯ ಯಾಂಕೆ ನಾತಿ ಜಾಸ್ತಿ ಉಂಟಾಗಲ್ಲೇ ಎಂಟರ್ಟೈನ್ಮೆಂಟ್ ಇದ್ಯಾ ಎಂಗ್ಲೆ ಕಾಲ್ ಇನ್ನು ಏನೋ ಫೋನ್ಸ್ ಪೌಡರ್ ಏನೋ ಅಂದಿ ಬರ್ಲಿ ಪಿಕ್ಚರ್ ಬೈನಿ ಓ ಪಿಕ್ಚರ್ ಡರ್ಟಿ ಪಿಕ್ಚರ್ ಏರಲ್ಲ ಮಾಮು ಇಲ್ಲಿ ಮರಲ್ಗಟ್ಟವರು ಜಾಗ್ರತೆ ತುಯ್ದಿರತ್ತ ವಾಸುದೇವ ಐಟ ಪಾಸ್ ಆಯ್ನಾದ್ರೆ ಕ್ಯಾಸೆಟ್ ಹೋದ ಮರ್ಯಾದೆ ಓ ಚಂಚೆ ಒಟ್ಟಾಟ ನಲ್ಬೋಚು ಮಾಮು ಏರ್ಲ ಬರ ಇರ್ಬೇಕ ಇತ್ತೊಂದು 50 ಜನ ಬರ್ತಾರೆ ಜಾಗ್ರತೆ ನಾನೇ ಅವಡು
ಸಿಲ್ಕ್ ಸ್ಮಿತಾನ ಪಿಕ್ಚರ್ ಅಲ್ಲ. ಸಿಲ್ಕ್ ನ ಒರಿಜಿನಲ್ ಸ್ಟೋರಿನ ಆಲ್ ವಿದ್ಯಾಬಾಲನ್ ಅಭಿನಯ. ಅಂಚ ಸಿಲ್ಕ್ ನ ಬಾರಿ ಮಲ್ಲ ಅಭಿಮಾನಿ ವೇರು ಆಹಾ. ಓ ರಾಮ ಮೇರು ಡ್ರೈವರ್ ಯಾನ್ ಕಂಡಕ್ಟರ್ ಆದಪ್ಪನಾಗ ಸರಿ. ಸಿಲ್ಕ್ ನ ಅಪ್ಪಾಗ ಪೂರ್ವಾಶ್ರಮ ವರ್ಷ ಪೂರ್ವಾಶ್ರಮಡು ಮೇರು ಸಿಲ್ಕ್ ನ ಪಿಕ್ಚರ್ ಎಂಕಲ್ ಏಸ್ ಸರ್ತಿ ತೂತಾನೆ ಅಂದೆ ಸುರುತ್ತ ಎದುರ್ದ ಸಾಲ್ಡ್ ಎಂಕಲ್ ಎಂಕ್ಲ ಏತೋ ಸರ್ತಿ ಪ್ರೈಸ್ ಕೊಡ್ತೇನೆ ಅಂದೆ. ಫಸ್ಟ್ ಟಿಕೆಟ್ ದಿತ್ತೀನಿ ಗೂಡು ಕುಲ್ಲು ಅದೇ. ಯಾಲ ಮೇರ್ಲ ರಾತ್ರಿ ರಾತ್ರಿ ಫಸ್ಟ್ ಎಂಕ್ಲಿ ಆಹಾ. ಅಡೆಮುಟ್ಟ ಸಿಲ್ಕ್ ನ ಅಭಿಮಾನಿ ಅಂದಪ್ಪ. ಎಂಚಿನ ಪದ್ಯಪುರ ಬಾಯ್ಬಾಟ ಎನ್ಮ ಸರ್ತಿ ಉತ್ತದ ಅನ್ನೇನು 10 ಸರ್ತಿ ಪತ್ತು. ಸದ್ಮಾ ಪಿಕ್ಚರ್ 10 ಸರ್ತಿ ಪಚ್ಚತಿ 2 ಸರ್ತಿ ಟಿಕೆಟ್ ಕೊಡು ಬೊಕ್ಕ ಹಾಕಿದ ಎನ್ಮ ಸರ್ತಿ ఆయన ರೀಲ್ ಹುಡುಗ ನಾನು ಗುರ್ತಾದ ಹೊಟ್ಟೆ ಹಿಡಿದು ಅಂದ ಅದು ಎಂಚಿನ ಅಭಿಮಾನಿ ಇದಕ್ಕೆ ಅಭಿಮಾನ ಸಿಲ್ಕ್ ನ ಅಭಿಮಾನ ಪಟ್ಟ ಪದ್ಯలు ಪುರ ಬಾಯ್ಬಾಟ ಅದೇ. ನೆತ್ತು ರಾತ್ರಿ ಯಮ್ಮ ತೂಕಂ ಪೋಚುಡಿ ಯಮ್ಮ ಏರಲ್ಲ ಸಾಹಿತ್ಯ ಮರ ಕೋಡಿಗೆ ಆಗ್ತದೆ ಈ ಹಂಚಿ ಹೋಚಿ ಮೂಲೆ ನಲ್ಪೆರ ನಾನು ಖುಷಿನಲ್ಲಿ ಖುಷಿಟ್ಟು ಆಯ್ತು ನಂಗೆ ಇಲ್ಲಿ ಇರ್ಬೋದು ನಂತರ ಬರಲ್ಲ ಅಂಜನ ಮಾರ ಮೇಸನ ಸಿಲ್ಕ್ ನ ಆತ್ಮಲ್ಲ ಅಭಿಮಾನ ಅದೇ. ಓಡಮಟ್ಟ ಅಭಿಮಾನ ಮಾಡುವ ಸ್ಟೋರಿ ಉಂಟು ಎಂಕಲ್ ಒಂಜಿಲ್ಲ ಉಲಾಯ್ಲೆಪ್ಪರೆ ಸೈದಿನ ಅವಾಗ ಬಾಲೆ ಅವಾಗ ಮೇರೆ ಡ್ರೈವರ್ ಯಾನ್ ಕಂಡಕ್ಟರ್ ಎಂಗ್ಲ ಇರುವೆಲ್ಲ ಟೈಟ್ Tight. ಟೈಟ್ ಅದು ಉಂಟಾರ ಇಂತರ ಜನ ಎಂಕ್ಲ ಉಲಾಯ್ಲೆಪ್ಪನ ಇಲ್ಲದ ಗೇಟ್ ದೈಟ್ ಎಂಕ್ಲ ಇಂಚ ಪಾಸ್ ಆಯ್ತು ಪಾಸ್. ಪಾಸ್ ಆನಾಗ ಉಲಾಯ್ಲೆಪ್ಪನ ಇಲ್ಲದಕ್ಲೆ Clean English. ಎಂಕ್ಲೇನೆ ಉಲಾಯ್ಲೆತ್ತ ಅಂದೆ 3 ಗಂಟೆ ಮುಟ್ಟ ಇಂಕಿನಂಬೆ ಉಲೇಲೆಪ್ಪನಕ್ಕೆ ಡಿಜೆ ಮಗ ಡಿಜೆ ಬೆ ಉಲೇಲೆಪ್ಪನಕ್ಕೆ ಡಿಜೆ ಜಾಲಿ ಬಣ್ಣ ಜಾಲಿ ದಾಪನ ಪರಬೆ ಭಾರಿ ಉಪದ್ರದ ಪರಬೆ ಆಹಾ. ಅಂಚಾಕ್ಲೆ ಅವ್ ತಿರುಗಿ ಜಾಲಿ ಬಾರಿ. ಬೈಕ ಜಾಲಿ ಮೂಜಿ ಗಂಟೆ ರಾತ್ರಿ ಮುಟ್ಟ ಡಿಜೆ ಇಕ್ಕಿಲ್ಲ ಟೈಟ್ ಬೆ ರಜೆಲ್ಲ ಅದೇ. ರಜೆಲ್ಲ ಟೈಟ್ ಇಂಗ್ಲೆಂಡ್ ಉಲೇ ಲೇದಿಲ್ಲ ಅಕ್ಕುಲೆ ಮೂಜೆ ರೆಂಟ ರಾತ್ರಿ ಬಕ ಪಿದೆ ಕಡಪುಲ್ಲ ನಾನಮ್ಮನೆ ಆತಾರು ಯಾವನಿಗೆ ಮರ್ಯಾದೆ ನಡಪ್ಲೆ ಮರ್ಯಾದೆ ಪೊಗ್ಗೆರ್ ಜಾಲಿ ನಡತ್ತೊಂದು ಬಾರ ಬೊಕ್ಕ? 4 ಆಡ್ಬೋತೀನಿ ಅಂತ ಎಂಚಿನ ವಾ ನಾಯ್ದ ಬೊಬ್ಬೆ ಅಂದೆ. ಎಂಕ್ಲ ಕದ ನಡಪೋರು ಅದ್ದ. ಐದು ಪಕ್ಕ ಬಸ್ ಸ್ಟ್ಯಾಂಡ್ ಜೈದಿ ಅದ್ದ. ಬಸ್ ಸ್ಟ್ಯಾಂಡ್ ಮೇರಾ ಮೀಟಿ ಆನಿ ಮೀಟಿ ಸರಿ. ಕರೆಕ್ಟ್ 5 ಗಂಟೆ ಮೇರ ಬೊಬ್ಬೆ ಓಕೆ. ಸಿಲ್ಕ್ ಸ್ಮಿತ ಕನ್ನಡ ಬೈದಿ ಛೇ ಆಲ್ ಕನ್ನಡ ಬರ್ತದೆ ಸ್ವಿಮ್ಮಿಂಗ್ ಪೂಲ್ ಡ್ರೆಸ್ ಇಟ್ಟು ಪುಸ್ತಕ ಆಲು ಹಾಗೆ ನನ್ನ ಅಭಿಮಾನಿ ಮೇರ್ಲ ಪುಸ್ತಕ ಓಡಿಗಿ ಬಸ್ ಸ್ಟ್ಯಾಂಡ್ ಪಿರವದ ತೋಡ್ಡು ಐಕ ಬಂದ್ಬಿನೆ ಅಭಿಮಾನಿ ಕೂಡ ಆಲ್ಕಿಸ್ ಕೊಡ್ತಲ್ಲ ನ್ಯಾಲ ಕೊಡ್ತೀನಿ ಬೆ ಒಯ್ಕಿ ನಾಯಕ ಬೆ ಆ ಟೈಮಡು ಮೇರೆ ಒಂಜಿ ಲವ್ ಇತ್ತು ಬಚ್ಚ ಬೆ ವಾಮಂಜೂರು ಅದು ಒಮ್ಮಜೂರುಡ ಬಾರಿ ಜೋರ್ದಲ್ಲ ಸುಂದರಿ. ಅಂತ ಸಿಲ್ಕ್ ಸ್ಮಿತ ಅಲಗರಿ ಸುಂದರಿ ಸುಂದರಿ ಅಲ್ಲ ಬುದರ ಅಲ್ಲಿಗೆ ಅಡ್ಡ ಬುದರ ಸಿಲ್ಕ್ ಸುಂದರಿ ಸಿಲ್ಕ್ ಸುಂದರಿ. ಮೇರ್ನ ಬಸ್ ಡೈಲಿ ಬರ್ತೀನಿ ಒಂಜಿ ವೇಳೆ ಬಸ್ ಪಾಸ್ ಆಂಡಲ್ಲ ಕೊಡೊಂಜಿ ರೌಂಡ್ ಬತ್ತಿನ ಅಡಕಾತುಲ್ಲ ಅಂದ. ಅಡ್ಡೆ ಮುಟ್ಟ ಅಮರ ಪ್ರೇಮ ಅಂದ. ಬಾರಿ ಪೊರ್ಲು ಕಣ್ಣು ಬರೋ ಸಿಲ್ಕ್ ಲೆಕ್ಕ ಬೇರೆಗ್? ಬಿರೋಡೊಂಜಿ ಬಸ್ ಉಂಟು ನಾಲ್ ಹಾ. ಮೇರ ಕಣ್ಣಡ್ಡಿದ್ದು ತೂಪಿನಿ ಬಸ್ ಎಸ್ ಸರ್ತಿ ತೋಡು ಮಾಡ್ತಾರೆ ನಿಂಕ್ಲೇ ಅಂತ ಮೇರ ಅಪಗ ಅಪಗ ಬ್ರೇಕ್ ಮಾಡ್ತಾರೆ ಸುಂದರಿ ಮೇರೆ ಬೊನ್ನುಲೆನ ಬಾರಿ ಮಾರಲ್ಲ ಜೋಕ್ಲಾಟಿಗೆ ಅಪಗ ಜೋಕ್ಲಾಟಿಗೆ. ಅಪಗ ಅಪ್ಪಗದ ಮೇಲೆ ಮಾರ್ಲು ಬರಕೆಂಡ ಅತಿ ಬೆಂದಿನ ಗಾಸು ಒಂಜಿ ನರಮ ಇಲ್ಲಡಗಂತ ಅಂದಂದು ಆ ಕೊಂಜೋಲೆಗೆ ಬಸ್ಸಲ್ಲೆಲ್ಲ ನಿಲ್ಲದೆ ಕೊಡ್ತೀವಿ ಜೋಕ್ಲಾಟಿಗೆ ಅಂಚ ಓಡೆ ಮುಟ್ಟ ಮರಳು ಬಂಡ ಆಲು ಸುಂದರಿ ಇತ್ತೆಲ್ಲ ಇತ್ತಲ್ಲ ಏನನ್ನ ಮದ್ವೆ ಅಂತ ಕಾತುಕೊಂಡಲ್ಲಿ ಅಂತ ಅಂತೆ ಬಾಬು ಮದ್ವೆ ಅಂತ ಕಾತುಕೊಂಡಲ್ಲ ಸುಂದರಿ ಇತ್ತಲ್ಲ ಏರ್ವೆನ್ನಿ ಬಂದಪ್ಪ ಸುಂದರಿ ಹಿರೇಣ್ ಕಾತು ಬಂದಿ ಸುಂದರಿ ಕನಕದೀಪದ ಶೇಖರಣ್ಣ ಮದ್ಮೆ ಅದು ಶೇಖರಣ್ಣ ಬಿಡುದು ಬೇಕಾರಿದ ನಾರಾಯಣನ ಸರಿ ಸರಿ ಐದು ಬೊಕ್ಕ ಅಬುಟ್ಟನ ಐದು ಬೊಕ್ಕ ಬಾಬುನ್ ಬತ್ತೊಂದು ದುಬೈ ದುಬೈ ಹಿಡ್ದು ಆಯನ್ ಬಿಡ್ದು ಪಿರಾ ಬತ್ತದು ಇತ್ತೆ ಕ್ಯಾಮರಾದ ನವೀನ್ ಆಗಿ ಹೋಗೊಂದಿಲ್ಲ ಎಡ್ಡೆ ಜನದಿ ಭಾರಿ ಕಠಿಣ ಭಾರಿ ಅದು ಕಠಿಣ ಬಾರಿ ಕಠಿಣ ಅಲ್ಲ ಬಕ ಮಂಡಲಿ ಕಾತೊಂದಲೆ ಉಂಡಲ್ಲ ಆಗ ವಾಮಂಜೂರ್ದ ಬಸ್ ಗಾತೊಂದು ಹಸಿಗಾತ್ಕೊಂದಿನ ಕಿರಣ್ ಗಾಬೆರ ಮಾರಲ್ಲ ಹಾಲು ದಿಟ್ಟು ಮಗ ಇಂಚಿನ ಡ್ಯಾನ್ಸ್ ಡ್ಯಾನ್ಸ್ ಪಂಡ ಒಂದ್ಸರ್ತಿ ವಾಮಂಜೂರ್ಡ್ ಅಮೃತೇಶ್ವರದ ಎದುರುಡು ಅಲ್ಲಿ ಒಂಜಿ ಡ್ಯಾನ್ಸ್ ನಾಟಕ ಡೇಟ್ ಸದ್ಮದ ಆ ಡ್ಯಾನ್ಸ್ ಹುಣ್ಣಿಮೆ ರಾತ್ರಿಯ ಕಾಣಲು ಬಂದೆ ಬಿರವು ನಿನ್ನ ಅಮ್ಮೆ ಬೈದಿ ಏತ್ತು ಸಟ್ಲು ಬಂಡೆ ಉಲಾಯ ಒಂಜಿ ಪೆಟಿಕೋಟ್ ಪಾಡ್ರಿ ಎಂಜಿನದು ಅವು ಭವಿಷ್ಯ ಸ್ವಾಮಿ ಇದಕ್ಕೆ ಭವಿಷ್ಯ ಉಂಡ ಈತ್ರಡಿತ್ರ ಸ್ವಾಮಿ ನನ್ನ ದಾದಾಪುಣ ಹಿಂಗೆ ಈ ಜನ ಬಾರಿ ಕೈ ತಳ್ಳುದು ಪಾತ್ರದ ಪರಿಚಯ ಉಂಡತ್ತ ಡ್ರೈವರ್ ಎನ್ನ ಗುರ್ತೊಂಡ ಎನ್ನ ಗುರ್ತೊಂಡ ಅಂದ್ ಎಲ್ಲೋ ನೋಡಿದ ನೆನಪು ಕಪಾಲಿ ಶಂಕರಣ್ಣೆ ಬಂಡಯ್ಯಾನೆ ತಬಲ ಶಂಕರಿ ಕಪಾಲಿ ಶಂಕರಣ್ಣೆ ಐನಾಜಿ ಬಸ್ ಉಂಡು ಉಪ್ಪಡೆ ಮತ್ತು 15 ಕೇಸ್ ಉಂಡು ನಿಂಗೆ ಸೂಟು ಕೇಸ ಸೂಟು ಕೇಸ್ ಆಗ್ತದೆ ಕರ್ತನೆ ತರ ಮಂಡೆ ದರ್ತನೆ ಮಲೆ ಕುರುವಾಕಿಲ್ವ ಪಂದಿಲ ಮಗ ಸರಿ ಬಲಿಪೆರಾಪಣದ
ತೂಕ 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 రెడ్ బార్ ఉండు ಓಲುಂಡು ಪೂರ್ವಾಶ್ರಮ ಒಂಜಿ ಪಿಸ್ತೂಲ್ ఉండు ಆಯ್ತು ಗೋಲಿಂದ ಪಿಸ್ತೂಲ್ ಎತ್ತಿನಡುವಾಗ ಗೋಲಿ ಜೀವನ ಕುಲ್ವೇನ ಬಲೆ ಓ ಓಡ್ದ ಮಾಡ್ದಪ್ಪು ಓಡ್ದ ಮಾಡತ್ತವ್ ಮಾಡ್ದ ಓಡು ದಾಯಿಗೆ ಈ ಬಲಿಪುಗ ಬಲಿಪರ್ ಈರ್ ಬಲಿಪರ್ ಅಂತಿಕೋನು ಅದೇ ತಿಕೋನ್ ಸಾಹಿತ್ಯ ಚೆಕ್ ಅಂಚ ಬಂದ್ರೆ ಬಲ್ಲಿಯ ಬಲ ಎಂಕ್ ಸುಳ್ಳು ಬರ್ಪಡಕ್ಲೇನ್ ತೂಂಡಾಪುಜಿ ಸತ್ಯ ಪಂಡರ ನನಗೆ ನಡೆಗೆ ಕೊಡ್ತು ಬಿಡ್ಪೆ ನಡೆ ಅದೇನ ಅದೇನೆ ಇದಕ್ಕೆ 10 ಸಾವಿರ ಅವಡಿ ಮುದ್ದಣ್ಣೆ ಮತ್ತೆ ನನ್ನ ಅರ್ಜೆಂಟ್ ಹೆಂಗರ ಪಾತ್ರೆ ತಿಕ್ಕೊಡ್ಬೇಕು ಮಂಗಲ್ ಸಿಂಗ್ನ ಮಗೇಂದುಂಡೆ ಅದೇ ಕರ್ಮ ಲಜ್ಜೆ ಪಾಂಡು ಅವಡೆ ಅವಡೆ ಉಣ್ಕ ಉಣ್ಕ ಓಡೆ ವನಸುಜ್ಜಿ ಹೋಟೆಲ್ ನಿಯರ್ ಬಂತೇರು ಫುಡ್ ಕೋರ್ಟ್ ಲಜ್ಜಿ ಓಲಜ್ಜಿ ನನಗೆ ಬಿಜಾಪುರದ ಬಸ್ ಹಾಳಾಯ್ಲ ಅನ್ನದಾನ ಇರ್ಲಿನ್ರಿ ಓ ಚೊಲ್ಲೆ ಬಾಬು ಅನ್ನದಾನ ದೇವಸ್ಥಾನದುಂಡು ಯಾನ್ ಅವಲೇ ಉಂದು ಬರ್ತೀನಿ ನಾನು ನಿಮ್ಮ ದನ ಹೋಗ್ತದೆ ದಾನ ಹೋದ್ರೆ ಒಳಗೆ ಕಟ್ಟಿ ಹಾಕ್ತೇನೆ ದರಿದ್ರ ಬತ್ತಿನ ದರಿದ್ರ ಸ್ವಾತಂತ್ರ್ಯ ನಮಸ್ತೆ ಬಾಬುಜಿ ಎಂಜೋಲ ಮುದ್ದಣ್ಣ ಹುಷಾರ್ಲ ಬಾಬುಜಿ ಬಾಲೆ ಕಲ್ತೊಂದುಲ್ಲ ಬಾಲೆ ಓದೊಂದುಲ್ಲ ಕಲ್ಯಾಣ ಹುಡುಕುಲಿ ಬೆಂದದ ಬಂದಾಗ ಒಂದು ಎದುರು ಬಾಳೆ ತುಂಬಿಕೊಡ್ ಮಗ ನನ್ನ ಬಾಲಿಂಚಿ ಒಂದು ಉದಾಹರಣೆ ಗಡಿಬಿಡಿ ಅವಚ್ಚಿ ಶಾಲೆದ ಜೋಕುಲು ಬತ್ತಿದ್ದ ಏರ್ನವ್ರು ಏನು ಬರ್ತಡೆ ಅಂಚೆ ಪಾರ್ಟಿ ಇಲ್ಲ ತಗೋತೀನಿ ನಾಳೆದ ಜೋಕುಲು ದೋಸ್ತಿನ ಯಾರು ನನ್ನ ಬರ್ತಡೆ ಬರ್ತಡೆ ಬಲಮ್ಮ ಉಣ್ಕ ಅಂದ ಉಣ್ಣಾಡು ಪಾಪ ಮೂಲೆ ಇಲ್ಲದೆ ಚಪೆ ಚಪೆ ಒಂದಿನ ಅಲ್ಲಿ ಎರಡು ಪನಂದಿ ಒಡ್ಲು ಕೋಪುಜಲ್ ಬಾಬುಜಲ್ ಕರೆಕ್ಟ್ ಮಾಡಿರ್ ಮುದ್ದಣ್ಣ ಬಾಳೆ ಇನಿ ಮುಟ್ಟ ಒಂಜಿ ಅಮ್ಮೆರಡ ಪಾತ್ರವನ್ನು ಗೀಟು ನಂಚಿ ದಾಟದು ಓಡಿ ಕೋತಲ್ ಗೊತ್ತಿಜ್ಜತ್ತೈತೆ ಬಾಳೆ ಓಡಿ ಬೋತಿಂದಿರೆ ಗೊತ್ತಾವಡ ಎಂಚ ಗೊತ್ತಾಗ್ತಿಲ್ಲ ದಾಯ ಮಂಡೆ ವೆಚ್ಚ ಮಲ್ಕೊಂಡು ಮೂಲ ಈತು ಶೋಕದ ನೈಟ್ ಇಪ್ಪುನಾಗ ಆ ಪಂತಲ್ಲ ಕೇಳಿ ಮಂಡನಿಗ್ಲ ಚಾನ್ಸ್ ಬಾಬುಜಿ ಬಾಬುಜಿ ಆರು ಜಾನೋಡು ಉಲ್ಲೇರ ಧ್ಯಾನ ಕರ್ಮ ಬಡವದ ಕರ್ಮ ಜೈದಿನಿ ಮಾರ್ಕೊಡಿ ಮಾರ್ಕೊಡ ಪರಮೇಶ್ವರಜೀನಿ ಮಾಮುಜಿ ಯಾನು ಮುದ್ದಣ್ಣೆ ಎನ್ನ ಬಾಲೆ ಓಡೆ ಪೋತಲೆಂದು ಗೊತ್ತಿಜ್ಜಿ ಯಾದಮ್ಮ ಎನ್ನ ಬಾಲೆ ಓಡೆ ಪೋತಲೆಂದು ಗೊತ್ತಿಜ್ಜಿ ಇದು ಯಾನು ಓಡೈತಿ ನಿಂದ ಆಲೋಚನೆ ತೊಂದ್ರೆ ಬಾಲೆ ಪೋಯಿನ ಅಲ್ಬಾರ್ ಬಾರೆ ಅಲ್ಲ ಅತಿಗೆ ಇದು ಯಾನು ಓಡೈತಿ ನಿಂದು ಈರೆ ಯಾದ ಅವನಿಗೆ ಈರ ಅಂಜನೋಡು ತೂದು ಪನ್ಪಾರಿಗೆತ್ತ ಕಾಂಡಿ ಇರ್ದಿಕ್ಕೆ ಒಂಜಿ ತಣ್ಣರೋಡು ಉಂತುಜಿ ಮಾರ ಮರ ದಾದ ಸೈತಿಲ್ಲ ಚೂರು ತೂದು ಪನ್ಲಿ ಅಂಜನೋಡು ದಾದ ಬಾಳೆ ಒಂಜಿ ಧೈರ್ಯ ಬರ್ಲಿ ಕೊರ್ಕ ಯಾನಲ್ಲೇ ಎನ್ನ ಪೌಡರ್ಲು ಒಪ್ಪಲ್ಲ ತೂಕ ಅವ ಬಲೆ ಅದೇ ಗೊತ್ತಮ್ಮ ಕೈ ಗೊತ್ತು ಜೀನಿ ಬಾಬುಜಿ ದಾದವು ಜೋರ್ ಬಡ ನಗರ ಬಾಯ್ ದಾಸ ದಾದಲ್ಲ ಕತ್ತು ಕೊರ್ಲಿ ಅನ್ನ ಬಲೆ ಓ ಬಲೆ ಬರ್ಗರ್ ಓ ಬಲೆ ಓ ಬಾಲೆ ಉಳ್ಳಲವಾ ಓ ಒಲ್ಲಲ್ಲಿ ಕೊಡಚ್ಚಿ ಮಗ ಬಾರಲ್ಲೇ ಒಲ್ಲಲ್ಲಿ ಓ ದೇವರ ಮಗ ಬಾರಲ್ಲ ಗಾಡುಲ್ಲೇರಗಳು ಒಟ್ಟಿಗೆ ಆದ್ಯನಲ್ಲೇರಿ ಮೂಜಿ ಪೊಣ್ಣುಲು ರಡ್ಡ ಆಣುಲು ಒಟ್ಟಿಗೆ ಆದ್ಯ ಮೂಜಿ ಪೊಣ್ಣು ರಡ್ಡ ಅಣ್ಣ ಐನ ಇದೆ ವಸುಂದರಣ್ಣ ಡ್ರೈವರ್ ಇದ್ದೇನ ಮಾರಿ ಗಾಡಿ ಹೋಪನ ಗಾಡಿ ಒಲ್ಲಲ್ಲಿ ಗಾಡಿ ಓಪ ಇನೋವನ ಇನೋವನ ಬಂದ್ಬಿಡ ಗಾಡಿ ಬೈಜಿ ಇನೋವಾ ಅವತ್ತೆ ಇನೋವನ ಬಂದ್ಬಿಡ ಲಾಂಚ್ ಆದಿ ಸ್ವಾಮಿ ಇನೋವನ ಸ್ಕಾರ್ಪಿಯನ್ ಗೊತ್ತಿಜ್ಜಿ ಮಾರೆ ಇದು ಡೌಟ್ ನೆಟ್ ಅವ ಬಾರಿ ಮೇಲೆ ಗಾಡಿ ಎದುರು ಬತ್ತನು ಗಾಡಿ ಎದುರು ಬತ್ತಾವ ಮೊಲ್ಲ ಜೊತೆ ಗಾಡಿ ಎದುರು ಬತ್ತಿ ಅಡ್ಡ ಬತ್ತಿ ಮೊಲ್ಲ ಜೊತೆ ಅಡ್ಡ ಬತ್ತಿ ಬಾಬುಜಿ ಅವು ಈ ಕೈ ತರೆಗೆ ಎಂಚ ಗೊತ್ತಾಗ ಬಿರೆಲ್ದ ಇಡೇಟಾಯ ಬರ್ಪುನ ತೋಜಿ ಮಲ್ಲ ಜೀವ ಇರುವ ಮೂರ್ಖೆ ಮಾರ್ರೆ ಅದೇ ಮುದ್ದಣ್ಣ ಮೋಣೆ ಬರಬೇಕಾದ್ರೆ ಟೆನ್ಷನ್ ಇತ್ಲಕೊಂಡು ದಾದ ಎನ್ನ ಮಗಳು ತೋಚಿ ಚಲ್ಲೇಕಂಗ ಏನ್ನೊಟ್ಟಿಗೆ ಏಪ್ಪ ಹೆಚ್ಚ ಬರ್ತಡೇ ಪಾರ್ಟಿ ಜೋಕುಲ್ ಎತ್ತಬೋತ ಮಾರ ಶಾಲೆದ ಐಕಾತ ಟೆನ್ಷನ್ ಮಾಡ್ಬೇಕಾದ್ರೆ ಇಲ್ಲಿ ಬಾಲೆನೆ ಆಗಲಿ ಬರುವಲ್ 10 ಜಿಂದ ಯಾನಿಜ್ಜ ಇರ್ನ 60 ಗಟ್ಟಿ ಮುಟ್ಟದ ಯಾನ್ ನಡುನ ಬೇರೆ ಬಾಬುಜಿ ಯಾನು ಆಲೋಚನೆ ಮತ್ತೆ ಸಾಕಾಡು ಉಂದಿಯೇರು ಏನೊಂದು ಒಂದು ಬಸ್ ಡ್ರೈವರ್ ಸುಂದರ ಎಣ್ಣೆತ್ತಿ ಅದೇ ಎಂಕಲು ಒಟ್ಟಿಗೆ ಪಾಡಂತೈತಿ ಮಲ್ಲ ಕುರ್ಚಿ ಅದೇ ಸಂತೆ ಬಗ್ಗೆ ಮೂರು ಬಣ ಬರ್ತಾರೆ ಮಾರಿ ದಾದ ಮೂರು ಮಾನೆಚ್ಚಿರುಣ್ಣ ಮಾರೆ ನಮ್ಮ ಜೋರ್ ಮಾಡ್ಕೊಡು ಮೂತೋ ಬಲ್ಲೆಗೆ ಬರೋದಿಲ್ಲ ಮರಲಿ ಮಾಮಿನ ನೆಕ್ಲೆಸ್ ಪೂರ ಪಾಡೊಂದು ಮುಂದೆ ಲಾಗರ್ಚಿ ಯಾಕೆ ಏನೋ ಮಂಡ್ಯತ ಏರ್ಲಾಗಿ
ಬಾಬುಜಿ ಮೇರಿ ರಾಜಣ್ಣ ಇದು ಫೈನಾನ್ಷಿಯಲ್ ಮತ್ತೆ ಸಾಲ ದೆತ್ತೊಂದೆ ಮೆರಟ ಏತು ಸಾಲ ಮಲ್ಪರ ಮುದ್ದಣ್ಣ ಆಡ ಮೇಡ ಬಂದು ಒಂದು ಸಾಲ ಬರ್ಕೊಂಡು ಮುಸುಂಟ ರಾಜಣ್ಣ ಯಾನುಂಜಿ ನಾಳೆ ದಿನ ಕೊರ್ಪೆಯ ಮರ್ಲಾಡಿಗೆ ಬಾಚಕ್ಕೆ ಸಂತೆಲೆ ನಾನು ಪೋರ್ದು ಬೈನಿ ಮಾರೆ ಮಾರಿಲು ನಾನು ಪೋರ್ದು ಬೈನಿ ಪೋಡಿಗೆ ಪ್ರಸಾದ ಕೂಡ ಎನ್ನ ಪ್ರಸಾದ ಹೆಂಗೆ ಬರ್ತೀನ ಸಂತೆ ರಾಜಣ್ಣ ಈ ತಿಂಗಳು ಗಾಡಿ ಒಂದು ಮೂಜಿ 4 ಸರ್ತಿ ಕೈ ಕೊರಂಡೆ ಮೂಜಿ ಟೈರ್ ನಮ್ಮ ಬಾಬುಜಿ ಒಳ್ಳೆ ಮಾರೆ ಬಾಚಕ್ಕೆ ಮಾರೆ ಒಟ್ಟು ಸಮೇತರಿಗೆ ಸಂತೆಲೆ ಇಂಚಿನ ಮುಗ್ಧ ಬಾಲ್ಯದಲ್ಲ ಕವರಾದ ಸಿದ್ಧಿಯಣ್ಣ ಮಾರ್ಲಿ ಅದೇ ಸ್ವಯಂಚಂದಿನ ಮಾರಿ ಎಂಗುಲ್ಲ ಈರೇ ಇತ್ತು ಪೋಡಿ ಅರ್ನ ಎಂಗ್ಲನ ಭಕ್ತಾರ್ನ ಗತಿದಾದ ಭಕ್ತರಿಗೆ ಮಣ್ಣು ಮಾಡು ಮಾರೆ ಯಾನು ಬದುಕಂಡ ಭಕ್ತಿ ಅವಲ ಗಾಡಿ ನುಕ್ಕೊಂಡ್ ಕೊಡಿ ರಾಜಣ್ಣ ಪರಿಯರೇ ದೆತ್ತೊಂದೆ ಅಂತ ಬಾಲ್ಯದ ಎಜುಕೇಶನ್ಗೆ ದೆತ್ತೊಂದಿನಿ ಅಂತ ಕಾಸು ಕೇನ್ನಾಗ ಬಾಲದ ಎಜುಕೇಶನ್ ಪಂಡ್ ಬರತ್ತ ಇತ್ತ ಅಂಬಾಸಡರ್ ಕಾರಿಗೆ ಬೊಬ್ಬೆ ಮಾಡೋದು ಬತ್ತಲ್ಲ ಅಣ್ಣ ಓಕಾರಣ್ಣ ಅಂಬಾಸಡರ್ ಕಾರ್ ಏನೋವನ ಸ್ಕಾರ್ಪಿಯೋನಾ ಯಾನ ಸ್ವಲ್ಪ ತೂಂಡಗ ಸರಿಗಟ್ಟ ರೇಂಜ್ ಇತ್ತಿದೀಯ ಕೊರ್ಪೆ ಕಾಸು ಕೊಡ್ರೆ ಬಂಗಾಪ ಕೊರ್ಪೆಯ ಅದು ಒಂದು ಕೆಲಸ ಅನ್ಕೊಳ್ಳಿ ಕಾಸು ಇಟ್ಟು ಬರ್ಚಿ ಅಲ್ಲ ಇಟ್ಕೊಡ್ರೆ ಭಾರಿ ಅಭ್ಯಾಸ ಅಹಂಕಾರ ಬೈದಿನ ಕೂಡ ಕೇಳಿದ್ರೆ ಯಾರು ಬಂದ ಬಾಯ್ ಮರಳಿನಾಯಿ ಕೋರಿಕಿಲ್ಲ ಕಾತನ ಮಾರೆ ಆಗ್ತಾ ಇರತ್ತ ಮತ್ತೆ ಸೇರ್ಪದಾಗ್ತಾ ಇರತ್ತ ಎನ್ನ ಬಾಲೆಗಾಯ ಪನ್ನಿತ್ತುಲೆ ಬಾಬುಜಿ ಎನ್ನ ಬಾಲೆಗೆ ಎಂಚ ಒಂದು ಸ್ವಂತ ಬಾಲೆ ನಿನ್ಕೊರ್ ಪರಗೆರ್ನಾಗ ಎಲ್ಲ ಬಿಸತ್ತಿದ್ದಾನು ಬಿಸತ್ಯತ್ತೀಯ ಬರ್ಚನತಿ ಎನ್ನ ಬಾಲೆಗೆ ಪನ್ನಿತ್ತುಲೆ ಫೈನಾನ್ಸ್ ಫಂಡ್ ಅಂಚಿನಿ ಮುತ್ತಣ್ಣ ಭಾರಿ ಜಾಗ್ರತೆ ಅವಳು ಫೈನಾನ್ಸ್ ಫಂಡ್ ಅಂಚಿನಿ ಎಂಕಲ್ ನಂಜಿ ಅವಸ್ಥೆಯಲ್ಲಿ ಮಾಮಜಿ ಓದುಂದಣ್ಣ ಮಾಮಜಿ ಅತ್ತ ಏಕ ದೃಶ್ಯ ತು ಹಂಗ ಪಡೆಯಲೆ ಪುಳೆಲೆ ಪುಳೆ एक फाइनेंसर तो चेन गालून बेकार आयला आयला इल्लेशे उरडा बತ್ತದಲ್ಲ ಉರುಡ ಬತ್ತದಳ ಯಾನ್ ಫುಲ್ ಕೌಲ ಇದಲ್ಲ ವೈ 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 ಊರ ದೆಳೆಲೆ ವೈ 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 ये दृश्य विषय अंतु मामूजी तू काळे उळैत्रे तू काळे उळैತ ಉಳೇತ ನಮ್ಮ ತಿಕ್ಕದ ಬುರ್ನ ಮೂಜಲ್ಲ ಉಳೇತ ಹಲೋ ನಾನು ಹೊರಿದೀನಿ ಖಾಲಿ ಒಂಜಿದಿನ ದಯಮಲ್ತದೆ ನಿನ್ನ ಬೇಲೆ ನೀನು ಎನ್ನ ಕರ್ತವ್ಯ ಎನ್ನ ಕೆಲಸ ಉಂಡತ ಅವೇಟಿ ಅನ್ನ ಯಾಂದಲ ಪಂಡ ಅತ್ ಯಾಂದಲ ನಿಕ್ ಜೋರ್ ಮಾಡ್ತೇನೆ ಹಿಂಗ್ ಪೋಡಿಗೆ ಪಂಡ ಈತೆ ಮಗ ನಿಕ್ಕ ಅಪ್ಪೆ ಇಜ್ಜಿಂಡಲ್ಲ ನಿಕ್ಕ ಅಪ್ಪೆ ಇಜ್ಜಿಂದ ತೆರಿಪದಿಜ ರಡ್ಡು ಕೆಲಸಲ್ಲ ಯಾನೆ ಮಾಡ್ತ ನಿನ್ನ ಅಪ್ಪೆ ತೀರ್ಪೋನಾಗಿ ಎಲ್ಲೆ ಪುರು ಬಾಲೆ ಮಗ ನಿಕ್ಕ ಅಪ್ಪೆನ ತೂತಿನ ನೆನೆಪುಂಡ ನಿಕ್ಕಿ ತೂತಿಜೈ ಈ ಎನ್ನನ್ನು ಮಾತ್ರ ತೂತೀನಿ ನಿಂಗೆ ಕಾತಿ ಪೋಡಿಗೆ ಮಗ ಒಕ್ಕದಲ್ಲ ಅನಾಹುತಾಯರ ಬಲ್ಯತ್ತ ಮಗ ಓ ಮುದ್ದ ಎನ್ನ ಮಗೆ ಯತಿಶನ್ ಮೀನಿ ತುಯ್ಯನೆ ಏಪಲ್ಲ ನೆಟ್ಟು ಬಲಕ ಜೋಸೆ ನನಗೆ ಏಪಲ ಬಲಕ ಜೋಸೆ ಮೂಲೆ ಮಾರೆ ಅಂದೆ ಓ ಚಂದ್ರಬಾಬು ಎಂಚಿನ ಮರ ಕಾಡ್ ಸೀಟ್ ಹಿಡಿದು ಮೈಸಾಸುರ ಬರ್ಬೋಣ ಬಾಬುಜಿ ಬಾಬುಜಿರಾ ಯಾನ ಕೆಲವು ಚಿಲ್ಲರೆ ಗಿರಕಿಲ್ ಬರ್ಪ ಐಕೆ ನಾರಬಾಯಿ ಮಾಡಿದ ಗಿಡ ಎನ್ನ ಮಗೆ ಕಾಂಡೇರ್ದಿಂಚಿ ತೋಜೆಯ ಪರಮಾತ್ಮ ಕೋಡೆ ಎಂಚೈತೆ ಕೋಡೆ ರಾತ್ರಿ ಅನ್ನ ಕೋಡೆ ದಂಚಿಬೋದು ತೂಪೆ ಮೀ ಲೈಟ್ ಗೊತ್ತದು ಕುತ್ತ ಕುಲು ಒಂದಿ ಲವ್ ಯು ಯಾನಿ ಕೇಂಡೆ ದಾನೆಮ್ಮ ಲೈಟ್ ಗೊತ್ತ ಅದಿನಿ ಕೈ ಜಟ್ಟಿ ಉದಯಾನ ಲೈಟ್ ಗೊತ್ತದು ಕುಡ ಕುತ್ತ ಕುಲು ಒಂದಿಯ
లవ్ లైట్ పడుతు కుత్తకులో ನಾವು చెప్పారు బాబుజీ ಏನಿಲ್ಲ ಕೆಲವು ಜೀವನ ಅಡಗೆ ಲೈಟ್ ಪಡ್ಕೊಳ್ಳೋ ಬಾರಿ ಒಂಜಿ ಅನುಭವದಲ್ಲಿಗೆ ಪನ್ಪರಿ ಬಾಬುಜಿ ಸರ್ಕಾರಿ ಕಾಲೇಜ್ ಉಪ್ಪನಾಗ ನಮ್ಮಲ್ಲ ಲೈಟ್ ಪಡ್ಕೊಳ್ಳೋ ಅಂಚ ಮಾತ ಕರೆಂಟ್ ಬಿಲ್ ಬೈದ್ರು ನಾನು ನನ್ನ ಮಂಕ ಮಾನೆರಡು ಅಂಚ ಆಪನ ಬಾಬು ಚಕ್ ಲವತ ವಿಷಯ ನಿಕ್ಲೆ ಗೊತ್ತಿಚ್ಚ ಗೋಡೆ ಯಾನ್ ಮರವ್ರು ಹೋಗಿನಿ మీరు ಒಂಜಿ ಮರ ಕಟ್ಪೇರೆ ಟೈಮ್ ಕೊಡ್ತೀವಿ ಮರ ಕಟ್ಪೇರೆ ಟೈಮ್ ಮಕ್ಕ ಒಟ್ಟಾರೆ ಮರ ಕಟ್ಕೊಂಡು ಹೋಗ್ನೇನ ಅವು ಬ್ರಹ್ಮರಕ್ಕಸೆ ಮೇ ನೀರು ಮೈ ಪೆರಬೋನಾಗ ರಪ್ಪ ಕಟ್ಬೋದು ಮೇ ನೀರು ಮೈ ಪೆರಬೋನಾಗ ಮರ ಪೆರಬೇಕು ಟೈಮ್ ಕೇಂದ್ರ ಕಾಸು ಕೊಡ್ರಿ ಬಾಕ ಮೇ ನೀರು ಬರ್ನ ಟೈಮ್ ಮೇರೆಗೆ ಮಾತ್ರ ಗೊತ್ತು ಟೈಮ್ ಐಕ್ ಕಾಸು ಮಕ್ಕ ಕೇನ್ನೆಗ 5,000 ಉಂಟು ಮೇರೆಗೆ ಮರ ಕಟ್ತೀನಿ ಕಟ್ಪೇರೆ 500 ರೂಪಾಯಿ ಅಂಚ ಯಾನ್ ಮರವರು ಬಿದಾಡ್ದ ಅಂಚ ಬಸ್ ಸ್ಟ್ಯಾಂಡ್ ಅಂಚ ಒಂದೇ ಮರವ್ರದ ಬಸ್ ಬತ್ತು ಉಂಟು ಐಟ್ ಸೈಡ್ ಸೀಟ್ ಒಂಜಿ ಪುಂಡು ಕುಂದ ತೂಲೆ ಲವತ ಹಣೆ ಬರತುಲೆ ಆ ಪುಂಡು ಮರ ಏನಂತದ್ದು ಇರೇಂತುದು ಅಚ್ಚ ಇರೇನು ತೂದು ಇರೇನೊಂದು ದಾಯ ಒತ್ತುವಾರ ಮಾರ್ರೆ ಯಾನ್ ಜುವಾಜ ಅಂಚ ಎಂತ ಬೆಚ್ಚಾದ ಬಂಡೆ ಬಾಲೆ ಕಲ್ಪನ ಬಾಲೆ ಮಗ ಅಪ್ಪೆಂಬೆ ದಯ ಕಡಪುಂಡು ಕಾಲೇಜ್ ವಾಟ್ ಇಸ್ ದಿಸ್ ವಾಟ್ ಆರ್ ಡೂಯಿಂಗ್ ದಿಸ್ ಡೋಂಟ್ ಡೂ ದಟ್ ರಬ್ಬಿಶ್ ಐ ಡೋಂಟ್ ಲೈಕ್ ಸಿ ವಾಟ್ ಹೌದಾ ಓ ನಿಕ್ಲಿಗೆ ಅರ್ಥ ಆಗ ಬಾಲೆ ಅಂಚೆ ಮಲ್ಪರ ಮಲ್ಲಿ ಮಗ ಕಲ್ಪರ ಒಬ್ಬನ ಬಾಲೆ ಇಂಚಿನ ಒಂದು ಮಗ ಬಿ ಕೇರ್ಫುಲ್ ಆಯಿಂದ ಐಸೆ ಕಿಯಾನ ತೆರ ಮೂಕ ಮರೆಗಮೆ ಬುದ್ಧಿ ಬಂದ ಅಲ್ಲವಾ ನೆರಡೆ ಛೇ ಜಾರೆ ಜಾರೆ ಕುತ್ತಿ ಎಂಕ ಮಾರಿ ಯಾ ನಿಂಡ ಬಾತೆ ನಮ್ಮ ಎಡಬೆ ಮರಲ ಎಂಕ ನಿಂಡ ಬಾತೆರೆ ಮಂಗ ಹೋಗಚ್ಚೆ ಎಂಡತ್ತಾಲ್ ಬಸ್ಟ್ ಕುಲೊಂದು ಆಲ್ ಕೆಬಿಟ್ ಬ್ಲೂಟೂತ್ ಇದು ಅಲ್ಲ ಲವ್ ಎಡ ಅವು ನಂಗೆ ಗೊತ್ತಾಪಜೆ ಬ್ಲೂಟೂತ್ ಇದು ಅವು ಇಂಚ ತುನಗ ಎಂಡ ಬಂಡಕನೆ ಮಾರ್ರೆ ಲವ್ ಐಕ್ ಮಾಡ್ನೋಡಿ ಪಿರ ಯಾನ್ ಮರ ಹೊಡೆದು ಪಿರ ಬನ್ನಾಗ ಯಾನ್ ಬಸ್ ಸ್ಟ್ಯಾಂಡ್ ಉಂತದೆ ಒರಿ ಜವಣಿ 10-20 ಜನ ಬಸ್ ಸ್ಟ್ಯಾಂಡ್ ಉಳ್ಳೇರು ಬಸ್ ಬೈಚ್ ಬೇಗ ಗೋಚರ ಜಿಮೇನ ಲವ್ ಒಮ್ಮೆ ಮೊಬೈಲ್ ಬತ್ತೊಂದು ರೇಷ್ಮಾ ಇತ್ತನೆ ಬರೋದು ಬರ್ಪುಜ ಬಣ್ಣ ಬರ್ಪುಜ ಬಣ್ಣ ಈ ಬರಲಕ ನಾನು ಕ್ವಶನ್ ರೇಷ್ಮಾ ಅಪ್ಪಣ ಯಾನ್ ಬರ್ಚ ಎನ್ನ ಪ್ರೇಮಜ್ಜ ಅಮರಜ್ಜ ರೇಷ್ಮಾ ಇತ್ತನೆ ಬರೋದು ఆయన ఆర్డర్ ಇತ್ತೆನ ಬರಡು ಬಂಡ ಬಾಲೆ ಓಲ್ ಮೀನ್ ಮಲ್ತೊಂದುಲ್ಲ ಪಾಪ ಅವಳ ನಂಗದ ಚೋಲಿ ಯಾಕೆ ಬೇಗ ಬರ್ಕೊಂಡು ಪುಣ್ಯ ಮಾಡು ಅಪ್ಪಾಗ ಮೇ ಇತ್ತೆನ ಬರಡು ಪಣ್ಣಿ ಮಾರ್ರೆ ರೇಷ್ಮಾ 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 ಯಾರು పోదులే ಬರ್ಪು ಜನ ನೋಡಿ ತಿಕ್ಕ ಗಾವ ಪಾಂಡಿನಿ గుయల్ గిలాకేనా బస్ స్టాండ్ ఏరియర్ నమ్మే గుయల్ బస్ స్టాండ్ గోయల్ ఉన్న మారి ఆయన యాక్టింగ్ ಯಾರು ಬರಡು ಆ ಪುಣ್ಣ ನಿಜವಾಗ್ಲ ಮೀನೇ ಮಲ್ತೊಂದು ಇರೆಗೆಂಚಿ ಗೊತ್ತಿ 5 ನಿಮಿಷ ನಂಗೆ ಬತ್ತೊಂದು ಪಾಪ ಅಂತಾರಾಷ್ಟ್ರೀಯ ಬಾತ್ಕೋಡಿ ಸ್ಪರ್ಧೆ ಒಂದಕ್ಕೆ ಬರುವವರೆಲ್ಲ ಒಳಗೆ ಬನ್ನಿ ಎಣ್ಣ ಕಚ್ಚಾ ಹಗ್ಗ ಪಟ್ಟಿ ಒಂದು ಅರ್ಧ ಕಡಪುರ ಉಲೈ ಒಂಜಿ ಪೂಜೆ ಒಂದುಂಡು ಉಲೈ ಜನ ಕಾಂಡವೈದೇವ್ರಿ ಬಾರಿ ಜೋರ್ದ ಪೂಜೆ ಆಗ ಗ್ರಾಚಾರಗೆ 25,000 ಖರ್ಚುಂಡು ಈತ್ ಮಲ್ಲ ಗುರಿದೈದು ಉಲೈ ಪೂಜೆ ಹೊರ ಪಾಡ್ರಂಡು ದೋಸ 25,000 ಒಂದು ಪದೆಂಗಿ ಮತ ಪಾಡೊಂದು ಖರ್ಚು ಕಂಡವಟ್ಟೆ ಗ್ರಾಚಾರ ಮಲ್ಲ ಗ್ರಾಚಾರಗೆ ಆಯನ ಕಾಲಿ ಮೇಯ್ತು ಮುಂಚಿದ ಬಡಿಟ್ಟು ಕುಲ್ಲದೆ ಅದಲ್ಲ ಕಾಂಡೆಡ್ ದಿಂಚಿದಲ್ಲ ಕಿರ್ಮೊಂದುಲ್ಲೆ ಈ ಲೋಕದ ಬರ್ಚನೆಗೆ ಕಿರ್ಮೆರೆ ಮಲ್ಲ ಗ್ರಾಚಾರದಲ್ಲ ಜಯ ಗ್ರಾಚಾರ ಬಿಡ್ಪಾಯ ರೆಡಿ ಬೈದೈತಿ ಅವು ಆಯನ ಗ್ರಾಚಾರ ಇನ್ನ ಮಗನ ಇನ್ನು ಮಾತೆಂಚೊಂಡಿ ಚಲನವಲನ ಆಯ್ತು ಕಣಮರಣ ಸಿಕ್ಕೊಂಡು ಕಣಮರ ಇಂಚಪ್ಪಗೆ ಏನು ಕೋಣೆ ದಂಚಿಬೋದು ತೂಪೆ ಮೇ ಜೊತೆ ಒಂದು ಮಾಡ್ಬಿಡಿ ಎನ್ನ ಸ್ವಂತ ಅಮ್ಮೇನ ಪನ್ ಎಂಡೆ ಮಾಡ್ಬಿಡಿ ಅವತ್ತು ಮೇ ಮಾಡ್ಬಿಡಿ ಜೊತ್ತೊಂದು ಪಣ್ಣು ಯಾನ ಸೈಪೆ ಬಿಚ್ಚೋಡು ದಾಲಬಲ್ಲಿ ತಲೆ ಪತ್ತದು ಒಜೆ ಬಿಟ್ಟು ಮಾಡಿ ದಿಡಿಕ್ಕಲಕ್ಕದೆ ನನ್ನ ಅರಾಧ ಬತ್ತದ ಐ ಲವ್ ಯು ಬಂದು ಕಿಸ್ ಕೊರ್ನಿಯ ಬಾಬುಜಿ दाय किसकोरी मेरे दाय किसकोरी ಅರಾಧ ಬತ್ತನಕ ಶೆಂಡಿ ದಿಗಣ ಒಂಜೆಗೆ ಬತ್ತನ ರಡ್ಡು ದಿಗು ವರ್ಚಿ
ಬರ್ಪೇನು ಬಾಲೆ ಕಲ್ಪನ ಅಂತ వచ్చి ಅವು ಬಾಬುಜಿ. ದಯಪಣ್ಣಗ ಭವ್ಯವಾಯಿನ ಒಂದು ಭವಿಷ್ಯ ಉಂಡ ಅಂದ ಬಾಬುಜಿ. ಅಂಡರ್ಸ್ಟ್ಯಾಂಡ್ ಅಂದ. ಪ್ರಸಾದ ಮುಗಿಡೆ ನನ್ನ ಒಂಜಿ ಚಿಮ್ಟಿ ಉಂಟು ಮುಗಿಡ ಬರಲಿ ಉಲೈ ಒಂಜರ ಗೌಣಿ ಏರೆಗವ್ ನನ್ನ ಬತ್ತನ ಕೊರ್ಪಾರ ಬತ್ತನ ಎಂಕ್ಲು ಇಜ್ಜಿನಲ್ಲ ತಿಪ್ಪಿಟ್ಟು ಗೋರೊಂದು ಬೋಲಿ ಬರ್ಪೇನು ಇದ್ದಾನೆ ಕೂಡ ಉಲ್ಲ ಅರ್ಜೆಂಟ್ ಗ್ರಾಚಾರ ಬಿಡ್ಪಾರ ವೈದ್ಯತ ಅಂದ. ಆಯನ್ ನನ್ನ ಪೆಟ್ರೋಲ್ ಮಿಶ್ರಿತ ಚಿಮಿಂದೆಣ್ಣೆ ಮೀಪಾರ ಬೊಕೈಕ ತೂಕೊರ್ಲೆ ಒಂಜಿ ಪೌಡರ್ ಹಚ್ಚಿ ಈಗ ಓದ್ತಿದ್ದೇವೆ ಒಂದೇ ಬಗ್ಗೆ ಟೈಮ್ ಇಚ್ಚಿಕಂತ ನಿಕ್ಕ ಸುಮಾರು ಟೈಮ್ ಕೊರಿ ಏತ್ ಇನ್ನೊಂದು ಪಂಡ ಏತ್ ಗಂಟೆ ಪಂಡ ಪೂರ ಡಿಟೇಲ್ ಅದು ಪಂಡ ಅಂಡ್ ಎತ್ತಿಸ್ ಮನ್ನ ಪೂರ ಕ್ಯಾರ್ಲೆಸ್ ನೀ ಅಂಡ್ ಇನ್ನೇನು ಟೈಮ್ ಇಚ್ ಕಾಲೇಜ್ ದೋಸ್ತಿನಕ್ಲೆ ಮತ್ತೆ ತಿಕ್ಕದು ಬರ್ತಿದ್ದ ದಾಯ ಪಂಗೆ ನನ್ನ ತಿಕ್ಕರ ಇಜ್ಜತ್ತ ಬೇಜಾರು ಅಂಡ ಸೈಯಂದು ರೂಪಾಯಿ ಇಚ್ ಬೇಜಾರು ಪಂಡ ಒಂಜೆ ಕವಿತಾ ಮನಸ್ಸು ಹಿಡಿತ ಆಸೆ ಹಿಡಿದು ಸೈಯಂದು ಉಲ್ಲತ್ತ ಅಂತೆ ಬರ್ತೇವಾ ಟಾಟಾ ಬಾಯ್ ಅದೇ ಎತ್ತಿಸ್ ಟೈಮ್ ಇಚ್ ಪನ್ನತೆ ನನ್ನ ಸುಮಾರು ಬೇರೆ ಕರಕ ನೋಡು ತೂರಿಕ ನೋಡು ಭೂತ ವ್ಯವಸ್ಥೆ ಮಾಡ್ಕೊಡು ಬೆಚ್ಚನೀರು ದೇವಸ್ಥಾನ ಮಾಡ್ಕೊಡು ಪೂರೆಲ್ಲ ಫೋನ್ ಮಾಡ್ಕೊಂಡು ನೋಡು ಸುಮಾರು ಬೇರೆ ನೋಡು ఒక కడేకి సైకిల్ ఎడుతుండు నేను మోకే దమ్మే నుండి అర్ధ గంట తూవచ్చా ఏది మోకే తాంకితే ಗೊತ್ತು ಮೋಕೆ ಇಚ್ಚಿ ಬಂತು ಜೆಪುರ ಆನ್ ದಿ ಸ್ಪಾಟ್ ಕಂತ್ಕೊಡ್ದೆ ರಾತ್ರಿ ಮೋಕೆ ದಮ್ಮೆ ಅದು ಒಂಜಿ ಪಂತ ಕವಿತಾ ಯಾನು ಸೈತನೆಲ್ಲ ಓಡೆಲ್ಲ ಪೋಪಿಸಿ ಈ ಒಟ್ಟಾರೋಡೆ ತಿಂದು ಬಾಯ್ ಅಣ್ಣ ನಿಕ್ಕದ ಲೋಕದ ಬಂತು ಆಂಡ ರಾತ್ರಿ ಜೆತ್ತಿ ಪಕ್ಕ ನಿನ್ನ ಫೋನ್ ಖಂಡಿತ ಬಾಕಿ ತಪ್ಪೊಂದು ಓಪನ್ ಯಾರೇ ఒక రాత్రి బాజనదొంది స్టాండ్ దమ్మ తింటబురనే అవయాని ఒక కజిపు పరంగు మీను కుమ్మేము ఇడ్లీ బేగర్ నీకు ఎన్నాను కెడితే ఇడ్లీ తినందే సాధిపోయానంచి అంచి నేను మోన పేరు కవిత బర్పేవా ఓమ్మ అమ్మ పోందులేమ్మ అందం నేను ಅವಳ పంతినదమ్మ పాస్ అయ్యాను ఫెయిల్ అన్న మందం అందం నేను పోందులేమ్మ ఇంచినమ్మ ఇద్దాం నేను కిరణమిద్దల టెన్షన్ ఇచ్చామ్మ మన పర్సన్ ప్రాబ్లం పాస్ అయ్యితే ఫెయిల్ అన్న అమ్మ మస్తు థ్యాంక్స్ అమ్మ మస్తు థ్యాంక్స్ ఉంది ಈತ ಸಮಯ ಈತ ವೆಯ್ಟ್ ಬಾಡಿ ನೀರು ಭೂಮಿ ತುಂಬಿಂಡರ ಮೇರು ಮಸ್ತ್ ಟ್ಯಾಂಕ್ಸ್ ಅಮ್ಮ ಆಹಾ ಆಹಾ ಏತೊಂಜಿ ಪೊರ್ಲದ ಭೂಮಿ ನಮ್ಮ ತುಳುನಾಡು ಏತೊಂಜಿ ಪೊರ್ಲದ ನಾಡು ನಮ್ಮ ತುಳುನಾಡು ಮೂಡಾಯಿ ಗಿರಿಸಾಲು ಪಡ್ಡಾಯಿ ಸೆಲೆ ನೀರು ಉಜ್ಜಾಲದಂಚ ನಮ್ಮ ತುಳುನಾಡು ಆಡ ಎನ್ನ ನೀರಿನಿಕ ಮುಗೀಡು ಓ ಅಲ್ಲ ಹೋಗಿಲ್ಲ ಬುದ್ಧ ನೈಕ್ಲ ಗೊತ್ತಾನೆ ಎತ್ತಿನ ಟೈಮ್ ಮಾಡಿ ಹೋಗಿಲ್ಲ ಲಾಸ್ಟ್ 5 ಮಿನಿಟ್ಸ್ ಕವಿತ್ರ ಪಾತ್ರ ಪ್ಲೀಸ್ ಓ ನಾಯಿನ ಕೋರಿಕೊಂಡು ಮೇರ್ ಬಲ ಬತ್ತೊಂದು ಬತ್ತೇರ ಅಂತ ಈ ಜನ ಏನಾದ್ರು ಬಲ್ದೊಂದು ಸೈಪ್ ನಾನು ಮರ ಬಲ್ಪದೋಯ್ತ ಟೈಮ್ ಇನ್ನೊಂದು ಸುಕೋಟ್ ಸಯ್ಯರ್ ಬಿಡು ಮಾರ ಪ್ಲೀಸ್ ಎನ್ನ ಪೊಪ್ಪಗೆ ಐಎಎಸ್ ಕಲ್ಪೊಂದು ಮಸ್ತ್ ಆಸೆ ಉಂಡು ಇತ ಏನೇನು ಕಲ್ಪೊಚ್ಕೊಂಡಿರ್ ಮಾರ ಇದು ನಿಕ್ಕೆ ಏತ್ ಕಲ್ಪೆರೊಂದು ಕಲ್ಪು ಇದೇನ ಲವ್ ಮಂತಿ ಪೆಟ್ಟಿಗೆ ದಾನೆ ಕಲ್ಪೊಚ್ಚಿನ ಪಂಡೆನ ಒಂಜಿ ಪಾಪದೆಲ್ಲ ತಕೊಂಡು ಮನಸ್ಸು ಅಭಿಪ್ರಾಯ ಪಂಡೆ ನನ್ನ ಚಾಯ್ಸ್ ನಿಕ್ಕು ಬಿಡ್ತೀನ ಟೈಮ್ ಮಾಡಿ ಬರ್ಪೆ ಎರಿಗಂಡ ಗೊತ್ತಾಂಡ ಇವನ್ ದಾಯಚ ತಿದ್ದಿಲಕ್ಕ ಮನ್ಕೊ ಮಾರ ಬೇರೆ ಏಂಚ ವಿಷಯ ಗೊತ್ತಾಗಿ ಇತ್ತೆ ನಿಕ್ಲೆಂಕ್ಲ ಲವ್ ಆಯ್ ಪೆಟ್ಟಿಗೆ ಫ್ರೆಂಡ್ ಸರ್ಕಲ್ ದಾಗ ಈಗ ನನ್ನ ಸಂಬಂಧಕ್ಕೆ ಹಿಂಗೆ ಬೋರ್ಡೈನ ಪೇಪರ್ ಟಿವಿಡಲ್ಲ ಆಡ್ ಮಾಡೋಣ ಕವಿತಳಿಗೆ ಯತೀಶ್ ಮೇಲೆ ಲವ್ ಆಗಿದೆ ಯತೀಶನಿಗೆ ಕವಿತಳ ಮೇಲೆ ಲವ್ ಆಗಿದೆ ಇವರ ಲವ್ಗೆ ನಮ್ಮ ಶುಭಾಶಯಗಳೆಲ್ಲ ಪಾಡುವ ನಮ್ಮ ಮನಸ್ಸು ಅಭಿಪ್ರಾಯ ಪಂಡ ಚಾಯ್ಸ್ ನಿಕ್ಕು ಬಿಡ್ತೀನಿ ಟೈಮ್ ಮಾಡಿ ಬರ್ಪೆ ನಿನ್ನ ಕಲ್ಪನಾ ಮಾತ ಕಲ್ತದ ರೈಟ್ ಬೇಕು ಮತ್ತೆ ನಿನ್ನ ಕಾಲ್ ಮತ್ತೆ ಸಯ್ಯರ್ ಬಿಡು ಮರೆ ಐ ಲವ್ ಯು ಐ ಲವ್ ಯು ಅಮ್ಮ ಆ ಬೋಬಿನ ಕ್ಯಾನ್ಸರ್ ಓಕೆ ಆ ಕೂಡ ರಿಪೀಟ್ ಪ್ಲೀಸ್ ಐ ಲವ್ ಯು ಸೂರ್ಯ ನಮಸ್ಕಾರ ಯಾಪಲ್ಲ ಕಟ್ಟ ಮಿನಿಟ್ ಆಟ ಈ ಪಾಸ್ ಆತು ಮರ ಯಾನ್ ಕೊಯ್ಲ ಅಂತೆ 5 ಕಿಲೋ ಬಾದಾಮ್ಲ ದ್ರಾಕ್ಷಿ ಎಲ್ಲ ಕಂತು ಈ ದ್ರಾಕ್ಷಿ ಬಾದಾಮ್ ತಿನ್ನಂದ್ರೆ ಸಾಗಿ ಪಾಡ್ ಮಾರೆ ಕಂತ ಯಾನ್ ಏಪಲ್ ಕೋಡಿ ಏಪಲ್ ಆಯ್ಜ ಮಾರೆ ಮುಲ್ ಕಿರ್ಮುಂಡಿಯೇ ಸ್ಟಿಕ್ಕರ್ ಫ್ಯಾನ್ ನನ್ನೊಂದು ఒక ఎన్నెల్లాగా బిన్నేరు బరువేరు ఓ ముద్దన్న ఓ సింగం ಮುದ್ದನ್ನೇ ಜರ ಮುದ್ದನ್ನೇ ಮುದ್ದೆ ಬಿದೆ ಬರ್ತದೆ ಕಾಲೇಜ್ ಮರನಂತ ಪಾತೆರ ಜಾಸ್ತಿ ಅನ್ಬೋದು ಮುಕ್ಕೊಂಡಿ ಪ್ರಾಯದಲ್ಲಿ ನಮ್ಮನೆ ಪಾತೆರೊಂದು ಗೊತ್ತಿತ್ತು ಮಾರೆ ಒಟ್ಟಾರೆ ಪಾತೆರೊಂದು ಹೋಗ್ಬಿಡನೆ ಆತನ ಪಾತೆರನ್ನು ಎಲ್ಲ ಪಾತೆರ್ನಿ ನೀ ಅವತ್ತೇನು ದಾನ ಬತ್ತಿಗಿತ್ತೆ ಸಾರಿ ಗಂಡ್ರದಿಲ್ಲ ಸಾರಿ ಗಣ್ಯ ಮುದ್ದೆ ಬಿದೆ ಬತ್ತೆ ಬಾಲ ಕವಿತಾ ಮಾತ್ರ ಲೆಪ್ಪುಲೆ ದಯ ಸಾರಿ ಮಾತ್ರ ಸಾರಿ ಎಷ್ಟು ಸಲಕ್ಕೆ ಏನಾರ ಬಲ್ಲಿ ಓ ಸಿಂಗಂ ಅದೇ ಕವಿತಾ ಬಿದೆ ಬಲ ಮಗ ಸಿಂಗಂ
ಸಾರಿ ಎಂಚ ಪುದರೆಂಚ ಈ ಪುದರಿಗೆ ಏನೇನು ಸಾರಿ ಮಾತ್ರ ಸುರು ಪುದರಿಗೆ ಏನ ಹಿಡ್ದಕ ಸಾರಿಗೆ ಪುದರೆಂಚ ಕವಿತಾ ಕವಿತಾ ಬನ್ನ ನೆನೆಪಾಪುನಿ ಯಾರನ್ನ ಸುನೀತಾನ ಕವಿತದ ನೆನೆಪಾಪುನಿ ಅವು ಅಲ್ಪ ಪಡಿ ಮೊರನಂತೆ ಪಪ್ಪಡ ಜಾಸ್ತಿ ಪಾತಿ ಅಂಚ ಮನಸ್ಸಿಗೆ ಮಸ್ತ್ ಬೇಜಾರ ಅಂಚ ಸಾರಿಗೆ ಏನ್ರ ಬೈ ಸಾರಿ ಆ ಕನ್ನಡದ ನಾವು ಕನ್ನಡ ಕುರ್ಕುಂಡಿ ಪುರ್ಕತ್ತಿ ಕಣವು ಈ ಭಯ ಓ ಪುನಃ ಈ ಒಂಜಿ ಬಣ್ಣಗೊಂಜಿ ಅನರ್ಕಲ್ಲಿ ತಕೊಂಡು ಬರ್ತಿಲ್ಲಕ ಮಾರದಿ ಲಾರಿ ಗಾಡಿಗೆ ನಾಯಿ ಕೊಂಡ ನಾಯಿ ಬೂರ್ಜಿ ಮೂರು ಮಲ್ಲ ಬೆರು ಬೆರು ಬಾಬಣ್ಣ ನನ್ನ ಫ್ರೆಂಡ್ ಪೀಯೂಷ್ ಬೈತೆ ಲೆಪ್ಪ ಮಾಮೂಲಿ ಅದೇನಿನ ಜಂಬೋ ಸರ್ಕಸ ಆಹಾ ಒಂದು ಲಂಡನ್ದ ನಮ್ಮ ಕರೆ ಈ ಊರ್ದತ್ತು ಬಾಬಣ್ಣ ಇವನ ಅಮ್ಮೆ ಲಂಡನ್ ಅಪ್ಪೆ ಬಂಟ್ವಾಳ ಬಾರಿ ಅಹಂಕಾರದ ಪಂಜು ಹೌದೇ ಬಂಟ್ವಾಳದು ಲಂಡನ್ಗೆ ರಾತಿಂತು No, mummy. Actually, me and my friends are going to Chennai Express, okay? ತುಳು ಬರ್ಬು ಜದಿ ಮತ್ತೆ ಕಲ್ತೊಂದಿಲ್ಲ Arey, mummy, no Chennai. Chennai Express, the movie. Starting with Shah Rukh Khan and Deepika Padukone. ಫೋನ್ ಇಡಬಾರ್ದ ಕೂಡ Yeah. ಇದು ಬುದ್ಧಿ ಬರೋದು By the way, mom, I took 2,000 from Dada's pocket, okay? ಕಲ್ವೆ ಅಮ್ಮೇರ್ ನಗಿಸಿದ್ರು 2,000 ಲಕ್ಕದಿ ಅವೇನ್ ಮಾಡ್ಬಿಡೆ Okay, mom, bye. ಪಾತೆ ಪಕ್ಕ ತುಳು ನಮ್ಮ ಅಪ್ಪೆ ಭಾಷೆ ಬಾರಿ ಪುರ್ಲದ ಭಾಷೆ ತುಳುಟು ಪಾತೆರಡು ಪೊರ್ಲು ನಮ್ಮ ಈ ತುಳುನಾಡು ಸಾರ ಜನ್ಮಲ ಕಳೆವುಡು ನಮ್ಮ ಮೂಲು ಅಂಡರ್ಸ್ಟ್ಯಾಂಡ್ ಕಲ್ಪು ಅಮ್ಮೇರಡ Okay, Kaltandu. ಬಾಬಣ್ಣ ಆ ತುಳು ಪದ್ಯ ಬಂತ್ರಿ ವೆರಿ ಗುಡ್ ಅವು ಬೋರ್ಡು ದಯವನ್ನಗಿಂಗ್ಲ ಮಾಮೂಜಿಗೆ ತುಳು ಪದಕುಲು ತುಳು ಭಾಷೆ ಪಾತೆರ್ನ ಬಂಡ ಬಾರಿ ಇಷ್ಟ ಮಾಮೂಜಿರ ಪ್ರಸಾದಗೆ ತಂದು Okay. ಕ್ಲೀನ್ ಪನ್ಪ Oh, I see. ಏ ಮಾಮೂಜಿ ಕಾಡೆ ಪುರುಷತ್ವ ಟೆಸ್ಟ್ ಅದು ಬರ್ತದೆ ಹೆಚ್ಚಿ ಸಾವಿ ಅವೇನು ಮಾತಾ ಅವೇನು ಟೆಸ್ಟ್ ತಗೊಂಡ ಮಾಮೂಜಿ ಇನ್ನು ಲಂಡನ್ದ ಬಾಲೆ Yeah. ಅಪ್ಪೆ ಬಂಟ್ವಾಳದ ಬಾಲೆ ಅಂಚ ತುಳು ಭಾಷೆ ಬರ್ಪುಜಿ ತುಳು ಭಾಷೆ ಬರಂದೆ ಇರ್ನ ಪ್ರಸಾದಗೂ ಹೋಗೊಂದು ಬೈದೀನಿ ಲಂಡನ್ ಅಪ್ಪೆ ಬಂಟ್ವಾಳದ ಪುಂಜೊಂದರ ರಾಪತಿ ನಡಿ Hey, not Rafa. ಸರಿ ತುಳು ಬರ್ಪಣ್ಣಕ್ಕೆ Anta. ತುಳು ಪದವನ್ ಬನ Yeah. ಬಾರಿ ಸಂತೋಷ Okay. ಅವ ತುಳು ಪದವನ್ ಬಂದ ಬಾರಿ ಖುಷಿ ಬರ್ಬನ್ನು ಖುಷಿ ಮಾಮೂಜಿ ಬಂಡ ಉಂಬೇನ ಬೇರೆ ಕಟ್ಲೆ ಮಾರ್ನೆ ಒಂದು ಕಚ್ಚ ಕಟ್ಟಿ ಕೂಡಲೇ ತರ ಪುಣೆ ಮೇರಾ ಅಮ್ಮೇರ ಆ ಪುಂಜು ಏನೋ ನಾಡೊಂದು ಬರು ಮಾರೆ ಕರ್ಮ ಸಾವು ಕಂಪ್ಲೇಂಟ್ Okay. ಪದ್ಯ ಬಂತು I'll sing a song, yeah. Mokhed Singhari ಎವರ್ ಗ್ರೀನ್ ಸಾಂಗ್ unto the Wayari ನಿಗಂಟ್ ಕಜೇರಿ ಜಾರಿ ಆಯ್ತು ಗವರ್ಮೆಂಟ್ ಅದು ₹1 ದಾರಿ Yanu Muluka Chodulu ಸಿಂಗ್ ಒನ್ಸ್ ಅಗೇನ್ Yanu Muluka Chodulu ಬಾರಿಟ್ಟು ಒಂಜಿ ಪುಂಜು ಉಂಟದು ಯಾನ ಮೂಲ ಕಾಚೋಡುಲ್ಲ ಒಂಟೆ ಸಮಾಧಾನ ಎತ್ತು ಶೋಕದ ಸಾಹಿತ್ಯ ಆತ ಬರ್ಲು ಸೀತಾರಾಮ್ ಕುಲಾಲ್ ಬರೀತಾನೆ ಒಂದು ಎವರ್ ಗ್ರೀನ್ ಸಾಂಗ್ ಮೋಕೆದ ಸಿಂಗರ್ ಬರ್ಲಿ ಯಾನ್ ಮೂಲಕ ಯು ನೋ ದ ಡಿಫರೆನ್ಸ್ ಬಿಟ್ವೀನ್ ಕಾಚಾ ಅಂಡ್ ಕಚ್ಚಾ I don't know. ಯು ಡೋಂಟ್ ನೋ ದಟ್ I don't. I'll teach you and I'll demo. Okay, Please fine. stand up, Mr. Purushatwa. Please stand up. Lagaduntle. See, this is kacha. Oh, this is Kacha. I'll explain you. Okay. See, this is kacha. This portion is coming up. Yeah, this is Like Kacha. two parties there. Apadamani and Ipadamani. Okay. See, Yeah. this is kacha. Okay. ಸಮಾಧಾನ ಸ್ವರ್ಗದಿ ಕಡೆ ಗುಂಡು ಕೈ ಮುಗಿನ ಸಮಾಧಾನ This is kacha. Okay. You know kacha? I don't know. This is kacha inside kacha. ಕ್ಲೀನ್ ಮಲ್ಕೋರಿ The kacha and kacha between one grip is there. Hey, what is that? That is ಒಕ್ಕನೂಲು. ಮತ್ತೆ ದಾಯ ಬಂದ ಮಾರೆ ಸಂಕಟ ಕಡೆ ಲಂಡನ್ ಬಾಲೆ ಅವಲ್ಲ ಒಕ್ಕನೂಲು ಇಜ್ಜನ ತಿರುಗುನಕಲು ಫಾಕ ಜನ Bakaincha song out. ಚೇತೋ ಮಾಮೂಜಿ ಬನ್ಪೇರಿಕೆ ಎವರ್ ಗ್ರೀನ್ ಸಾಂಗ್ ಸಿಂಗ್ ದ ಸಾಂಗ್ ಮಾಕು ಮೋಕೆದ ಸಿಂಗಾರಿ ಕುಂತುದೆ ವಯ್ಯಾರಿ ಯಾರುಲೆ ಕಾತುಲೆ ಮರದಿ ಕೋಪನ ಯಾನ ಕಾಪುಜಿ ಯಾನ ಪೋಪಿನಿ ಗ್ರಾಚಾರ ಕರ್ಮಣಿ ನಮ್ಮ ಮರಲೇ ಚಿನ್ನೆಣ್ಣೆ ವಾಸನೆ ಬರ್ಪೇ ಮಾರೆ
ಆಕ್ಸಿಡೆಂಟ್ ಬರ್ತಿಲ್ಲ ಕಾಣುವ ಏ ಪೋಯಿ ನಿನ್ನ ಮನಸ್ಸಿದ ಅವ ಯಾನು ಮಾಡೆ. ಕಾತೊಂದುಲ್ಲ ಕಾತೊಂದುಲ್ಲ. Okay, sorry. ಅಂಡರ್ಸ್ಟ್ಯಾಂಡ್ ಗಾಟ್ ಇಟ್ Yeah. ಯೆಸ್ ಸಿಂಗ್ Yeah, next one. Better. Yeah. Tankarakana kali banji enkora nitkora tankaraka. ನಾಟ್ ಲೈಕ್ ದಟ್ ಸಿ ಸಾಹಿತ್ಯ ನೆಪಲ ಕ್ಲೀನ್ ಬರೋಣ ಅವಳ ಮಾಮೂಜಿನ ಆರೊಂಜಿ ಮೇಧಾವಿ ಅವ್ರು ಎತ್ತೋ ಕತೆ ಕವನ ಬರೆದು ಲಾಸ್ಟ್ಗೆ ಈ ಏಸೋಗು ಬೈ ಯಪ್ಪ ಉಪ್ಪಡು So, what about wrong? ತಂಕರಕನ ತಾಲಿ ಬಂದಿ ಎಂಕೊರ ನಿಕ್ಕೊರ ತಂಕರಕನ ತಾಲಿ ಬಂದಿ ಹೈ ತಂಕರಕನ ತಾಲಿ ಬಂದಿ ಎಂಕೊರ ನಿಕ್ಕೊರ ತಂಕರಕನ ತಾಲಿ ಬಂದಿ ನಮ್ಮ ಜಾನ ರಿದಮ್ ಕಲ್ಪ ಸಾರಿ ಮಾಮೂಜಿ ಮುಕುಲ್ಲ ಬೋಡಿಯವರು ಮಾರೆ ಬಕನ್ನ ದಾಸ ತಂಕರಕನ ತಾಲಿ ಬಂದಿ ದ ಗ್ರೇಟ್ ರೈಟರ್ ಆರ್ ಕೆ ಉಳ್ಳಾಲ್ ಬರೀತಾರೆ Okay. Yes, Sorry. yes, Sorry. yes. Next song. ನೆಕ್ಸ್ಟ್ ಸಾಂಗ್ ಪ್ಲೀಸ್ Yeah. ಗೋ Brahmana barau ಆಹಾ majande ponda. ಸಂಜೀವ ದಂಡಕೇರಿ ಬಯ್ಯ ಮಲ್ಲಿಗೆ ದ ಎವರ್ ಗ್ರೀನ್ ಡ್ರಾಮಾ ನಿನ್ನಮ್ಮನ ಗೊಬ್ಬು ಎನಿಸುರುವ ಏನಮ್ಮನ ಗೊಬ್ಬುಂಬ ಎನ್ನ ಅಮ್ಮೆರ ಬಾರಿ ಗುರ್ತನ ನಾಯಿನಿக்கு ಎನ್ನ ಅಮ್ಮೆರ ಏಪದು ಇನ್ನು ಮುಜಿ ಕಾಸ್ತೆ ಏ ಪದ ಪಾಂಡೆ ಪಾದ ಕರೆಕ್ಟ್ ಪಾನೋಡು ಮರ್ಲ ಅಂಚತ್ತವು ಮಾಮೂಜಿ ಬಂದ್ಬೇರಿಗೇನು ಬ್ರಹ್ಮನ ಬರವು ಮಾಜಂದೆ ಪೋಂಡ ಗುಮ್ಮನ ಗೊಬ್ಬು ಇನಿಸುರುವಾಂಡ ಬ್ರಹ್ಮನ ಬರವು ಮಾಜಂದೆ ಪೋಂಡ ಗುಮ್ಮನ ಗೊಬ್ಬು ಇನಿಸುರುವಾಂಡ ಇನಿಸುರುವಾಂಡ ಬೇಲೆ ಬೆನಿಯೇ Oh, that is gummana gobbu. ಗುಮ್ಮನ ಗೊಬ್ಬ ತಾಜಂತ ಅಮ್ಮೆ ಬಜಿ ಪಾಪ ಮಾರೆ ಹೊರಗೆ ಬನ್ನಿ Sorry. ಪೆತ್ತ ಏರ್ಲ ಆಕಂಡಲ್ಲ ಬಿರಾಕು ತಿನ್ನುವ Okay. Yes. This is the most favorite song in Tulnar. Which one? Yeah. Sing. Aikasaka. Hey, nyaka pandu tori punakulu batoritala. ಮೊದಲು ಏರ್ ಪಡೆದುಕೊರ್ ನೀರಮ್ಮ Chinky. ನಕ್ಕ ತುರ್ಪಿ ಆಲೆ ಎತ್ತು ಶೋಕದ ಪದ ಡಾಕ್ಟರ್ ವಿವೇಕ್ ರೈಕಲ್ ಬರೆದಿನ ಪದ ಸ್ವಾಯ ಜನನಿ ಓಟ್ ಚೆನ್ನದ ಎವರ್ ಗ್ರೀನ್ ಸಾಂಗ್ ಎಕ್ಕ ಸಕ್ಕ ಅಕ್ಕ ಪಡುಗುಲೆ ಕುಡಕುಲು ಬಂದಿರಿತೆಲ ಎಕ್ಕ ಸಕ್ಕಲ ಐಕ್ಬ್ರ ಕ್ರಮಟ್ಟೆ ಬಂದ್ಕೊಡಿ ಓ ಭೋಜ ಓ ರಾಜ ಭೋಜ ರಾಜ ಪೂರ ಸ್ವಯಜು ಮರ್ಲ ಬ್ಯಾಗ್ ಸ್ವಯಜು ಅಂಚನ ಪದ ಅಂಚನು ರಾಮೆ ದೂಮೆ ಅವಡು ಭೋಜರಾಜ ಅವಡು ಕನಹರೆ ಬೊಂಡನತಿ ಮರ್ಲ ಮಾತಾಡ ರಾಮ ಧೂಮ ತೋಮ ಅವಳು ಏರು ಉಲ್ಲೆರಿಯ ಅವಳು ಏರು ಉಲ್ಲೆರಿಯ ಅವಳಿ ನಮ್ಮೆ ಹೋಟೆಲ್ ನಾಗರಾಜು ಪಾಪ ಯಾರು ಮಲ್ಲ ಬೊಂಡ ಕೆತ್ತದ ಕೊರ್ಲಿ ಕಾಸೇತಿ ನಮ್ಮೆ ಗೊರ್ಪೇನಾ ಏಸಿಗೆ ಮಲ್ಲ ಬಂಡ ಕೊರ್ಲಿ ಆಸ್ಪತ್ರೆ ಗೆತ್ತದ ಬರ್ಲೇಕ ಸ್ವಯಂ ಜನಿರೆ ಮಾತು ಅವು ಓಟ್ ಜನ ಬರ್ಬೇರಂದು ಒಂಜಿ ತಂಗಡಿ ಖುಷಿಟ್ಟು ಬಂದ್ ಮಲ್ಲ ಬಂದ್ ಖುಷಿಟ್ಟು ಬಂದ್ಬಿಡ I'll sing one Kannada. ಕೊಡು ಕನ್ನಡ ಗೊತ್ತಾ ನಿಕ್ಕೆ ಇನ್ನು ಕನ್ನಡ ಆಲ್ಸೋ ವೆರಿ ಬಣ್ಣ ನನ್ನ ಒಲವಿನ ಬಣ್ಣ ನನ್ನ ಬದುಕಿನ ಬಣ್ಣ ನಿನ್ನಕ್ಕರೆ ಕೆಸರು ನೀ ಕೂತರೆ ಒಸರು ನೀ ಸತ್ತರೆ ಬಾಯಿಗೆ ಮಣ್ಣ ಮುಂಜ ಕೌಂಪೊಡೆ ಸ್ವಯಂ ಭಾಷೆ ಜನ ಏರ್ ಕಲ್ಪದಿನಿ ಬರ್ಚ ಅಂಚತ್ತವು ಅವಳ ನಿನ್ನಕ್ಕರೆ ಕೆಸರು ಕೆಸರ ಅವು ಓಕೆ ಮಲ್ಲೆಜ್ಜಿ ಅವು ಕೆಸರನ್ನ ಕೆಸರು ನೀ ಕೂತರೆ ಒಸರು ನೀ ಸತ್ತರೆ ನಿನ್ನ ಬಾಯಿಗೆ ಮಣ್ಣಾಗಿ ಓಟೆ ಮುಟ್ಟದ ಅಹಂಕಾರ ಮಾರು ಓಡ ಅಂಜಂತಾವು ನೀನಕ್ಕರೆ ಹಸಿರು ಉಲ್ಲಾಸದ ಉಸಿರು ನೂರಾಸೆಯ ಚಿಲುಮೆಯ ಬಣ್ಣ
ಬಣ್ಣ ಬಣ್ಣ ಬಣ್ಣ ನನ್ನ ಒಲವಿನ ಬಣ್ಣ ನನ್ನ ಬದುಕಿನ ಬಣ್ಣ ಎತ್ತು ಶೋಕದ ಬಣ್ಣನು ಕೆಸರು ಮಂತು ಮಾಡಿ ಆಡಬೇಕು. ಎಸ್ ಗೋ ನೆಕ್ಸ್ಟ್. Next. Ha Benguri Mamu. Benguri. ಯಾರು ಬಾ ಬಿಂಗಿರಿ ಮಾ ಬಿಂಗಿರಿ ಆಂಡಲ ಪನೆರ ಬೇಯತಿ ಕರ್ಮ ಮಾರೆ ಅಂತೆತೋ ನಮ್ಮಮ್ಮಿ ಡಿಂಗಿರಿ ಮಾಮ ಪೋಡಿದ ಪಾರ ಜರಡ ನಿಮ್ಮ ಪುರಡಮ್ಮ ಪಚಿಯಲೆ ಸಿಂಗರ್ ಪುಣ್ಣೆ ಪೂರ್ವಾಶ್ರಮ ಒಡೆ ಶಾಂತಿ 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 ನೆಕ್ಸ್ಟ್ ಸಾಂಗ್ ಪ್ಲೀಸ್ ಗೋ. This is my favorite song. ವಾಟ್ ಎವರ್ ಇಟ್ ಮೇ ಬಿ ಸಿಂಗ್. Dane Ponye. ಇನ್ನು ಕೊಂಜೆ ಮಲ್ತು ವಾಡಿ ಮಾರೆ ಕುഞ്ഞೇಗಿ ನಿನ್ನ ಮನಸ್ಸು ಎಂಕ ಚೊರಿಯಂದೆ ಪೋವ ಜಂಡ ಎಂಕೆ ಚೆರಿಯು ನಿನ್ನ ಮನಸ್ಸು ಎಂಕ ಚೊರಿಯಂದೆ ಪೋವ ಜಂಡ ದೊರಿಯುನೆ ಚೆರಿಯುನೆ ಎಂಚ ಏ ಉಲಾಯ್ತು ಬರೋ ಉಲಾಯದ ಬಣ್ಣಗ ಬಿದಾಯದ ಪೋಪು ಜಾಗೃತ ಅಲ್ಪು ಎತ್ತು ಶೋಕದ ಪದ ರಾಮ್ ಕಿರೋಡಿಯನ್ ರಾಮ ಕಿರೋಡಿಯನ್ ಆರು ತುಳುತ್ತ ಒಂಜಿ ನಿಘಂಟು ಅಂಚಿನ ಒಂದು ಮಹಾನ್ ವ್ಯಕ್ತಿ ಬರೆತಿನ ಪದ ಅಶೋಕ್ ಚರಣ್ನ ಮ್ಯೂಸಿಕ್ ಅಡಿ ಎತ್ತು ಕೊಡ್ಲು ಬೈತು ಐನು ಚೊಂಜಿ ತೆಂಜಿನಿ ಅಂತೆತೋ ಅಂಚತ್ತು ಮಾಮ ಬನ್ಬೇಕೇನು ಹಾ. ಇವನ್ಯಾ ಹೈ ನೀರ್ ಬನ್ನಿ ಸರ್ ವಾಸಜನೆ ಸಮೀರ್ ಬನ್ನಿ ದಾನೇ ಪುಣ್ಣೆ ನಿನ್ನ ಮನಸ್ಸಿಂಕ ತೆರಿಯಂದೆ ಪೋವ ಮನಸ್ಸಿಂಕ ತೆರಿಯಂದೆ ಪೋವ ನಿನ್ನ ಪುಣಕು ತೂಕೊರ್ದು ಪೋಯೆ ನಿನ್ನ ಪುಣಕು ತೂಕೊರ್ದು ಪೋಯೆ ಇಲ್ಲಿ ಮಾಡಿದ ಸಮುದಾಯ ಸೊಯಟೆ ಮಾಜೇರೆ ಏನು ಪ್ರತ್ಯೇಕ ಪದಿನ ಎತ್ತು ಶೋಕದ ಸಾಹಿತ್ಯ ಲಗಾಡಿ ಸಿಂಗ್ ಆಲೋಚನೆ ಮಾಡಿ ಬರೋಡೆ ಅಪರ ಸಾಹಿತ್ಯ ಸಿಂಗ್ ಒಂದು ಸೊಟರ ಉಲ್ಟ ಉಲ್ಟ ಬಂದಿದೆ ಬಂದಿದೆ ನಿನ್ನ ಪುಣಕು ಅಂಜನೆ ನಿನ್ನ ಪುಣಕು ಅಂಜನೆ ನಿನ್ನ ಪುಣಕು ಆಲೋಚನೆ ಮಾಡಿ ಬನ್ನು ಪಾಯಿಂಟ್ ನಿನ್ನ ಪುಣಕು ನಿನ್ನ ಪುಣಕು ತೂಕೊಡ್ಕೊಂಡು ಮಾರೆ ಪಾಯಿಂಟ್ ಪಾಯಿಂಟ್ ನೀನ ಪುಣ್ಯ ಕೋಯ ಚಂದ್ರಿ ಯಾನ ಇತ್ತೆ ಸರಿ ಆಪೆ ಎಂದು ಕಾಪು ಸರಿಯಾದ ಯಾನ್ ಕೊಂಜಾದ ಆಪು ಬಂದು ನೆಂಚತ್ತವು ನಿನ್ನ ಗುಣಕ್ಕೂ ಮೆಚ್ಚಿದು ನೋಯವೆ ಸಿಂಗಾರಿ ಪುಣ್ಣೆ ಮದಿಮಾಲೆ ಮಣ್ಣೆ ಎನ್ನುಡಲ ಸಿರಿದೇವಿ ಚಿಲಿಪಿಲಿ ಪಂಪಿನ ಪಕ್ಕಿಲು ಪಾವನ ಬದುಕಿನ ಶಾಂತಿ ಶಾಂತಿ ಅದು ಪುನಃ ಪ್ರಸಾದ ಲೋಕ ಕಲ್ಯಾಣ ಆವಡನ್ನ ಶಕ್ತಿ ಬರಡು ನಿನ್ನ ಎಡೆಟ್ಟೆ ಪದ್ಯ ನಿನ್ನ ಬಾಯಿ Mamuji, give me the prasadam. ನಾಲ್ಕಿದೆ ಪಾಡು ನಾನಾ ಜಲ್ಮೋಡು ಪದ ಪನಿಯರ ಬಲ್ಲಿ ಒಂಜಿ ವಾರ ಜಕ್ಕೆರೆ ಬಲ್ಲಿ ಹಾ. ಕಿರುವಡಿ ನಾನೇ ಮಾಮೂಜಿ ಪ್ರಸಾದ ಎಲ್ಲ ಬಲೆ ಜೆತ್ತೆರಾರು ಕುಶಲವೇ ಕುಶಲ ಸೌಖ್ಯವೇ ಸೌಖ್ಯ ಜನಕ್ಕೆ ಜೋಲಿ ಮಲ್ಗಟ್ಟು ಎಲ್ಲಿಂದ ಬಂತು ಈ ಬೊಟ್ಟ ಅಲ್ಲಿಂದ ಕೈಯ ಸಲ್ಲದು ಸಲ್ಲದು ಬೇಸರವಾಯ್ತು ಇಲ್ಲವಲ್ಲ ಇಲ್ಲವಲ್ಲ. ಆಹಾ. ದಾದಾ. ಆ ಪುಂಜು ಸೀದಾ ಪೂಯ್ನೆ ಮಾರೆ ಬಾಡಿಯ ನಮರಡ್ಡು ಉಂಕೈ ಮಾಮ ಏಯ್, ಏಯ್.
ಬೀದರ್ದು ಸೀದಾ ಬರ್ತೀನಿ ಅಂತ. ವಿಷಯ ಇದು ಕೋಡೆ ರಿಕ್ಷಾ ಬರ್ತದಾನೆ ವೈದ್ಯರಿ ಗಂಗ ಕೋಡೆ ಕೊಂಚ ಏರ್ಪೋರ್ಟ್ ಬಾಡಿಗೆ ಅಂದ ಯಾರಂಚ ಏರ್ಪೋರ್ಟ್ ಬಾಡಿಗೆ ಬುಡ್ಗಿ ಅಂತ ಪಿದಾಯಿ ಬರ್ಪೆ ಕಟೀಲ್ ಕೊಂಚ ಬಾಡಿಗೆ ಓಕೆ ಅಂಚೆಲ್ಲ ಕಟೀಲ್ ಪೋಯನೆ ಅಂಚೆ ನಾನು ಅಪ್ಪನ ದರ್ಶನ ಮಾಡ್ತೇವೆ ಪಂಡಿ ಅನ್ಬೋದು ಉಲೈಪೋದು ಅಪ್ಪನ ದರ್ಶನ ಮಾಡ್ತೇನೆ ಪಿದಾಯಿ ಬರ್ಪೆ ತುಲೈ ಕೊಂಚ ಅಪ್ಪನ ಆಶೀರ್ವಾದ ಡೈರೆಕ್ಟ್ ಒಂಜಿ ಕುಡ್ಲ ಬಾಡಿಗೆ ಆಯ್ಕೊ ನೋಡಿ ದೇವೇರ್ನ ದಯ ಕಟೀಲ್ ಅಪ್ಪನ ಆಶೀರ್ವಾದ ನಂಗೆ ಮಾತೆರೆಗಳು ಆಶ್ಚರ್ಯಗಳು ಉಂಟಿಯಾ ಯಾ ಬತ್ತಂದ್ರೆ ನನಗೆ ಎಂಕೇಳೊಂದು ವಿಷಯ ಪಣದೆ ಕೋಡೆ ರಾತ್ರಿ ಇಡೀ ನಿದ್ರೆ ಆಮೆ ಟೀಮೆ ದಾಮೆ ಕೊರೆಯದೇ ಭಾಗ್ಯ ವಿಷಯದ ನನಗೆ ಮುಟ್ಟನ್ನ ಒಂದು ನಮ್ಮ ಅಧ್ಯಕ್ಷೆ ರಾಮಣ್ಯ ತೋರ್ಸಾಡಿ ಜಯ 15 ವರ್ಷ 15 ವರ್ಷ ಅಂದ್ರೆ ಪ್ರಾಯದಾರ ಜೈಲಿನಲ್ಲಿರುವ ಫಂಕ್ಷನ್ ಲಕ್ಕುಜೆ ಯಾಕೆ ನಿಮ್ಮ ಮಾತ ಈ ಸತ್ ರಿಕ್ಷಾದಾಗ ಒಟ್ಟು ಸೇರಿ ಒಂದು ತೀರ್ಮಾನ ಬಂದ ಈ ವರ್ಷದ ಬೊಕ್ಕ ರಿಕ್ಷಾ ಯೂನಿಯನ್ ಅಧ್ಯಕ್ಷ ಈರಾ ಅವರು ಅವ ಮತ್ತೆ ನಮ್ಮ ದಾವಂಜೆ ದಾಯ ಒಂದು ಮುದ್ದನ್ನ 7 ವರ್ಷದ ಮುಂಚೆ ರಿಕ್ಷಾ ಬೆಳಂಗಿಲ್ಲ ದಾಯ ಅಪ್ಪಾಜಿ ದಾಯ ಪಂಡ ಎನ್ನ ಮಿತ್ತೊಂಜಿ ಮಲ್ಲ ಜವಾಬ್ದಾರಿ ಉಂಟು ಯಾನ ಐತ ಬೆರಿಯ ಪೊಂಡ ಮೂಲೆ ನೆತ್ತ ಬೆರಿಯಲ್ಲ ಬೋಡಂತೆ ಏಕಂಗ ಬೋಡಪ್ಪ ಜೋಕುಲ ಬೆರಿಯ ಬೋಡು ಅವಳ ಇತ್ತದ ಜೋಕುಲನಂತೂ ನಂಬೇರೆನೆ ಎನ್ನ ಬಾಲ್ಯ ನಾನು ಏಪಲ ನಂಬೇಕಂಗ ಎನ್ನ ಒಂಜಿ ಆಸೆ ಪಲ್ಲೆ ಹೋದ ಎನ್ನ ಮಗಳನ್ನ ಒಂಜಿ IAS ಕಲ್ಪೋಡು ಒಂಜಿ ಎನ್ನ ಆಸೆ ಆವಡ ಮುದ್ದನ್ನ ಇರ್ನ ಆಸೆ ಪೊಲ್ಲೋಡು ನೆರವೇರಡ ದೇವರಡ ಯಾನ ಕೈ ಮುಗಿದು ನಟ್ಟು ನಟ್ಟಿ ಆಸೆ ಇದ್ದೇನಗ್ಲಿ ಏರ್ ಬನ್ನಿ ಪ್ರತಿ ಒಂಜಿ ಮನುಷ್ಯಗಳು ಆಸೆ ಇದ್ದರೆ ಸಹಜ ಆಸೆ ಉಂಟು ಅಂಚೆ ಎಂಕಲು ಒಂಜಿ ಆಸೆ ಉಂಟೆ ಆ ಎಂಕಿ ಜಾಗ್ರತೆ ಮನೆಯಲ್ಲಿ ಬೆಳ್ತೀನಿ ಮಗ ಅವಳ ಎನ್ನ ಬಾಲ್ಯ ಚಿನ್ನದಿ ಗೊತ್ತಿದೆ ಈ ಓದಿದ್ದೆ ಈಗ ಗೊತ್ತಿದೆ ಓದೆ ಮಗ ಕಟೀಲು ಪೋಯ್ತ ಮಗ ನಿನ್ನ ಕುದಡಿ ಯಾರು ಕೂತ ಪೂಜೆ ಕಟ್ಟಾಯ ಮಗ ನಿಕ್ ಪರೀಕ್ಷೆ ಸುಲಭ ಮಾಡ್ಬೇಕು ಆವಡ ಆ ನಮ್ಮ ಅಪ್ಪೆ ನಮ್ಮ ಕೈ ಕೂಡ ಇರು ಓದಿದ್ದೇವೆ ಓದ್ತೆ ಮಗ ಅವೇ ನೋಟ್ಸ್ ಐದು ಚಿಂತ ಮಾಡ್ತೀರ ಮಗ ಓದ್ತೇವೆ ಇದು ಪರೀಕ್ಷೆ ಪರೀಕ್ಷೆ ನೀನು ಅವೇ ಬರ್ತೀನ ಒಂಜಿ 4-5 ಸರ್ತಿ ಅವೇನೇ ಪ್ರೀತಿಯಲ್ಲಿ ಇರೋ ಸುಖ ಗೊತ್ತೇ ಇರಲಿಲ್ಲ ಹೂವಂತೀಯ ಹೂವಂತೀಯ ಹೇಳುವೆ ಬಳಿ ಬಂದರೆ ತುಟಿಗಳ ಸಿಹಿ ಅಂಚಲಿ ಪ್ರೀತಿಯಲ್ಲಿ ಇರೋ ಸುಖ ಗೊತ್ತೇ ಇರಲಿಲ್ಲ ಹೂವಂತೀಯ ಹೂವಂತೀಯ ಧನ್ಯವಾದ ಶಂಕರಣ್ಣ ಒಂತೆ ಮಲ್ತಿದ್ದೀರ ಕಾಸಿ ಕೊರ್ಪೆದನಿ ಯಾನಿಗಡ ಕಾಸು ಕೇಳೇನ ಅದತ್ತೆ ಯಾನಿಗಡ ಕಾಸು ಕೇಳೇನ ಕಾಸು ಉಂಡ ಕಾಸು ತಿನ್ನದಿಲ್ಲ ಯಾನ ಕಾಸನಿ ಏಪನೇ ಬಿಡುದಾತನೇ ಯಾನ್ ಬತ್ತಿನಿಂದ ಅದ ಬಂಡಿನ ಅಂಡ ಎಕ್ಸಾಮ್ ಕೈತಲ ಬರೋನುಂಡತ್ತ ಪರೀಕ್ಷೆ ಕೈತಲ ಬಂದಾಗ ಒಂಚೂರು ನೆನಪು ಮಲ್ತು ಪೋಯಿ ಬಣ್ಣದ ಬತ್ತಿನಿ ನೆನಪುಂಡತ್ತದೆ ಎನ್ನ ಮಗಲ್ ಫಸ್ಟ್ ಬರಡು ಈ ಜಸ್ಟ್ ಪಾಸ್ ಆಡ ಅಮೂಲು ಲೋಕೈನ ಬಂಡಿ ಅವು ಎಂಕ್ಲೇನ ಬಿತ್ತಿಲ್ದ ದನಿ ಅವು ಏ ದನಿ ಇರ ಲೋಕೈನ ಹೆಂಡ ಗೊತ್ತಿದ್ದ ಇಜ್ಜಿ ಆ ಜನೆ ಚಲ್ಪಟ್ ಒಗ ಏನ್ ಚೋಲ್ಲ ದನಿ ಓದನಿ ಎಲ್ಲ ದೊಡ್ಡಿದ್ದಿ ಅಲೆಯಾರೆ ಶಂಕರಣ್ಣೆ ಬೈದೇನೆ ಏನು ಆ ಶಂಕರಣ್ಣನೆ ಯಾರು ಪುಲಿ ಕೊಯ್ಯರೆ ಜನ ಬಂದಿತ್ತೆಯ ಆಡೆ ಬರ್ತೀನಿ ಅಂತ ಇರೆಗೆ ಒಂಜಿ ಮಗೆಯಲ್ಲೇನ ಅಂದು ಯತಿಶೆ ಯತೀಶೆ ಬಣ್ಣದು ಬಲೆ ಯತಿಶ ಮಗ ನಾ ಮೇರೆ ಶಂಕರಣ್ಣೆಂದು ಒಂಜಿ ಟೈಮ್ದ ಬಾರಿ ಮಲ್ಲ ಪಿಲಿಂಬೆ ಸಿಟಿ ಬಂಡ್ ಪಿನ ಗಡಗಡ ನಡು ಒಂದಿತ್ತು 4 ಮಲ್ಲ ಪಿಲಿ ಒಂಜಿ ಟೈಮ್ದ ಹೋಗೈತೆ ಇತ್ತೆ ಪಿಲಿ ವೀಕ್ನೆಸ್ ಆತಂದ ವೀಕ್ನೆಸ್ ಅನ್ಲ ಪಿಲಿ ಪಿಲಿ ಅದೇ ದಾಲಾಜಿ ಮಗ ಎನ್ನ ಮಗಳು ನಿನ್ನ ನೋಡ ತೂದು ಬರಿಯರ ಬಣ್ಣ ಅಂಚೆ ಅಲ್ಲೆತ್ತಿನ ನಿನ್ನ ಅದನ್ನ MBA ಫೈನಲ್ ಇಯರ್ ಆಡ ಪೋ ಅದೇ ನೆನಪುಂಡತ್ತ ಜಾಗ್ರತೆ ಬೇಗ ಹೋಗ ರಾ
Orang pen korma, pen koro, engkau kaji, au koro, au tip, au lau, ya. Okay, 9449450 17 Okay, ang pagkapunod pa, para pen ko to no, kakaj bakor kama, awa, dati okay daw. Pergude ke Elifasan Deepanu, IAS Kalpana Balai, Alachanamal. ಜಾಗ್ರತೆ ಓದು ಪರೀಕ್ಷೆನ ಪರೀಕ್ಷೆವನ್ನ ನೆನಪಾಡು ಮಗ ಆ ಪರೀಕ್ಷೆದ ಟೈಮ್ ಒಂದು ಲವ್ ದೇ ಅದೇ ಲವ್ ಬಂದಾಗ ಅವು ಯಾನು ಪರೀಕ್ಷೆಗೆ ಹೋನಾಗನೇ ಅದೊಂದು ಚೀಟ್ ಕೊಡಿ ನೀವು ಯಾರು ಪರೀಕ್ಷೆದ ಹೊರಟು ಬರೆಯಾರ ಗೊತ್ತು ನಿಂಗೆ ಆ ಚೀಟನೇ ಬಿಡ್ಬಾರ್ದು ಓದುದು ಪರೀಕ್ಷೆ ಬಂದಾಗ ಟೀಚರ್ ಬಂದಾಗ ಓ ಎನ್ನ ಕವಿತಾ ಒಂದು ಎನ್ನ ಸುರುತ್ತ ಒಂದು ಎನ್ನ ಕಡೆತ ಏಂಕ ತಿಕ್ಕೊತ್ತ ಇತಿ ನಿನ್ನ ಯತಿ ಆಯ್ನೆ ಓದಿನಿ ಮಣ್ಣು ಬಂದೆ ಕುಲ್ಲಿ ಪರೀಕ್ಷೆ ಫೇಲ್ ಯಾಲ್ಲ ಫೇಲ್ ಮೇಲ ಫೇಲ್ ಆ ಎನ್ನ ದುಡ್ಡು ಬರುತ್ತೆ ಐದು ಪಾತ್ರನೇ ಜನ್ಮಡಾಯಿ ಪಾಸ್ ಆಯ್ರುಂಡ ಖಂಡಿತ ಬನ್ ಬನ್ ಇದ್ನಟಿ ಆನುಲ್ಲ ಬನ್ ಓ ಒಂದು ಮಿನಿಟ್ ನಂಬರ್ ಕೊರ ಮನಿನ ಒಂದು ಮಿನಿಟ್ ಬಾಲೆ ಬಾಲೆ ಪೆನ್ ಉಂಡ ಚೀಟು ಚೀಟು ಜನಕ ಚೀಟು ಏನೆಲ್ಲ ಬರುತ್ತೆ 66467297 ಅವ್ ಮೇ ಫೋನ್ ಮಾಡ್ಪಾ ಓಕೆ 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 ನಿನ್ನ ಕಾರ್ಪೊರೇಷನ್ ಬಾರಿ ಮಲ್ಲ ಕಂಪ್ಲೇಂಟ್ ಉಂಡದ ಫೋನ್ ಇತ್ತು ಲೆಟರ್ ರೆಡಿ ಉಂಡೆ ಫೋನ್ ಇತ್ತು ಮಲ್ಲ ಕಾರ್ಪೊರೇಟರ್ ಮಾರೆ ಯಾನ್ ಹೋದು ಓದುವೆ ಕಾರ್ಪೊರೇಷನ್ ನೋಟಿಸ್ ಬೋರ್ಡ್ ಬಾಳದೇರು ಎಲೆ ಶಾಮನೆ ನೀನು ಒಬ್ಬ ಕಾರ್ಪೊರೇಟರ್ ನಿನಗೆ ಭಾಷೆಯ ಸಂತಾನ ಉಂಟ ಓಟಿಗಾಗಿ ನಮ್ಮ ಮನೆಗೆ ಎಷ್ಟು ಸಲ ಬಂದಿದ್ದೆ ಅಡಬೆ ನಿನ್ನ ಉಬ್ಬು ಹಲ್ಲನ್ನು ಇಟ್ಕೊಂಡು ನಮ್ಮ ಮನೆಗೆ ಒಂದು ಬೇಡುವವನಾಗಿ ನಿಂತಿದ್ದಿ ನಿನಗೆ ನಾವು ಓಟ್ ಆಗಿದ್ದೇವೆ ಒಂದು ಸಲ ನಮ್ಮ ಮನೆ ಬಾಗಿಲಿಗೆ ಬಂದಿದ್ಯಾ ಎಲ ಮೂರ್ಖನೇ ಇತಿ 10 ಸಂವತ್ಸರು ಕಾಮಾಜೆ ಬೆಚ್ಚಾಗ್ಬಿಡಿದೆ ಮನ ಬಾಬಾ ಜನಪ್ಲೆ ಇತ್ತು ಒಂದೊಂದು ಬೇಲೆ ಬಂದದ್ದು ಜನಪ್ಲೆ ಸಪೋರ್ಟ್ ಮಾಡ್ತದಲ್ಲೇ ಈ ನಮ್ಮ ಲೆಟರ್ ಬೆಚ್ಚಾಗ್ಬಿಡಿದ್ದ ಲೆಟರ್ ಪತ್ತಿ ಕಂಪ್ಲೇಂಟ್ ಭರ್ತಿ ಕೂಡಲೇ ನಿನ್ನ ಕಂಪ್ಲೇಂಟ್ ಹೋಗೋಣ ಅಡಬೆ ಅವು ಮಂಡೇಡ್ ಕೊಡ್ಬೇಕಲ್ಲ ಎನ್ನ ಕಾಕಾಜಿ ಅವ್ರು ಎನ್ನ ನಂಬರ್ದ ಫೋನ್ ನಂಬರ್ದ ಕಾಕಾಜಿ ಈಗ ಐನೇ ಆಗ್ತದಿನ ಮಾರೆ ಅಡಬೆ ಯಾರು ಬಿಟ್ಟು ಡೈರಿ ಆಗಿದ್ದೀನಿ ಮಾರೆ ಹೋಗಿ ನೋಡಿ ಏಡ್ ಆಗುತ್ತೆ ನನ್ನ ಮಾರೆ ಅವು 50,000 ಒಂದು ಗ್ರಾಚಾರ ಬಿಡ್ತಾವ ನಾನು ಲೀಸ್ಟ್ ಮಾರೆ ಅವು ಎನ್ನ ನಂಬರ್ ಇತ್ತು ಮಾರೆ ಮಾಲೆ ಬೋಡ ಮಗ ಅವು ಚೀನಾಲಕ್ಕೆ ಗುಡ್ಚಿ ನಿಂಗ ಬಿಸಿಲ್ ಬಾಡ್ರಿ ಗುಡ್ಚಿ ಬುಕ್ ದೇರಿಟ್ಟಿಲ್ಲ ಸೈಡ್ ಮಾಮೂಜಿ ಬಂತೇರು ಚೆನ್ನೈ ಎಕ್ಸ್ಪ್ರೆಸ್ ಮೂಜಿ ಟಿಕೆಟ್ ನೋಡಿ ಎಲ್ಲದ ಎಲ್ಲೇ ಮಧ್ಯಾಹ್ನ ಮೂಜಿ ಗಂಟೆದ ಬಾಲೆ ಯಾನೆಲ್ಲ ಚೆನ್ನೈ ಕೊಡ್ಲ ಪತ್ತನ ಚಿಕ್ಕ ಚೆನ್ನೈ ಫೋನ್ ಬರ್ತನದೆ ಸಾರಿ ದಗಲ್ ಬಾಜು ಉಂಡ 1 2 3 4 get on the dance floor. ಎಲೆಕ್ಷನ್ ಬಿಡು ಮಗ ಡ್ಯಾನ್ಸ್ ಬರ ಮಲ್ಪರೆ ಬಲ್ಯಮ್ಮ ನಿನ್ನ ಬರ್ತೇನಪ್ಪೆ ನಿನ್ನ ಅಮ್ಮೆ ಬಂಡಿ ಜಾಲವಿ ಮಾತಾ ದೊಂಬ ಮಾಡ್ತೀನಿ ಹೌದೇ ಹೌದೇಗು ಯಾನು ನೇಮ ಅಂದೆ ನಿನ್ನ ಬೇ ನೇಮ್ ಮಾಡೋದು ವಲಸರ ಜಪ್ಪರಿ ತಿಲಕ ಪಾಡ್ದಾರ ಆವಡೆ ಬರ್ತ್ಡೇ ಗೌಜಾವಡಮ್ಮ ದೇವರ ಆಯುಷ್ಯ ಕೊರಡು ಆ ಮಾಮೂಜಿನ ಒಂಜಿ ಕಾರ್ ಬರ್ತದ ಧನ್ಯ ಅಲ್ಲ ಒಲುಮೆ ಸಿರಿಯ ಕಂಡು ಬಯಕೆ ಸಿಹಿಯ ಉಂಡು ಪ್ರೀತಿ ಮಾತಾಡಿ ಬಾಳುರಂಗಾಗಿದೆ ಸುಂದರಿ ಸುಂದರ ಕೊಂಚ ಕುಂಟಾಡ್ತದೆ ಬತ್ತಿಲ್ಲ ಸುಂದರಿ ಸುಂದರ ಅಲ್ಲಿಗೆ ಗೊತ್ತೇನು ಬದರು ಸುಂದರಿ ವಿರುದ್ಧ ಪದ ಸುಂದರವಲ್ಲವೇ ಡ್ರೈವರ್ ಸುಂದರಣ್ಣ ಸುಂದರಿ ಸುಂದರ ಸುಂದರಿ ಸುಂದರ ನಾನೇ ಬಾರಿ ಸಂತೋಷದ ಚಿಲುಮೆ ಸುಂದರ ಓ ದೇವರೇ ನೀಡಿದ ಸಮಯದಲ್ಲಿ ಸುಂದರಿ ಸುಂದರ ನಾನೇ ಸಂತೋಷ ಎಲ್ಲೆನ್ನ ಬರ್ತದೆ ಸುಂದರ ಹುಟ್ಟು ಹಬ್ಬ ಅಂಜಗೊಂಡೆ ಹುಟ್ಟು ಹಬ್ಬ ಅಲ್ಲಿ ಕುಡಿದಿನಿ ಎಲ್ಲಿ ಆಹಾ ನಾಳೆ ನನ್ನ ಹುಟ್ಟು ಹಬ್ಬ ಸುಂದರ ಸುಂದರಿ ಸುಂದರ ಸುಂದರಿ ಸುಂದರ ಈಗ ಪ್ರಾಯ ತಾಳಪ್ಪೆ ಸುಂದರ ಸುಂದರಿ ಪೊಣ್ಣುಲೆನ ಪ್ರಾಯಕ್ಕೆ ನೆರಬಲ್ಲಿಗೆ ಆಣುಲೆನ ಸಂಬಳಕ್ಕೆ ನೆರಬಲ್ಲಿಗೆ ಶಿವ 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 ನಿನ್ನ ಬಾಳ್ದಿ ಪಾತ್ರ ಬರುಣಂದ ಆಲೆಕ್ಕೊಡ್ನಿಕ್ಕ ಪ್ರಾಯತ ಅದು ಪಪ್ಪ ಶಿವ ಶಿವ ಕಠಿಣಂ ಕಠಿಣಂ ಪ್ರಾಯಂ ಕಠಿಣಂ ಸುಂದರಿ ಸುಂದರ ಸುಂದರಿ ಹಾಸನಗುಬಲೆ ವಾಸನೆ ಬರ್ಪುಣ ಬಕ್ಕ ಹಾಸನ ಅಂಚತ್ತು ಸುಂದರ ಹಾಸನಗುಬಲೆ ಬರ್ಚಿ ಚಿತ್ರದುರ್ಗ ಹೋಗಿ ಹಾಸನಗುಬಲೆ ಹಾಸನ ಹಾಸನ ಕೊಯಮತ್ತೂರ್ಲ ಹೋಯಂಚಿ ಕರ್ಮ ಮನೆ ಅವಳಮ್ಮ ಬರ್ತ್ಡೇ ಬಾರಿ ಗೌಜ ಅವಳು ಪಪ್ಪ ಗೌಜಿ ಮಾಡ್ತಾರೆ ಅರ್ಥ ಆಗಲ್ಲತ್ತೆ
ಆವಡ ಈ ಪೊಣ್ಣನ ಅಂಗಿದ ಸೈಜ್ ಏತಂದು ಪಣ್ಣ ಗೊತ್ತ ಮನೆಗೆ ಏ ಬಾಬೂಜಿ ಅಲ್ಲ ಬಾನಿಗೆ ಚಿಂಕಿಗೆ ಡ್ರೆಸ್ ಬಾಡ್ಚಿ ಅಲ್ಲ ಪಾಪ ಕಂದೇರು ಅಲೆಗೆ ಡ್ರೆಸ್ ತೆತ್ಕೊರ್ಲ ಎಂಕ್ಲ ಮಂಡೆಗೆ ಪುರಿ ಬಿಡ್ತಾನೆ ಡ್ರೆಸ್ ಗತ್ತು ಎಂಕ್ಲೆ ಮೂಲ ಕಮ್ಮಿ ಡಾಡ್ಕೊಂಡು ನೈಟಿ ಬಾಡು ಅವಳ ಕಾಟನ್ 120 ರೂಪಾಯಿ ಅಂಚತ್ತು ಬೊಂಬಾಯಿ ಒಂಜಿ ಏರೊಂಜನ ಲೇದು ಹೋಂಡ ಅವಳು ನೇರ್ ನೆಟ್ ಒಂಜಿ ಮೆರೆಗೆ ದೆಪ್ಪುನ ಒಂಜಿ ಅಲೆಗೆ ದೆಪ್ಪುನ ಇದೇನೆ ಕಾಕ ಅವಡೆ ಮುಟ್ಟ ಪೋಂಡಿಲ್ಲಿ ಬೆರ್ದೆಗೆ ಪೋಂಗ ಪಿರಂದ ಹೈಲ ಬಾಲೆ ಶಮಶೀಸ್ತೋಷ್ಣ ವಲಯದ ಪಾಠ ಉಂಡ ನಿಕ್ಲೇಡಿ ಉಪ್ಪೋಡು ನಿಕ್ಲೇಡಿ ಕನ್ನಡ ಉಂಡು ದೇವರು ಶಮಶೀಸ್ತೋಷ್ಣ ವಲಯದ ಒಂಜಿ ಪಕ್ಷಿ ತೂತನೈ ಉಷ್ಣ ಪಕ್ಷಿ ತೂಲ ಎಲ್ಲ ಕಾಣೆ ಪತ್ತರಂಡಿ ಸಿಟಿ ಸೆಂಟರ್ ಅಡ್ತಿಕ್ಕಿಲ್ಲ ಎಂಚ ನಾ ಎಂಕ ಒಬ್ಬರ ಗೊತ್ತುಜಿ ಬೊಕ್ಕನಿ ಗೊತ್ತುನತ್ತ ಹಲೋ ದಾದಾ ಕಾಸು ಬರ್ಬಿಜೆ ಗಾಡಿ ಸೀಸ್ ಮಾಡ್ಬೋದು ಬೊಕ್ಕ ದೊಪ್ಪೆ ಹೌ ದಿಬ್ಬ ಎಲ್ಲಿ ಗಿಟ್ಟಿ ಪ್ರೀತಿ ಕೊಡ್ಬೋದು ದಾದಾ ಹೊರಗೆ ನನಗೆ ಹೋಗೋದು ಊತತ್ತೆ ದೊಡ್ಡ ಇಂದ ನಿನ್ನ ಬೊಪ್ಪೈಗೆ ಕಾಸವಳು 4 ಜನ ಬಂದು ಹಾಕವಳು ಎನ್ನ ಇಲ್ಲಡು ಎನ್ನ ಮದುವೆ ವಿಷಯ ಮಾತಾಡುದಿಲ್ಲ ಯಾನು ಈ ವಿಷಯ ಬಂದೆ ನೆಂಪು ಎನ್ನ ಪ್ರೀತಿ ತೋಟದ ಓ ಮಲ್ಲಿಗೆ ಎನ್ನ ಪ್ರೇಮ ರಾಜು ಮಹಾರಾಣಿಗೆ ಕಣ್ಣದ ಮಿಂಚಿ ಬತ್ತಳೆನ್ನ ಉಡಲಂಚಿ ಹಂಚಿ ಇಂಚಿನರ ವಂಚಿ ಓ ಮಲ್ಲಿಗೆ ಎನ್ನ ಕವಿತೆದ ಸ್ಟೈಲ್ ಈಯೆ ಯಾದುಲ್ಲ ಮೂಲು ಪಂಪೆಕೆ ನೊಂಜಿ ಸಾಲು ಓ ಮಲ್ಲಿಗೆ ಪ್ರೀತಿ ತೋಟದ ಓ ಮಲ್ಲಿಗೆ ಎನ್ನ ಪ್ರೇಮ ರಾಜು ಮಹಾರಾಣಿಗೆ
ಓಕೆ ಪಿಕ್ಚರ್ ಬೈ ಯಾಮರ್ ಪುಜಿ ನಾನು ಇನ್ ಕಾಲೇಜ್ ಉಂಡು ಎಂಕಲ ಕಾಲೇಜ್ ನಾನು ನನಗೆ ಗುಡ್ಡಗಾತ್ರ ಹೋಗಿ ಹತ್ತು ಕಲಿತ ಎಂಕ್ ಅಟೆಂಡೆನ್ಸ್ ಪ್ರಾಬ್ಲಮ್ ಆಪ ಅಟೆಂಡೆನ್ಸ್ ಬಗ್ಗೆ ಮಂಡೆ ಬಿಚ್ಚ ಮಲ್ಪುಜಿ ಪ್ರಿನ್ಸಿಪಾಲ್ ಬರ ಪಾತ್ರದ ಪೂರ ವ್ಯವಸ್ಥೆ ಮಾಡ್ಕೊ ಕಾಣುತ್ತಾ ಎರೆಗಂಡು ಗೊತ್ತಂಡ ಏನಿಗೆ ಎಂಚ ಗೊತ್ತಾಗ್ತೀನಿ ಈ ಬೇತೇನೆ ಹೋಗ್ತೀನಿ ಯಾನ್ ಬೇತೇನೆ ಹೋಗ್ತೀನಿ ಬೊಕ್ಕ ನಮ್ಮ ಮೀಟಿಂಗ್ ಪಾಯಿಂಟ್ ಒಟ್ಟಿಗೆ ಆಗಿ ನಿಂತ ಕಾಲೇಜ್ ಲೈಫ್ ಆಗ್ತಾ ನೆಟ್ ನಮ್ಮ ಎಂಜಾಯ್ಮೆಂಟ್ ಮಾಡ್ಕೊಟ್ಟು ಫನ್ ಅರ್ಥ ಬಂತು ಪ್ಲೀಸ್ ಯಾಮರ್ ಪುಜಿ ಇದು ಈತ್ ಮಾತ ಪಂಡಿ ಬೊಕ್ಕ ನಿಕ್ಕಿದ ನೋಡಿ ಬರ ಕೊಡಿಗ ಐಕೊಂಜ ಐಡಿಯಾ ಓಕೆ ಎನ್ನ ಪೊಪ್ಪೈಜೆ ಬೊಕ್ಕ ಮೊಕ್ಕಲ ಮುಜ್ಜದ ಸುದ್ದಿ ಇಚ್ಚಿ ಇನ್ನ ಪೊಪ್ಪಲ್ನರ ಇಚಿ ಪಿಟಾಕ್ ಬಲ ಇಲ್ಲದ ಕುಂದು ಬಾತಕ ಬಲ ಯಾಮರ್ ಪುಜಿ ನಿಜ ಯಾಮರ್ ಪುಜಿ ದ ಎಂಗ ಒಬ್ರೆ ಗೊತ್ತಿಜ್ಜಿ ಬೊಕ್ಕನಿಗೆ ಗೊತ್ತುನಕ ಯಾರು ಒಂದೇದು ಮೂಜಿ ನಂಬರ್ ಕೌಂಟ್ ಮಾಡ್ಕೊಯ್ 5 ತುಂಬಿ ಉಲೆ ಬರುಡು ಒಂಜಿ ರೆಡ್ ಮೂಜಿ ನಿನ್ನ ಕಣ್ಣದ ಮಿಂಚಿ ಬತ್ತಡೆನ್ನ ಉಡಲಂಚಿ ಹಂಚಿ ಇಂಚಿನ ವಂಚಿಯೋ ಮಲ್ಲಿಗೆ ಎನ್ನ ಕವಿತೆದ ಸ್ಟೈಲ್ ಈಯೆ ಯಾದುಲ್ಲ ಮೂಲು ಪಂಪೆಕೆ ನುಂಜಿ ಸಾಲು ಮಲ್ಲಿಗೆ ಓ ಎನ್ನ ಮೋಕೆದ ಮೊಳ್ಳಿ ಈ ದಾಯ ಮೆನ್ಕೆದೆ ಬಲ್ಲಿ ತರ ನಿಲಿಕೆ ಮುಡಿಪುಗ ಜಲ್ಲಿ ಓ ಮಲ್ಲಿಗೆ ಎನ್ನ ಪ್ರೀತಿ ತೋಟದ ಓ ಮಲ್ಲಿಗೆ ಯಾನ್ ಬಂದವರು ಯಾನೆಲ್ ಬಗ್ಗೊಂದಿದ್ದೆ ಬಪ್ಪ ಅವಳು ಯಾನ್ ತಾನೆ ಬಂದ ತುಯಿಜಿ ಅನ್ನು ಈ ಗೋಷ್ಠಿ ಮಂತ ಜರದನ್ನ ಕಾಲೇಜ್ ಪಿದಾರ್ ಜನ ಇನಿ ರಜೆ ಬಪ್ಪ ರಜೆ ದಾಯ್ ಅವು ಹಾ ಇನಿ ಗಾಂಧಿ ಜಯಂತಿ ಬಪ್ಪ ಗಾಂಧಿ ಜಯಂತಿ ಅಕ್ಟೋಬರ್ 2 ಕತ್ತ ಅವು ಜಯಂತಿ ಬಪ್ಪ ಏನ್ ನನ್ನ ಪುಣ್ಯ ತನ್ನ ಪುಟ್ಟಿದ್ದೀನಿ ಅದು ಪುಣ್ಯಕ್ಕೆ ರಜೆ ದಿಕ್ಕಿನ ಇಟ್ಟೇನೆ ಮನೆ ಓದಿದ್ರೆ ಓದ್ರೆ ಬಗ್ಗೆ ಪರೀಕ್ಷೆ ಓದ್ರೆ ಎನ್ನ ಪ್ರೀತಿ ತೋಟದ ಓ ಮಲ್ಲಿಗೆ ಎನ್ನ ಪ್ರೇಮ ರಾಜು ಮಹಾರಾಣಿಗೆ ಇದನ್ನ ಅಲ್ತು ಬರ್ತೀನಿ ಕಾಲೇಜಿ ಯತೀಶ್ ಮಸ್ತ್ ಕಲ್ತದೇರತ ಅಂಚಾಟ ಡೌಟ್ ಗೆ ಅಂತ ಬರ್ತೀನಿ ಹಪ್ಪ ಡೌಟ್ ಗಂಡಕ್ಕೆ ಏನವ ಯಾಲ ಡೌಟ್ ಅಂತ ನಾಯನದಿಕ್ಕೆ ಏನು ಕೇನು ಮಾತ್ರ ಒಂಜಿಲ ಅರ್ಥ ಈ ಕಲ್ತ ಕಾಲೇಜ್ ಬರ್ಪು ಜನಯ ಇಜ್ಜ ಬರ್ಪುಜಿಯ ಪೊಪ್ಪಗೊಂಚೇನಿ ಕನ್ನ ಬೂರ್ದುಂಡಿಗೆ ಅಂಚಾರ್ ಪೋರ್ಚಿ ಬಂತೆ ಇನ್ನ ಪೊಪ್ಪಗುಲ ಕನ್ನ ಬೂರ್ದ ಓಕೆ ಓಕೆ ಯತೀಶ್ ಕಮಿ ಯತಿ ಕಾಲೇಜ್ ಬರ್ಪು ಜನಯ ಅವು ಪಪ್ಪಗೊಂದಾದ ಕಣ ಕಟ್ಟದನ್ಗೆ ಕಿನ್ನೊಂದು ಕಾಲೇಜಿಗೆ ರಜೆ ಪಾಡ್ ಮಗ ಅಂತೆ ಪಪ್ಪಗೊಂದಾದ ಕಣ ಕಟ್ಟದನ್ಗೆ ಕಾಲೇಜಿಗೆ ನಿಂಗೆ ರಜೆ ಪಾಡ್ ಮಗ ಕಣ ಅವಲ್ಲ ಕಣ ಮುಲ್ಲ ಕಣ ಕನ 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 ಓ ಪುನ ಓ ಕಣ ಅಪ್ಪ ಕಣ್ಣ ನಿಂತಲು ಕಾಲೇಜ್ ಬರ್ಪು ಜನ ಬಾಬುಜಿ ಕರೆಕ್ಟ್ ಅದೇ ಕರೆಕ್ಟ್ ಯಾಂದು ಸರಿ ಇತ್ತು ಕರೆಕ್ಟ್ ಬಾಬುಜಿ ಎಲ್ಲಿಯ ಕನ್ಫ್ಯೂಷನ್ ನಮ್ಮ ಎದುರ್ದ ಸೆಕ್ಷನ್ ಕಂಪ್ಲೀಟ್ ಅಲ್ಯೂಮಿನಿಯಂ ಫ್ಯಾಬ್ರಿಕೇಶನ್ ಮತ್ತೆ ಗ್ಲಾಸ್ ಕ್ಲೋಸ್ ಮಂತ್ ನಿಂಚ ಐದು 144 ಸೆಕ್ಷನ್ ಫಾರ್ದು ನಿನ್ನ ಅರೆಸ್ಟ್ ನಿಂಚ ಅವ ಒಂದು ಅವ IAS ಕಲ್ಪನ ಬಾಲೆ ಮಾರೆ ದಾದ ಡೋಂಟ್ ಡಿಸ್ಟರ್ಬ್ ಹರ್ ಅದ ಮಾರ ರಿಕ್ಷಾ ಡ್ರೈವರ್ IAS ಕಲ್ಪಂದುಲ್ಲರ್ ಬಂದ್ಬಿಡೋದು ಯಾರು ಚಂದ ಮಾಡೋದ ಮುಲ ಮಾಮೂಜಿ ಬಾಬು ಯುಟಲ್ ಜುಲ್ಲರ್ ಬಂದ್ಬಿಡೋದು ಆಧ್ಯಾತ್ಮಿಕ ಚಿಂತನೆ ಚಂದ ಮಾಡೋದ ಇನ್ನು ದೇಶ ಭ್ರಷ್ಟಾಚಾರ ಉಂಟು ಜವನರ ಮಾತ ಒಟ್ಟ
ಏತ್ ಮಲ್ಲ ಮಲ್ತಮ್ಮ ಕೊಲ್ತು ಏ ಬರೇನ ಆಂಡಲವು ಎಡ್ಡೆತ್ತು ಕಂಟಿನ್ಯೂ. ಥ್ಯಾಂಕ್ ಯು. ಗುಡ್, ವೆರಿ ಗುಡ್ ಟ್ಯಾಲೆಂಟ್. ಥ್ಯಾಂಕ್ ಯು, ಥ್ಯಾಂಕ್ ಯು. ಜಾಸ್ತಿ ಪಾಡು ಹೋಯ್. ಓಕೆ ಬಾಬುಜಿ ದೂರ ಬಿದ್ದ ನಿಮಗೆ ಎಂಕೊಂಜಿ ಎಲ್ಲಿಯ ನೈಟಿದ ಅಂಗಡಿದ ಇನೋಗ್ರೇಷನ್ ಶೋರೂಮ್ ಶೋರೂಮ್ ದಾಲಜಿ ಮಾರ್ದವ್ರ ಹಿನ್ನೆಲ ಐಕ್ಯನಲ್ಲಿ ಇದೆ ಬೇಗ ಒಂಜಿ ಬೇಲೆ ಎತ್ತು ಕೊರ್ಕ ಇರೋಲ್ದ ಕಣ್ಣು ದಿರ್ಪಣೆ ನಾನು ಇಲ್ಲಿಯೇ ಮಾಡ್ತೀನಿ. ಕಾಲೇಜ್ ಲೇಡೀಸ್ ಇಂಡ್ರಲ್ಲ ಆ ಲೈಟಿಂಗ್ ಅನ್ನೋದು ಅವ್ನಿಗೆ ಗ್ರ್ಯಾಂಡ್ ಸ್ಟೇಜ್ ಇನ್ನು ಎಂಟು ನಮಸ್ಕಾರ. ನನಗೆ ದಾದಾ ನಿಖಿಲ್ ಎಂಜಿನ ನಾಟಕದ ಪ್ರಾಕ್ಟೀಸ್ ನಿಖಿಲ ನಾಟಕದ ಪ್ರಾಕ್ಟೀಸ್ ನಾಟಕ ಪ್ರಾಕ್ಟೀಸ್ ಎಂಜಿನ ನಾಟಕದ ಬುಧರ ಎಂಜಿನ ಸಿಂಡ್ರೆಲ್ಲ ತಿನೇರಂಡ ಅತ್ತತ್ತ ಸಿಂಡ್ರೆಲ್ಲ ಸಿಂಡ್ರಿ ಅಲ್ಲ ನಾಟಕದ ಬುಧರ ಸಿಂಡ್ರೆಲ್ಲ. ಇಂಗೆ ತಿನೇರಂಡವಲ್ಲ ಕಾಣ ಏರು ಬರತಿನೇರು ಶೇಕ್ಸ್ಪಿಯರ್ ಓಹೋ ಅವ್ರ ನಾಟಕ ಬರೋ ಶುರು ಮಾಡ್ತಾರಾ ಏರು ಶೇಷಪಣ್ಣೆ ಅತ್ತ ಶೇಷಪಣ್ಣತ್ ಶೇಕ್ಸ್ಪಿಯರ್ ಆಜನ ಹೋಲಪು ಲಂಡನ್ ಓಹೋ ತುಕ ಎಲ್ಲ ಗೊತ್ತು ಪಾತ್ರ ರಾಜಂಟ ಅವ ರಿಕ್ಷೆ ಕೊಂಚ 50 ರೂಪಾಯಿ ಅವತ್ತ ಸರಿ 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 ನಾಟಕ ಬುಧರ ಸಿಂಡ್ರೆಲ್ಲ ನಿನ್ನ ಮಗ ಯಾನ್ ಸಿಂಡ್ರೆಲ್ಲ ಸಿಂಡ್ರೆಲ್ಲ ಇದು ಮಾರ್ನಿಂಗ್ ದಾಡಿ ನಮೂನೆ ಹಾಕಿದ್ವಿ ಮಾರ್ನಿಂಗ್ ಕೋಡಿ ಲೆಕ್ಕದ ಅವು ಇಂಗೆ ಎಕ್ಸಾಮ್ ದ ಟೆನ್ಷನ್ ಅಂಚ ಅಂಚೆ ಮಂಡಿ ನಿನ್ನ ಸಿಂಡ್ರೆಲ್ಲ ನಿನ್ನ ಮಗ ಎಲ್ಲ ಉಸ್ತುವಾರಿ ನೆತ್ತಪುರ ಉಸ್ತುವಾರಿ ನಿನ್ನನೇನಾ ಕಾಲೇಜ್ ಅಂದಾಜ ಹಾಕೊಂಡು ಮಗ ಒಂಜಿ ಟೈಮ್ ನಮ್ಮಲ್ಲ ಮತ್ತು ಉಸ್ತುವಾರಿ ದಿವಸ ಇತ್ತು ಮಾತ್ರ ಪ್ರಯಾಣ ಬಾಲೆ ಬಾಲೆ ನಾಟಕ ಲಾಯ್ಕ ಅವಡು ನಾಟಕ ಲಾಯ್ಕ ಅವಡು ದಯಪನ್ನ ಕಾಸು ಕೊಟ್ಟು ಬರ್ಪಿರತ್ತ ಅಕ್ಲೇ ಖುಷಿ ಅವಡು ಮಗ ತೂಪಿನ ಅಕ್ಲೇ ಖುಷಿ ಅವಡು ಅಕ್ಲೇ ಖುಷಿ ಆಡ ನಂಗೂ ಖುಷಿ ಆಲಿಕ ಅಕ್ಲ ಆಶೀರ್ವಾದ ನಮ್ಮ ಮೆತ್ತು ಮಾತಿರಲ್ಲ ಬೋರ್ಡ್ ನಾಟಕ ಲಾಯ್ಕ ಅವಡು ಕಾಸು ಕೊಡ್ಪಿರತ್ತ ಸರಿ ಮಾಮೂಜಿ ಬಾಲೆ ಇಂದಿನ ವೇಷ ಎಂಚಿನ ಮಾಮೂಜಿ ಕೂಲಿಂಗ್ ಗ್ಲಾಸ್ ಶಾಲ್ ಪುರ ಪಾಡ ದೂರ ಬಿದ್ದದ್ದು ವೇಷ ಎಂಚಿನ ಮಾಮೂಜಿ ಎನ್ನ ವೇಷ ಎಂಚಿನ ಅಂದಿಕೇನು ಬಾಲೆ ಎನ್ನ ವೇಷ ಎಂಚಿನ ಅಂದಿಕೇನು ಬಾಲೆ ಇಂಕ ವೇಷ ಕಟ್ಟುಲಿಕ್ಕೆ ದಾಲ ಮಂಡೆ ಬೆಚ್ಚಿ ಮಗ ದಾಲ ಮಂಡೆ ಬೆಚ್ಚಿ ಏನ್ ಅಕ್ಲೇ ಖುಷಿ ಆಗ್ಬಿಡುತ್ತ ವಾಯಸ ಕಟ್ಟೆಲ್ಲ ರೆಡಿ ಉಳ್ಳೆ ಮಗ ಒಟ್ಟಾರೆ ಅಕ್ಲ ಖುಷಿಗೆ ಅಕ್ಲ ಆಶೀರ್ವಾದ ನಮ್ಮ ಮಿತ್ ಮಾತೆರ್ನ ಮಿತ್ಲ ಬೋರ್ಡ್ ಒಟ್ಟಾರೆ ವೇಷ ಕಟ್ಟುನಿಗೆ ಹಿಂಗ ದಾಲ ಮಂಡೆ ಬೆಚ್ಚಿ ವೇಷ ಕಟ್ಟುನಿಗೆ ಹಿಂಗ ದಾಲ ಮಂಡೆ ಬೆಚ್ಚಿ ದಾಯಮನ್ಗೆ ಇದನ್ನ ಎಸ ಕಟ್ಟ ಒಂದು ಏಪಲನ್ನ ಕೈತಲೇ ఆయన ఏస కట్ట ఉందిలే ఆయన ఏస కట్ట ఉందిలే నువ్వు మాత అక్లే పోడదు మగ అక్ల ఖుషికి పోడదు అక్లిಗೆ ತೂಲಕ ಖುಷಿ ಅಕ್ಲ ಆಶೀರ್ವಾದ ನಮ್ಮ ಮಾತಿರ ಮಿತ್ಲ ಬೋರ್ಡ್ ಒಟ್ಟ ನಾಟಕ ಲಾಯ್ಕ ಯಾರು ಬರ್ಪೆ ಅವ ಬೊಂಬೆಯಾಟವಯ್ಯ ಬ್ರಹ್ಮಾಂಡವೇ ಬೊಂಬೆಯಾಟವಯ್ಯ ಬ್ರಹ್ಮಾಂಡವೇ ಮಲೆ ಮಾಮೂಜಿ ವಿರಾಟ್ ಅಂತ ಒಂದು ಅಂಡ ಏನಂತ ತೋಚ್ಪದು ಇಂಚಿನ ಪನೋ ತತ್ತದ ಮಾಮೂಜಿ ಅಂಚತ್ತು ಮಾಮೂಜಿ ಇದು ಅಂಚತ್ತು ಮಾಮೂಜಿ ಯಾನು ಕವಿತಾ ಗಿರ್ನ ಬಗ್ಗೆ ಪಂಡಿನಿ ಪಂಡ ಈರ್ ಮಾತ ತೆರಿದಿನಾರು ಜ್ಞಾನಿ ಎಂದು ಪಣ್ಯಾತ ಜ್ಞಾನಿ ಜ್ಞಾನಿ ಬಾಲೆ ಜ್ಞಾನಿ ಪಂಡ ಇಂಚ ಪಂಡ ಜ್ಞಾನಿ ಈ ಅಂಡ ಎಂಕ ವಿರೋಧೋಚ್ಪದ ಅಲ್ಲಿ ತೋಚ್ಪದ ಏನಂತ ತೋಚ್ಪದ ಪಣ್ಣಿ ಯಾನ ಅಂಡ ಬಿರ್ಕಿ ಅಪ್ಪಂಡ ಈ ಅಂಡ ಬಂದ್ಬಿಡಿ ಯಾನ ಅಂಡ ಬಿರ್ಕಿ ನತ ಹಾವಳಿಯ ಜನಕ್ಲೆಗ್ಲಿ ಏತ್ ಪಕ್ಕ ಗೊತ್ತಾ ನಂಬೋರಡ ನಮ್ಮಲೆ ಬುರ್ಪುಂಡ ಬುಡ್ಲೆ ಅನ್ ಕಣ್ಣಾರೆ ತುಯಿನೇನು ಬನ್ಪಿನಿ ಅನ್ ಏರ್ಲ ಪಂಡಿಗೋರಿ ಪಾತಿರೋಡು ಕೇಂದ್ರ ಮಲ್ಪಲಾತ ಉತ್ತಾರಣೆ ಮಂತ ಮಲ್ಪಲಾತ ಇದಕ್ಕೆ ಲಾಭಲ ಇಚ್ಚಿ ಇತ ಏಂಕೀರ್ನ ಗುರ್ತಾಯಿನಿ ಏಪ ಏ ಕವಿತಾ 5ನೇ ಕ್ಲಾಸ್ ಶಾಲೆಗೆ ಓದಿಪನಿಗೆ ಅನ್ನ ಗುರ್ತಾತಂದಿರಿ ಅಂದ್ರೆ ತಮ್ಮಲ್ಲಿ ಅಲ್ಲಿಗೆ ಓಡೋದು ಏತ ಬಂಗ ಬರೋದಿಲ್ಲ ನಾನು ಕಣ್ಣಾರೆ ತೂಗೊಂದಿಲ್ಲತ್ತ ಅಲ್ಲಿಗೆ ಓಡ್ತನ ಈ ಡ್ರೆಸ್ ಹಿಡಿದು ಬರ್ತನ ಚಪ್ಪಲ್ ಹಿಡಿದು ಬರ್ತನ ಆತು ಪುರ ಕಂತು ಕೊರ ಮೋಕೆ ಇತ್ತದು ದಾಯ ಗೊತ್ತಾಗ್ಲಿ ಬಾಳೆ ಅಂದ್ರೆ ಒಂಜಿ ಪುಲ್ಯ ಕಾಣೆ 3 ಗಂಟೆಗೆ ಲಕ್ಕದ ಆ ರಿಕ್ಷಾನು ಪತ್ತೊಂದು ಆ ರೈಲ್ವೆ ಸ್ಟೇಷನ್ ಪೋಪರತೆ ಕ್ಯೂ ಉಂತೇರ ಉಮಿಲ್ದ ಪೆಟ್ಟದಿನೊಂದು ಒಂಜಿ ಬಂಜಿಗಾಲ ಸರ್ತಿ ಪರೇ ಮುದ್ದನ್ನ ಆ ಉಣುಂಗೆಲ್ಲ ಬಂದಲ್ಲ ಒಂಜಿ ಕನ್ನ ಚಾಲ ಮಾಡ್ದು ಕುಲ್ವರತ ಬಂಜಿ ಬಾಯಿ ಗಟ್ಟದ ದಾದ ಎರೆಗೆ ಓಡಾದ ಅಲೆಗೆ ಓಡಾದು ದಾಯ ಗೊತ್ತಾಗುತ್ತೀನಿ ಹಂಗೆ ನಮ್ಮುಂಡ ನಂಬುಲೆ ಬುಡ್ಪುಂಡ ಬುಡ್ಲೆ ಯಾಂದಾಯ ಬಂಡೆ ಬಂದಾಗ ಈರಿಂಗ್ ಕೊಂಚ ತಮ್ಮಲೆ ಇತ್ತು ಲೆಕ್ಕ ಯಾನಿದ ಕೊಂಚ 60 ಇತ್ತು ಲೆಕ್ಕ ಅಂಚೆ ನನ್ನ ಮನಸ್ಸಿಗೆ ಬೇಜಾರಾದ ಪಂಡೆ ನಂಬುಂಡ ನಂಬುಲೆ ಬುಡ್ಪುಂಡ ಬುಡ್ಲಿ ನೆಡ್ಮಿತೆ ನಿರ್ಜಾಲಚ್ಚಿ ಅಲ್ಲ ಅತ ನಲ್ಲ ಉಂಡ ಅಂದ್ರೆ ಯಾಕಂದ್ರೆ ನಿಕ್ಲೆಗೆ ಒಂದುವೇ ಬೇಲೆನೆ ಬೇತೆ ಬೇಲೆ ನಿಜಯ ಎಂಕನ್ನ ಒಂಜೆ ಜಾಲು ಒಂಜೆ ಬಿತ್ತಿಲ ದನಿ ನಮಗೆ ದಾದನ ಪಾತಿರೆ ರಾವೇನು ಬೇತನೆ ಕತೆ ಕಟ್ಟುವರತ ಮಾರ ನಿಕ್ಲನ ಈ ಎಲ್ಲಿಯ ಬುದ್ಧಿಡೆ ನಿಕ್ಲ ಎಡ್ಡೆ ಅಬ್ಜರ ನಿಕ್ಲನ ಈ ಪಸಾದ ಬುದ್ಧಿಡೆ ಎಡ್ಡೆ ದೃಷ್ಟಿ ತೂಲೆಯ ಬೇತೆ ದೃಷ್ಟಿ ತೋಡ್ಚಿ ಅಪಕ ನಿಕ್ಲೆ ಸರಿ ತೋಜುಡು ಎನ್ನ ಮಗಳನ್ನ ಬಗ್ಗೆ ಪಾತಿರುವೆ ಒಂದುವೇ ಪಾತಿರ ಹೋದು ಪಾರ್ಕಿಡ 4 ಗಂಟೆ ಪಂಡ ದಾದ ಗೊತ್ತುಂಡ ನಿಕ್ ಮನುಷ್ಯ ಮಲ್ಪನೇನೆ ಮಲ್ಪುಡಿಯ ಎನ್ನ ಬಾಲೆ ಎಂಚಿನ ಪಂಡ ಹೆಂಗ್ ಗೊತ್ತುಂಡ ಹೆಂಗ್ ಈ ಪಾತೆರನ್ನು ಈ ಪಣ್ಣಿನ ಟಾಂಡಿಯ ಗಂಗ ಬೇತೆ ಏರಾಂಡಲ ಪಂಕ್ವೇರಿ ಪಂದಂಡ ఆయన ಮೂಗು ಮುಸುಂಟು ದತ್ತ ಮಾಡ್ತಾ
ಯಾರಿದೆ ಎಡ್ಡೆಗೆ ಬಂಡೆ ಮುದ್ದನ್ನ పొచ్చి నిన్న ఎట్టదాకా తెచ్చే ఉన్నగంగా నీకు ఎడ్డెడి బరియర్ ఎత్తిన ఈడే బల ఇచ్చి బండి ఈడే బరపినాక తెచ్చి ఫోన్ నడపియా కోడెలాగే నడిచాను సిటీ సెంటర్ పియ్య మారే కన్నారే నేను పంట నమ్ముని అంతేయా మాటలు ఎంత బాధ కన్ను తోచును పెద్ద ఏళ్ళ తోచే ఎంత బాధ నవ్వుతుయే గుర్తుయే పెద్ద ఏళ్ళ లోపడి ఏళ్ళ ఎంత బాధ ఎదురుపల్లి ముందు దూరం పోయింది ಯಾ ನನ್ನ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೂ ಸಿಟಿ ಸೆಂಟರ್ಗೆ పోయి ಸಿಟಿ ಸೆಂಟರ್ ಅವತ್ತ ನಮ್ಮಂಚಿನ ಪಾಪ ದಕ್ಲಿಗೆ ದಾಯಕ ಬಗ್ಗವು ಕಾಯ ಪಾಪ ದಕ್ಲು ಸಿಟಿ ಸೆಂಟರ್ಗೆ పోయిರ ಬಲ್ಲಿಯೇ ಮಲ್ಲಕ್ಲು ಮಾತ್ರ ಬೋಡೆ ಎಂಟೆಂಟ್ ಮಾಡಿ ಬಾಬಾ ನಿನ್ನ ದೋಸ್ತಿನಕ್ಲು ಪೊಣ್ಣುಲೇ ಆತ ಮಗ ದಾದ ಪಾತಿರ್ವರ್ ಪಪ್ಪ ಕಾಲೇಜ್ ಅಂದು ಪಂಡಿ ಬೊಕ್ಕ ಆನುಲ್ಲ ಇಪ್ಪೇರು ಪೊನ್ನುಲ್ಲ ಇಪ್ಪೇರು ಇತ ಯಾನ ಆನುಲ್ಲೊಟ್ಟಿಗೂ ಪೋಯೆಂದು ಪಂಡಿ ಪೆಟ್ಟಿಗೆ ಯಾನ ನಾಕುಲ್ಲೊಟ್ಟಿಗೂ ಬಲ್ತು ಬಪ್ಪೆನ ಅಯ್ಯೋ La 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 ಓ ಬಾವಾ ಏನ್ ಬೇ ಬರಲ್ಲ ಯಾರೇ ಬಾವಾ ಓ ಅಯ್ಯ ಯಾರು ಬೇ ಅದೇ ಬಾರಿ ಟಾಯ್ಲೆಟ್ ಇಲ್ಲ ಇನ್ನು ಬಾರಿ ಖುಷಿಯ ಬಾವಾ ನಾನೇ ಜೋಕಲ್ ರಿಸಲ್ಟ್ ಅತ್ತೇನಿ ಮತ್ತೆ ಪರೀಕ್ಷೆ ಆದ ಒಂಜಿ ತಿಂಗಳು ಆತ್ಮಕ ರಿಸಲ್ಟ್ ಬತ್ತಾಣ ಮಾರಾಯ ರಿಸಲ್ಟ್ ಬತ್ತಲಾತನು ಪೇಪರ್ ಬತ್ತಲಾತನು ಹತ ಹೆಣ್ಣು ಮಕ್ಕಳ ಮೇಲುಗೈ ಗಂಡು ಮಕ್ಕಳ ಕೀಲುಗೈ ಅಕ್ಕೆ ನಿನ್ನ ಮಗಲ್ ಪಾಸ್ ಆವಲೆ ಓ ದೇವೇ ನಮ್ಮಲ್ಲಿ ಕೇಳಿದ ಪ್ರಶ್ನೆ ಬಾವ ಹಾ ನಮ್ಮ ಫ್ಯಾಮಿಲಿ ಬೇಡ ದಾದಯ ತಾನೆ ಅವು ಅನಾದಿ ಕಾಲೋಡ ಬೈದನ ಇಂಜಿನ ದೈವ ನಮ್ಮ ಫ್ಯಾಮಿಲಿ ಫ್ಯಾಮಿಲಿ ಬಾವ ಹೆಣ್ಣು ಮಗಳು ಫಸ್ಟ್ ಕ್ಲಾಸ್ ಪಾಸೇನಾ ಫೇಲ್ ಕಾಲ್ ಪೂಜಲ್ ಮಾರೆ ಬಜಿ ದಡ್ಡಿ ಸಯ್ಯನೆ. ಮುಖೋಶ ಮರತ ಬಾಯ ಹಾ ನಮ್ಮ ಶಂಕರನ್ ನಮ್ಮ ಪವಿತ್ರ ಇದ್ದಲ್ಲ ಹಾ ಫಸ್ಟ್ ರ್ಯಾಂಕ್ ಅಂತ ಪಟ ಮುಗುಲ ಜೋತಿದೆ ಒಬ್ಬ ಮಕ್ಕಳು ಆ ಬೇಲೆ ಬುದ್ಧಿ ಎತ್ತು ಸಮಯ ಅಂಡಿಯ ಹೌದು. ಅದನ್ನ ಬಿಸ್ನೆಸ್ ಬೇತೈತ ನಮ್ಮ ಬಾಬುಜಿಜ್ಜ ಆಜನ ಪಂಡಿಗೆ ಫೈನಾನ್ಸ್ ಗೆ ಇಂಚಿನ ಸಿತಾರು ಮಾರ್ಯಾರ ನಮ್ಮ ಮಾವುಜಿ ಸುಂದರನ್ನೇ ಆಜನ ಪಂಡದ ಕಲಿಸನ್ ಸ್ನೇಹಕ್ಕೆ ಸ್ನೇಹ ಪ್ರೀತಿಗೆ ಪ್ರೀತಿ ಸ್ನೇಹಕ್ಕೆ ಸ್ನೇಹ ಪ್ರೀತಿಗೆ ಪ್ರೀತಿ ನಾನು ಸ್ನೇಹ ಜೀವಿ ನೀನು ಸ್ನೇಹ ಜೀವಿ ಲೋಕದಲ್ಲಿ ಸ್ನೇಹ ಚಿರಂಜೀವಿ ಲೋಕಾಯನ ಬಿತ್ತುಳ್ಳ ಅಲ್ಲಿ ಆಯ್ಮೆ ಬಂದ್ಬಿಡಿ ಓಕೆ ಒಂಜಿ 5 ನಿಮಿಷ ಪಕ್ಕ ಮಲ್ಪೋಣ ಯಾರು ಬಂದಾಗಿನಿ ಈ ಮೇಲೆ ನಮ್ಮ ಆಯ್ನ ಬಂದಿನ ಡ್ರೈವರ್ ಮುದ್ದಣ್ಣನ ಚಿಕ್ಕ ಮುದ್ದಣ್ಣನ ಮಗಲ ರಿಸಲ್ಟ್ ಇನಿ ಅಂಚ ಆಜನ ಫೋನ್ ಮಾಡ್ಕೊಂಡ ಅರ್ಜೆಂಟ್ ಬಲೆ ಮೇರೆ ಬಾಬಣ್ಣ ಅಂದ ಅಂದು ಒಂಜಿ ಸ್ವೀಟ್ ತಿಂದು ಬೋಲೆ ಅಂಚ ಬಕ್ಕ ಆಜನಕ್ಕೆ ಬೇಜಾರ ಬಂದು ನಾನು ಮುಲ್ಲೆ ಅದು ಮೂಲ ಅಂಬಿ ಸಂಪ್ರದಾಯ ಎಲ್ಲ ಅಂಬಿ ಕೊಂಗರ ಗುಲಿದೆ ಓಕೆ ಈ ಒಂದು 5 ನಿಮಿಷ ಪಕ್ಕ ಮಲ್ಪಾರ ಒಂಚೂರು ಬಿಸಿ ಇಲ್ಲ ಮೇರೆ ಒಂಜಿ ಪೊರ್ತಗತ್ತಿದ್ದೆ ಒಟ್ಟಾರೆ ಫೋನ್ ಮಾಡ್ಬೋಣ ಪಾತಿರ್ವೆ ಅಂದು ಹಾಂ ಟೈಮ್ ಚೂಸ್ ಮಲ್ಪಲಿ ಇದಕ್ಕೆ ಟೈಮ್ ಕೊಡ್ತೈತೆ ಅವೇ ಟೈಮಿಗೆ ಹೆಂಗೆ ಮಲ್ಪಲಿ ಓಕೆ ಹಾಂ ಓಕೆ ಓಲಾರಿ ಓಯ್ ಯಾಪ್ಪಲ ಈ ಸಂಬಂಧಗಳು ಮತ್ತೆ ಬೆಲೆ ದಿಯರೆ ಬನ್ನಿ ಕರೆಕ್ಟ್ ಯಾನ ಆಜಂತ ಅಜ್ಜಿಯರು ಒಂಜಿ ಚೊರತಲಕ್ಕೆ ಬಣ್ಣಕ್ಕೆ ದೀತಿನಿ ಏಂಚಿನ ಒಂಜಿ ಕಿರಿಕಿರಿ ಮಾಡ ಒಂಜಿ ಬ್ಯಾಂಕ್ ಪೋಂಡ ಒಂಜಿ ಪೊಂಜಿ ಒಳ್ಳ ಪಾತ್ರೆಗಳು ಅವಳಿ ಒಂಜಿ ಲಕ್ಷ ಗಟ್ಟಲೆ ಕೋಟಿ ಗಟ್ಟಲೆ ಬಿಸ್ನೆಸ್ ಇಂಚಿನ ಬತ್ತೊಂಡ ಆವ ಮಾರ್ರೆ ಅನ್ಪುನಿ ನಾನು ಲೋಕ ಅದು ಎಂಚಿನ ಓಡಿ ಬತ್ತೀನಿ ದಾದೆ ಎಂಚಿನ ಅವಸ್ಥೆ ಇರ್ನ ಇನಿ ಮಗ ರಿಸಲ್ಟ್ ಕೂಡ ಸಂಕಷ್ಟಿ ಬರ್ತವೆ ಅನ್ಪುಣ ಜನ ಸಾರಿ ನಾನ್ ವೆಜ್ ತಿನ್ಬಿಡ ಅಂಚುನಿ ಮಾತ್ರ ಹೋದಂದೆ ಒಂಜಿ 5 ಮಿಲ್ಕ್ ಡೈರಿ ಬತ್ತ ಮಲೆ ಬಾಲೆ ಪಾಸ್ ಇನಿ ಮುದ್ದಣ್ಣನ ಮಗಳ ರಿಸಲ್ಟ್ ಬತ್ತ ನಮ್ಮದಾಲ ಕೊರಚ ಅವುಲ ಇಜ್ಜಿ ಗೋಚಾರ ಒಂಜಿ ಕಾನೂನು 60 ನಮ್ಮ ಬಾಲೆ ಪಾಸ್ ಅನ್ನದರ ಚೀಪೆ ಕೊರು ಬ್ಯಾಂಕ್ ಹೋಗಿತ್ತು ಲೇಟ್ ಆಗಿ ಬಂದಾಗ ದಾಲೇಟ್ ಆಯ್ನಿ ಲೈನ್ ಉಂಟು ನಾನು ಲೈನ್ ದಯಂತಿನ ಸೀದಾ ಬೋದು ಬಾಬು ಗಡಪಟ್ಟಿ ಬಂಡ್ರಾಯ ಜೇರಿ ನಾನು ಕೇಳಿದೆ ಬಾಬು ಕಳಿಸಿದ್ದು ಬಂದೆ ಬ್ಯಾಂಕ್ ಹೇಳಿದ್ರು ಬಾಬುಂದು ಅಪ್ಪನ 3 ಕಾಸು ಮರ್ಯಾದೆ ಲೈನ್ ಬಂದೆ ನಂಬರ್ ಐತಾ ನಂಬರ್ ಹೊರಡೆ ಅಂದು 5 ಮಿಲ್ಕ್ ಡೈರಿ ಬತ್ತ ಮಲೆ ಕೊಲೆ ಎಂಚಿನ ಮರ ನೆರ್ದಿಂಗು ದುಂಬುದ ಹೆಸರು ಆಗಿತ್ತು ಚಿಕ್ಕ ಪಸಾಗದ ಹೊರಬೆ ಮರ ಯಾನಾರಕ್ಕೆ ಮೆಸೇಜ್ ಮಲ್ತೆ ಕಾಸತ್ತ ಹಾಗೆ ಮೆಸೇಜ್ ಮಲ್ತೆ ಆಗ ಮೆಸೇಜ್ ಕಾಸು ದುಂಬು ಭಸ್ಮ ಕೊರಂತ ಪರಬೆ ಆ ಪರಬೆ ಎನ್ನೊಟ್ಟುಕೊಂಡಿದ್ದೆ ಬಾಬಣ್ಣ ಯಾರು ಬೈದ ಬಾಬಣ್ಣ
ಒಂದು ನಿಮಿಷ ಅವ ಇದು ಬಕವನ್ ಅಲ್ಪರ ಅವ ಅಂಬೆ ಡ್ರೈವರ್ ಮುದ್ದಣ್ಣ ನಮಸ್ಕಾರ ಕೊಡೋನ್ಲೇ ಒಂದು ನಿಮಿಷ ಬಾಬಣ್ಣ ಹಾ ಆಡ ಮಗನ ರಿಸಲ್ಟ್ ಬರ್ತಾನೆ ರಿಸಲ್ಟ್ ಪೋತಲ್ ಬಾಬಣ್ಣ ಪೋಡಿಗೆ ಒಂದು ಬೋರ್ಡ್ ಹೆಚ್ಚಿ ದಹ ಬಂದಾಗ 10ನೇ ಕ್ಲಾಸ್ SSLC ರ್ಯಾಂಕ್ ಬೈದಿನ ಬಾಲೆ ಸೆಕೆಂಡ್ ಪೀಸ್ ಡಿಸ್ಟಿಂಕ್ಷನ್ ಬರ್ಪಲ್ಲ ನಾಲ್ಕು ಮಜಾ ಪೋಡಿಗೆ ಓಕೆ ಪರಬೆ ಪೂರ್ಣ ಓಡಿ ಬಂಡು ಮಾರೆ ಅವು ಅಲ್ಲಿ ಬತ್ತಿನತ ಇದನ್ನ ಮಿಲ್ಕ್ ಡೈರಿ ಕೊರ್ರೆ ಬಂಡು ಮಗಲ್ ಅಂಡರ್ಸ್ಟ್ಯಾಂಡ್ ಮಿಲ್ಕ್ ಡೈರಿ ಕನವರು ಬನ್ನೆತ್ತ ಪರಬ ನಿಂಡ ಒಂಜಿ ಬಂಡ ಒಂಜಿ ಮಲ್ಪತ್ತನಿಕ ಭಾಷೆದ ಸಂತಾನಕ್ಕೆ ನೀ ಕಾಡಬೆ ಅವನಂತೆ ಮಿಲ್ಕ್ ಡೈರಿ ಪೊಲೀಸ್ ಅವ್ರು ಕಾತೊಂದಿಲ್ಲ ಅವು ಸಾರದು ಗಣೇಶೋತ್ಸವದ ಮೆರವಣಿಗೆ ಬಾರಿ ಅಡಬೆ ಅಂಚ ಪೊಲೀಸ್ ಬೈದಿನಿ ಅಂಚನ ತಪ್ಪ ಈಗ ಹಾಕಿ ಬೋಡಿಗೆ ತಾನೆ ಭಸ್ಮದಾಯ ಬರ್ತೀನಿ ಅವಾಗ ಇದು ಭಾರಿ ಸುಲಭ ಆತನ ಮಂಡೆಗೆ ಯಾರ್ಯಾರನ್ನ ಭಸ್ಮ ಮಾಡ್ತೀನಿ ಓಕೆ ಮಲ್ಲೇಜ್ ಅವೇ ನನ್ನ ಆಫೀಸ್ ಕುಲ್ಲೇ ತಿರುಗೇರ ಪೋಚಿ ಮಾರ್ರೆ ಬಾಬಣ್ಣ ಎನ್ನಲೆ ಕೊಡ 25,000 ಬಾಬಣ್ಣ ಓಕೆ ಏರ್ಲ ಬಡವರ ಇತ್ತನ ಫಲ್ എനിക്കിന ബടവരുടെ ചോക്ലേറ്റ് കാസ്കോനെ ഗതി മാരെ ഹലോ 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 ಈ ಓಲರ್ ಮೇರೆ ಯಾನ್ ಇನ್ನಡ ಬತ್ತೆ ಮೇನ ಪರಬನ ಇಲ್ಲ ಅಲ್ಲ ಯಾನ್ ಏಕರ್ ಇದೆ ಈ ಓಲರ್ ಯಾ ಮುಲ್ಲೆ ಎಂಕದಾಯ ಮಾಡ್ತಿ ಓಯ್ ಅಕ್ಕಲ ಪೇ ಮಾಡ ಬಾಲೆ ಮತ್ತಲ್ ಬಾಬಣ್ಣ ಪಾಸ ಮಗ ಪಾಸತೆ ಬಾಲೆ ಬಾಬಣ್ಣ ಪಾಸ್ಗೆ ಬಾಬಣ್ಣ ಬಾಲೆ ಆವಡ ಬಾಬಣ್ಣ ಯಾನ್ ಏತ್ ಬನ್ನಿ ಕಡ 25 ಮಾಡ್ತಾರೆ ಐನ 50,000 ಮಲ್ಪಲೆ ಕೊಂಚ ಬಡವರನ ಲಿಸ್ಟ್ ಕೊರ್ಲೆ ಬಾರಿ ಖುಷಿ ಚಲ್ಪಟ್ನಲ ಮಗಲಿಗೆ ಅದನ್ನ ಬೈದಿನಿಗೆ ಏರ್ ಚಲ್ಪಟ್ ಏರ ವಾಜಂತ ಅಂಜಿದ್ದಾರೆ ಬಡವೇರ್ನ ಲಿಸ್ಟ್ ಕೊರ್ಪಿನಿ ಹಿಡಿದು ನಡ್ತಿಂಗೋಲ ಪೇಮೆಂಟ್ ಓ ಶಂಕರಣ್ಣ ಬೈ ಏನ್ ಚಲ್ಪಟ್ಟೇರು ಅವು ಏರು ಅಂತ ಬೈ ಸೈಕಲ್ ಬ್ಯಾಲೆನ್ಸ್ ಶಂಕರಣ್ಣೆ ಎನ್ನ ಮಗನು ಫಸ್ಟ್ ರ್ಯಾಂಕ್ ಪೇಪರ್ ಪಡಬೈದು ಕಾಸು ಕೊಡ್ತು ಬೈದಿ ನಾವು ಕಾಸು ಖುಷಿಟ್ಟು ಕೊರುವೇನ ಕಲ್ತದ ಎಡೆನ ಕಲ್ತದಲ್ಲೇ ಆವಡ ಎಂಚಿನಲ್ಲ ಆವಡ ಪಾರ್ಟಿಗೆ ಅವಜ ಅವಳು ಪಾರ್ಟಿ ಆ ಬೈ ಆ ಲೆಕ್ಕೂಡ ಬೈಯಾಗಿ ನಿನ್ನ ಗೆಟ್ ಟುಗೆದರ್ ಪಾರ್ಟಿ ಅನ್ನು ನಿಕ್ಲು ಮಾತೇರ್ಲ ಬರು ಎರಡಕ್ಕೆ ಎಂದು ಪಾರ್ಟಿ ದಿಯಾರಿ ಇದು ದಾನೆ ಎರಡಕ್ಕೆ ಎಂದು ಪಾರ್ಟಿ ದಿಯಾರು ಒಂಜಿ ಪಾರ್ಟಿ ದಿನ ಒಂಜಿ ರೆಸ್ಪೆಕ್ಟೆಡ್ ಜನಕ್ಲಿಗೆ ಹಾಕ್ಲಿ ಪುರ್ಸೊತ್ತು ದಾನೆ ವಿಷಯದ ಬೈಯಾಗ 6 ಗಂಟೆಗೆ ನಾನು ಡೆಲ್ಲಿ ಹೋಯ್ರೆ ಮಾರ ಇನ್ನ ಪಾರ್ಟಿಗೆ ಹಾಕ ಮತ್ತೆ ಜನ ಅಗತ್ಯ ಅಜ್ಜಿ ಕೆಲಸ ಮಾಡ್ಬೋದ ಡೆಲ್ಲಿ ಕ್ಯಾನ್ಸಲ್ ಮಾಡ್ಬೋದು ಮೆರಮಾನಿ ಹೆಚ್ಚ ನಾಚಿಗೆಟ್ರೆ ಆಗತ್ತಾಗಿ ಬಡವರ ಲಿಸ್ಟ್ ಕೊರ್ಲೆ ಕಾಸು ಕೊಡ್ತಾರೆ ಎನ್ನ 2 ತಿಂಗಳು ನಾನು ಸಂಬಳ ಕೊಡ್ತೀವಿ ಸೈತೆ ಪೋಡಂಚಿ ಎನ್ನ ಬಾಡಿಗೆನೆ ಕೊಡ್ತೀವಿ ದಯ ಮಾರೆ ಪಕ್ಕಡೆ ಡೆಲ್ಲಿ ಹೋಗ್ಬೆ ಪುಲ್ಲಿ ಹೋಗ್ಬೆ ದಯ ಮಾರೆ ಪಕ್ಕಡೆ ನಮ್ಮ ಪೋಪಿನ ಈ 4 ಪ್ಯಾಕ್ ಬಾಡ್ನು ಸೀದಾ ಉಲ್ಲಾಸದ ಬರ್ತೀವಿ ಒಂದು ಎತ್ತು ತಿಕ್ಕ 40 ಕಡ್ಲೆ ಮೇಲೆ ಪಾರ್ಸೆಲ್ ಬಂದು ಬರ್ತೀವಿ ಸೈತೆ ಪೋಡಂಚಿ ಆ ಜನ ಅಪ್ಪುಡು ಕೂಡ್ಲೆ ಎತ್ತು ನಮ್ಮ ಪೋಪಿನ 4 ಪ್ಯಾಕ್ ಬಾಡ್ನು ಕಣ್ಣು ಹೋಗ್ನು ಸೀದಾ ಬರ್ತೀವಿ ನಂಗೆ ಬೋಡ ಡೆಲ್ಲಿ ಬಣ್ಣ ಪುಲ್ಲಿ ಬಣ್ಣ ಗೋಡ ಮಾರೆ ಮತ್ತೆ ಓಡೆಮೆ ಹಲೋ ಈ ಓಡೆ ನನಗಿಲ್ಲ ಬಿದಾಟ್ ನಾನು ಓಡೆ ಇದೆ ಪೋಪಿನಿ ಓಡೆ ಬನೆ ಆ ಜನ ಮರ್ಯಾದೆ ಪೆರ್ನೆ ಅನ್ನ ಯಾನ್ ದೆಪ್ಪೆ ಬೆಲೆ ಅವನು ಇಲ್ಲದ ಉಲ ಇಜ್ಜ ಇಂಗ್ಲಿಷ್ ಬೇಸ ಇಲ್ಲದ ಉಲ ಇಜ್ಜ ಅಪ್ಪಂಡ ಹಲೋ ಬಾಲೆ ಎಂಕ್ ನೆಕ್ಕಲ ಸ್ವಾತಂತ್ರ್ಯ ನೆಕ್ಕಲ ಸ್ವಾತಂತ್ರ್ಯ ಆ ನೈಟಿ ಬಾಡೊಂದು ಉಪ್ಪನಗಲ್ಲ ಆಯ್ತು ನೆಟ್ಟು ನಿಂಗೆ ಫ್ರೀಡಮ್ ಇಜ್ಜಿ ಬರೆ ದಪ್ಪ ಗಟ್ಲೆ ಓ ದಾದಾ ನನ್ನ ಕಟ್ಟದ ಗುಳ್ಳದಿ ಕಲ್ಲಾಪುಂಡು ಅವೇ ಕಲ್ಲಡು ಬಾಡ್ರೆ ಆ ಡಬ್ಬೆ ಬಲೆ ಮಾತೆಲ್ಲ ಬರೋಡು ನೀರ್ಲ ಬರೋಡು ಮಗನಲ್ಲಿ ಬಂದು ಹೌದು ಇವೆಲ್ಲ ಬರ್ಪದ್ದಾರೆ ಬಾಲೆಲ್ಲ ಮುದ್ದಣ್ಣ ಪಲ್ಲೆ ಯಾನೆ ರಾಸಾಯ ಗುಡ್ಲಿ ಹಾಕ್ಲಿ ನನ್ನ ಮಣ್ಣು ಯಾನೆ ದಾದ ಎಂಚಿನ ಐಸ್ ಕ್ರೀಮ್ ಮಾರ ಇಲ್ಲಡ್ಕಲ್ಲ ಸೈಲೆನ್ಸ್ ಪ್ಲೀಸ್ ಮುದ್ದಣ್ಣ ಯಾನಿರ್ನ ಮಗಳ ಬಂತೀನಿ ಈತೆ ಅದೇ ನಿನ್ನ ಪ್ರಥಮ ಸ್ಥಾನನು ಎನ್ನ ಮಗಳೇ ಬುಡ್ದುಕೊರು ಅಂತ ಆಡ ಯಾನಿರ್ನ ಮಗಳ ಫೈಲ ಹೊಡೆದು ಬಂದಿದ್ದೆ ಎನ್ನ ಮಗನ ಪಾಸದನಿ ಪಾಸಣ್ಣ ಎಡ್ಡನೆ ಪಾಸಣ ಎಡ್ಡೆತ್ತು ಪಾಸಣ್ಣ ಎಡ್ಡನೆ ಆಡ ಎಂಕ್ ತಿಕ್ಕನ ನ್ಯೂಸ್ ಪ್ರಕಾರ ಮುದ್ದಣ್ಣನ ಮಗಳ ಕವಿತಾ ಫೇಲ್ ಅದಕ್ಕೆ ಸುಳ್ಳು ಬಂದಿರ್ ಬಾಬಣ್ಣ ಬಜಿ ನಂಜಲೆ ಕೊಂಚ ಸುದ್ದಿ ಬರ್ತನು ಮಕ್ಕಳಿಗೆ ಜೋರ್ ಮಾಡ್ತಂದ್ರು ಫೇಲ್ ಆಡ್ ಅಜನ ಬಜಿ ನಂಜಲೆ ಎಂತ ಬಾಲೆ ಏಪ ಫೇಲರ್ ನೇ ಮುದ್ದಣ್ಣ ಇರ್ನ ಮಗನ ಮಿತ್ತಿರೆಗೆ ಒಂಜಿ ಧೈರ್ಯ ಉಂಡ ಎಂತ ಧೈರ್ಯ ಉಂಟು ಬಾಬಣ್ಣ ಮಗದಾಯ ಬೋಡಿನು ಯಾನ್ ಬಾಲೆನ ಕೇಳತ್ತ ಯಾನ್ ಬಾಬಾ ಪಾಸತ ಮಗ ಪಾಸತ್ತದೆ ಬಾಲೆ ಎನ್ನ ಮಗಳ ಪಾಸ ಅವಡಿ ಬಾಬಣ್ಣ ಅಲ್ಲಿ ಗೊತ್ತಿಗೆ ಬಾಬಣ್ಣ ಅಲ್ಲ ಪೊಪ್ಪ ಯಾನ್ ಏತ್ ಬಂಗ ಬತ್ತಿ ಕಲ್ಪನೆ ಗೊತ್ತಿಗೆ ಬಾಬಣ್ಣ ಅಲ್ಲಿಗೆ ಬಾಬಾ ಪಾಸತ ಮಗ ಪುಟ ಎನ್ನ ಮೊನೆ ತುಲದೆ ಬಾಲೆ ಪಾಸತ್ತದೆ ಮಗ ಪಾಸತ್ತದೆ ಈ ಓದುದು ಜನ ಓದಿ ಜನ ಈ ಪರಿತಿ ಜನದೇ ఒక ఫెయిల్ ఆవిడ ఎంజాయ్ బాబಣ್ಣ
ಬೋರ್ಡ್ ಶಾಲೆ ಫೇಲ್ ಮಾಡ್ತೀರಿ ನಿಕ್ಕಿಲ್ಲದ ಅತಿಲ್ಲ ಬೇಲೆ ಮಾಡ್ತಾರೆ ಮಾತು ಬೇಲೆ ಯಾರು ಮತ್ತೊಂದಿರ್ತೀನಿ ಪಾಪ ಎಂಚ ಮಲ್ಪೆರಬಲ್ಲಿ ವಾ ಪೆಮ್ಮಗ್ಲ ನಿಕ್ಕಿ ಅಂತ ನಿಜ ಗೊತ್ತಿದ್ದೆ ಬುಕ್ ಜೊತೆ ಗೊತ್ತಿದ್ದೆ ಬುಕ್ ಹೆಚ್ಚ ಫೇಲ್ ಆಪಿನಿದೆ ಅದು ಪಂಪಿನಿ ತುಲೆ ಬಾಬಣ್ಣ ಯಾರು ಈತ ಪಂಗ ಬರ್ತದೆ ಕಲ್ಪದ್ದು ರಾತ್ರಿ ಬಗೆಯಲ್ಲಿ ಬೆತ್ತದು ಏನೆಲ್ಲ ಮಾಡಿ ಮುಡ್ಚಾದಿನ ಪಾತಿರು ಕೇಂದ್ರಿ ಎಲ್ಲ ಬೇಕಿ ಕೈ ಮಾಡಿ ಕೆಲವೇ ಆನುಮದಾನ ಬಲಿಪೋಜನ ಯಾ ತಪ್ಪಲ್ತೀರಿ ಯಾ ತಪ್ಪಲ್ತೀರಿ ಸರಿ ಬಾಲಿಗೆ ಕಲ್ಪನೆ ಅದು ಈ ಓದಂತೆ ಕುಳ್ಳೋಡಣ್ಣ ಕಾಲನಿಂಚಿನ ಪದ ಕವಿತಾ ಪದ ಈ ಕವಿತಾ ಈ ಪಂಡಿ ಜಡೆಯನ್ನು ನುಪ್ಪು ನೀರು ಬಿಡ್ತಾರೆ ನಿಕ್ಕಿ ಏರನಾಂಡಲ ದೋಸ್ತಿ ಉಂಡ ನಿಕ್ಕಿ ಈ ಏರನಾಂಡಲ ಪ್ರೀತಿ ಮತ್ತೊಂದುಲ್ಲನದೇ ಮೊನಕುಲೇನ ಪದ ಈ ಏರನಾಂಡಲ ಪ್ರೀತಿ ಮತ್ತೊಂದುಲ್ಲನ ಪದದೇ ಏರ್ ಮಣ್ಣಿನಲ್ಲ ನಂಬುದಿದೆಯ ಏರ್ದೆ ಆಣಿ ಏರ್ದೆ ಯಾವ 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 ಈ ಓದಿನ ಯಾವ ಕಲ್ತಿನ ಬರೇನ ಯಾವು ಆಣಿ ಏರ್ಪಾನ ಅವ್ಯ ನಡೆ ನಾನು ಮದ್ವೆ ಮಾಡ್ತಾ ಈ ಆನಟ್ಟಿಗೆ ಆಣಿ ಏರ್ಪಾನ ಕವಿತಾ ಪನದೆ ಏಕ ಕೋಪ ಬರ್ಕೊಡ್ಚಿ ಪನದೆ ತುಲೆ ಮನೆ ಕೋಪ ಬರ್ಕೊಡ್ತೀನಿ ಪನ ಏರ್ದೆ ಏರ್ದೆ ಆಣಿ ಏರ್ದೆ ಏರ್ದೆ ಸುಳ್ಳು ಸುಳ್ಳು ಬರೋದಿಲ್ಲ ಮತ್ತೆ ಪಾಪ ನಾನು ಸುಳ್ಳು ಬರೋದಿಲ್ಲ ಅದಕ್ಕೆ ನಿನ್ನೆ ಎಕ್ಸಾಮ್ ಈ ಬರೀತೀನಿ 5 ರಿಸಲ್ಟ್ ಫೇಲ್ ಬೈತೀನಿ ಎನ್ನ ತರದ ಮಿತ್ತು ಮಾಡುತ್ತೆ ಹೆಚ್ಚಿನ ಸುಳ್ಳು ಬಾಕಿದ್ದ ಇತ್ತೆ ಈತ ಜನರಲ್ ಇರ್ತ ಮುಕ್ಳೆದ್ರು ಈ ಕಣಲಿ ಮಾಡ್ಕೊಂಡು ಮುಕ್ಳೆಂಚೇನಿರು ಲೋಕಾಯನ ಬಗ್ಗೆ ಎತ್ತಿಸಿದಾದ್ರೆ ತಪ್ಪು ಮತ್ತದೆ ಎತ್ತಿಸಿ ಫುಲ್ಲು ಸೀರು ಅಂಚಾರ ಬಲ್ಲಿ ಇಂಚಿನೊಂಡು ಪಾನಿ ಪೂರ ಪಾತ್ರೆ ಕ್ಲಿಯರ್ ಮಾಡ್ತಾ ಬಬ್ಬನ ಬಲ್ಲೆ ನಿಕ್ಕೊಂಡು ಹಂಚಿಕೊಂಡ I love you. ದೆ ಬಾಬಾ ನಿಕ್ಲೇದ ಕರೆಕ್ಟ್ ಕೆಬಿ ಕೊಡ್ತು ಕೇಳೋಡು ಈ ನಿಕ್ಲೇದಾದ ಲೋಕಾಯನ ಬಗ್ಗೆ ಎತ್ತಿಸಿದಾದ್ರೆ ತಪ್ಪು ಮತ್ತದೆ ಎತ್ತಿಸಿನ ಮಿತ್ತ ನಿಕ್ಲೆ ಲಬ್ಬನ ಮಿಕ್ಕ ಬರ್ಬೇಕು ಅಂಚಾರ ಬಲ್ಲಿ ಪೂರ ಪಾತ್ರೆ ಕ್ಲಿಯರ್ ಮಾಡ್ಕೊಂಡು ಒಂದಿನ ಇಲ್ಲದ ಪಿದೇ ಬರ್ತೀನಿ ಮೂರನೇ ಚಾಡ್ಕೊಂಡು ಎಕ್ಸಾಮ್ ಓದೊಂದು ಬಾರಿ ಟೆನ್ಷನ್ ಇತ್ತಲ್ಲ ನಾನು ಕೈ ತಲುಪದು ಉತ್ತದ ಬಂಡೆ ಕವಿತಾ ಟೆನ್ಷನ್ ಅನ್ಕೋಚಿ ಯಾನ್ ಎಕ್ಸಾಮ್ ಪೂರ ಬರೆದು ಬೈದಿನೇ ಕೂಲಾದ ಓದು ಪೂರ ಸರಿಯಾಗಿ ಬಂಡೆ ಪಕ್ಕ ನೆಟ್ಟೆ ಉಂಟು ಧ್ಯಾನ ಐ ಲವ್ ಇಂದು ಬಂಡೆ ಐ ಲವ್ ಇಂಚ ಪಂಚ ತಿರ್ಗ ತುಪ್ಪೆ ಮೂರನೇ ಚಾಡಿಚ ಮೊತ್ತ ತಂದುಲೈ ಬೋದಾದ ಬಾಬಾ ನಮ್ಮ ಮೂಲ ಕೇರಳ ಬರ್ಚ ಎತ್ತಿಶ ಐ ಲವ್ ಪನ್ನಿದಾದ ಐತ ವಿಷಯದಾದ ಐತ ವಿವರಣೆದಾಲ ಕೇಂದ್ರ ಮೂಲ ಮುಲ್ಲಾದಿ ಸೀದ ಉಲ್ಲಾಯ್ಕೊಂಡ ಆಪನೆ ಬಾಬನ ಇತ ನಿಕ್ಲ ಯಾನ್ ಕೇನು ಯಾನ್ ಐ ಲವ್ ಬಂದಿನ ದಿನ ಗೊತ್ತು ನಿಕ್ಲೆಗೆ ಯಾನ್ ಬಂದಿನ ದಿನ ಗೊತ್ತರೆ ನಿಕ್ಲೆಗೆ ಏಪ್ರಿಲ್ 1 పండగ మూనవన్ కేంద్ర సీదా ఉలైపోదు మొన్నాతి కొంచెం ఇమాజినేషన్ లోపకొండ వెన్న మిస్టేక్ అత్తే బాబన్న ఆ వల్ల మిస్టేక్ దైత ఎక్క టైం చేతో చేయించిన పని ఉండి మన బాబన్న పల్లె నిక్కులుంచురంట పూరా ఫినిష్ మంత్ పెడేగి బుక్క అని సిటీ సెంటర్ నే ಒಂದು ಪಾಯಿಂಟ್ ಬದಿಲ್ಲ ಲೆಟರ್ ಪಾಪ ಇರೇ ಕಂಟಲ್ ಒಂದು ನಾನು ಕಾಲೇಜ್ ಕ್ಯಾಂಪಸ್ ಡೆ ನನ್ನ ದೋಸ್ತಿನ ಕಟ್ಟಿಗೆ ಉಪ್ಪುನು ಮೊನ್ನೆ ನಾನು ದೂರ ಹೋಗ್ಲಿಕ್ಕೆ ಯತೀಶ್ ಬೊಕಂಚ ತಿರ್ಗದಕ್ಕೆ ಏನು ಕಾಯ್ತು ವಿಷಯದಾದ ಇಡ್ ದೂರ ಬಿದ್ದಾಡ್ ನೀ ನಾನು ಸಿಟಿ ಸೆಂಟರ್ ಕೊಂದುಲ್ಲೆ ಏನಲ್ಲೇ ತೊಂಪೋಲೆತೆ ಬೊಕ ಬಾಬಾ ನಿಂಗೆ ಬೇಜಾರಾಗ್ನಿ ದಯಪಲ್ನಿಗೆ ಪಪ್ಪ ರಿಕ್ಷಾ ಬೆಂಪಿನಿ ಪಾಪದಕ್ಕಲು ಬಡವೇರು ಕಾಸು ಮುಂಚೂರು ಗತಿಜಿ ಎಂಕ್ಲ ಬುಡೋಡು ನಂಚ ನಮ್ಮ ಕಾರ್ದ ಕಜಾವ್ ಮನ್ಪರೆ ಬಲ್ಲಿ ಅಲ್ಲಿಗ್ಲ ಕಾಲೇಜ್ ಲೈಫ್ ದಾದ ಆಯ್ತಾ ಎಂಜಾಯ್ಮೆಂಟ್ ಬಂದ ದಾನದಲ್ಲೇ ಗೊತ್ತು ಪಡ ಬಂದದು ಯಾನಲ್ಲೇ ಸಿಟಿ ಸೆಂಟರ್ ಲೆತ್ತೊಂದು ಪೋಯ ಇದ ನಿಕ್ಕಲ ಯಾನಕ್ಕೇನು ಯಾನಲ್ಲಿ ಸಿಟಿ ಸೆಂಟರ್ ಲೆತ್ತೊಂದು ಪೋಯ ಇಡೀ ಸಿಟಿ ಸೆಂಟರ್ ಎಂಕೋಡ್ ರಡ್ಡೆ ಜನ ನನದಾದ ಪಂಜರ ಪಾತ್ರ ಗಿಫ್ಟ್ ಮಾರಾಜ್ ಪೂರ ಕ್ಲಿಯರ್ ಮಾಡ್ತಾ ಬಾಬನ ಪಲ್ಲೆ ನಿಕ್ಕೊಂಚರು ಆ ಇದಿನ ಗುಲ್ತು ಬಂದು ನಿಕ್ಲಿಗೆ ಡೌಟ್ ಅವೆ ನಮಗೆ ಪನಮಗ ದಾದ ಪನಮ ಇಂಕ ಪಪ್ಪನ ಎದುರು ಪನಿಯರೆ ನಾಚಿಗೆ ಮಕ್ಕಳ ಈ ಸೋಪನು ಪನ ಬುಕ್ಕ ಆನಿ ಇಲ್ಲದುಲೆ ಲೆತ್ತೊಂಬೋದು ತೊಂಬೋದು ಅರಾದ ಪತ್ತಿ ಬಾಬನ ಮೊನ್ನ ಎಕ್ಸಾಮ್ ದ ಟೆನ್ಷನ್ ಇತ್ತಲ್ಲ ಆಮೇಲೆ ಎಕ್ಸಾಮ್ ಬಗ್ಗೆ ಟೆನ್ಷನ್ ಮಾಡ್ಕೊಚ್ಚಿ ಈಸಿ ಅಲ್ಲ ರಿಲ್ಯಾಕ್ಸ್ ಅಲ್ಲ ಕೂಲ್ ಅಲ್ಲ பண்ணிನಿ ಇಂಚ ಶೋಲ್ಡರ್ ಕೈ ಸಿಂಪಲ್ ಸುಳ್ಳು ಬನಚಿ ಮಾರ ಸುಳ್ಳುಗೆ ಯಾಪ್ಪಲ ಸಾಧಿಜಿ ನೆನಪುದಿಲ್ಲ ಇನಿ ವರ ಈ ಸುಳ್ಳು ಪಂಡದು ಹೊರಗೆಂದುವ ಆಂಡ ಸತ್ಯ ಎಲ್ಲೆತ್ತಲ್ಲ ಅಂಜಿಪಿದಾಯ ಬರ್ಪುಂಗ ತುಳುವೆರ ಪಂಡದಾದ ಗೊತ್ತುಂಡ ಒಂಜಿ ತುಳುವೆ ಪಂಡ ಒಂಜಿ ಪಾಪದಾಯನ ಇಲ್ಲು ಜರಿನಾಗ ಐಕ್ ಬುಗೇಲು ಕೊರ್ಪಿನ ತುಳುವೆ
ಆಲೋಚನ ಮಲ್ಪು ದಯವನ್ನ ಒಂಜಿ ಪಾಪದ ಸಂಸಾರ ಮಾರಾಯ ಆಲೋಚನ ಮಲ್ಪು ಅನ್ಯಾಯ ಒಂಜಿ ಮಲ್ಪರೆ ಪೋಚಿ ಒಂಜಿ ನಿಮಿಷ ಪನಮ್ಮ ಪನ್ನ ಕ್ಲೀನ್ ಬನ್ನ ಎದುರು ಬನ್ನ ಪಪ್ಪನ ಎದುರು ಅಜ್ಜ ಇಲ್ಲದಲ್ಲ ತಂಪೋದು ಇಲ್ಲದಲ್ಲ ತಂಪೋದು ಅರಾದ ಪತ್ತದು ಕಿಸ್ ಕೊಟ್ಟು ಬಾಬಾ ನಾ ಬಣ್ಣ ಕೇಂದರೆ ಎತ್ತಿಸಿ ಇಲ್ಲದಲ್ಲ ತಂಪೋಯೆ ಅರಾದ ಪತ್ತದು ಕಿಸ್ ಕೊರಿಯೆ ಒಂದು ಜಗತ್ತು ಜನ್ಮನೆ ಅದ್ಭುತ ಬಾಬಣ್ಣ ಮುಂದೆ ಯಾಕಂದ್ರೆ ಸೇಮ್ ಟಾಪಿಕ್ ಸೇಮ್ ವಿಷಯ ಮೊನ್ನೆ ಎಕ್ಸಾಮ್ ದ ಟೆನ್ಷನ್ ಇತ್ತಲ್ಲ ಯಾಪನ್ನ ಎಕ್ಸಾಮ್ ದ ಟೆನ್ಷನ್ ಮನ್ಪಚ್ಚಿ ಈಸಿ ಅಲ್ಲ ರಿಲ್ಯಾಕ್ಸ್ ಅಲ್ಲ ಕೂಲ್ ಅಲ್ಲ ಬಂದಿನಿ ಇಂಚ ಪತ್ತೀನಿ ಸಿಂಪಲ್ ಅದು ಸರಿ ಮಾಡ್ತಾರೆ ವಿಷಯ ಯಾನೊಂಚೂರು ಪಂಪಿನ ಕೇನ್ವನ ಇತ್ತೆ ನಿನ್ನ ಅಮ್ಮೆ ಕಲ್ಪೋಜ ಕಲ್ಪೋ ಎನ್ನ ಮಗನ ನಿಕ್ಕ ಮದ್ಮೆ ಮಲ್ತು ಕೊಡ್ತೊಲಿ ಆಂಡ ಶಂಕರಣ್ಣ ಕೊಂಚ ಪಾತ್ರ ಕೊಡ್ತೆ ಎನ್ನ ಮಗನ ಇನ್ನ ಮಗಳಿಗೆ ಮದ್ಮೆ ಮಲ್ಕೊಂಡು ಬಂದು ಇತ್ಯರ್ಥ ಪೂರ ಪಾತೆ ಇರ್ತೇನೆ ಕರ್ಪಿ ತಿಂಗೋಲ್ಡ್ ಎಂಗೇಜ್ಮೆಂಟ್ ಪುರಾಣಿ ಪಾತೆ ನಿಕ್ಕೊತ್ತು ಈ ಕುಳ್ಳು ಮಾರಾಯ ನತುಲ ಮುದ್ದ ಎಲ್ಲ ಇಂದ ಫಂಕ್ಷನ್ ಇಚ್ಚೇನೆ ಪಾತೆ ಅಪ್ಪಪಚಾರ ಇರಬಲ್ಲಿ ಫಂಕ್ಷನ್ ಇರಬಲ್ಲಿ ತಾನೆ ಒಳ ಉಳಕೋಯ ಭಾರಿ ಬೇಜಾರಾಗ್ತದೆ ನಿಜವಾದ ನಮ್ಮ ಇಂಚ ನಾಡೊಂದು ಬಾಂಡ ನಂಗೆ ಎತ್ತೋ ಕೇಸ್ ತಿಕ್ಕು ಇಂಚ ಐಕ್ಯ ಬಂದ್ಪನಿ ಪಣ್ಣು ಜೋಕ್ಲೆ ಆಲೋಚನೆ ಮಲ್ತದು ಹೆಜ್ಜೆದೀಲಿ ಪ್ರತಿ ಒಂಜಿ ಪಣ್ಣು ಜೋಕ್ಲೆಗ್ಲೆ ಅನ್ಪನ್ಪೆ ಆಲೋಚನೆ ಮಲ್ಪಲೆ ಅಪ್ಪೆಮ್ಮೆ ಏತ್ತು ಬಂಗವ ತುಪ್ಪೇರು ನಿಕ್ಲೆ ನೀ ಎಲ್ಲಿಡ್ದು ಮಲ್ಲ ಮಲ್ಕೊಡೊಂದಾಂಡ ನಿಕ್ಲೆ ವಿದ್ಯೆ ಬುದ್ಧಿ ಕೊರಡೊಂದಾಂಡ ರಡ್ಡು ಜೀವ ಏತ್ತು ಸೊಂದುದು ಬೆಂದದು ಏತ್ತು ನರಕ ಬತ್ತು ಪೆರುಮು ನಿಕ್ಲೆ ಗೊತ್ತು ಜಮ್ಮ ಆಲೋಚನೆ ಮಲ್ಪಲೆ ಇಂಚಿನ ಮಾತ ವಿಷಯಕ್ಕೂ ಕಾರದಿನಗ ಆಲೋಚನೆ ಮಲ್ತದ ಹೆಜ್ಜೆದೀಲಿ ಪಾಪ ನಿಕ್ಲನ್ ಈತ್ತು ಮಲ್ಲ ಮಲ್ಪಡೊಂದಾಂಡ ರಡ್ಡು ಜೀವ ಏತ್ತು ಬಂಗವತ್ತು ನಿಕ್ಲೆ ಹುಷಾರಿಜ್ಜನ್ನಪ್ಪ ಆಲೋಚನೆ ಮಲ್ಪಲೆ ಆ ರಡ್ಡು ಜೀವಲ ಜೆತ್ತದು ಪೂಜಿ ನಿಕಲ ಖಾರ ಮುಂದೆರಡು ಕೊಲ್ಲುದು ಪುಂಡು ಆಲೋಚನೆ ಮಲ್ಪಲೆ ಅಮ್ಮ ಆಲೋಚನೆ ಮಲ್ತದ ಹೆಜ್ಜೆದೀಲೆ ಇಂಚಿನ ವಿಷಯಕ್ಕೂ ಮಾತ ಹೋನಗ ಬೆದ್ದಿನ ಅಪ್ಪೆಮ್ಮನು ಹೊರ ಪಿರ ತಿರ್ಗದ ತೂಲೆ ಅಪ್ಪೆಮ್ಮೆ ಸಾರತ್ತೊಂಜಿ ಕನಕಟದು ಬೋದು ಪೆರಿ ಎನ್ನ ಬಾಲೆ ಅಂಚಾವಡು ಎನ್ನ ಬಾಲೆ ಇಂಚಾವಡು ಎನ್ನ ಬಾಲೆ ಇಂಚ ಪುದರ್ ಕನೋಡು ಸಾರತ್ತೊಂಜಿ ಕನಕಟದು ಪೆರ ಅಪ್ಪೆಮ್ಮೆ ಇಂಚಿನ ಮಾತ ಆಲೋಚನೆ ಮಲ್ಪುನಗ ಬೆದ್ದಿನ ಅಪ್ಪೆಮ್ಮನು ಹೊರ ಪಿರ ತಿರ್ಗದ ತೂಲೆ ವಿಜಯರಡ ಇಂಚ ಕುಲ್ದು ಬುಲಿಪ ಇತ್ತೆ ಬುಲಿಕ ದಾಲ ಪ್ರಯೋಜನ ಇಜ್ಜಿ ಆಂಜ ಆಲೋಚನೆ ಮಲ್ಪಡ್ತನು ಆಯ್ತುಲ ಬೋಳನ ತಪ್ಪು ಮತ ಮಂತೆ ಇತ್ತ ಪೆತ್ತದಪ್ಪ ನುಲಾಯಿಪೋದು ಕುಲ್ದೆ ಪೆತ್ತದ ಬೋಳನ ಪಿಲಿಯವು ಈ ಸಮಾಜದ ಮಾತೆಲ್ಲ ಒಂಜೆಲಗ ನೆನಪೊಚ್ಚಿ ಅಲ್ಲ ಅಂಚಿನರ್ಲು ಒಳ್ಳೆರು ತದವನ್ಪ ತಪ್ಪು ಅಂತ ನನ್ನ ಬಲಿಪು மதிரங்கி மஞ்சாலு வெங்கடு அங்காயிடு உடலொஞ்சி கடலாண்டு செரைக்குலே அரவாயிடு ಬಿರುಗಾಳಿ ಬೀಜಿಂದು തുടരൊഞ്ചി ನಲಿತುಂಡು ಕತ್ತಲೆ ಕವಿಯೊಂದುಂಡು ಪೋಡಿಯಚ್ಚಿ ಯಾನುಲ್ಲೆ ಪಪ್ಪ ಪಪ್ಪ ಇಂಕ ಕಲ್ಪಡು ಪಪ್ಪ ಏನನ್ನು ಕಲ್ಪಾಲೆ ಪಪ್ಪ ಮಗ ಕಲ್ಪಲೆ ಮಗ ಇಂಕ ಕಲ್ಪಡು ಪಪ್ಪ ಕಲ್ಪಲೆ ದೇವ ಪೋಡಿಯಚ್ಚಿ ಯಾನುಲ್ಲೆ ಮಂಜಾಲು வெங்கடு அங்காயிடு ಉಡಲೊಂಜಿ ಕಡಲಾಂಡು ಕವಿತನ ಕತೆ ಇಡೆಗೆ ಮುಗಿದಿಚಿ ಕವಿತನ ನಿಜವಾಯಿನ ಕತೆ ಶುರುವಾಪಿನಿ ನನ ಶಿಲ್ಪಿನ ಸುತ್ತದ ಪೆಟ್ಟಿಗೆ ಶಿಲೆ ಶಿಲ್ಪ ಪಂಡಿಲಕ ಬದುಕೊಂಜಿ ಕವಿತೆ ಪಂಡದ ಎನ್ನದಿತ್ತಿನ ಕವಿತ ಹೊರಗೊರು ಅಡ್ಡ ಸಾದಿ ಪತ್ತನಲ ಆ ಸಾದಿನ ತೆಲವೊಂದು ಅಮ್ಮೆರನ ಆಸೆ IAS ಕಲ್ಪನಂಚಿ ದಿಟ್ಟ ನಿರ್ಧಾರ ಓದುವ ರಾತ್ರೆಪ್ಪಗೆಲು ಬೆಂದದು ಅಮ್ಮೆರ ಮಗಳಿಗೆ ಕಲ್ಪಾವಿರ ದಿನ ವಾರ ತಿಂಗಳು ವರ್ಷ ಋತುಗಳು ಅರೆಕಾಲ ಮರ್ಯಾದ ಕರೀನರಿ ಗೊತ್ತಾವಚಿ ಆಜಿ ವರ್ಷ ಕರೀನರಿ ಇತ್ತೆ ಕವಿತಾ ಡೆಲ್ಲಿ
ಅಮ್ಮೆರ್ನ ಆಸೆ IAS ಪರೀಕ್ಷೆ ಕುಲುದು IAS ಓದುದು ಕಂಪ್ಲೀಟ್ ಒಂಜಿ IAS ಕಲ್ತದು ಒಂಜಿ ಅಧಿಕಾರಿ ಬೆಂಗಳೂರು ಒಂಜಿ ಉದ್ಯೋಗ ಪಡೆಯೊಂದು ಅಮ್ಮೆರ ತೋಡು ಆಸೆ ಊರುದಂಚಿ ಬಿದಾಡುವ ಐ ಬುಕ್ಕ ವಿಠಲ ತಿಂಗಳ ನಮ್ಮ ಮುದ್ದನ ಮಗಳು IAS ಕಲ್ತದ್ದು ಬ್ಯಾಂಗ್ಳೂರು ಬೇಳೆ ತೆಗೆದು ಊರಿಗೆ ಬರೇಲಿ ಎಂಕಲ ಸುದ್ದಿ ದಿಕ್ಕನಿ ಯಾನ್ಲ ಇಂಟರ್ವ್ಯೂ ಜೊತೊಂಡ್ರಿಂದ ಬೈದಿನಿ ವಿಠಲ್ ಜಿ ವಿಠಲ್ ಜೊತೆ ವಿಠಲೇನೆ ಜಿ ಆಕಲೊಟ್ಟಿಗೆ ಪೆಡ್ದಿ ನೋಡ ಮಾರೆ ಗಂಜಿ ಆಕಲು ಅನ್ಕೊಂಡು ಮಾರೆ ತೆಲಿ ಎಂಕ್ ಬರ್ಪ ಪ್ರೇಜನಿಜ್ಜಿ ಎನ್ನ ಸುರುತ್ತ ಬೇರೆ ಉದ್ಯೋಗ ಸ್ಟಾರ್ಟ್ ಮಾಡ್ದೆ ಸ್ವಂತ ಪತ್ರಕರ್ತೆ ಸ್ವಂತ ವಜ್ರಾಯುಧ ಓದೊಂದು ಕೊಡವೆ ಮುದ್ದನ ಮಗಳು ಬರ್ರೆ ಎಂಗ್ಲ ರಿಕ್ಷಾ ಬಾರ್ಕಟ್ಲ ಸುದ್ದಿ ಮಾರೆ ತೂದು ಹೋಗಿ ಬಾತೆ ಮತ್ತೆ ಮುದ್ದನ್ನೆಲ್ಲ ಬಾರ್ಕ ಬರ ಸುಮಾರು ದಿನ ದಾದ ಗೊತ್ತಿತ್ತು ಅಂದೆ ಚೇ ಓ ಬಾವ ಅಜ್ಜ ಮುದ್ದನ್ ಓದಿದೆ ಮುದ್ದಾಗ ಜ್ವರ ಪನ್ಪುನ ತರಕೆ ಎದ್ದಿತ್ತಿನ ಆಸ್ಪತ್ರೆ ಹಿಡಿತ್ತೆ ಇಲ್ಲಡೆಲ್ಲ 90 ಮರ್ದು ಕೊರ್ದು ಒಣಸು ಕೊರ್ದು ಚೆಪ್ಪುಡದೆ ದಯಪಂಡ ಕಂಗು ಎಂಕ್ಲೇಡ್ದು ಬಾರಿ ಮಲ್ಲ ಒಂಜಿ ತಪ್ಪಾತನತ ಐಕ್ ಬೋಡಾದಿ ಆಯ್ತ ಪ್ರಾಯಶ್ಚಿತೋಗ ಬೋಡದಲ್ಲ ಇಂಚ ಮತ ಮಲ್ಪ ತಪ್ಪು ಮಂತನಗಳಿಗೆ ತಪ್ಪು ಮಂತ ಗೊತ್ತಂಡ ಅವೇ ಪ್ರಾಯಶ್ಚಿತ ಮಿತ್ ಪ್ರಾಯಶ್ಚಿತ ಇಜ್ಜಿ ಮುಕುಲೊಂಜಿ ಏತಿ ಏಸ ಪಾಡಿ ಮೂಜಿನ ಏಸ ಮುಕು ಬದುಕುನ ಸಾಧೆ ಮುಕುಲ್ದ ಕಲ್ಪೋಡು ಮಾಮು ಬಸ್ ಪಂಡ ಸುಲಭತಿ ಬಸ್ ತುಲೆ ಕಂಡಕ್ಟರ್ ಎಂಕ್ ಬಂಗ ಹತ್ತಿರದ ಇರೇ ಬಂಗ ಯಾನ್ ಜಪ್ಪುನಗ 300 ರೂಪಾಯಿ 6 ಮನ್ಪುನಿ ಯಾವ 300 ಎಂಕ್ ಬತ್ತೆ ಕಮ್ಮಿ ಆಪಡು ಬಂಗಾಪಿ ಎಂಕ್ ಬಸ್ ಇಟ್ಟು ಬಂಗಾಪಿ ಎಂಕ್ ನಿಜವಾದ ಕಂಡಕ್ಟರ್ ಬಂಗ ಆ ಪೊಳ್ಳೆನ ರಶೀಡ್ ಮಾತ 101 ಪೋಚ ಸಮ ಅವಲ ಈ ತೋರದ ಪೊಂಜೋಲು ಮಾತ ಆ ಬಸ್ ರೋಡ್ ಊಂದುದಿ ಬಂಗ ಅವನಿನ್ನ ಚಾನ್ಸ್ ಬಗ ಯಾನ ಬಯ್ಯ ಬಿಟ್ಟು ಸೇವೆ ತಿರ್ಕೊಂಡು ಇಂಗ ಕಾಲಿ ಕನ್ನಡಿ ಇಲ್ಲಪ್ಪ ಇಂಗ ಬತ್ತೆ ಜಾಸ್ತಿ ಇತ್ತರೆ ಹೌ ಮಚ್ ಕೊರೋಡು ಅಂಜವಂಡ ಏತ್ ಕೊರಡು ಎಂಗ್ ಕಮ್ಮಿ ಆಪಡು 300 ಯಾವ ಎಂಗೆ 300 ಚಕ್ಕೆ ಕಮ್ಮಿ ಆಪಡು ಎಂಗೆ ಮರ್ಯಾದೆ 200 ರೂಪಾಯಿ ಬರು ಮೂಜಿನ ಕ್ಲಾಸ್ ಯಾನ್ 50 ರೂಪೀಸ್ ಜಾಸ್ತಿ ಕೊಡ್ಬೇಕು 5 ರೂಪಾಯಿ ಜಾಸ್ತಿ ಕೊಡ್ಬೇಕು 150 ಸರಿ ತಾಗಲಿ ಭಸ್ಮ ಮಾಡ್ದಿನ ಶಾಪ ಮುದ್ದಣ್ಣೆ ಹುಷಾರ್ಜಿಗೆ IAS ಅದು ಬರ್ರೆಗೆ ಪಿದಾಯಿಗುಲ್ಲ ನಿಖಲ ದೊಂಬುಡು ಆಜನನು ಜ್ವರ மதிரங்கி மஞ்சாலே வெங்கடு அங்காயிடு உடலொஞ்சி கடலாடு செரைக்குலே அரவாயிடு ಬಿರುಗಾಳಿ ಬೀಜಿಂಡು തുടരൊഞ്ചി ನಲಿತುಂಡು ಕತ್ತಲೆ ಕವಿಯೊಂದುಂಡು ಈತು ಬಂಗ ಮಾತದೊಂದು ಮಗಳನ್ನ IAS ಕಲ್ಪಾಯರು ಈರೊಂದು ಹೀರೋ ಅಂಚಿನವಳು ಈರೊಂದು ಈಚೆಯಲ್ಲಿ ಹೆಂಗ ಮಾತಾಡ್ಯಾನ ದಯಮಾಡಿ ಸಬಾಸ್ ಪದ್ದತ್ತ ಇಂಗ್ಲ ಬಿತ್ತಲ್ಲ ಕಾಶಿನಾಥಿ ಪ್ರಣಯರಾಜಿ ಬಲ ಪ್ರಣಯರಾಜ ಬಲ ಬಲಮ್ಮ ಕಾಶಿನಾಥ ನಿನ್ನ ಅನುಭವ ಅಂತ ಪನ್ಪನ ಮೆರ್ನ ಗುರ್ತೊಂಡ ಅಲ್ಪದೇನು ಆನಿ ಬುಲ್ಪದ ಅವೇ ಪೊಣ್ಣು ಮುಲ್ಪದ ಆ ಪೊಣ್ಣಾಗಿದ್ದಂಗಲ IAS ಕಲ್ಪದ IAS ಕಲ್ತದ ಬರೋದಿಲ್ಲ ಆಣು ಮಗ ಲೆಕ್ಕ ಛಲ ಕಟ್ಟದೆ ಅವು ಸಾಧನೆ ನಿನ್ನ ಸಾಧನೆ ಅವತ್ತು ನಿಕ ನೆನಪುಂಡ ಆನಿ ನೆನಪುಂಡ ಅಲ್ಲಿ ಉಲಯಲೆ ತಂದುಬೋದು ಓ ಪರಮಾತ್ಮ KB ಗ್ರೀಸ್ ನಾದು ಹೊರಗೊರಲ್ಲ ಮೀಯೋಡಿ ಧರ್ಮ ಮಾಡಿ ಬಸ್ ಸ್ಟಾಡಿ ಹೋಗಿ ಕಡೆ ನೆನಪುಂಡ ನೆನಪುಂಡ ಐ ಲವ್ ಯು ಏಪ್ರಿಲ್ ಫುಲ್ ಐ ಲವ್ ಯು ಸುಳ್ಳು ಒಂದು ನೆನಪುಂಡ ಅಲ್ಲಿ ಉಲಯಲೆ ತಂದುಬೋದು ಆರಾರು ಬರ್ತದೆ ದರಿದ್ರ ಪಿಂಡ ಮಾರ ಇಂಚಿನ ನಾಯಿದ ಪಡಕೆ ವಾಸ ನಿಕ್ಕೆ ಸೈಪುಡೆ ನೀ ಬೋಲ್ಮೆ ಬಿರಿಯಾನಿ ಮಾಡ್ಬಾರ್ದು ನಾಯಿ ತರಕ ಬದ್ಕೋತೀನಿ ನೆನಪುಂಡ ಅದಕ್ಕೆ ನಿಕ್ಕ ಅಪವಾದ ಊರ್ನಾಗ ಈ ತಿರ್ಗದ ಅಲೆಗೆ ಅಪವಾದ ಮಾಡಿ ನೆನಪುಂಡ ಐ ಲವ್ ಯು ಪಂತಿನಿ ಅಪ್ಪ ವಾಜ್ ವರ್ಷ ಆಯ್ತು ಅವ ಕ್ಯಾಸೆಟ್ ಬರತ್ತ ನೆನಪುಂಡ ಸಿಟಿ ಸೆಂಟರ್ ನೆನಪುಂಡ ಶಂಕರಣ್ಣನ ಮಗನ ಮದ್ಮೆ ಆದ್ರೆ ಗೊತ್ತುಂಡ ಮದ್ಮೆ ಆದ್ರೆ ಅಡ್ಡೆ ತಿಂಗಳು ನಾನು ಕೆಪ್ತಂಡೆ ಹಾಕಿದ್ದೀನಿ ಎವಡಿಕೆ ಜೋತು ಯಾನ ಅಂದಾಜು ಬಸ್
ಅಲ್ಲಿ ಕೂಡ ಅಂದಾಜಿಗೆ ಬಂದ ಇತ್ತೆಲ್ಲ ಭಾಷಾ ಬಿಡದ ಜಾಗ್ರತೆ ಭಾಸ್ಮ ಬರೋಡಿ ನಾವಿನ್ನು ಅಜಯ ತಿಂಗಳು ಡಿವೋರ್ಸ್ ಆತಿನ ಗೊತ್ತುಂಟ ಅದೇ ಅನ್ಯಾಯದ ಪ್ರಮಾವಧಿ ಮಗ ದೇವರು ಹೊರ ರಾಲ ಅಂದ್ ಬಲ್ಲು ಬಿಡ್ಪೇರು ರಾಲ ಮಗ ರಾಲ ಬೊಕ್ಕ ಒಯ್ತು ಬತ್ತೇನ ನಾಲಿ ಟೈಟ್ IAS ಕಲ್ತದ ಬರೋದಿಲ್ಲ ಅಲ್ಲ ಮಗಲ್ ಅವು ಒಂದು ಹೆಮ್ಮೆದ ಅಮ್ಮಿಂದು ಅವೇನ್ ಕಲ್ತು மதிரங்கி மஞ்சாலு வெங்கடு அங்காயிடு உடலொஞ்சி கடலாண்டு செரைக்குலே அரவாயிடு ಬಿರುಗಾಳಿ ಬೀಜಿಂಡು തുടരൊഞ്ചി ನಲಿತುಂಡು ಕತ್ತಲೆ ಕವಿಯೊಂದುಂಡು ಜ್ವರ ಬೈದಿ ಯಾನ್ ಕವಿತಾ ಬನ್ ಯಾನ್ IAS ಕಂಪ್ಲೀಟ್ ಮಲ್ದೆ ಬನ್ ಪರಮ್ಮ ಯಾನ್ ಪಪ್ಪ ಕವಿತಾ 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 ಯಾನ್ IAS ಕಂಪ್ಲೀಟ್ ಮಾಡ್ದೆ ಪಪ್ಪ IAS ಪಾಸ್ ಮಲ್ತು ಬತ್ತೆ ಬರ್ಬಿಡಿ ಬಾಲೆ ಯಾನ್ ಈ ನಾಸೆ ನಡಪಾಯ್ ಪಪ್ಪ ಎಂಗ ಬ್ಯಾಂಗ್ಳೂರು ಬೇಲೆಲ್ಲ ಸಿಕ್ಕುತ್ತುಂಡು ಪಪ್ಪ ಬ್ಯಾಂಗ್ಳೂರು ಬೇಲೆ ನಿನಗೆ ಮಗಲಿಗೆ ನಮ್ಮ ಬ್ಯಾಂಗ್ಳೂರಿಗೆ ಪೋಯೆ ಪಪ್ಪ ಎನ್ನ ರಿಕ್ಷಾ ರಿಕ್ಷಾ ಕೊಂಡು ಧನಿಕೆ ಎತ್ತವೆ ಮೂಲ ಭಂಗ ಬತ್ತನ ನರಕ ಬತ್ತನ ಯಾವ ಬ್ಯಾಂಗ್ಳೂರು ಪೋದು ಮಗಲ ಟಿಕ್ಕು ಸುಕೋಟುಪುಲೆ ಅಂತೆ ಆ ರಿಕ್ಷಾ ಒಂದ್ಬಿಡಿ ಪಕ್ಕಡೆತ್ತು ನಿಜವಾದಲ ಸಾಂಕಿನಿ ಅರ್ನ ರಿಕ್ಷಾ ಬಾಲಿನ IAS ಮಲ್ಕೊಡು ಕಾರಣ ರಿಕ್ಷಾ ಐಕಾರಿಗೆ ಮೋಕೆ ಪೋಯೆ ಪಪ್ಪ ಬೆಂಗಳೂರಿಗೆ ಪೋಯ್ ಏನಕ್ಕೇನು ಎಂಕೆ ಪೋಡಿಗೆ ಹಾಕೊಂಡು ಮಗ ಪೋಡಿಯಚ್ಚಿ ಯಾನಲ್ಲ மதிரங்கி மஞ்சாலு வெங்கடு அங்காயிடு உடலொஞ்சி கடலாண்டு செரைக்குலே அரவாயிடு ಬಿರುಗಾಳಿ ಆವಡ ಹೆಚ್ಚಿನ ನೋಡು ಮಾಮು ಲೋಕಣ್ಣ ಇನಿ ಒಂಜಿ ಬಾಲೆ ಒಂಜಿ IAS ಮಲ್ತಿನ ಒಂಜಿ ಸಾಧನೆ ಮಲಮಲ್ಲಕಲ ಡಾಕ್ಟರ್ ಮಲಮಲ್ಲಕಲ ಜೋಕಲ ಡಾಕ್ಟರ್ ಆಪೇರು ಇಂಜಿನಿಯರ್ ಆಪೇರು IAS ಕಲ್ಪೇರು IPS ಕಲ್ಪೇರು ಆಡ ನಮ್ಮಲಕಂದಿನ ಮಧ್ಯಮ ವರ್ಗದ ಬಾಲೆಲ ಇನಿ IAS ಮಲ್ಪೇರು ದಾಯ ಆಪುಜಿಂದ ತೋಜಾಣ ಒಂದು ನಮ್ಮ ಬಡವರಿನ ಸಾಧನೆ ಐಕ್ಯ ಪನ್ಪುಣ್ಯಾನ ಪ್ರತಿ ಇಲ್ಲದ ಪಾಪದ ಜೋಕ್ಲಿಗೆ ಪನ್ಪೇನೆ ಖಾಲಿ ಮಲಮಲ್ಲಕಲ ಜೋಕುಲು ಮಾತ್ರ IAS ಡಾಕ್ಟರ್ ಆಪಿನ IPS ಮಲ್ಪನು ನಮ್ಮಂಚಿನ ಪಾಪದೆಲ್ಲದ ಬಾಲೆಲ ಎಲ್ಲೆ IAS ಆಫೀಸರ್ ದಾನೆ ಆಪುಜಿ ತೂಕ ನಂತಲ ಮಾತಾ ಜೋಕ್ಲೆಲ್ಲ ಮನ್ಪೇನ್ ನಮ್ಮೆ ನಿನ್ನ ಪೇಪರ್ ಹೈಲೈಟ್ ಸರಿ ಸರಿ ಕೊಪ್ಪನ ಪಟಪಾಡು ಸಾಧನೆ ಕೊಪ್ಪನ ಆ ಏತು ಭಂಗ ಬೈದಿರ ಬಾಲ್ಯದ ಸಾಧನೆ ಅಲೆ ನಿನ್ನ ಸಾಧನದ ಬಗ್ಗೆ ಒಂದು ಎರಡು ಪ್ರಶ್ನೆ ಎಂಬೆಕ್ಕೇನು ಐಕೊಂಜಿ ಉತ್ತರ ಸರಿ ಕವಿತಾ SSLC ರ್ಯಾಂಕ್ ಬೈದಿನ ಪುಣ್ಣಿ PUC ಫೈಲ್ ಆಂಡಲ ಇಂಚಿನ ಸಾಧನ ಮಲ್ಪರ್ ಕೆಂಚಾಣ ಕವಿತಾ ವೆರಿ ಗುಡ್ ಪ್ರಶ್ನೆ ಒಂದು ಎನ್ನ ಸಾಧನ ಹತ್ತು ಬಿಟ್ಟರಣ್ಣ ಎನ್ನ ಸಾಧನದ ಪಿರಾವು ಒಂಜಿ ಮಲ್ಲ ಶಕ್ತಿ ಉಂಟು ಅವು ಎನ್ನ ಪಪ್ಪ ಇಂಕ ಅಪ್ಪ ಅದು ಅಮ್ಮೇರಾದು ರಡ್ಡು ಜವಾಬ್ದಾರಿ ಇಲ್ಲದೆ ತಂದು ಏನನ್ನು ಮಲ್ಲೆ ಬಂದರು ಎಂಕ ವಿದ್ಯೆ ಕೊರಿಯರು ಒಂದು ಎನ್ನ ಸಾಧನೆ ಧ್ಯಾನ ಖಂಡಿತ ಬಂದ್ಬಿಚ್ಚಿ ಒಂದು ಎನ್ನ ಪೊಪ್ಪನ ಸಾಧನೆ ಬಿಟ್ಟರಣ್ಣ ನಿನ್ನ ಬದುಕದ ಎಡ್ಡೆ ಕ್ಷಣ ಬಗ ಹಾಳ್ ಕ್ಷಣ ಅನ್ಕೊಳ್ಳಲಿಯಾ ಎಡ್ಡೆ ಕ್ಷಣ ಇನ್ಯಾದ IAS ಪಾಸ್ ಮಲ್ದದು ಎನ್ನ ಪೊಪ್ಪನ ಆಸೆನೆ ನಡಪಾಯಿನು ಹಾಳು ಕ್ಷಣ ಇನ್ಯಾದ IAS ಪಾಸ್ ಮಲ್ದದು ಎಡ್ಡೆ ಸ್ಥಿತಿ ಡಿಪ್ನಾಗ ಎನ್ನ ಪೊಪ್ಪ ಈ ಸ್ಥಿತಿ ಇಡುತ್ತೆ
ನಿನ್ನ ಸಾಧನದ ಸ್ಫೂರ್ತಿ ಏನಂತ ಬನ್ನಲಿಯಾ? ಎನ್ನ ಸಾಧನೆದ ಸ್ಫೂರ್ತಿ ಎನ್ನ ಪೊಪ್ಪ ಎನ್ನ ನಿರೇಕರೆ ಬುಕ್ಕ ಎನ್ನ ಎಟ್ಟೆ ದೋಸ್ತಿಲು. ಸರಿ ಕವಿತಾ, ಬಾಕಿದ ವಿಷಯ ಯಾನ್ ಬರಪ್ಪ. ನಿನ್ನ ಅಡ್ರೆಸ್ ಕಡ ಬಿಡಿ, ಪೋಸ್ಟ್ ಮಲ್ಪ ಸರಿ ಬರಪ್ಪ. மலிரங்கி மஞ்சாலே வெங்கடு அங்காயிடு உடலொஞ்சி கடலாடு ತನಿಕ ಪಲ್ಲೆ ಪೊಪ್ಪ ಬೊಚ್ಚಿ ಬಾಲೆ ಪೋದು ಬಲೆ ಮಲ್ಲೆ ದಾದ ಮನ್ಪರ ಪನಡ ದಯ ಬನ್ನಗ ಬಾಲೆ ಜನ್ನ ಪಗ ಅರೆ ಬಾಲೆದಲಕ ಈರ್ ತೂತಾರ ಲೋಕಾಣ ಪನಡ ಪಲ್ಲೆ ಮುದ್ದಣ್ಣ ಪಲ್ಲೆ ಆ ವಾ ತಲೆ ಕವಿಯುಂದು ತಾರಾನ ಯಾನೀರೆ ಗೊಂಚಿ ಪಾತೆರೆ ಪನ್ಪೆ. ಥ್ಯಾಂಕ್ಸ್. மலிரங்கி மஞ்சாலே வெங்கடு ಅಂಗಾಯಿಡು ಇಂಕೊಂಜಿ ಬಾರಿ ಮಲ್ಲೊಂಜಿ ಸಂತೋಷ ಒಂದುಂಡು ಮಾರ್ಯಾರೆ. ಅದಿಪಪ್ಪ ಏನು ಪಪ್ಪಯ್ಯ ಪನೋಲಿ ಲಾಸ್ಟ್ ಪನೋಲಿ ಬಿತ್ತಿಲ್ದ ಬಾಲೆ ಕಲ್ತದ ಈತ ಮಲ್ಲ ಜನ ಎಲ್ಲ ತಂದು ಬಾರಿ ಹೆಮ್ಮೆ ಒಂದುಂಡು ಇಂಕ ವೀರಗಂಧತ್ತು ಇಡೀ ಲೋಕಗೆ ಖುಷಿ ಆತ ನಾವು ದಾಯ ಬನ್ನಗ ಒಂಜಿ ಸಾಧನೆ ಅಂದಪ್ಪ ಅತೇ ಬಲ್ಲ ಬೇಜಾರಲ್ಲ ಒಂದುಂಡು ಮಾರ್ಯಾರೆ. ಪಪ್ಪಯ್ಯ ಬಂಗಾರದಂಚಿ ನೆನ್ನೊಂಜಿ ಬುಡರ ಬೋಡತ್ತ ಬುಡಾರ ಬೋಣೊಂದು ಎಪ್ಪಲ ಇರು ಬೇಜಾರು ಮಾಡ್ತಾರೆ ಬಲ್ಲಿ ಪಪ್ಪ. ಅಯ್ಯೋ ಈ ಬುಡಾರೋಡು ಯಾನ್ಕುಲ್ಲೆ ಪಪ್ಪ. ಹಂಗತ್ತಿ ಯಾಡುಗುಲ್ಲ ಪಪ್ಪ. కాలుగు తక్కొంజి కోన కైట కారడ సాల బతుకున సాలిను తూల ఎప్పల ಬದುಕೊಂಡಿ ರಂಗದ ಮೇಲ ದಿನಕೊಂಡಿ ನಾಟಕ ತೂಲ ಸತ್ಯನು ಎನ್ನೊಂದು ಪೋಲ ಎಪ್ಪಲ